ಪೂರ್ಣಸ್ಯ ಪೂರ್ಣಮಾದಾಯ ಪೂರ್ಣಂ ಏವ ವಶಿಷ್ಯತೆ. ಈ ಶ್ಲೋಕ ಒವ್ವೇ ಒಂಜಿ ಪೂಜೆ ಪುನಸ್ಕಾರ ಆಯಿ ಬೊಕ್ಕ ಐನ ಕಡೆಕಾತ್ ಐನ ಪೂರ್ಣಾಹುತಿ ಆನಗ ಒಂದೊಂಜಿ ಶಾಂತಿ ಮಂತ್ರನು ಪಂಡೊಂದು ಉಪ್ಪೇರು. ನಮ್ಮ ಒಂಜಿ ಪೂರ್ಣತ್ವ ಒಯ್ತಾಂಡ ಒಂಜಿ ಪೂರ್ಣತ್ವ ಪಡನ ಇಂದೆನ ಅರ್ಥದಾದ ಪಂಡ ಪೂರ್ಣನು ಪೂರ್ಣರ್ದು ಗುಣಿಸಿಂಡ್ಲ ಕುಡಿಸಿಂಡ್ಲ ಕಳೆಂಡ್ಲ ಬಾಗಿಸಂಡ್ಲ ಸಮ ಪೂರ್ಣ ಅಂದು. ಅಪ್ಪ ಪೂರ್ಣ ಅಂದ್ ಪಂಡಂಡ ಸೊನ್ನೆ ಅಂದ ಪಂಡದ ಅರ್ಥ. ಏರು ಜೀವನೋಡು ಸೊನ್ನೆ ಆಪೇರ ಆ ಸೊನ್ನೆ ಆಯರ ಆಯ್ನ ಅಕ್ಲು ಅಕ್ಲು ಮೋಕ್ಷಗು ಎತ್ತುವೇರೆಂದು ಪಂಡದೆ ಇಂದೆನ ಸಾಧಾರಣ ಅರ್ಥ. ಐಕ್ಯಬೋಡಾದ ಈ ಮೋಕ್ಷಗು ಆಯ ಒಂಜಿ ಪೂಜ್ಯ ಅವಡಂಡ ಆತನ ಸೊನ್ನೆ ಅವಡಂಡ ಈ ಸೊನ್ನೆ ಕಂಡು ಹುಡುಕನೈಕ್ ದುಂಬೆ ಆರ್ಯಭಟ ಈ ಸೊನ್ನೆ ಕಂಡುಹುಡುಕ ದುಂಬೆ ಈ ಮಂತ್ರ ಶಾಂತಿ ಮಂತ್ರ ಈ ಭಾರತ ಭೂಮಿಡು ಅವು ಪಂಡೊಂದು ಶಾಂತಿ ಮಂತ್ರ ನಡತೊಂದುಂಡು. ಅಪಗ ಒರಿಯೇ ಶೂನ್ಯ ಆಯರ ಅತ್ಯಂತ ಸುಲಭವಾಯಿನ ಒಂಜಿ ಮಾರ್ಗ ಎಂಚಿನದು ಪಂಡ ಅವು ರಾಮ ಮಂತ್ರ ರಾಮ ಜಪ ಮಲ್ಪುನು, ರಾಮನ ಬಗ್ಗೆ ಕಲ್ಪುನು, ರಾಮನ ಬಗ್ಗೆ ತೆರಿಯುಣ್ಣು. ನಮ್ಮ ಏತ್ ರಾಮನ ಬಗ್ಗೆ ತೆರಿಯರ ಸಾಧ್ಯ ಆಪುಂಡೋ ಆತ್ ನಮ್ಮ ಶೂನ್ಯತೆಗೆ ಎತ್ತುವ. ಶೂನ್ಯತೆ ಅಂದ್ ಪಂಡ ಅವು ಒಂಜಿ ನಮ್ಮ ಏತ್ ಒಂಜಿ ನಮ್ಮ ಒಂಜಿ ಆಂಡ ನಮಕ್ ಏತ್ ಶೂನ್ಯ ಆಯರ ಆಪುಂಡ ಆತ್ ವ್ಯಕ್ತಿತ್ವ ಆತ್ ಸಂಖ್ಯೆ ಜಾಸ್ತಿ ಆತ್ ಮಲ್ಲ ಮಲ್ಲ ವ್ಯಕ್ತಿತ್ವ ನಮ್ಕ್ ಬರೊಂದುಪ್ಪುಂಡು. ಒಂಜಿ ಎಲ್ಲಿಯ ಪಾತ್ರಡು ನಮ್ಮ ಶೂನ್ಯ ಪಂಡ ಖಾಲಿ ಜಾಗೆ ಅಂದ್ ಲೆಕ್ಕ. ಎಲ್ಲಿಯ ಪಾತ್ರದ ಖಾಲಿ ಜಾಗೆಗೆ ಕಡಿಮೆ ರೇಟ್, ಮಲ್ಲ ಪಾತ್ರದ ಖಾಲಿ ಜಾಗೆಗೆ ಮಸ್ತ್ ರೇಟ್. ಅಪ್ಪ ಏತ್ ಶೂನ್ಯ ಆಯರ ಆಪುಂಡ ಆತ್ ಶೂನ್ಯತ್ವನು ನಮಕ್ ಪಂಡ ಏತ್ ಶೂನ್ಯ ಆಂಡ್ಲ ಅವು ದಿಂಜೊಂದು ಉಪ್ಪುಂಡು ಕುಡಲ ಕುಡಲ ಆತ್ ಶೂನ್ಯ ಆಯರತ್ನ ಒಂಜಿ ಮಾರ್ಗ ಅವು ನಮಕ್ ರಾಮನ ಜಪ. ಅವಳ ಆಟಿ ತಿಂಗೊಳ್ಡು ನಮ್ಮ ಕಷ್ಟ ನಿವಾರಣೆ ಬೋಡ್ ಕಷ್ಟ ಕೋಟೆ ನಿವಾರಣೆಗೆ ಬೋಡಾದು ತುಳುನಾಡು ದುಂಬು ರಾಮಾಯಣ ಪಾರಾಯಣ ಮಲ್ತೊಂದಿತ್ತೇರು. ಅಂಚಿತ್ನ ರಾಮಾಯಣ ಪಾರಾಯಣ ಮರತು ಬೋದಿತ್ತಿನ್ಲ ಮಂದಾರ ಕೇಶವೇಟ್ರು ಬರೆತನ ತುಳು ಮಂದಾರ ರಾಮಾಯಣ ತುಳು ಜನಜೀವನದ ಪಂಡ ರಾಮಾನ ಪನ್ಪುನವೇ ಒಂಜಿ ಪ್ರಕೃತಿದ ಶಬ್ದ, ಪ್ರಕೃತಿದ ಉಂಡಾಪುನ ಶಬ್ದ ಶಬ್ದ. ಆ ಪ್ರಕೃತಿ ಶಬ್ದಗೂ ತುಳು ಪನ್ಪುನ ಪ್ರಕೃತಿ ಮಾತೆನ ಒಟ್ಟುಗು ಬರೆಯಿನ ಐತ ಮಂದಾರ ಕೇಶವ ಭಟ್ರನ ಒಂಜಿ ಬರೆಯಿನ ಪುಸ್ತಕೊಟ್ಟು ಜೋಶಿಯರು ಪನ್ಪೇರು. ಆರ ರಾಮಾಯಣ ರಾಮನ ಕತೆ ಪನೆರ ಬೋಡದು ಖಂಡಿತ ಈ ಮಂದಾರ ರಾಮಾಯಣ ಬರೆತಿನ ಅತ್ತು ತುಳುತ್ತ ಸಂಸ್ಕೃತಿನ ಜಗತ್ತಿಗೆ ತೆರಪೇರ ಬೋಡತ್ತು ತುಳುವ ಧರ್ಮನ ಜಗತ್ತಿಗೆ ತೊಡಪೆ ತೊಜಪೇರ ಬೋಡಾದು ಆರು ಮಂದಾರ ರಾಮಾಯಣ ರಾಮಾಯಣ ರಾಮಾಯಣನು ಬರೆತಿರಂದು ಪನ್ಪುನು ಆರು ಉಲ್ಲೇಖ ಮಲ್ತೇರು. ಅಂಚಿತನ ಮಂದಾರ ರಾಮಾಯಣದ ಏಳದೆ ಮಂದಾರ ರಾಮಾಯಣ ಕಾರ್ಯಕ್ರಮ ನಮ್ಮ ಮುಲ್ಪ ಮಲ್ತೊಂದುಲ್ಲ. ಆ ಏಳದೆ ಮಂದಾರ ರಾಮಾಯಣ ಪೂರ ಮಂದಾರ ರಾಮಾಯಣ ಪಂಡ್ರೆ ಆಪುಜಿ ಪೋಯ್ ಸರ್ತಿ ಏಳದೆ ಶಕ್ತಿನಗರ ಮಲ್ತ ಈ ಸರ್ತಿ ಅವು ನಮ್ಮ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿಡ್ ಮಲ್ತೊಂದುಲ್ಲ. ರಾಮಾಯಣ ಈ ಕೇಶವ ಭಟ್ರು ಬರೆತಿನ ಈ ಮಂದಾರ ರಾಮಾಯಣ ಇಡೀ ತುಳು ಜೀವನದ ಶೈಲಿ ಅಲ್ಪ ತೊಜ್ಪಾದ ಕೊರೊಂದುಂಡು. ಆಟಿ ತಿಂಗೊಳ್ಡು ನಮ್ಗೆ ಮಸ್ತ್ ಕಷ್ಟದ ದಿನ. ಆ ಕಷ್ಟದ ಪೊರ್ದು ಬನ್ನಾಗ ರಾಮ ಮಂತ್ರ ಏರು ಪನ್ಪೇರ ಆಯಗೆ ಕಷ್ಟ ದೂರ ಆಪುಂಡು. ಇನಿ ನಮ್ಮ ಕಷ್ಟದ ದಿನ ಮಾತ್ರ ಕೊರೋನಾ ಪನ್ಪುನ ಒಂಜಿ ಮಹಾಮಾರಿದ ಒಂಜಿ ಮಲ್ಲ ರೋಗ ಮಾರಿ ನಮ್ಮ ಊರುಗು ಬೈದುಂಡು. ಐನು ಗಿಡಪೆರೆ ಬಡದ ಆಟಿ ಕಳಂಜನಂಜಿತನ ದೈವಲು ನಮ್ಮ ತುಳುನಾಡಿಗೆ ಬರ್ಪುಂಡು. ಅಲ್ಪ ನಮ್ಮ ನಮ್ಮವೇ ಆಯಿನ ಸಂಸ್ಕೃತಿದ ಕೆಲವು ಆಚಾರ ವಿಚಾರಗಳೇನು ನಮ್ಮ ಮಲ್ತೊಂದಿತ್ತ ಇನಿ ಅವು ಮದತ್ತು ಪೋತುಂಡು. ಅವು ಮಂಜಲ್ದ ಇಲ್ಲದ ಸುತ್ತಲ ಮಂಜಲ್ದ ಕುರುದಿ ಮೈಪುನವಡು ಅದನ್ನ ಬೇತೆ ಬೇತೆ ಮರ್ದುಗಳೇನು ತಿನುಪುನವಡು ಆಟಿದ ಕಷಾಯ ಬರ್ಪುನವಡು ಇಂಚ ಆಟಿ ತಿಂಗೊಳ್ಡು ನಮ್ಮ ಜೀವನನು ಸಂರಕ್ಷಣೆ ಮನ್ಪೆರೆ ನಮ್ಮ ಮಸ್ತ್ ವಿಷಯಗಳನ್ನು ಮಸ್ತ್ ತರದ ವಿಷಯಗಳನ್ನು ನಮ್ಮ ಇನಿ ಮದತ್ತು ಪೋಂದುಲ್ಲ. ಅಂಚಿತ್ನ ಪೂರ ಎಲ್ಲೆಲ್ಲಿ ವಿಷಯಗಳಾವಡು ತುಳುನಾಡು ಮದತ್ತು ಪೋಪಿನಂಚಿನ ಶಬ್ದ ಭಂಡಾರಗಳಾವಡು ತುಳುನಾಡು ಪೋಪಿನ ಆಚಾರ ವಿಚಾರಗಳಾವಡು ಇಂದು ಪೂರ ಮಂದಾರ ರಾಮಾಯಣಡು ಇನಿ ಉಂಡು. ಐನು ತೆರಿದು ಕಷ್ಟೊರ್ದು ಎಂಚ ಪಾರಾವಳಿನ ಪನ್ಪುನ ಒಂಜಿ ಮಲ್ಲ ಒಂಜಿ ಕೆಲಸಗು ಎಂಕ್ಲ ತುಳು ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಬುಕ್ಕ ತುಳುವಳ್ದ ಮುಖಾಂತರ ಈ ಒಂಜಿ ಪ್ರಯತ್ನ ಮಲ್ತೊಂದುಲ್ಲ. ಈ ಮಲ್ತಿನ ಪ್ರಯತ್ನ ಏತ್ ಯಶಸ್ವಿ ಆದನದು ಪಂಡ ಖಂಡಿತವಾತ್ಲ ನಂಬಯರು ತುಳು ಅಕಾಡೆಮಿಡ್ ಮೂಲಡಿತ್ತಿನ ಮಂದಾರ ರಾಮಾಯಣ ಪುಸ್ತಕ ಕರಿ ರಡ್ಡು ವರ್ಷದ ಬುಕ್ಕ ಇನಿ ಖಾಲಿಯಾತನದ ಮನ್ಪುನೈಕ್ ಆ ಒಂಜಿ ನಮ್ಮ ಮಲ್ತನ ಕಾರ್ಯಕ್ರಮನೇ ಸಾಕ್ಷಿ. ಇನಿ ಮಂದಾರ ರಾಮಾಯಣ ಪುಸ್ತಕ ತಿಕ್ಕೆರಿಜ್ಜಿ ನನ್ನ ಇನ್ನು ರೀಪ್ರಿಂಟ್ ಮಲ್ಪೋಡು ಬಂಡದ ಮುರಣೆ ನಮ್ಮ ಅಧ್ಯಕ್ಷರೆಡೆ ಕುಕ್ವಳ್ಳಿಯರು ಅದು ಪ್ರಸ್ತಾವನೆ ಪಾಡ್ದೇರು. ಆ ಪಂಚಿತನ ಅಪಂಡ ಜನಕ್ಲಿ ಖಂಡಿತವಾತ್ಲ ಬೋರ್ಡು ನಮ್ಮ ಐನು ಬರಿಕ್ ಒಂದಾದ ದೀತ ಆ ಬರಿಕ್ ಒಂದಾಯಿನ ತುಳುವ ಸಂಸ್ಕೃತಿನ ಅವಿನ ಪ್ರಧಾನ ಒಂಜಿ ಸಾದಿಗೆ ಐನು ಕೊಂದು ಬರೋಡದು ಪನ್ಪುನ ಒಂಜಿ ಉದ್ದೇಶಡೆ ಈ ಒಂಜಿ ಮಂದಾರ ರಾಮಾಯಣ ಲೇಸಿನ ನಮ್ಮಲ್ತ ದುಂಬದ ಕಾಲಡು ಇಡೀ ಕಷ್ಟ ಕೋಟಲಿಗಳ ಇನ್ನಿಲ್ಲ ಕೇರಳದ ಪೂರ ಇಲ್ಲಲ್ಲ ಪ್ರತಿ ಇಲ್ಲಲ್ಲ ಮಂದಾರ ರಾಮಾಯಣನ ಮಲಯಾಳ ಮಂದಾರ ರಾಮಾಯಣನ ಓದೊಂದುಳ್ಳೇರು. ಅಂಚನೆ ತುಳು ಮಂದಾರ ರಾಮಾಯಣ ಪ್ರತಿ ಇಲ್ಲಲ್ಲ ಈ ಬೂಕು ಪೋಡು, ಪ್ರತಿ ಇಲ್ಲಡಿಲ್ಲಡು ಈ ಬೂಕು ಪೋಡು, ಪ್ರತಿ ಇಲ್ಲಲಿಲ್ಲಲು ಈ ಮಂದಾರ ರಾಮಾಯಣ ಪಾರಾಯಣ ಆವಡು. ಒಂಜಿ ವಿಶೇಷದ ಬಂಡ ಕೆಡೆಂಜಿ ಪನ್ಪುನ ದೇವಸ್ಥಾನೋಡು ಆಟಿ ತಿಂಗಳೋಡು ಈ 30 ದಿನಲ ಮಂದಾರ ರಾಮಾಯಣ ಅಲ್ಪ ಪ್ರವಚನ ಬಯ್ಯಣ ಗಾವೊಂದುಂಡು. ಅಂಚನೆ ಪ್ರತಿ ದೇವಸ್ಥಾನ ತುಳುನಾಡದ ಪ್ರತಿ ದೇವಸ್ಥಾನೋಡ್ಲ ದಯಗೊಂಡು ಇನಿ ಪೂರ ದೇವಸ್ಥಾನಗಳು ಬಂದಾತುಂಡು ಪೂಜೆ ಪುನಸ್ಕಾರ ಜನಕ್ಕುಲು ಪೋಯಾರೆಜ್ಜಿ ಆ ಪೊರ್ತುಗು ಒಂದು ಅಗತ್ಯ ದಯಗ ಪಂಡ ಮಂದಾರ ರಾಮಾಯಣ ಕುಳ್ಳುದು ಕೇಂಡ ರಾಮ ಮಂತ್ರ ಜಪ ಜಪ ಮಲ್ತೊಂದಿತ್ತಿಂಡ ಖಂಡಿತವಾದಲ್ಲ ನಮ್ಮ ಊರುಗು ಬತ್ತನ ಮಾರಿಗಳು ಅವು ದೂರ ಆಪುಂಡು. ಆ ದೂರ ಮನ್ಪೆರೆತನೊಂಜಿ ಶಕ್ತಿನ ತುಳುವಪ್ಪೆ ಅವು ರಾಮ ದೇವರು ನಮಕ್ ಕೊರಡುಂದು ಪಂಡೊಂದು ಇನಿ ಇಡೆಗೆ ಈ ಈ ಇನಿತ ಲೇಸಿನ ದೀಪಾರ್ಲ ಯಾರ ಬೋಡಾತು ತುಡರಲ್ಲ ಯಾರ ಬೋಡಾತು ಬತ್ತಿನಂಚಿನ ಶಾಸಕರು ಭರತ್ ಶೆಟ್ರ್ ಮೇರು ಬತ್ತುಲ್ಲೇರು ನಂಗೆ ಗೊತ್ತುಂಡು ಆರ್ನ ಕಾರ್ಯವೈಖರಿ ಮಸ್ತ್ ಕೆಲಸಗಳನ್ನು ದಿನನಿತ್ಯಲ ಅವರ ಪುರುಸೋದು ಜನ ಪೊರ್ತುಡ್ಲ ಎಂಕ್ಲ ಮುರಣಿ ಆರ ಆರ ಸೌಖ್ಯ ಜನ ಪೊರ್ತುಡ್ಲ ಎಂಕ್ಲ ಕರಿ 1ನೇ ತಾರೀಕು ಹಿಡಿದು ಆವಡಿತಾನೆ ಆ್ಯಕ್ಚುಲಿ ಈ ಕಾರ್ಯಕ್ರಮ. ಆ ಪೊರ್ತುಡ್ಲ ಆರು ಬರ್ಪೆಂದು ಪಂಡದಿತ್ತೇರು ಪಂಡ ಕಣ್ ಈ ಕಾರ್ಯಕ್ರಮ ಬರ್ಪೆಂದು ನಮ್ಮ ಪ್ರಮೋದ್ ಸಪ್ರೇರು ಆರು ಕೋಲ್ ಮಲ್ತದಾಗ ಆರು ಅಪ್ಪಗನೆ ಒತ್ತೊಂದೇರಿ ಏನು ಖಂಡಿತವಾತ್ಲ ಬರ್ಪೆ ದಾದ ಮಲ್ಪೋಡು ಇಂಚಿನ ಮಲ್ಪೋಡು ಒಂದು ಪೂರ ಸಹಾಯ ಸಹಕಾರಗಳು ಆರು ಕೊರ್ಪೆಂದು ಪಂದಿತ್ತೇರು. ಆರು ಈ ಇನಿ ತುಳುನಾಡದ ಒಂಜಿ ಪ್ರಧಾನ ಒಂಜಿ ಜಾಗೆಡ್ ಆರ್ಲ ಒಂಜಿ ಎಮ್ ಎಲ್ ಎ ಆದ ಸಂಸದರಾದ ನಮ್ಮೊಟ್ಟುಗೊಳ್ಳೇರು. ಇನಿ ತುಳುಕು ನಮ್ಮ ಬೇಲೆ ಬೆನಡಾಂಡ ನಮ್ಮ ರಾಜಕೀಯವಾಯಿನ ಒತ್ತಡಗಳು ಅನಿವಾರ್ಯವಾದುಂಡು. ಆ ರಾಜಕೀಯ ಒತ್ತಡ ಪಾಡ್ನ ಮಾತ್ರನೇ ತುಳು ಎನ್ಮನೆ ಪರಿಚಯದಾಗ ಸೇರಿರಾಪುಂಡು. ಅಂಚಿತ್ನ ಒಂಜಿ ರಾಜಕೀಯ ಒತ್ತಡ ಒತ್ತಡ ಖಂಡಿತವಾತ್ಲ ಅವು ಭರತ ಶೆಟ್ಟರ್ ಹಿಡ್ದು ನಮ್ಮ ತುಳುವೇರು ನಿರೀಕ್ಷೆ ಮನ್ಪೊಳಿ ಆರೇನು ಈ ಪೊರ್ತುಡು ಯಾನು ಮೋಕೆಡು ಎದುಕೊನುವೆ. ಆರೇನು ನಮ್ಮ ತುಳು ಅಕಾಡೆಮಿದ ಗುರ್ಕಾರ್ ದಯಾನಂದ ಕತ್ತಲ್ ಸರ್ ಮೋಕೆಡು ಎದುಕೊಡು ಕೇನೋನ್ವೆ. ಬ್ಯಾಗ್ ಕೇಸಿ ನಾಯ್ಕ. ಶಕ್ತಿನಗರ ಗೋಪಾಲಕೃಷ್ಣ ದೇವರಿನ ಮಹಿಮೆ ಅವು ಖಂಡಿತವತ್ಲ ಅಪಾರ. ಆ ದೇವಸ್ಥಾನನು ಆತ ಪೊರ್ಲುಡು ಕಟ್ಟಿದು ಬುಳೆಪ್ಪಾದು ಇಡೀ ಜಗತ್ತಿಗೆ ಕೊರ್ನಂಜಿತನ ವ್ಯಕ್ತಿತ್ವ ಪಂಡ ಡಾಕ್ಟರ್ ಕೆ ಸಿ ನಾಯಕರು. ಆರು ಮಲ್ಲ ಉದ್ಯಮಿಲಂದು ಅಂದ ಆರ್ನ ಸರಳತೆಗೆ ಆ ಕೃಷ್ಣ ದೇವರಿನ ಆ ಒಂಜಿ ಅನುಗ್ರಹನೇ ಅವು ಕಾರಣ. ಆರ್ನ ಈ ಆತ ಪೊರ್ಲುಡು ಆ ಕೃಷ್ಣ ಆ ದೇವಸ್ಥಾನಕ್ಕೆ ಪೋನಾಗ ನಮಗೆ ಎದ್ದು ಖುಷಿ ಆಪುಂಡು. ಯಾನು ಕುಡ್ಲಾಗ ಸುರುಕು ಬತ್ತದು ಒಂಜಿ ಒಣಸು ಮಲ್ತಿನ ಜಾಗೆ ಎಂಕ್ ಇನಿ ಉಂಟಲ್ಲ ಆ ದೇವಸ್ಥಾನೋಡು ಫಸ್ಟ್ ಒಣಸು ಮಲ್ತಿದ್ದಿತ್ತೆ. ಇನಿ ಉಂಟಲ್ಲ ಒಣಸಿಗೆ ಅವು ಕಡಿಮೆ ಆತ ಆತಿಜಿ ಎನ್ನ ಸುರು ಬತ್ತನ ಅವೇ ಜಾಗೆಡ್ ಶಕ್ತಿನಗರದ ಜಾಗೆಡೆ ಯಾನ್ಲ ವಾಸ ಬಲ್ಪುನೆ ಅಂಚಿತ್ನ ಒಂಜಿ ಅನುಗ್ರಹ ನಿರಂತರವಾಯಿನ ಅನುಗ್ರಹ ಕೊರಪುನಂಚಿನ ಗೋಪಾಲಕೃಷ್ಣ ದೇವಸ್ಥಾನ ಶಕ್ತಿನಗರ ಗೋಪಾಲಕೃಷ್ಣ ದೇವಸ್ಥಾನದ ಆಡಳಿತ ಮುಕ್ತಾಯಸ್ಥರು ಗುರ್ಕಾರ್ ಡಾಕ್ಟರ್ ಕೆ ಸಿ ನಾಯಕರನ್ನು ಮೋಕೆಡ್ ಎದುಕೊನೊಡೊಂದು ತುಳು ಅಕಾಡೆಮಿದ ಗುರ್ಕಾರ್ ಕೇನೊನ್ವೆ. ಕುಡ್ಲ ಮಹಾನಗರ ಪಾಲಿಕೆದ ತೆರಿಗೆ ಹಣಕಾಸು ಸಮಿತಿದ ಗುರ್ಕಾರ್ಯರು ಇನಿ ಕುಡ್ಲದ ಒವ್ವೇ ರೀತಿದ ಕೆಲಸಗಳು ಆವಡಂಡ ಆ ತೆರಿಗೆಗಳು ಕಲೆಕ್ಟ್ ಮನ್ಪುನಂಚಿತ್ತಿನ ಒಂಜಿ ವ್ಯವಸ್ಥೆ ಇತ್ತಿನಾರು. ಎಂಕಾರಡ ಒಂಜಿ ಬಿನ್ನೈಪುಂದು ಪಂಡ ಮಂದಾರ ಕೇಶವ ಭಟ್ರನ ಇಲ್ಲದ ಬಗ್ಗೆ ಇಡೀ ಮಂದಾರ ಕೇಶವ ಭಟ್ನ ಇಲ್ಲು ಇನ್ನಿನ್ನು ಖಂಡಿತವಾತ್ಲ ಪರಿಹಾರ ಕೊರ್ಪರ ಅವು ಖಂಡಿತ ಗೊತ್ತುಂಡು. ಅಕ್ಲೆಗ್ ಬೋಡಪ್ಪನ ವ್ಯವಸ್ಥೆ ಪೂರ ಮಲ್ಪರು. ಆಂಡ ಐತ ಅಡಿಟ್ಟು ಪೋದಿತ್ತಿನ ಒಂಜಿ ತುಳುವ ಸಂಸ್ಕೃತಿ ದೈವ ದೇವಸ್ಥಾನಗಳು ಪೂರ ಅವು ನಾಮಾವಶೇಷ ಆದುಂಡು. ಅವು ಸರಿಯಾಂಡ ಮಾತ್ರನೇ ಮಂದಾರ ಕೇಶವ ಭಟ್ರನ ಆತ್ಮಗು ಒಂಜಿ ನೆಮ್ಮದಿ ತಿಕ್ಕೊಂದು ತೋಜುಂಡು. ಐಡ್ದವರ ಆ ಕಜೌದ ರಾಶಿ ನಮಗೆ ಗೊತ್ತುಂಡು. ಇನಿ ಆ ಕಜೌದ ರಾಶಿಡ್ ಬರ್ಪುನೈನು ತೂಯಿನಾಕ್ಲು ಕೆಲವರು ಮಾನಸಿಕ ಅವಸ್ಥೆಡ್ ಇನಿಲ ಪಿದೈ ಬತ್ತಿಜೇರು, ಅಕ್ಲಿಗೆ ಇನಿಲ ಪಿದೈ ಬರಿಯರ್ ಆವೊಂದಿಜಿ. ಐನು ತೂಯಿನ ಆ ಕಜವು ಬರ್ಪು ನಮಕ್ ಒಂಜಿ ತಮಾಷೆ ಮಾಡೊಂದುಳ್ಳೇರು. ನಮ್ಮ ಮಂದಾರ ರಾಜೇಶ್ ಭಟ್ರು ಪ್ರಮೋದ್ ಸಪ್ರಿಗೆ ಫೋನ್ ಅಂತೀರಿಗೆ ಈ ಕಜವು ಬಣ್ಣಗ ಏನು ಮಾರ್ರೆ ಇದು ಎಲ್ಲೇ ಕಸ ಬರ್ತಿದೆ, ಕಸ ಅಲ್ವ ಅದಕ್ಕೇನು ಕಸ ತೆಗ್ದ್ರಾಯ್ತಲ್ವ ಅದು ಅಂಡೇರಿಗೆ ಪಂಡ ಕಜವನ್ನು ಪಂಡ ನಂಗೆ ನಮಕ್ಕೆ ಎಲ್ಲಿಯ ವಿಷಯ ತೋಜುಂಡು. ಆಂಡ ಇನಿ ಆ ಕಜವು ವಾ ರೀತಿಡ್ ಬತ್ತಿನ ಎನ್ಕು ತೋಜಿನ ಒಂಜಿ ಮಲ್ಲ ಒಂಜಿ ಹಾಲಿವುಡ್ ಒಂಜಿ ಮಲ್ಲ ಸಿನಿಮಾ ಅದು ಪ್ರಕಟ ಆತು. ಅಂಚಿತ್ನ ಒಂಜಿ ಮಂದಾರ ಮಂದಾರದ ಪನ್ಪುನ ಆ ಜಾಗೆದ ಇಡೀ ಇನಿ ಐನು ಅಭಿವೃದ್ಧಿ ಮನ್ಪಿಯರ ಮಹಾನಗರ ಪಾಲಿಕೆನೆ ಆವಡೊಂದಿಜ್ಜಿ. ಆಂಡ ಅಲ್ಪ ಏರು ಮಂತ ವಾ ಇಲ್ಲಲ್ದು ಮಂತ ಕಜಾವು ಪೋಪುಂಡ ಆ ಕಜಾವು ಪೋಪುನಗ್ಲು 10 10 ರೂಪಾಯಿ ಕೊರಂಡ ಇನಿ ಮಂದಾರದ ವ್ಯವಸ್ಥೆ ಸರಿಯಾವು ಖಂಡಿತ ಅದಿಲ್ಲ. ಆ ಪೂರ ಕಜಾವುದ ಕಜಾವು ಪಾಡ್ನಕ್ಲು ಪೂರ ಉಂಡತೆ ಅಕ್ಲು ಪೂರ 10 10 ರೂಪಾಯಿ ಕೊರಂಡ ಇಡೀ ಮಂದಾರ ಪನ್ಪುನ ಜಾಗೆನು ಕುಡ ಅಭಿವೃದ್ಧಿ ಮನ್ಪಿರ ಸಾಧ್ಯ ಉಂಡು. ಐನು ಕುಡೊಂಜಿ ಗ್ರೀನ್ ಝೋನ್ ಅದು ಮಂದಾರರ್ನ ಪುದರಡೆ ಅವೇ ಜಾಗೇನು ಮಂದಾರರ್ನ ಪುದರಡೆ ಐನೊಂಜಿ ಗ್ರೀನ್ ಝೋನ್ ಅದು ಮಲ್ಪೋಡು ಪಂಡದು ಯಾನ್ ಅರಡ ನಟ್ಟೊನ್ವೆ ಸರ್ ಐಕು ಬೋಡ ಇತ್ತಿನ ಪೂರ ವ್ಯವಸ್ಥೆಯನ್ನು ಮಲ್ಪೋಡು ಪಂಡದು ಕೇಂಡೊನ್ವೆ. ಕಿರಣ್ ಕುಮಾರ್ ಕೊಡಿಕಲ್ ಬೇರೆನು ಮೋಕೆಡ್ ಎದಕ್ಕೆ ನೋಡೋದು ಕೇಂಡೊನ್ವೆ. ಇನಿ ಮಂದಾರ ಸಮ್ಮಾನ್ ಮಲ್ಪರೆತ್ತಿನಂಚಿನ ಡಾಕ್ಟರ್ ಶಂಕರ್ ಭಟ್ ಪ್ರಾಂಶುಪಾಲರು ಸರ್ಕಾರಿ ಪ್ರಥಮ ದರ್ಜೆ ಕಾಲೇಜು ಕನ್ಯಾನ ಹೆಂಗೆ ಗೊತ್ತಿಜಂಡ ಆರು ಬದಿಯಡ್ಗದಾರಂದು ಎನ್ನ ಇಲ್ಲದ ಕೈತಲೆ ತೂನಾಗ ಆರು ಮಂದಾರನ ಬಗ್ಗೆ ಅಲ್ಲ ಬುಕ್ ರಾಮಾಯಣ ದರ್ಶನಂ ಕುವೆಂಪುನ ಬಗ್ಗೆ ಎಲ್ಲ ಆರು ತೌಲಾನಿಕ ಅಧ್ಯಯನ ಮಲ್ತಿನಾರು. ಅಂಚಿನ ತೌಲಾನಿಕ ಅಧ್ಯಯನ ಮಲ್ತಿನಂಚಿತ ಪೊರ್ತುಡು ಆರು ಮಂದಾರನ ಬಗ್ಗೆ ಅಲ್ಪ ಡೈರೆಕ್ಟ್ ಇಂಡೈರೆಕ್ಟ್ ಅದು ಖಂಡಿತ ಆರು ಪನ್ಪೇರು ದಯಗೆ ಬಂಡ ರಾಮಾಯಣ ದರ್ಶನ ನೋಡ್ದಿಲ್ಲ ಒಂಜಿ ಪಜ್ಜೆ ದುಂಬು ಮಂದಾರ ರಾಮಾಯಣ ಉಂಡು ಒಂದು ಆರು ತೆರಿಪಾದೇರು. ಆ ಪಂಚಿತಿನ ಒಂಜಿ ಅಧ್ಯಯನ ಕಣ್ಣೂರು ವಿಶ್ವವಿದ್ಯಾಲಯದ ಅಧ್ಯಯನ ಮಲ್ತ ಡಾಕ್ಟರೇಟ್ ಪಡೆಯಿನಂಚಿನ ಶಂಕರ್ ಭಟ್ರು ಬೇರು ಬತ್ತುಳ್ಳೇರು ಆರೆಲ್ಲ ಯಾನು ಮೋಕೆಡು ಈ ಪೊರ್ತುಟು ಎದುಕೊನ್ವೆ. ಬುಕ್ಕ ನಮ್ಮ ಅಕಾಡೆಮಿದ ಸದಸ್ಯರ ನಾಗೇಶ್ ಕುಲಾಲ್ ಬುಕ್ಕ ಕಡಬ ದಿನೇಶ್ ರೈ ಮಾತೆರ್ಲ ಉಳ್ಳೇರು ನಮ್ಮ ಮಾಧವ ಮಂಡೇರಿ ಮನ ನಿತ್ಯ ಶಶಿಧರಣ್ಣೆ ಚೇತಕ್ ಪೂಜಾರಿ ಮೆಕ್ಲಿಲ್ ಪೂರ ಮುಲ್ಪ ಬತ್ತುಳ್ಳೇರು ಮಾಂತೇರಲ್ಲ ಮೋಕೆಡು ಎದುಕೊಂದು ಈ ಕಾರ್ಯಕ್ರಮ ಯಶಸ್ವಿ ಅವಾರ್ಡ್ ಪಂಡೊಂದು ಈ ಕಾರ್ಯಕ್ರಮನ ಉದೀಪನ ಮಲ್ಪೆರ ಬೋಡಾದು ತುಡರಲ್ಲ ಅದು ದೀಪ ಪತ್ತ ಬೋಡಾದು ನಮ್ಮ ಬುಕ್ಕ ನಮ್ಮ ಈ ಕಾರ್ಯಕ್ರಮದ ಪೂರ್ಣ ಸಂಯೋಜನ ಸಂಚ ಎಂದು ಅಧ್ಯಕ್ಷರಾಯಿನ ಕಾವ್ಯಯಾನದ ಅಧ್ಯಕ್ಷರಾಯಿನ ಭಾಸ್ಕರ್ ರೈ ಕುಕ್ಕುವಳಿಯಲ್ಲಿ ಆರೆಲ್ಲ ಮೋಕೆಡು ಎದುಕೊಂದು ಕಾರ್ಯಕ್ರಮನು ದುಂಬರ್ ಪೆರಬಾಡದು ದಿನೇಶ್ ಕಡಬರೆಡ ಕೇಂಡೋನ್ವೆ. ಬಾರಿ ಪೊರ್ಲುಡು ಎದುಕೊಂಡ ರಾಜೇಶ್ ಆಳ್ವೆರೆಲ್ನ ಈ ಲೇಸಕ್ಕೆ ಮೋಕೆಡು ಎದುಕೊಂಡು ಬಂದಲ್ಲೇ ನಮ್ಮೊಟ್ಟಿಗೂ ದೃಶ್ಯ ಮಾಧ್ಯಮದಗಳಲ್ಲಿ ಅಕ್ಲೆಲ್ಲ ಮೋಕೆಡೆ ಎದುಕೊಂಡು ತೂವೊಂದಿಪ್ಪುನಂಚಿನ ಮಾತ ತುಳುವಪ್ಪೆ ಬಂದುಲೆಲ್ಲ ಈ ಲೇಸಗ ಮೋಕೆಡೆ ಎದುಕೊಂಡು ಇತ್ತೆ ಲೇಸದ ಉದಿಪನದ ಪೊರ್ತು ನಮ್ಮ ಪೆರ್ಮೆದ ಶಾಸಕರು ಭರತ್ ಶೆಟ್ರು ಉತ್ತರ ವಿಧಾನಸಭಾ ಕ್ಷೇತ್ರದ ಶಾಸಕರು ಅರ್ನೊಟ್ಟಿಗೂ ಮಾತ ಬಿನ್ನೆರು ಒಟ್ಟು ಸೇರ್ದು ಉದಿಪನ ಮಲ್ಪೆರಳ್ಳಿರು. ಈ ಪುರ್ತುಡು ಇನಿತ ನಾಲ್ನೇ ಅಧ್ಯಾಯ ಪುಗೆ ತೂಪಿ ಪಗೆ ಸುಗಿಪು ದುನಿಪೋಯರಂಡು ನಮ್ಮ ರವಿ ಅಲೆವೂರ್ ವರ್ಕಾಡಿ ಮೇರು ಮಿತ್ತರ್ಮೆದ ಚಾವಡಿಗೆ ಬರುಡು ನಮ್ಮ ಶಾಸಕರನ್ನ ಕೈ ಹಿಡಿದು ತುಳು ಮಂದಾರ ರಾಮಾಯಣ ಪುಸ್ತಕನ ದೇತನೋಡು ಆ ಮೂಲಕ ಐಕೊಂಜಿ ಚಾಲನೆ ಕೊರಡುಂದು ತನುಕುಡ ವಿನಂತಿ ಮಲ್ತನು. ರವಿ ಅಲೆವೂರ್ ರಾಯ ಮೇರು ಯಕ್ಷರಂಗದ ಖ್ಯಾತ ಪಾತ್ರಧಾರಿ, ಸರಯು ಬಾಲವೃಂದದ ನಿರ್ದೇಶಕರು. ನನ್ನ ಲೇಸದ ದುಂಬುದ ಪಜ್ಜ ಮಂದಾರ ಸನ್ಮಾನ. Mandara ಸನ್ಮಾನಂಗು ನಮ್ಮ ಅಟ್ಟನೆ ಮಲ್ತೊಂದುಲ್ಲ. ಡಾಕ್ಟರ್ ಶಂಕರ್ ಭಟ್ರು ಪ್ರಾಂಶುಪಾಲರು ಸರಕಾರಿ ಪ್ರಥಮ ದರ್ಜೆ ಕಾಲೇಜ್ ಕನ್ಯಾನ ಮೇರೆ ಮಿತ್ತರ್ಮಿದ ಚಾವಡಿಗೆ ಬರೋಡು ಮಾನಾದಿಗಿದ ಮನೆಟ್ ಕೊಲ್ಲುದು ಇನಿ ಮಂದಾರ ಸಮ್ಮಾನ್ ದೇತನೊಡೊಂದು ತನ್ಕೊಳ್ಟ ವಿನಂತಿ ಮಲ್ತಾನ. ಡಾಕ್ಟರ್ ಶಂಕರ್ ಭಟ್ರು ಪ್ರಾಂಶುಪಾಲರು ಸರ್ಕಾರಿ ಪ್ರಥಮ ಕಾಲೇಜ್ ಕನ್ಯಾನ, ಮೂಲತಃ ಕಾಸರಗೋಡು ಜಿಲ್ಲೆಡು ಬದಿಯಡ್ಕಡು ಪುದ್ಯೋಡು ಪನ್ಪಿನ ಗ್ರಾಮಡು ಪುಟ್ಟಿನಂಚಿನ ಶಂಕರ್ ಭಟ್ರು ಇತ್ತೆ ಪುತ್ತೂಡು ಉಲ್ಲೇರು. ಸುಮಾರು 23 ವರ್ಷ ಬೇತೆ ಬೇತೆ ಸರ್ಕಾರಿ ಕಾಲೇಜು ಸೇವೆ ಸಲ್ಲಿಸೋದು. ಆಜು ವರ್ಷೋಡಿಂಚಿ ಕನ್ಯಾನ ಸರ್ಕಾರಿ ಪ್ರಥಮ ದರ್ಜೆಡು ಪ್ರಾಂಶುಪಾಲ ಆದ ಕೆಲಸ ಮಾಡ್ತದೆ. ಕುವೆಂಪು ಬರ್ತಿನ ಶ್ರೀ ರಾಮಾಯಣ ದರ್ಶನಂ ಅಂಚನೆ ಮಂದಾರ ರಾಮಾಯಣ ಒಂದು ತೌಲನಿಕ ಅಧ್ಯಯನ ಪನ್ಪಿನಂಚೆ ಮಹಾಪ್ರಬಂಧಗೂ ಕಣ್ಣೂರು ವಿಶ್ವವಿದ್ಯಾನಿಲಯ ಮೇರೆಗೆ PhD ಪದವಿ ಪಡೆದು ಗೌರವಿಸಿದಿರಿ. ಅಂಚನೆ ಗಡಿನಾಡ ಕಾಸರಗೋಡು ಆನಿ ಇನಿ ಪನ್ಪಿನಂಚಿನ ಕಿರಿ ಸಂಶೋಧನಾ ವರದಿಗಳ PhD ಪಡಿತೀರಿ. ಅಂಚನೆ ಮಂದಾರ ರಾಮಾಯಣದಲ್ಲಿ ಉಪಚಾರ ಪನ್ಪಿನಂಚಿನ ಲೇಖನಲ ಆರು ಬರೆದು ಮಾತೇರಲ್ಲ ಪುಗಾರ್ತೆಗೆ ಪಾತ್ರರಾತೀರು. ಅರ್ನ ದುಮ್ಮದ ಜೀವನ ನನಾತು ಸಂಶೋಧನಾತ್ಮಕವಾದ ಇತ್ತದು ತುಳು ಭಾಷೆಗಾರನ ಬುಲಿಚ್ಚಲ್ಗೆ ನಮ್ಮ ಮಾತೇರ್ಲ ಅರೆಗ್ ಎಡ್ಡೆ ಪುನ್ನಟ್ಟಿಗೆ ಬಣ ಪನಂದು ಈ ಒಂಜಿ ಮಾನದಿಗಿನ ದೇತುನೆಂಚಿನ ಶಂಕರ್ ಭಟ್ಟೆಗೆ ಅಭಿನಂದನೆ ಸಲ್ಲಿಸವಂದಿಲ್ಲ. ಸೊಲ್ಮೇಲು ಮಾನಾದಿಗೆ ದೆತೊನ್ನಾರಿಗೆ ಅಂಚನೆ ಮಾನಾದಿಗೆದ ಓಲೆನು ವಾಚನ ಮಲ್ತಿನಂಚಿನ ನಮ್ಮನೆ ಸದಸ್ಯರು ನಾಗೇಶ್ ಕುಲಾಲ್ರಿಗಳ ಸೊಲ್ಮೇಲು ಸಂದಾಯ್ತ ಮಲ್ತೊಂದು ಲೇಸದ ದುಂಬುದ ಪಜ್ಜ ನಮ್ಮ ಇನಿತ ಲೇಸನು ಉದೀಪನ ಮಲ್ತಿನಾರು ನಮ್ಮ ತುಳುನಾಡ್ದ ಪೆರ್ಮೆದ ಶಾಸಕರು ಭರತ್ ಶೆಟ್ರೆನ ಬಾಯಡ್ದು ರಡ್ಡು ಎಡ್ಡೆಪ್ಪದ ಮದಿಪು ಕೆಣ್ಣ ಪಡ್ತು. ಈ ಲೇಸ್ ಚಾವಡಿಡ್ ಗುರುಕರ್ಮರಾದ ಕುಲ್ದಿನಂಚಿನ ದಯಾನಂದ ಕತ್ತಲ್ ಸಾರ್ರೆ, ಬಲ್ಲವಿಲ್ಲರಾದ ನಮ್ಮ ಉಪ್ಪುನಂಚಿನ ಕೆ ಸಿ ನಾಯಕರೇ, ಭಾಸ್ಕರ್ ಐಕುಲೆ, ಇತ್ತೆ ತಾನೇ ಸಮ್ಮಾನ ಮಲ್ತಿನಂಚಿನ ಡಾಕ್ಟರ್ ಶಂಕರ್ ಭಟ್ರೆ, ಎನ್ನ ದೋಸ್ತಿ ಅಂಚನೆ ಕಾರ್ಪೊರೇಟರ್ ಆದಂಚಿನ ಕಿರಣ್ ಕೋಡಿಕಲ್ರೆ, ದುಂಬುಗು ಪಾತ್ರ ದಿನಾರ ಪನೊಂದು ಇತ್ತೇರಪ್ಪಗ ಮನುಷ್ಯ ಮನಸ್ಸದ ಶೂನ್ಯ ಅಂಡ ಮಸ್ತ್ ಪೂರ ಕೆಲಸ ಪರ ಸಾಧ್ಯತೆ ಉಂಡ. ಪೂರ್ಣ ಅಥವಾ ಶೂನ್ಯ ಬಂಡ ನಮ್ಮ ದಾದ ಪೂರ ಬೊಡ್ಚಂತಿನ ಕಲ್ತಾನ ಐನು ಪೂರ ವಾರ ಕ್ಲೀನ್ ಮಲ್ತಂದ ಪಿರ ರೀಲರ್ನಿಂಗ್ ಅನ್ನು ಪನ್ಪ ಇಂಗ್ಲೀಷ್ ಪಿರ ಒಂಜಿ ಶೂನ್ಯ ಅಂಡ ಮನಸ್ಸಿಗೆ ಆಧ್ಯಾತ್ಮ ಒಪ್ಪೋಡು ಬೇತೆ ಬೇತೆ ವಿಷಯ ಒಪ್ಪೋಡು ಐತ ಬಗ್ಗೆ ಚಿಂತನೆ ಮಲ್ಪುನ ಶಕ್ತಿ ಬರ್ಪುಂಡಿಗೆ. ಅಂಚನೆ ನಮ್ಮ ತುಳು ವಾಲ್ಮೀಕಿ ಮಂದಾರ ಕೇಶವ ಭಟ್ರು ಎಂದಾದ ತುಳು ವಾಲ್ಮೀಕಿ ಅಂದೆ ಪನ್ಪ ಆರು ಬಹುಶಃ ಮಂದಾರ ರಾಮಾಯಣ ಬರೋಣ ಆರ್ನ ಮನಸ್ಸಿಡ್ಲ ಒಂಜಿ ಶೂನ್ಯತನ ಬತ್ತಿ ಬೊಕ್ಕನೆ ಈ ಮಂದಾರ ರಾಮಾಯಣ ಬರೆದಿಪ್ಪುನ ಸಾಧ್ಯತೆ ಉಂಡು ಪನ್ಪನ ಎನ್ನಾರಿಕೆ. ರಾಮಾಯಣ ವಾಲ್ಮೀಕಿ ರಾಮಾಯಣ ಆಯ್ಬೊಕ್ಕ ನಮ್ಮ ಈ ಲೋಕಡು ಮಸ್ತ್ ಜನಕ್ಲ ಐತ ಬಗ್ಗೆ ಸಂಶೋಧನೆ ಮಲ್ತದೆ, ಐಕ್ ಬೇತೆ ಬೇತೆ ಪರಿಕಲ್ಪನೆ ಕೊರ್ದು ಬೇತೆ ಬೇತೆ ವ್ಯವಸ್ಥೆಡು ಆಕ್ಲು ಕಲ್ದಿತ್ತಿನ ವಿಷಯನ ಐಕ್ ಗ್ರಹಿಕೆ ಮಲ್ತೊಂದು ಐಟ್ ಕೂಡ ಒಂದು ಮಸ್ತ್ ಜನ ರಾಮಾಯಣ ಬರ್ತೀರಿಗೆ. ಅಲ್ಲ ಕೋಡೆಯನ್ಗ ದಯಾನಂದನ ಪಾತ್ರ ಉಪ್ಪನಾಗ ಅರ್ಪಣ ಒಂದು ಇತ್ತೇರು ವಾಲ್ಮೀಕಿರಲ್ 7 ಜನ ಜೋಕ್ಲು, ಮಂದಾರ ಕೇಶವ ಭಟ್ರಗ್ಲ 7 ಜನ ಜೋಕ್ಲು. ಅಂಚನೆ ವಾಲ್ಮೀಕಿನೇ ಪುಟ್ಟಿದ ಊರುಡು ದಾದಾಬನ್ ಪುತ್ತೂರು ಟೇಕ್ ಪುಂಚ ಪುಂಚ ಇತ್ತಿನ ಊರು. ಕೇಶವ ಭಟ್ರುಲ ಕುಡುಬದ ಕೈತಲ್ ಪುತ್ತಿನಾರು ಅಂಚ ಅವಲ ಅಂಚನೆ ವ್ಯವಸ್ಥೆ ಉಪ್ಪುನಂಚಿನ ಜಾಗ ಮಸ್ತ್ ಪೂರ ಒಂಜೇ ಥರದ ವಿಷಯ ಮಸ್ತ್ ಉಂಡು. ಅಂಚ ವಾಲ್ಮೀಕಿನ ಅನುಗ್ರಹಲ ಆರ್ನಮಿತ ಇದ್ದಿಪ್ಪು ಅಥವಾ ವಾಲ್ಮೀಕಿ ಪಿರ ಪುಟ್ಟದ ಬೈದೇರ ಪನ್ಪುನಂಚಿನ ವಿಷಯಲ ನಮ್ಮ ಎದುರುಗು ಬರ್ಪುಂಡು ಪನ್ಪನೋದು ಇತ್ತೇರು. ರಾಮಾಯಣ ಬರೆತಿ ಬೊಕ್ಕ ಅವಲ ತುಳುಟು ಅವಲ ವಿಷಯ ಆರೇ ಬಂಡಿನಿ ಅನ್ನಡ ತುಳುಟು ಎನ್ಮನೆ ಪರಿಚಯದಡು ಓಲಾಂಡ ತುಳು ಭಾಷೆ ಸೇರಿದಿತ್ತಂಡ ಖಂಡಿತ ಅರೆಗೆ ಜ್ಞಾನಪೀಠ ಪ್ರಶಸ್ತಿ ತಿಕ್ಕುದು. ಎನ್ಮನೆ ಪರಿಚಯದಗಿತ್ತೆ ಸೇರ್ದಿಜ್ಜಿ ಅಂಚಾದವಂತೆ ತತ್ತು ಬೋದಿಪ್ಪು ಪನ್ಪಿನ ವಿಷಯಲ ದಯಾನಂದ ಕತ್ತಲ್ ಸಾರ ಪಂಡೇರ್. ನಮ್ಮ ತುಳು ಸಾಹಿತ್ಯ ಇತ್ತೆ ತುಳುದ ಸಾಹಿತ್ಯ ಒಂಜಿ ಮಿತ್ತು ಬರೋಡ ಅಂಡ ಲಿಪಿ ಬಹಳ ಮುಖ್ಯಗೆ ಆಂಡಲ ಕನ್ನಡ ಲಿಪಿಡೆ ತುಳು ಲಿಪಿ ಇತ್ತಂಡಲ ಅವಂತೆ ಪಿರ ಮಿತ್ತು ಬರ್ರೆ ಸಮಯ ತಾಗು ಆಂಡಲ ಇತ್ತೆ ಕನ್ನಡ ಲಿಪಿಡೆ ನಮ್ಮ ದಾದ ತುಳು ಸಾಹಿತ್ಯ ಇತ್ತೆ ಬರೆಯೊಂದಿಲ್ಲ. ಇಂಚಿನ ಕಾರ್ಯಕ್ರಮ ಆಂಡ ನಮ್ಮ ಇತ್ತ ನಮ್ಮ ಏರಿಗೆ ಸನ್ಮಾನ ಮಲ್ತ R P H D ಮಲ್ತಿದ್ದೀರಿ. ಒಂದೇ ರಾಮಾಯಣದ ಮಿತ್ತು ಮ್ಯಾಂಗ್ಳೂರ್ ಯೂನಿವರ್ಸಿಟಿಡ್ ಸಂಶೋಧನೆ ಮಲ್ತದ, ಐತ ಥೀಸಿಸ್ ಪ್ರೆಸೆಂಟೇಷನ್ ಮಲ್ತದ, R P H D ಮಲ್ತಿದ್ದೀರಿ. ಅಂಚನೆ ಬೇತೆ ಬೇತೆ ಕೃತಿಲ ಇಂಚ ಎದುರು ಬರೋಡ ಇಂಚಿನ ಕಾರ್ಯಕ್ರಮ ಮಲ್ತದ್ದು ಏರ್ಪುರ ಈ ವಿಷಯದ ಬಗ್ಗೆ ರಿಸರ್ಚ್ ಅಧ್ಯಯನ ಮಲ್ತಂದುಳ್ಳರ ಅಕ್ಲೆ ಪೂರ ಸಮ್ಮಾನ ಮಲ್ತಂಡ ಬೊಕಲ ಒಂದು ತುಳು ಭಾಷೆ ಒಪ್ಪೋಡು, ತುಳು ಸಾಹಿತ್ಯ ಒಪ್ಪೋಡು, ಬೊಕಲ ಮಿತ್ತು ಬರ್ರೆ ಸಾಧ್ಯ, ಸಾಹಿತ್ಯಗಳ ಒಂದು ಪ್ರಶಂಸೆ ತಿಕ್ಕರೆ ಸಾಧ್ಯತೆ ಉಂಟು. ಅಂಚನೆ ನಮ್ಮಲ್ಲ ತುಳು ಲಿಪಿದ ಬಗ್ಗೆ ಎಲ್ಲ ಇಂಚೈತೆ ತುಳು ಸಾಹಿತ್ಯ ಪೂರ ಒಂದು ತುಳು ಲಿಪಿಲ ಓಲಾಡ ಒಂಜಿ ಸೈಡ್ ನಮ್ಮ ಐನ್ಲ ಮಿತ್ತು ಕನ್ಪುನಂಚಿನ ಪ್ರಯತ್ನ ನಮ್ಮಡ ಆಂಡ ಒಂಜಿ ಪೂರ್ಣ ಭಾಷೆ ಅದು ಲಿಪಿ ಪೂರ ದುಂಬಿತ್ತಿನ ಲಿಪಿನೇ ಪಿರ ಎಂಕ್ಲ ಐನ್ ರಿಸರಕ್ಷನ್ ಅಂದ್ ಪನ್ಪ ಅಂಚ ಮಲ್ತಂಡ ಖಂಡಿತ ತುಳು ಸಾಹಿತ್ಯಗ್ಲ ದುಂಬುಗ್ಲ ಎಡ್ಡೆ ಎಡ್ಡೆ ದಾದ ಪನ್ಪುನ ಎಡ್ಡೆ ಫ್ಯೂಚರ್ ಉಂಡು ಪಂದ್ ಪನೋಲಿ. ಎಂಗ್ಲಿಗೆ ದಾದ ಪಂಡ ರಾಜಕೀಯ ಉಪ್ಪುನಾಕ್ಲೆ ಎಂಗ್ಲಿಗೆ ಕನ್ನಡ ಭಾಷಣ ಮಲ್ತ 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 ತುಳು ಇಂಚ ಪಾತ್ರೆ ನಮಗೆ ಬಹಳ ಸುಲಭ ಆಪುಂಡು. ಆಂಡಲ ಭಾಷಣ ಮಲ್ಪೆರೆ ಪಂಡಿ ಕೂಡಲೇ ನಡು ನೋಡು ಕನ್ನಡ ವರ್ಡ್ ಕನ್ನಡ ಶಬ್ದ ವರ್ಡ್ ಇಂಗ್ಲೀಷ್ ಶಬ್ದ ನೋಡು ನೋಡು ಬರ್ಪುಂಡು. ಓಲ ಒಂಜಿ ಹ್ಯಾಂಡ್ ಬ್ರೇಕ್ ಪಾಡ್ಲೆಕ್ಕ ಆಪುಂಡು. ಅದಕ್ಕೆ ಯಾನ ಪನೋದಿತ್ತೆ ಯಾನ್ಲ ಒಂಜಿ ಕರೆಕ್ಟ್ ಆದ ಬಹುಶಃ ಆ ರಾಮಾಯಣ ಪುಸ್ತಕಲ ಹಿಂಗೆ ಕೊರ್ದೇರು. ರಾಮಾಯಣ ಪುಸ್ತಕ ಮಿನಿ ತುಳುದ ರಾಮಾಯಣ ಫುಲ್ ಓದಂಡ ನಮ್ಮಲ್ಲ ಕೆಲವು ಹೊಸ ಹೊಸ ಶಬ್ದಲು ಪೂರ ತಿಕ್ಕುನಂತ ಸಾಧ್ಯತೆ ಉಂಟು. ಆರು ಒಂಜಿ ಕುಲ್ದು ಬಂಡೇರು ಜಿಂಕೆಗೆ ದಾದ ಪನೋಡು ಅಂದ್ ಒಂಜಿ ಶಬ್ದ ಬಂಡೇರು ಊರೇ ಊರೇ ಬಂಡ ದಾದ ಗೊತ್ತುಂಡಾಗ ಎಂಡೇರು ದೇವ್ರನಾಚೆಲ್ಲ ಹೆಂಗೆ ಗೊತ್ತಿದ್ದೇವು ದಾದ ಅಂತ ಬಂಡ ಜಿಂಕೆ ಬಂಡೇರು. ಇನ್ನಿತ್ತ ಒಂಜಿ ಆರ್ನ ಮಂದಾರ ಕೇಶವ ಭಟ್ರನ ಲಾಸ್ಟ್ ಅದ್ ಅಂದೆ ಚಾ ಲಾಸ್ಟ್ ಚಾಪ್ಟರ್ಡ್ ಕೆಲವು ಶಬ್ದಲ ಅರ್ಥೋಲು ಪನ್ಪುನಂಚಿನ ಒಂಜಿ ಚಾಪ್ಟರೇ ಉಂಟು. ಐಟ್ ತುಳುತು ಉಪ್ಪುನಂಚಿನ ಕೆಲವು ಶಬ್ದ ಸಾಮಾನ್ಯ ನಮ್ಮ ಒಂದೆಟ್ಟು ದಿನಚರಿಡ ಉಪ್ಪುಜಿ ಆ ಶಬ್ದಲು ಪೂರ. ಇದು ಜಿಂಕೆಗೆ ನಮ್ಮ ಜಿಂಕೆನೆ ಪನ್ಪ ಊರ ಪನ್ಪುಜಿ ಆಂಡಲ ಐತ ಶಬ್ದ ಆ ಶಬ್ದದ ಅರ್ಥೋಲು ಪೂರ ಒಂಜಿ ಲಾಸ್ಟ್ ಚಾಪ್ಟರ್ ಉಂಡು. ಐತ ಬಗ್ಗೆ ಬಹುಶಃ ಇನಿ ಡಿಸ್ಕಷನ್ ಉಂಡ ಅಂದ ಆತ ಆತಲ್ಲ ಆತನ್ ಓಕೆ ಐನ್ ಮಿನಿ ಓದಂಡ ಕೆಲವು ಶಬ್ದಲ ಪರಿಚಯ ಆವು. ಉಂದಕ್ಕೆ ಈ ರೀತಿಯ ಕಾರ್ಯಕ್ರಮಕ್ಕೆ ಜನಕ್ಲ ಸಪೋರ್ಟ್ ಮಲ್ಪೋಡಂಡ ಈ ಪುಸ್ತಕ ಬರೋ ಓಲ್ ತಿಕ್ಕೊಂಡು ಐನ್ ನಾಡ್ದು ಐನ್ ದೆತ್ತೊಂದು ಐನ್ ಓದನ್ನ ಮಾತ್ರ ಒಂದಕ್ಕೊಂಜಿ ಸಾರ್ಥಕತೆ ಬರ್ಪುಂಡು. ಕಾರ್ಯಕ್ರಮ ಮಲ್ತಿನಕ್ಲೆಗ್ ಕಾರ್ಯಕ್ರಮ ಮಲ್ಪೇರು ಕಷ್ಟ ಆಪುಂಡು ಕಾರ್ಯಕ್ರಮ ಮಲ್ಪೇರ ಆಂಡಲ ತುಳು ಅಕಾಡೆಮಿದ ದಯಾನಂದ್ ಸಾಲರ್ ದಯಾನಂದ್ ಕತ್ತಲ್ ಸರ್ ಮಕ್ಕ ರಾಜೇಶ್ ಅಣ್ಣ ನಮ್ಮ ತುಳು ವರ್ಲ್ಡ್ ರಾಜೇಶ್ ಅಣ್ಣ ಮಕ್ಕಳು ಮಾತ್ರ ಸೇರ್ದು ಕಾರ್ಯಕ್ರಮ ಮಲ್ಪೇರು. ಸಾರ್ವಜನಿಕರು ಪೋದು ಈ ಪುಸ್ತಕ ದೆತ್ತೊಂದು ಓದಂಡ ಮಾತ್ರ ಅವು ಪ್ರಚಲಿತ ಆಯರ ಸಾಧ್ಯ ಬೊಕಲ ಪನ್ಪುನ ಎನ್ನ ಅನಿಸಿಕೆ. ಅಂಚನೆ ಶಾಸಕ ಅದು ಎನ್ನಡದಾದನ ಆವಡಿತ್ತಂಡ ತುಳು ಅಕಾಡೆಮಿಗೆ ಒಪ್ಪೋಡು ತುಳು ಸಾಹಿತ್ಯಕ್ಕೆ ಒಪ್ಪೋಡು ಖಂಡಿತ ಯಾನ್ ನಿಕ್ಲೊಂಟು ಗುಲ್ಲೆ. ಅಂಚನೆ ಮಂದಾರದ ಇಲ್ಲದಾದ ಉಂಡು ಪಚ್ಚನಾಡಿಡು ಮಹಾಲ ಮಲ್ಲ ಒಂಜಿ ದುರಂತ ಆರ್ ಪಾತ್ರನಾಗ ಪಂಡೇರ್ ಖಜಾವು ಏರೇರ್ನ ಖಜಾವು ಏರೇರ್ನ ಇಲ್ಲದ ಖಜಾವು ಅಡೆಗೆ ಬರ್ಪುಂಡು ಅಕ್ಲು 10 10 ರೂಪಾಯಿ ಕೊರುಂಡ ಇಡೀ ಐನು ಕ್ಲೀನ್ ಮಪ್ಪರೆ ಸಾಧ್ಯತೆ ಉಂಡು ಪನ್ಪುನ. ನಮ್ಮ ಶಾಸಕನಾದ ಯಾನ್ ಅಡೆ ಪೋದು ಐನ್ ತೂನಾಗನೆ ಎಂಗ್ಲೆ ಗೊತ್ತಾತನು ಒಬ್ಬ ಮನುಷ್ಯ ಪ್ರಕೃತಿನ ವಾ ರೀತಿಡು ನಾಶ ಮಲ್ಪರೆ ನಮ್ಮನೆ ನಮ್ಮ ಮಾತ ಸೇರ್ದ ಐಟ್ ರಾಜಕೀಯದಾಕ್ಲ ಅಥವಾ ಜನಕ್ಲಾಕ ಬೊಕ್ಕೋರಿಯ ಅಥವಾ ಆಫೀಸರ್ಸ್ ಅಂದತ್ತ ನಮ್ಮ ಮಾತ ಐಕ 100% ಈಕ್ವಲ್ ಆದ ಸಮಾನ ಹೊಣೆ. ಆ ರೀತಿ ಖಜಾವನ್ ಅವಲು ದೀದು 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 ಇತ್ತೆ ಐನ್ ದೆಪ್ಪೆರ್ಲ ಕಷ್ಟ ಒಂದು ಆಂಡ್ಲ ಸರ್ಕಾರ ಪ್ರಯತ್ನ ಆವೊಂದುಂಡು ಸರ್ಕಾರ ಬತ್ತೈತೆ ನಮ್ಮನ್ನ ಸರ್ಕಾರದ ಪನೊಂದುಲ್ಲ. ಐಟ್ಲ ಕೇಶವ ಭಟ್ರನ ಮಂದಾರ ಇಲ್ಲದಾದ ಉಂಡು ಅವೊಂಜಿ ಹಿಸ್ಟಾರಿಕಲ್ ಒಂದೊಂದು ಅನೌನ್ಸ್ಮೆಂಟ್ ಪಡೊಂದ್ಲ ಪನ್ಪುನಂಚಿನ ಒಂಜಿ ವಿಷಯ ಪಾತೆರ್ದ ನಮ್ಮ ಮಿನಿಸ್ಟರ್ಲ ಐಕ್ ಪಾಸಿಟಿವ್ ಆದ ಪಾತೆರ್ದೇರು. ಆಂಡಲ ಇಂಚಿನ ಈ ಕುಡ್ಲದ ಸಿಟಿ ಕುಡ್ಲದ ನಗರ ಇತ್ತೆ ಉಲೈಪೋ ತೂನಾಗ ಭಾರಿ ಶೋಕ್ ಆಪುಂಡು ಎಂಕ್ಲೆ ಕಾಂಕ್ರೀಟ್ the road ದಾನೆ ಫುಟ್ಪಾತ್ ದಾನೆ ಲೈಟ್ ದಾನೆ ಅಂಚನೆ ಏರ್ ಪೂರ ಕುಡ್ಲದ ಕುಡ್ಲ ಒಪ್ಪೋಡು ಬೇತೆ ಓ ಸಿಟಿಲಿ ಒಪ್ಪೋಡು ಅವ್ಲು ಕಸ ತ್ಯಾಜ ಓಲು ವಿಲೇವಾರಿ ಮಲ್ಪೇರೋ ಕಸ ತ್ಯಾಜ ಓಲು ಪಾಡ್ವೇರೋ ಅವ್ಲು ಒಂಜಿ ಒಂಜಿ ಅರ್ಧ ಗಂಟೆ ಉಂತುಂಡೆ ಇತ್ತೆ ಹೆಂಗೆ ಪೋದು ಪೋದು ಇತ್ತೆ ಮಾಸ್ಕ್ ಬಡ್ಚಿ ಹೆಂಗೆ ಇಜ್ಜಿನ ಅರ್ಧ ಗಂಟೆ ಆತ 5 ಮಿನಿಟ್ ಉಂತಾರೆ ಸಾಧ್ಯ ಇಜ್ಜಿ ಆ ಜಾಗಡ್ ಅಂಚಿನ ವಾಸನೆ ಬರ್ಪುಂಡು. ಆಯ್ತ ಸುತ್ತಮುತ್ತಲ ಜನಕ್ಲು ವಾ ಕಷ್ಟಡ್ ಇದ್ದು ಪೇರ್ ಐತ ಬಗ್ಗೆ ನಮ್ಮ ಮಾತೆಲ್ಲ ಸಾರ್ವಜನಿಕರು ಒಟ್ಟಾದ ಯೋಚನೆ ಮಲ್ತದ್ದು ನಮ್ಮ ನಮ್ಮ ಇಲ್ಲಡೆ ಯಾನ್ ಈ ವೇದಿಕೆ ತಿಕ್ಕಿದ ಪನೊಂದುಲ್ಲೆ ಮಂದಾರದ ಇಲ್ಲದ ಪರಿಸ್ಥಿತಿ ಅಂಚ ಆತನ ನಮ್ಮ ನಮ್ಮ ಇಲ್ಲಡೆ ಜಾಸ್ತಿ ಆದ ಸೆಗ್ರಿಗೇಷನ್ ಮಲ್ತದ್ದು ವೆಟ್ ವೇಸ್ಟನ್ನು ಡಿಸ್ಪೋಸ್ ಮಲ್ಪುನಂಚಿನ ವ್ಯವಸ್ಥೆ ಮಸ್ತ್ ಉಂಡಿತ್ತೆ ಐಕ್ ಪೂರ ಮಲ್ತದೆ ಕಾರ್ಪೊರೇಷನ್ ಮಿತ್ತದಾದ ನಮ್ಮ ವೇಸ್ಟ್ ಪೂರ ದೆಪ್ಪುನಂಚಿನ ಒಂಜಿ ಪ್ರೆಷರ್ ಅಕ್ಲೆಗ್ಲ ಕೊರೊಂದಿಲ್ಲ ಐನ್ಲ ಆತಿನಾತ ಕಮ್ಮಿ ಮಲ್ತದೆ ಜನಕ್ಲ ಒಂದಿತ್ತ ಬಗ್ಗೆ ಒಂತೆ ಹೆಚ್ಚು ಗ್ರೇಡ್ ಉಪ್ಪುಡು ಪನ್ಪುನಂಚಿನ ಎನ್ನ ಒಂಜಿ ಕೋರಿಕೆ ಮಾತಾಡಲ್ಲ ದಾಯಿಗೆ ಪಂಡ ಪಚ್ಚ ನಾಡೇಡು ಒಂಜಿ ಕಾಲು ಗಂಟೆ ಅರ್ಧ ಗಂಟೆ ಇತ್ತದನ್ನ ಗೊತ್ತಾಪುಂಡು ನಮ್ಮ ಇಲ್ಲ ಮಿನಿ ಅವ್ಲು ಇತ್ತನ್ನ ನಮ್ಮ ಎಂಚ ಇತ್ತದ್ವಾ ನಮ್ಮ ಎಂಚ ಉಪ್ಪರ ಸಾಧ್ಯತೆ ಉಂಟು ಪನ್ಪಿನ ವಿಷಯ ಗೊತ್ತಾಪುಂಡು ಇತ್ತೆ ನಮ್ಮ ಮಂದಾರ ಕೇಶವ ಭಟ್ರನ ಇಲ್ಲಿ ದಾದ ನಾಲ್ ಇತ್ತಿನ ಇಲ್ಲಿ ಫುಲ್ಲು ಕಸ ಬತ್ತದ ಆಲ್ಮೋಸ್ಟ್ ಪೋತುಂಡವು ಫುಲ್ ಇಡೀ ಇಲ್ಲೇ ಪೋತುಂಡವು ಅವು ತೂನಾಗ ನಂಗೆ ಗೊತ್ತಾಪುಂಡು ಅಂಚ ಅದು ಐತ ಬಗ್ಗೆಲ್ಲ ಜನಕ್ಲು ಅಂತೆ ಹೆಚ್ಚಿಗೆ ಉಪ್ಪುಡು ಐಕ್ಲವಂತೆ ನಮ್ಮ ಕಾನ್ಸಂಟ್ರೇಷನ್ ಕೋರೋಡು ಪನ್ಪುನಂಚಿನ ವಿಷಯ ಮಾತೆಲ್ಲ ಪನೊಂದು ಹಿಂಗೊಂಜಿ ಮೂಲ ಬತ್ತದ ಈ ಒಂಜಿ ಚಾವಡಿಡು ಕುಳ್ರೆ ಒಂಜಿ ಅವಕಾಶ ಮಲ್ತ ಕೊಡ್ತಾರೆ ನಿಕ್ಲೆ ಐಕ್ ನಿಕ್ಲೆ ಮಾತಾ ಯಾನ್ ಪೂರ್ಣ ಅಭಾರಿ ಆದ ಎನ್ನ ಧನ್ಯವಾದ ಪನೊಂದುಲ್ಲೆ ಧನ್ಯವಾದ. ನಮ್ಮ ಗೌರವಾನ್ವಿತ ಶಾಸಕರು ಮಂದಾರದ ಬಗೆಟ್ ಬಾರಿ ಪುರ್ಲುಡು ತೆರಿಪೈರು ಆರ್ನ ಕ್ಷೇತ್ರ ಯಾನ ಭರತನ್ನೊಟ್ಟಿಗೆ ಆ ಕ್ಷೇತ್ರಗೂ ಪೋನಗ ಭರತನ್ನೇ ಪಡೆತಿನಂಚಿತ್ತನ ವೇದನೆ ಎಂಕ ಅರ್ಥ ಅದು ಕೆಲವು ಜನಕುಲು ಆರ್ನ ಬಗೆಟ್ ಬೊರ್ಚಾಂದಿನ ಮಾಧ್ಯಮದ ಬಿದಡ್ನಗ ಎಂಕುಲು ಆರ್ನೊಟ್ಟಿಗೆ ಒಂತದಿತ್ತ ನಿಜವಾದ ಆ ಪ್ರದೇಶದ ಜನಕಲ್ನ ಮಾಸದ ಸಮಸ್ಯೆಗೆ ಸ್ಪಂದಿಸವನಂಚಿತ್ತನ ಪೂರ್ಣ ಮನಸ್ಸದ ಎಂಕಲ್ನ ಶಾಸಕರ ಎಂಕ್ಲೆ ಭರತನ ಬಗೆಟ್ ಹೆಮ್ಮೆಂಡು ಭರತನ ಎರಡೊಂಜಿ ತುಳು ಭಾಷೆದ ಬಗೆಟ್ ಒಂಜಿ ಎಂಕಲ ವಿಜ್ಞಾಪನೆ ದಾದ ಕೆಂಡ ಎಂಕಲ ಮಾತೇರ್ಲ ಒಂಜಿ ಗುರಿ ಉಂಡು ಇರ್ ಲಿಪಿತ ಬಗ್ಗೆ ಪಾತೆರಿಯರು ನಮಕ್ ತುಳು ಭಾಷೆ ಅಧಿಕೃತ ರಾಜ್ಯ ಭಾಷೆ ಮಲ್ಪನೆತ್ತ ಬಗೆಟ್ ಎನ್ಮನೆ ಪರಿಚ್ಛೇದಗೂ ಸೇರವನ ಬಗೆಟ್ ದುಂಬದ ದಿನಕ್ಲಿಡೆ ಮೂರಂದಿನ ನಮ್ಮ ಮಂತ್ರಿಲು ಪುನಗೆಂಕುಲು అయిన ಪಾತೆರಿಯ ಐಕ್ಯಬೋಡಾದ ಪ್ರತ್ಯೇಕ ವೇದವ್ಯಾಸ ಕಾಮತಿರ್ಲ ಪಂಡೇರು ಮಾತ ಶಾಸಕರು ಮಾತ ಎಂ ನಕಲು ನಮ್ಮ ಒಟ್ಟಾದ ಮುಲ್ತ ಪ್ರಮುಖರನ್ನು ಪೂರ ಒಟ್ಟು ಮಲ್ತದೆ ನಮ್ಮ ಅವೇನು ಎನ್ಮನೆ ಪರಿಚಯದಕ್ಕೂ ಸೇರಾಯರೆ ಆ್ಯಕ್ಚುಲಿ ಐತ ಬಗೆಟ್ ರಾಜೇಶ್ ಆಳ್ವೇರ ಬರಣೆ ಭಾರಿ ಪೊರ್ಲುಡು ಪಂಡದಿತ್ತಾರೆ ಅವನ ತೆರಿಪದಿತ್ತಾರೆ ನಮಕ್ ಆರ್ನ ವರದಿದ ಮುಖೇನ ಸದ್ಯೋಗಿಜ್ಜೆ ಅಂಡ ಕೆಲವೊಂಜಿ ಡೋಗ್ರಿ ಮೈತಾಲಿ ಇಂಚಿತ್ತಿನ ನಾಲು ಭಾಷೆದೊಟ್ಟಿಗೆ ಐನು ಭಾಷೆ ಬೋದಿತ್ತಂಡು ಸೇರಿಯರೆ ಅಂಡ ನಾಲು ಭಾಷೆ ಉಳೈಪೋಂಡು ತುಳು ಪಿದೈವರಿಂಡು ಆ ಒಂಜಿ ಕಾರಣೋಡ್ದಾತ್ರ ನಮ್ಮ ತುಳುನು ಸೇರ್ ಸೇರೆ ಸಾಧ್ಯತೆ ಉಂಡು ಬನಪನ ಕಾರಣಗೈತ ಪೂರ್ತಿ ಫೈಲ್ ಎನ್ನಿಕಲ್ನ ಅಂಗಣಗು ಕಣಪ ದುಂಬದ ದಿನಕ್ಲೆಡ್ ಮಾತ ಎಮ್ ಎಲ್ ಎನಕ್ಲೇನೆ ಮಾತ ಎಂ ಪಿ ನಕ್ಲೇನೆ ಈರು ಬೊಕ್ಕ ವೇದವ್ಯಾಸ ಕಾಮತೆರ್ನಿಕುಲಂಜಿ ಒಟ್ಟು ಮಲ್ತದ ಕಾರ್ಯಕ್ರಮ ಸಹಕಾರ ಕೊರಡು ಬಣ್ಣದ ಕೆಂಡನ್ಬ ಬಂಧುಳೆ ಗೌರವಾನ್ವಿತ ಶಾಸಕರು ತುರ್ತು ಕಾರ್ಯ ಅರೆಗೆ ಒಂದುವೇ ಪೊರ್ತುಡು ಕೊಡೊಂಜಿ ಕಡೆ ಕಾರ್ಯಕ್ರಮ ಉಂಡು ಅಂಚಾದಾರೆ ನಮ್ಮ ಕಾರ್ಯಕ್ರಮದ ಅಗತ್ತೊಂದುಳ್ಳೇರು ಅರೆಗೆ ನಮ್ಮ ಮಾತಿರ್ ನಮ್ಮ ತಿರ್ದು ಸೊಲ್ಮೇಲಿನ ಸಂದೈತ ಮಂತೊಂದುಳ್ಳ. ಸೊಲ್ಮೆಲು ನಮ್ಮ ಪೆರ್ಮೆದ ಶಾಸಕರು ಡಾಕ್ಟರ್ ಭರತ್ ಶೆಟ್ರು ನಮ್ಮ ಚಾವಡಿತು ಅಗತ್ತೊಂದುಳ್ಳೇರು ಆರೇನೆ ನಮ್ಮ ಉಡಲ್ ದಿಂಜಿ ಸೊಲ್ಮೆಲಿನ ಸಂದೈತ ಮಲ್ತದು ಈ ಲೇಸದ ಬುಡ್ದು ಕೊರೊಂದುಲ್ಲ ಬಂದುಲೆ ಲೇಸದ ದುಂಬುದ ಪಜ್ಜ ಇನಿ ಮಂದಾರ ಮಾನಾದಿಗೆ ತೊನ್ನಂಚಿತ್ನ ಪ್ರಾಂಶುಪಾಲರು ಡಾಕ್ಟರ್ ಶಂಕರ್ ಭಟ್ರು ಮೇರ್ನ ರೆಡ್ಡು ಎಡ್ಡೆಪ್ಪದ ಮದಿಪುನು ಕೇನೇರ ನಮ್ಮ ಕೆ ಬಿ ಕೊಂಡೆ ಮಲ್ತೊಂದಿಲ್ಲ. ಶಾಸಕರಾದ ಡಾಕ್ಟರ್ ಭರತ್ ಶೆಟ್ಟಿಯವರೇ, ಶ್ರೀಯುತ ದಯಾನಂದ ಕತ್ತಲ್ ಸಾರ್ ಅಧ್ಯಕ್ಷರು ತುಳು ಸಾಹಿತ್ಯ ಅಕಾಡೆಮಿ ಅವರೇ, doctor K C Nayak ಅಧ್ಯಕ್ಷರು ಗೋಪಾಲಕೃಷ್ಣ ದೇವಸ್ಥಾನ ಶಕ್ತಿನಗರ ಅವರೇ, ಶ್ರೀ ಕಿರಣ್ ಕುಮಾರ್ ಕೋಡಿಕಲ್ ಅವರೇ, ಹಾಗೆ ಶ್ರೀಯುತ ರಾಜೇಶ್ ಆಳ್ವ, ಡಾಕ್ಟರ್ ರಾಜೇಶ್ ಆಳ್ವ ಅವರೇ, ಇಲ್ಲಿ ನೆರೆದಿರುವಂತಹ ಎಲ್ಲ ಮಂದಾರ ಕೇಶವ ಭಟ್ಟರ ಅಭಿಮಾನಿಗಳೇ, ನಿಮಗೆಲ್ಲರಿಗೂ ನನ್ನ ನಮಸ್ಕಾರ. ಎಂಕ್ ಇನಿ ಈ ಒಂಜಿ ಸಮ್ಮಾನನ ನಿಕ್ಳು ಕೊರ್ನವು ಅವು ಪರೋಕ್ಷವಾತ್ ಶ್ರೀ ಕೇಶವ ಭಟ್ಟರಿಗೆ ಅಂಚ ಕುವೆಂಪು ಆರೆಗಲ ಬೊಕ್ಕ ಎನ್ನ ಮಾರ್ಗದರ್ಶಕರಾಯಿನ ಡಾಕ್ಟರ್ ಕೆ ಸುಬ್ರಹ್ಮಣ್ಯ ಭಟ್ ಆರೆಗಲ ಅವು ಸಂದಾ ಪುನಃ ಒಂಜಿ ಗೌರವ ಎಂದು ಏನು ಎನ್ನೊಂದು ತುಳುವಪ್ಪೆಕ್ ಕೈ ಮುಗೀತು ಒಂಜಿ ರಡ್ಡು ಪಾತ್ರ ಪಣಪೆ. ಪ್ರಾಚೀನ ತುಳು ಸಾಹಿತ್ಯ ಕನ್ನಡ ಮಲ ಈ ತುಳು ಭಾಷೆಯಲ್ಲಿ ಇದ್ದರೂ ಕೂಡ ಅದು ಉಪಲಬ್ಧವಾಗುವಂಥ ಒಂದು ಕಾಲದ ಮೊದಲೇ ಈ ಮಂದಾರ ರಾಮಾಯಣ ರಚನೆಯಾದದ್ದು ಒಂದು ಮಹತ್ವದ ವಿಚಾರ. ಶ್ರೀ ಭಾಗವತೋ, ಕಾವೇರಿ, ರಾಮಾಯಣ, ಮಹಾಭಾರತ ಮೊದಲಾದಂತಹ ಕಾವ್ಯಗಳು ಉಪಲಬ್ಧವಾಗುವ ಮೊದಲು ಮಂದಾರ ಕೇಶವ ಭಟ್ಟರು ಈ ಒಂದು ಹಿನ್ನೆಲೆ ಇಲ್ಲದೆ ಇದ್ದಂಥ ಕಾಲದಲ್ಲಿ, ಮಹಾಕಾವ್ಯದ ಹಿನ್ನೆಲೆ ಅವರಿಗೆ ಇಲ್ಲದಿದ್ದಂಥ ಒಂದು ಕಾಲದಲ್ಲಿ ಈ ಕಾವ್ಯವನ್ನು ರಚನೆ ಮಾಡಿರುವಂತಹದ್ದು ಒಂದು ಮಹತ್ವದ ವಿಚಾರವಾಗಿದೆ. ರಾಮಾಯಣ ಒಂದು ಸಾರ್ವಕಾಲಿಕವಾದಂತಹ ಕಾವ್ಯ. ವಾಲ್ಮೀಕಿಯ ರಾಮಾಯಣವನ್ನು ಅನುಸರಿಸಿ ಅನೇಕ ಭಾಷೆಗಳಲ್ಲಿ ಕಾವ್ಯ ರಚನೆ ಆಗಿವೆ. ಅಂತಹ ಒಂದು ಆ ಸಾರ್ವಕಾಲಿಕವಾದ ವಿಚಾರವನ್ನು ಇಟ್ಟುಕೊಂಡು ಮಂದಾರ ಕೇಶವ ಭಟ್ಟರು ಈ ಕಾವ್ಯ ರಚನೆಗೆ ತೊಡಗಿದ್ದರು. ಇದ್ದಂತೆ ಬರೆಯುವುದರಲ್ಲಿ ಸ್ವಾರಸ್ಯವಿಲ್ಲ, ವಿಭಿನ್ನವಾದಂತಹ ಭೌಗೋಳಿಕ ಸಾಂಸ್ಕೃತಿಕ ಸಂದರ್ಭಕ್ಕೆ ತಕ್ಕಂತೆ ನಿರೂಪಣೆ ಮಾಡಿದರೆ ಅದರಲ್ಲಿ ಸ್ವಾರಸ್ಯ ಇದೆ. ರಾಮಾಯಣ ಕಥೆಯ ಮೂಲಕ ಇಲ್ಲಿಯ ಸಂಸ್ಕೃತಿಯನ್ನು ಚಿತ್ರಿಸುವುದು ನನ್ನ ಉದ್ದೇಶ ಎಂದು ಅವರು ಹೇಳಿಕೊಂಡಿದ್ದರು. ಹಾಗೆ ಇಲ್ಲಿ ಒಂದು ಕಡೆಯಲ್ಲಿ ಸಾರ್ವಕಾಲಿಕವಾದ ವಿಚಾರ, ಮತ್ತೊಂದು ಕಡೆಯಲ್ಲಿ ಸಂಸ್ಕೃತಿಯ ವಿಚಾರ, ಇದೆರಡು ಸೇರಿಕೊಂಡಿರುವಂತಹ ಒಂದು ಕಾವ್ಯ ಈ ಮಂದಾರ ರಾಮಾಯಣ. ಅಲ್ಲಿ ಇರುವಂಥ ಎಲ್ಲ ವಿಚಾರಗಳು, ಅದು ಅಯೋಧ್ಯೆ ಕೋಸಲವಾಗಿರಬಹುದು, ಲಂಕೆ ಕಿಷ್ಕಿಂಧೆಯಾಗಿರಬಹುದು, ಎಲ್ಲವೂ ಇಲ್ಲಿ ಅದೇ ಇದೆ. ಆದರೆ ಇದು ಎಲ್ಲ ತುಳುನಾಡು. ಅಯೋಧ್ಯೆಯಿಂದ ತೊಡಗಿ ಲಂಕೆಯವರೆಗೆ ಇರುವ ಎಲ್ಲ ಪ್ರದೇಶಗಳು ಈ ಕಾವ್ಯದಲ್ಲಿ ತುಳುನಾಡು. ಆದ್ದರಿಂದ ಇಲ್ಲಿಯ ಪಾತ್ರಗಳು ತುಳು ಸಂಸ್ಕೃತಿಯ ಮೂಲಕವಾಗಿ ಅಭಿವ್ಯಕ್ತ ಆಗ್ತದೆ. ಹಾಗಾಗಿ ಸಂಸ್ಕೃತಿಯ ಒಂದು ಮಹತ್ವವನ್ನು, ನಮ್ಮ ಸಂಸ್ಕೃತಿಯ ಮಹತ್ವವನ್ನು ನಾವು ಈ ಕಾವ್ಯದಲ್ಲಿ ಕಾಣಬಹುದಾಗಿದೆ. ಕಾವ್ಯದ ಆರಂಭದಲ್ಲಿ ಕವಿ ಹೀಗೆ ಹೇಳ್ತಾರೆ: ಬರವು ಸರವುಡಿಯನನ ನರಮಾನಿ ಮಳ್ತಿಂಚಿ ಸಿರಿಗುರು ಕುಳೆನು ನೆನೆದು ಆನೆ ಮೋಣಿದ ದೇವರೆನ ಕಾಲ ಮುದಲೆಡೆ ಈ ತರೆನು ತಗ್ಗಾದು ಬೆರಿ ಬಗ್ಗಾದು ಪತ್ತು ಬಿರಲಿದ ಕಾಣಿಕೆನ ಭಕ್ತಿಡೊಪ್ಪ್ಯಾದು ಯಾನು ಬರಪಿನಕ್ಕೆ ಅಡ್ಡ ತಲಪುಲ ಒಂಜಲ ಮುಟ್ಟ ಸೋಂಕಂದಿ ಲೆಕ್ಕ ಅವೇನು ಕಡಪ ರಾಜ್ಯಗು ಪಾಡ್ದು ಗೇಣ ಕೈ ಸೇರಾದು ಕೊರ್ದು ದಯದೀದು ಪೊರ್ಲುಡು ಕಾಪಡುಂದು. ಹೀಗೆ ಆ ಗಣಪತಿಯಿಂದ ತೊಡಗಿ ಗುರು ಹಿರಿಯರ ತಾಯಿ ತಂದೆಯರ ಸ್ಮರಣೆಯನ್ನು ಮಾಡಿಕೊಂಡು ಈ ತುಳು ಸಂಸ್ಕೃತಿಯ ಹಿನ್ನೆಲೆಯೊಂದಿಗೆ ಕಾವ್ಯ ರಚನೆಗೆ ಅವರು ತೊಡಗುತ್ತಾರೆ. ಈ ಕಾವ್ಯದಲ್ಲಿ ಇನ್ನೊಂದು ವಿಶೇಷ ಸತ್ಕಾರ. ಸಾಮಾನ್ಯವಾಗಿ ಕಾವ್ಯಗಳಲ್ಲಿ ಇದಕ್ಕೆ ಅನೇಕ ಕವಿಗಳು ಗಮನ ಹರಿಸುವುದಿಲ್ಲ. ಆದರೆ ಈ ಸತ್ಕಾರದ ವಿಚಾರ ಇಲ್ಲಿ ಒಂದು ನಮ್ಮ ಸಂಸ್ಕೃತಿಯ ಅಂಗವಾಗಿ ಬಂದಿದೆ. ವಾಲ್ಮೀಕಿ ಆಶ್ರಮಕ್ಕೆ ನಾರದರು ಬಂದ ಸಂದರ್ಭದಲ್ಲಿ ವಾಲ್ಮೀಕಿ ಅವರನ್ನು ಸತ್ಕಾರ ಮಾಡಿ ಕೈಕಾಲು ತೊಳೆದು ಬಾಯಾರಿಕೆ ಕೊಟ್ಟು ಸುಮ್ಮನೆ ಇರ್ತಾರೆ. ಆಗ ಹೀಗೆ ನಾರದರು ಹೇಳ್ತಾರೆ: ದಾನೆ ಪಣಿ ಸೌಖ್ಯನ ಆಶ್ರಮದ ಮಾಣಿಲೆಗು ಬೊರಿಪಿನೆಯೇ ತುಳ್ಳ ಕೈಕಂಜಿಳುಳ್ಳನ ಸಜ್ಜಿಡು ಈ ನಿನ್ನ ಮೋಣೆ ಬಾಡೆಂಗೆಲೆ ಉಪ್ಪುನೆ ದಾನೆ. ಸಹಜವಾಗಿ ನಾವು ಒಬ್ಬರನ್ನೊಬ್ಬರು ಭೇಟಿಯಾದ ಆ ಸಂದರ್ಭದ ಸಹಜವಾದ ಒಂದು ಚಿತ್ರಣವನ್ನು ಅಲ್ಲಿ ತರ್ತಾರೆ. ಹಾಗೆ ಇಂತಹ ಕೆಲವು ಉದಾಹರಣೆಗಳು ಕಾವ್ಯದಲ್ಲಿ ಬರ್ತದೆ. ದಶರಥನ ಹುಟ್ಟುಹಬ್ಬಕ್ಕೆ ಕಾಣಿಕೆ ಅರ್ಪಿಸಿದಂತಹ ಸಂದರ್ಭದಲ್ಲಿ ದಶರಥ ಹೀಗೆ ಹೇಳ್ತಾನೆ ಪ್ರಜೆಗಳಿಗೆ, ದಾನೆ ಬತ್ತೆರೆ ನಿಗ್ಳೆಗಾವುಡಾವಿನ ದಾದ ಪಣೊಡು. ಹೀಗೆ ಸತ್ಕಾರ ಮಾಡುವಂತಹ ಸಂದರ್ಭ. ಅಲ್ಲದೆ ಶಬರಿಯ ಆಶ್ರಮಕ್ಕೆ ರಾಮಲಕ್ಷ್ಮಣರು ಬಂದ ಸಂದರ್ಭದಲ್ಲಿ ಶಬರಿ ಹೀಗೆ ಕೇಳ್ತಾಳೆ, ನಿಕ್ಳೊಳ್ತು ಏರು ಮಗ ನಿಕ್ಳೆಗಾವುಡಾಯಿನ ದಾಲ ದಾದ ಮಗ ನಿಕ್ಳೊಳ್ತು ಬತ್ತಿನಗಳು ಏರಡೆಗು ಪೋವಡು ನಿಕ್ಳೆಗು ಆಪಿನ ಕುಳಿಯೇರು ಬಲೆ ಬಾಜೆಲೆಗು ದಾಲ ಬೋಡ ಮಗ ಬಲೆ ಮಿತ್ತು ಬಲೆ. ಈ ರೀತಿಯಲ್ಲಿ ಸತ್ಕಾರ ಮಾಡ್ತಾಳೆ. ಹಾಗೆ ಗೌತಮನ ಆಶ್ರಮಕ್ಕೆ ವಿಶ್ವಾಮಿತ್ರ ಋಷಿಗಳು ಬಂದಾಗ ಅಲ್ಲಿಯೂ ಇಂತಹ ಸನ್ನಿವೇಶ ಇದೆ. ಜನಕ ಪರಶುರಾಮರ ಸಂದರ್ಭದಲ್ಲಿ ಬರ್ತದೆ, ರಾವಣ ಜನಕನ ಸಂದರ್ಭದಲ್ಲಿ ಇಂತಹ ಸತ್ಕಾರದ ವಿಚಾರಗಳು ಬರ್ತದೆ. ಇದೆಲ್ಲವನ್ನು ಗಮನಿಸಿದರೆ ಇದು ಮಂದಾರದ ಗುಣ ಎಂಬುದಾಗಿ ಗುರುತಿಸುವುದಕ್ಕೆ ನಮ್ಮ ಸಂಸ್ಕೃತಿಯ ಗುಣ ಎಂಬುದು ಇಲ್ಲಿ ಗುರುತಿಸುವುದಕ್ಕೆ ಸಾಧ್ಯವಾಗ್ತದೆ. ಸಾಮಾನ್ಯವಾಗಿ ಕಾವ್ಯಗಳಲ್ಲಿ ಮಕ್ಕಳು ಜನಿಸಿದಾಗ ರಾಮಾಯಣದಲ್ಲಿ ರಾಮ ಲಕ್ಷ್ಮಣ ಇವರೆಲ್ಲ ಜನಿಸಿದರು ಎಂದು ಹೇಳಿದರೆ ಇಲ್ಲಿ ಇನ್ನೊಂದು ವಿಶೇಷತೆ ಕಾಣುತ್ತದೆ. ಜನನದ ಸಂದರ್ಭದಲ್ಲಿ ಮಕ್ಕಳು ಜನಿಸಿದರು ಎಂದು ಹೇಳಿದರೆ ಅದು ಸಹಜತೆ ಆಗ್ತದೆ. ಹಾಗೆ ಇಲ್ಲಿ ಹೇಳ್ತಾರೆ, ಬಳಿಕ ಮಕ್ಕಳಿಗೆ ನಾಮಕರಣ ಮಾಡುವ ಸಂದರ್ಭದಲ್ಲಿ ರಾಮ ಲಕ್ಷ್ಮಣ ಭರತ ಶತ್ರುಘ್ನ ಎಂಬ ಹೆಸರನ್ನು ಹೇಳ್ತಾರೆ. ಹಾಗಾಗಿ ಇಲ್ಲಿ ಕೇಶವ ಭಟ್ಟರು ನೈಜತೆಯ ಕಡೆಗೆ ಹೇಗೆ ಗಮನ ಹರಿಸಿದ್ದಾರೆ ಎಂಬ ವಿಚಾರ ನಾವು ಗಮನಿಸಬಹುದಾಗಿರುವಂತಹದ್ದು. ಅಲ್ಲದೆ ಇನ್ನು ನಮ್ಮ ಸಂಸ್ಕೃತಿಯ ಅನೇಕ ವಿಚಾರಗಳು ಇಲ್ಲಿ ಬರ್ತದೆ. ದಶರಥನ ರಾಣಿಯರು ಗರ್ಭಿಣಿಯರಾದ ಸಂದರ್ಭದಲ್ಲಿ ಗರ್ಭಿಣಿಯರ ಇಚ್ಛೆಯನ್ನು ತೀರಿಸದೇ ಇರಬಾರದು ಎಂಬಂತಹ ನಂಬಿಕೆ, ಹಾಗೆಯೇ ದಶರಥನ ಮಕ್ಕಳಿಗೆ ದೃಷ್ಟಿಮಣಿಯನ್ನು ಹಾಕುವಂತಹ ವಿಚಾರದಲ್ಲಿ ನಂಬಿಕೆ, ಹಾಗೆಯೇ ರಾಮ ಸೀತೆಯವರ ವಿವಾಹದ ಸಂದರ್ಭದಲ್ಲಿ ನಮ್ಮ ತುಳುನಾಡಿನ ಆಚರಣೆಗಳು, ಅಲ್ಲದೆ ಶೂರ್ಪನಖಿಯ ಪ್ರಸಂಗದಲ್ಲಿ ಕೈಪತ್ತಾವುನಿ ಎಂಬ ನಮ್ಮ ತುಳುನಾಡಿನ ವಿಚಾರ, ಹಾಗೆ ದಶರಥನ ಮರಣ ಮತ್ತು ರುಚ್ಚರಜಸ್ಸು ಇವರ ಗೋಪಾಲಕೃಷ್ಣ ದೇವರಿಗೆ ಅಡ್ಡಬರೊಂದು ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಬೊಕ್ಕ ತುಳುಯರ್ನ ಕುಡ್ಲ ತುಳು ಕಾವ್ಯನ ಏಳದ ಮಂದಾರ ರಾಮಾಯಣ ಸುಗಿಪು ದುನಿಪು ಈ ಕಾರ್ಯಕ್ರಮದ ಗುರುಕರಾದ ಎಂಕಲ ದಯಾನಂದ ಕತ್ತಲ್ ಸರ್, ಬೊಕ್ಕ ಭಾಸ್ಕರ್ ಕುಕ್ಕಳ್ಳಿ ಅವರೇ, ಕಿರಣ್ ಕುಮಾರ್ ಕೋಡಿಕಲ್, ರಾಜೇಶ್ ಆಳ್ವೆರೆ, ಶಂಕರ್ ಭಟ್ರೆ, ಬೊಕ್ಕ ಎನ್ನದ್ರಿತನ ಪೂರ ಬಿನ್ನೆರೆ. ಯಾನು ಮುಲ್ಪದ ಕಾರ್ಯಕ್ರಮನು ಎಂಕ್ ರಾಜೇಶ್ ಆಳ್ವೆರೆ ಕಡಪಡೊಂದುಲ್ಲೆ ವಾಟ್ಸಪ್ಡು ಐನು ತೂವೊಂದುಲ್ಲೆ. ಮಸ್ತ್ ವಿಚಾರ ಮಸ್ತ್ ಜನ ಪಾತೆರ್ದೇರು. ನಮ್ಮ ಕೇಶವ ಭಟ್ನ ವಿಷಯಡ್, ಬೊಕ್ಕ ತುಳು ಕರ್ನಾಟಕ ಸಾಹಿತ್ಯ ಅಕಾಡೆಮಿದ ವಿಷಯಡ್, ತುಳು ವರ್ಲ್ಡ್ದ ವಿಷಯಡ್, ಬೊಕ್ಕ ರಾಮಾಯಣದ ಬಗ್ಗೆ ವಿಷಯ ಅಂಚಾದ ಆ ವಿಷಯಡ್ ಹೆಚ್ಚಿಗೆ ಪಾತೆರ್ರೆ ಪೋಂದೆ ಸಮಯದ ಕೊರ್ನ ಸಮಯದ ಮುಂಚಿ ಮುಂಚಿ ಒಂತ ದುಂಬುಗೆ ಎನ್ನ ರಡ್ಡ್ ಪಾತೆರನು ಮುಗಿಪೆರ ಪ್ರಯತ್ನ ಮಲ್ಪುವೆ. ಯಾನ್ ಒಂಜಿ ವಿಶೇಷವಾಯಿನ ಭಾಷಣ ಗಾರೆ ಅತ್ತು ತುಳುಟ್ಟು ಪಾತೆರ ರಡ್ಡು ದಿನ ಟ್ರೈ ಮಲ್ತೊಂದು ಮಲ್ತು ಮಲ್ತುಲೆ ಒಂಜಿ ಶಬ್ದ ಬತ್ತನು ಇಂಗ್ಲೀಷ್ದ ಮಲ್ತೊಂದಿತ್ತೆ ಒಂಜಿಲ ಬೇತೆ ಶಬ್ದ ಬರಿಯರವಲ್ಲಿಂದು ಆಂಡಲ ಬತ್ತದ ಪೋಪುಂಡು. ಈ ವಿಷಯಡ್ ಇಂಚ ಬತ್ತಿನದಾರು ಒಂಜಿ ವಿಚಾರ ಪಣಿಯಾರ ಇಂಕಿತ್ತೆ ಮನಸ್ಸಿಗೆ ಬರ್ಪುಂಡು. ದಾನೆ ಮಂಡ ಈ ಕತ್ತಲ್ ಸಾರ್ ಆರ್ನ ವಿಚಾರಡು ಏರಲ್ಲಿ ಗೊತ್ತಿಜ್ಜನಗ್ಲಿಜ್ಜಿ, ಆರ ಭಾಷಣದ ಬಗ್ಗೆ ಕೇನಂದಗ್ಲಿಜ್ಜಿ. ವರ ಆರ ಭಾಷಣ ತುಳುಟ್ಟಾವಡು ಕನ್ನಡಾವಡು ಕೇರ್ನಯೆ ಆಯೆ ಸಾಧಾರಣ ಅಂಚಾಪುಂಡು ಅವು ವಾ ನಮೂನೆ ಬರ್ಪುಂಡು ಒಂದು ಬೊಕ್ಕ ಒಂಜಿ ಎನ್ನ ಆತ್ಮೀಯರಾದ ಮೋನಪ್ಪ ಹೆಗಡೆ ಬೊಕ್ಕ ಭಾಸ್ಕರ ಕುಕ್ಕವಳ್ಳಿ ಉಳ್ಳೇರು. ಈ ರಡ್ಡು ಜನ ರಡ್ಡು ಮೂಜಿ ಜನತ ಭಾಷಣ ಕೇಂಡ ಅವು ಅಗ್ಲ ಪಾತ್ರನಾಗ ಎಂಕ್ಲೆಗ್ ಭಾರಿ ಸುಲಭ. ಸ್ಟೇಜಿನ ಬತ್ತದ ಮುನ್ ಉಂತನಾಗ ಕೈ ದರಿಪೆರೆ ಶುರು ಆಪುಂಡು, ಆತ ಸುಲಭ ಅತ್ತು. ಐಟ್ಲ ತುಳುಟ್ಟು ಪಾತ್ರನ ವಿಷಯ ನಂಗೆ ನಮ್ಮ ಭಾಷೆ ತುಳು ಆಂಡಲ್ಲ ತುಳುಟು ಪಾತ್ರ ಎನ್ನಲೆ ಕೂಡ ಆತ ಸುಲಭ ಅಂತ ತೋಜುಂಡು. ದಯಪಂಡ ನಮ್ಮ ಸಂಸ್ಕೃತಿ ಅಂಚ ಉಂಡು. ನಮ್ಮ ಬ್ರಿಟಿಷರ ಕಾಲಿಡ್ದು ಬತ್ತನ ನಮ್ಮ ಇಂಗ್ಲೀಷ್ ತಮಿತ್ತು ಮೋಕ್ಯಾಂಡು ಐಡ್ದು ಬೊಕ್ಕ ನಂಗೆ ಸ್ವಾತಂತ್ರ್ಯ ತಿಕ್ಕಂಡು ಆಂಡಲ ನಮ್ಮ ಐಟೇ ಉಲ್ಲ ನನಲ ನಮ್ಮ ಒಂಜಿ ಭಾಷೆಗೆ ನಮ್ಮ ಕೊರ್ಪುಣಂಚಿನ ಆ ಸ್ಥಾನ ಮಾನ ಮರ್ಯಾದೆ ಆತ ತಿಕ್ಕೊಂದಿಜ್ಜಿ. ತುಳುತ ಮಟ್ಟಿಗೆ ನಂಗೆ ವಿಶೇಷವಾಯಿನ ಒಂಜಿ ಕಾಳಜಿ ಉಂಡು. ದಯವಂಡ ನಮ್ಮ ತುಳುವೆರು ತುಳುವೆರಿಗೆ ತುಳುನಾಡು ತುಳುನಾಡದ ವಿಶೇಷ ಒಂದು ದಾಯ ಪಣಪೆ ಪಣ್ಣಾಗ ಯಾನು ಒಂದು ಸರಿ ಮದ್ರಾಸ್ದ ಒಂಜಿ ಏರಿಯಾಗೆ ಪೋದಿತ್ತೆ. ಅಲ್ಪ ಪೋನಾಗ ಒಂಜಿ ಅಂಗಡಿ ಇಡು ಎಂಚಿನ ಒಂಜಿ ಸಾಮಾನು ತೆತ್ತಂದ್ರೆ ಪೋನಾಗ ಅಲ್ಪ ಯಾನು ಪಾತೆರಿಯೆ ಪಾತೆರ್ದು ಇಂಗ್ಲೀಷ್ದ ಪಾತೆರೆ ಬೊಕ್ಕ ಎಂಕ್ಲೆ ತಮಿಳ್ದ ಅರ್ಧ ಅರ್ಧ ತಮಿಳ್ ಪಾತೆರೆ ಎಂಚಿನ ಪಾತೆರನ ಅಗ್ಲ ಪಾತೆರನ ಒಂಜೇ ತಮಿಳ್ ಬೇತೆ ಭಾಷೆ ಪಾತೆರ್ಜೇರು ಈ ವಾ ನಮನೆ ಮಲ್ತಲ್ಲ ಪಾತೆರ್ಜೇರು ನಮ್ಮ ಮಕ್ಳು ಅಂಚತ್ತು ಆಯೆ ಪಾತೆರ್ನದು ನಮ್ಮ ಬೇತೆ ಭಾಷೆ ಪಾತೆರ್ದಾಂಡು ನಮ್ಮ ತುಳುವ ಪಾತ್ರನ ನಮ್ಮ ಕಟ್ಟು ಅಂದೆ ನಂಕೊಂಜಿ ಅವು ಪಣೇರ ಬೇಜಾರಾಪುಂಡು. ಬಹುಶಃ ತುಳು ಪಾತ್ರನಕ್ಲು ಒಂಜಿ ಕೀಳ ವರ್ಗದಾಗ್ಲು ಪಣಪಣ ಒಂಜಿ ಮಿತ್ತದಾಗ್ಲಿನ ಅಭಿಪ್ರಾಯ ಉಂಡು. ಅಂಚ ನಮ್ಮ ತುಳು ಪಾತ್ರ ನಮ್ಮ ಮರ ಮಾನ ಮರ್ಯಾದೆ ಕಮ್ಮಿ ಆಪುಂಡು ಆ ಪಣಪಣ ಒಂಜಿ ವಿಷಯ ಎಲ್ಲ ಒಂಜಿ ಅರ್ಥ ಆಪುಂಡು. ಐಕೆ ಅನ್ನ ಒಂಜಿ ಮನವಿಧಾನ ಎಂದು ಪಂಡ ಇತ್ತ ಪವರ್ಫುಲ್ ಪರ್ಸನ್ ನಮ್ಮ ಕತ್ತಲ್ ಸರ್ ಆರ್ನಂಚಿನ ಒಂಜಿ ಅಧ್ಯಕ್ಷರು ಉಮನಾಥ ಕೋಟ್ಯಾರ್ ಹಿಡಿದು ಬೊಕ್ಕದ ಬತ್ತಿನಾರ ಆರು ಉಮನಾಥ ಕೋಟ್ಯಾರ್ನ ಹೆಂಗೆ ಆತ್ಮೀಯರು ಆರ್ನ ಈ ಅಧ್ಯಕ್ಷ ಸ್ಥಾನ ವಹಿಸೋ ನಾನು ಯಾನು ಅಲ್ಪ ಸ್ವತಃ ಇತ್ತೆ ಉಂಬೆರ್ನ ಬಗ್ಗೆಲ್ಲ ನಿತ್ತೆ ಆಂಡ ಉಂಬೆರ್ನ ಈ ತುಳುತ ಎಂಚಿನ ನಾಲೆಜ್ಗೆ ಎಂಚಿನ ಪಂಡ ಜ್ಞಾನ ಈ ಜ್ಞಾನ ಆಗತ್ತೆ ಬೇತೆ ಏರೆಗ್ಲ ಇಜ್ಜಿ ಈರು ಒಂಜಿ ಪ್ರಚಾರ ಮಲ್ಪೋಡು. ನಮ್ಮ ತುಳುವ ನಾಡದ ತುಳುವೇರು ಆಯ್ನಾಥ ಮಟ್ಟ ತುಳುವೆ ಪಾತ್ರೋಡು ಕೆಲವು ಸರ್ತಿ ಒಂತೆ ಬಂಗ್ ಹಾಪೋಡು ಆಂಡಲ ತುಳು ಪಾತೆರ ಪ್ರಯತ್ನ ಮಲ್ಪಡು ಒಂಜಿ ಪ್ರಚಾರ ಕೊರೋಡು. ಐಕ್ ನಮ್ಮ ದಿನನಿತ್ಯ ಪತ್ರಿಕೆ ಮಾತ ಪ್ರಚಾರ ಮಲ್ಪೋಡು ಓಲು ಸಾಧ್ಯ ಉಂಡು ಅವಳು ಪೂರ ಪಣೊಂದು ಬರೋಡು ಹಿಡ್ದಾಲ ನಾಚಿಗೆ ಇಜ್ಜಿ ನಂಗೆ ಈರು ಪಣ್ಪಾರು ಎಣ್ಮನೆ ಪರಿಷತ್ ಸೇರ್ಸಾವಡು ಐದು ಬೊಕ್ಕ ನಂಗೆ ರಾಜ್ಯ ಭಾಷೆ ಆವಡು ಇಂದು ಮಾತಾವಡು ನೆನ್ನು ಸುರು ಮಲ್ಪೋಡು. ಏತ್ತು ಪೊರ್ಲದ ಭಾಷೆ ಸೊಲ್ಮೆಲು ಚಾವಡಿ ಇಂದು ಮಾತ ಓಲು ಉಂಟು ತಿಕ್ಕೊಂಡು ನಂಗೆ ಐಕ್ ಏತು ಮರ್ಯಾದೆ ಉಂಡು. ಈ ಮರ್ಯಾದೆನ ಒರಿಪೊಡ್ದಾಂಡ ಸುರುಡು ನಮ್ಮ ಒಂಜಿ ಆತ್ ಪರಿಶುದ್ಧವಾಯಿನ ಒಂಜಿ ತುಳು ಭಾಷೆನ ಪಾತೆರ್ರೆ ನಮ್ಮ ಪ್ರಯತ್ನ ಮಲ್ಪೊಡು. ಎಂಕ್ ಧೈರ್ಯ ಉಂಡು ಇರ್ನ ಈ ಟರ್ಮಡು ಇರ್ ಗ್ಯಾರಂಟಿನನ್ನು ಸತ್ ನಿಜವಾದ ನಿಗ್ಲು ಮರ್ತಾರೆ ಪ್ರಯತ್ನ ಮಲ್ಪಾರು ಅವರ ಸಾಧ್ಯ ಉಂಡು ಪಣ್ಪುನ ಭರವಸೆ ಎಲ್ಲ ಉಂಡು. ಈರು ಬೊಕ್ಕ ಉಮನಾಥ್ ಕೋಟ್ಯಾನ್ ಬೊಕ್ಕ ಕುಕ್ಕೋಳ್ಳಿ ಉಳ್ಳೇರು ನಿಕ್ಲ ಮಾತ ಮಸ್ತ್ ನಿಗ್ಲ ಸದಸ್ಯರು ಉಳ್ಳೇರು ಎಡ್ಡೆ ಎಡ್ಡೆ ಪಾತ್ರನಗ್ಲು ತೆರಿನಗ್ಲು ಉಳ್ಳೇರು ನಿಗ್ಲ ಈ ತಂಡಾಡ್ದು ಈ ಕೆಲಸ ಮಲ್ಪಾರೆ ಸಾಧ್ಯ ಉಂಡು ಪಣ್ಪುನ ಭರವಸೆ ಎಂಕ್ ಉಂಡು. ಬೊಕ್ಕ ರಡ್ಡನೇದಾದ ಈ ಬಿಲ್ಡಿಂಗ್ ಅರ್ಧೋಡು ಒಂದು ಮರಣಿ ಪಣ್ಪುನ ಕೇಂಡೆ ಐಕ್ 3 ಕೋಟಿ 50 ಲಕ್ಷ ಸ್ಯಾಂಕ್ಷನ್ ಆಯರ ಉಂಡು ಪಣ್ಪುನ ಕೇಂಡೆ ಓ ಡಿ ಸಿ ಆಫೀಸ್ ಹಿಡ್ದು ಐಕ್ ದಾದ ಕಷ್ಟ ಉಂಡು ಬರ ಸೆಟ್ರು ಬಂಡೇರು ಯಾನುಲ್ಲ ಮುರಣಿ ಮೇರೆ ಕೋಟಿ ಅಂಡ್ರು ಬಂಡೇರು ಯಾನುಲ್ಲ ಅಂದು ಮಿನಿಸ್ಟ್ರ್ ಬಂಡೇರು ಯಾನುಲ್ಲ ಅಂದು ಈತ ನಮ್ಮ ಪೂರ ಶಾಸಕರು ಯಾನುಲ್ಲ ಬಂಡ್ಪೇರು ಇಚ್ಚಿರ ಆ ಈ ಸಂದರ್ಭಡು ನಮ್ಮ ಸರ್ಕಾರ ರಾಜ್ಯ ಸರ್ಕಾರ ಕೇಂದ್ರ ಸರ್ಕಾರ ನಮ್ಮ ಐನಡ್ದ ಇರಗದಾಲ್ ತೊಂದರೆ ಒಂತೆ ಪ್ರಯತ್ನವಂತರ ಅಂಡು ಅವು ಇರು ಮಲ್ಪರ ಸಾಧ್ಯತೆ ಉಂಡು. ಬೊಕ್ಕ ಮೂಜನೇದಾದ ಇತ್ತೆ ಮಂದಾರದಾರನ ಇಲ್ಲು ಊರುಂಡು ಬಂಡೇರು ಐಕ್ ರಾಜೇಶ್ ಹಳ್ಳಿಯರು ಒಂಜಿ ಎಲ್ಲಿಯ ಸಜೆ ಒಂಜಿ ಎಲ್ಲಿಯ ಅಭಿಪ್ರಾಯ ಕೊರಿಯರು ದಾನೆ ಮಂಡ ಈ ಕಜಾವು ಕೊರ್ಪುಂಡಲ್ಲ ಒಂಜಿ 10 ರೂಪಾಯಿ ಕೊರಂಡ ಅವ್ರು ಬಂಗ್ಲೆ ಆಪುಂಡು ಉಂದು ಎಂಕ್ ಭಾರಿ ಖುಷಿ ಆಂಡ್. ಯಾನು ಕುಕ್ಕೊಳ್ಳಿಡ ಪಂಡೆ ಇಂಚ ಮಲ್ದೆ ಎಡ್ಡೆ ಎಡ್ಡೆ ಅಂದ್ರೆ ಒಂಜಿ ಆಲೋಚನೆ ಐಕ್ ಆಯ್ನಾತ್ ಒಂತೆ ಪ್ರಚಾರ ಕೊರ್ದು ಕುಡ್ಲಡು ಮಸ್ತ್ ಫ್ಲ್ಯಾಟ್ ಉಲ್ಲ ಬಂಗ್ಲೆಲತ್ತು ಬಂಗ್ಲೆದ ಕಾಲ ಪೋದು ಇತ್ತ ಫ್ಲ್ಯಾಟ್ ಆತಂದು ಆ ಫ್ಲ್ಯಾಟ್ ಪೋದೊಂಜಿ ಅಸೋಸಿಯೇಷನ್ ದಕ್ಲು ಮೆಂಬರ್ಸ್ ಒಂದು ಸದಸ್ಯರು ಉಳ್ಳೇರು ಅಲ್ಪ ಪೋದೊಂಜಿ ಪಾತೆರುಂಡ ಒಂಜಿ 10 ರೂಪಾಯಿ ಕಲೆಕ್ಟ್ ಮಲ್ತದ ಏರ್ಲ ಕೊರುವೇರು ಬೊಕ್ಕ ಏರು ಕಜಾವು ಕೊಣಪೇರು ಏರೇರು ಇಲ್ಲಡು ಮತ್ತು ಎಂಕ್ಲ ಇಲ್ಲಡೆ ಬರ್ ದಿನಲ ಬರ್ಪುಜೇರು 3 ದಿನಕ್ಕೆ 4 ದಿನಕ್ಕೆ ಬರ್ಪೇರು ಆವಡು ಮಲ್ಲೇಜಿ ಅಲ್ಪಲ ಪೋದೊಂಜಿ ಎಲ್ಲಿಯ ದಾನೆಳ ಒಂಜಿ ಪಾಡುಂಡ ಮುದ್ರಣ ಮಲ್ತದ ಪಾಂಡ 10 ರೂಪಾಯಿ ಪೊಣ್ಜನಗಳು ಕೊರ್ಪೇರು ಆಣ್ಜನಗಳು ಹೊರಡೋದು ಇಜ್ಜಿ ಅವನು ಇಪ್ಪೇರು ಅಗ್ಲು ಕೊರ್ಪೇರು. ಈ ಕಾರ್ಯಕ್ರಮ ಪೊರ್ಲುಡು ಆರ್ನ ಒಂಜಿ ಪುದರ್ ನಿರಂತರ ಶಾಶ್ವತ ಇಪ್ಪುನಂಚೆ ಮಲ್ಪೆರೆ ಸಾಧ್ಯತೆ ಉಂಡು. ಬೊಕ್ಕ ಕಾರ್ಪೊರೇಷನ್ದ ಸದಸ್ಯರು ಉಳ್ಳೇರು, ಮಂತ್ರಿನಕ್ಲು ಉಳ್ಳೇರು, ಶಾಸಕರು ಉಳ್ಳೇರು, ಐಡ್ಲ ಮಾತ ಸೇರಂಡ ಈರೆ ಕಾಲಡು ಅವಲ ಅವರದಲ್ಲ ತೊಂದರೆ ಇಜ್ಜಿ. ಈತ್ ಮಾತ ವಿಷಯಲು ಪಂಡದು ಎಂಕ್ ಇಂದೊಂಜಿ ಕಾರ್ಯಕ್ರಮಗ್ ಲೆತ್ತದು ಈ ಚಾವಡಿಡು ಕುಲ್ಲುದು ನಿಕ್ಲ ಒಟ್ಟಿಗೆ ಒಂತೆ ಪೊರ್ತು ಕಳೆಪುನಂಚಿನ ಒಂಜಿ ಸಂದರ್ಭ ಕೊರ್ನೆಗ್ ಯಾನು ತುಂಬ ನಿಕ್ಲಿಗೆ ಅಭಿನಂದನೆ ಸಲ್ಲಿಸವೆ. ಬೊಕ್ಕ ಈ ಕಾರ್ಯಕ್ರಮ ಪೊರ್ಲುಡು ನಡಪಾಡು ಬೊಕ್ಕ ದುಮ್ಮದ ದಿನಟ್ಟು ಆಯ್ನಾತ್ ಬೇಗ ನಮ್ಮ ತುಳು ರಾಜ್ಯ ಭಾಷೆದ ಬರಡು ಎಣ್ಣೆ ಪರಿಚಿತ ಸೇರಡು ಬೊಕ್ಕ ಇಡೀ ಈ ಕರಾವಳಿ ಪೋದು ತುಳುನಾಡು ಪಂಪುನಾವಡು ಪಂಡದು ದೇವರಡ ನಟ್ಟೊಂದು ಎನ್ನ ರೆಡ್ಡು ಪಾತ್ರ ಮುಗಿಪ್ಪೆ. ನಮಸ್ಕಾರ, ಜೈ ಹಿಂದ್, ಜೈ ಕರ್ನಾಟಕ. ಸೊಲ್ಮೆಲು ಹಿರಿಯರನ್ನ ಅನುಭವದ ಎಡ್ಡೆಪದ ಮದಿಪುಗು ಬಂದುಲೆ ಲಾಕ್ಡೌನ್ ಟೈಮ್ ಉಡ್ಲ ನಮ್ಮ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಚಾವಡ್ ಬೇತೆ ಬೇತೆ ಲೇಸನ ಪಾಡೊಂದು ಬೇತೆ ಬೇತೆ ರೀತಿಡು ತುಳು ಭಾಷೆಗೆ ತುಳು ನಾಡುಗು ತುಳು ಸಂಸ್ಕೃತಿಗೆ ಬೋಡಾದ ಪುಣೆ ನಂಚಿತ್ನ ಗೋರಿಕಾರ್ ನಮ್ಮ ದಯಾನಂದ್ ಜಿ ಕತ್ತಲ್ ಸರ್ ಅಂಚನೆ ಆರ್ನ ಬಗ್ಗೆ ಅನುಭವ ರಡ್ಡು ಪಾತೆರ ನಮ್ಮ ಕೇಂಡೇರು ಒಂಜಾತ್ ಎಡ್ಡೆ ಅಭಿಪ್ರಾಯ ನಮ್ಮೊಟ್ಟಿಗೆ ಪಟ್ಟೊಂಡೇರು. ನಮ್ಮೊಟ್ಟಿಗೂ ನಾನೋರಿ ತುಳು ಕಾವ್ಯಯಾನದ ಗುರಿಕಾರರುಳ್ಳೇರು ಭಾಸ್ಕರ್ ರೈ ಕುಕ್ಕೊಳ್ಳಿ ಅರು ಪಂಡೇರು ನಮ್ಮ ಪೊರ್ತುನು ಒಂಚೂರು ಬೇಗ ಕೊನೆ ಅಂಚಾದ ಯಾನ ಕುಳ್ಳು ನಲ್ಪಡ್ದಿ ಪಾತೆರ್ಲೆ ಕಾಂಡು ಪಾತೇರು ಜಿಂದು ನಾನು ನಮ್ಮೊಟ್ಟುಗೋರಿ ಮಲ್ಲ ಬಿನ್ನೇರು ಇಪ್ಪುನಾರು ಕಿರಣ್ ಕುಮಾರ್ ಕೋಡಿಕಲ್ ಮೇರು ಗುರುಕರು ತೆರಿಗೆ ಹಣಕಾಸು ಸಮಿತಿ ಮಹಾನಗರ ಪಾಲಿಕೆ ಕುಡ್ಲ ಮೇರ್ನ ಬಾಯಿಡ್ದು ರಡ್ಡು ಎಡ್ಡೆಪ್ಪದ ಮದಿಪುನು ಕೇಣ್ಣ ಪೊರ್ತು. ವೇದಿಕೆಡು ಉಪಸ್ಥಿತರುಪ್ಪುನಂಚಿನ ಈ ಒಂಜಿ ಲೇಸದ ಗುರ್ಕಾರರಾಯನಂಚಿನ ಎಂಕಲ್ನ ಪ್ರೀತಿದ ಅನ್ಯಾಯನಂಚಿನ ದಯಾನಂದ್ ಕತ್ತಲ್ ಸಾರ್ರೆ ಅಂಚನೆ ವೇದಿಕೆಡು ಉಪ್ಪುನ ಮಾತ ಹಿರಿಯರ್ರೆ ಸೇರ್ದಿನಂಚಿನ ಬಂಧು ಮಿತ್ರರೇ, ಕೆ ಸಿ ನಾಯಕರು ಪಾತೆರ್ನಾಗ ಹಿರಿಯರ್ ಪಾತೆರ್ನಾಗ ದಯಾನಂದ ಡಯಾಲ್ನ ಪನ್ನೊಂದಿತ್ತೆ ಇತ್ತೆ ಎಂಕಲ ಪಾತೆರ್ನ ಅವಕಾಶ ಕೊರ್ಪರದ ಅನ್ನ ಪಂಡೆ ತುಳುಟು ಕುಲ್ಲುದು ಎದುರೆದುರು ಪಾತೆರ್ನಾಗ ಬಾರಿ ಸರೀಸಾದ ಆ ತುಳು ಪಾತೆರ್ರೆ ಆಪುಂಡು ನಮಕ್. ಅಂಡ ಅವೇ ವೇದಿಕೆಡ್ ಬತ್ತದು ಈ ಕನ್ನಡಡ್ ಅತ್ತನ ಬೇತೆ ಭಾಷೆಡ್ ಭಾಷಣ ಕೊರ್ಪುಲಕ ತುಳುಟು ಕೊರ್ರೆ ಬಾರಿ ಕಷ್ಟ ಆಪುಂಡು. ಅಂಚ ದಯಾನಂದನ್ನೇ ಪಂಡೇರು ಎಂಬಂಡೆ ಇಂಗ್ಲೀಷ್ ಅತ್ತನ ಈ ಹಿಂದಿ ಮಿಕ್ಸ್ ಆದ್ ಬರ್ಪುಂಡು ಪಂಡೆ ಐಕೆ ದಯಾನಂದನ್ನೇ ಪಂಡೇರು ದಿನಕ್ಕೆ ಒಂಜೊಂಜಿ ಭಾಷೆ ಒಂಜೊಂಜಿ ಎಂಚಿನ ಮಿಕ್ಸ್ ಆಪುಂಡತ್ತೆ ಐನ್ ದಕ್ಕೊಂದು ಪೋಲೆ ಪಂಡೇರು ಸರಿ ಆಪುಂಡು ತುಳುತ ಭಾಷೆ ಪಂಡದು. ಅಂಚ ಒಂಜಿ ಎಲ್ಲಿಯ ಪ್ರಯತ್ನ ಮನ್ಪೆ ಪೊರ್ಲುಡು ಎಲ್ಲಿಯೋಡು ಪಾತೆರ್ದು ಬಲ್ಲೆ ಪಂಡದ ಧೈರ್ಯ ಕೊರ್ದು ದಯಾನಂದನ್ನೇ ಕಡಪುಡಿಯರು. ಎಂಕಲು ಯೂಟ್ಯೂಬ್ಡು ಫೇಸ್ಬುಕ್ಡು ತೂನಾಗ ದಯಾನಂದ್ ಕತ್ತಲ್ ಸರ್ ಆರ್ ಪಾತೆರಿಯರ್ಂಡ ತುಳು ಭಾಷೆಡು ಆ ವ್ಯೂಸ್ ಎಂಚಿನ ಉಪ್ಪುಂಡು ತುಲೆ ಬೇತೆ ಏರೇ ರಾಜಕೀಯದ ಪಾತಿರ್ನಿರ್ಲ ದಯಾನಂದ್ ಕತ್ತಲ್ ಸರ್ ಪಾತಿರ್ನಾಗ ಆಯ್ತ ವ್ಯೂಸ್ ತೂವೊಡ್ ನಮ್ಮ ಒಂಜಾತ್ ಜನ ತೂಪೇರು ಆ ವ್ಯೂಸ್ ಅಂಕಲ ಒಂಜಿ ಖುಷಿ ಆಪುಂಡು ಹುಮ್ಮಸ್ ಬರ್ಪುಂಡು ನಮ್ಮಲ ಒಂತೆ ಪಾತಿರೋಡು ಪನ್ಪುಂಡು ಅಂಚಿನ. ಅಂಚ ಇನಿ ಈ ಒಂಜಿ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿಕ್ ಈ ಒಂಜಿ ವೇದಿಕೆಡು ಮಂದಾರ ಕೇಶವ ಭಟ್ರೆನ ಒಂಜಿ ನೆನೆಪುಡು ಮಂದಾರ ರಾಮಾಯಣ ಇನಿ ಯಾನ ಈ ಒಂಜಿ ಕಾರ್ಯಕ್ರಮಕ್ಕೆ ಬರ್ರೆ ದುಂಬು ದಾದ ಪಾತಿರ್ನು ಪನ್ಪುನ ಯೋಚನೆ ರಾಜೇಶ್ ಅನ್ನಡಲ ಈ ಕಾರ್ಯಕ್ರಮ ಲೆಪ್ಪುನಾಗ ಯಾನ್ ಕೇಂಡೆ ಎಂಚಿನ ಪಾತಿರುಡು ದಯಪಂಡ ಯಾನ್ ಮಸ್ತ್ ಕಿರಿಯಾಯ್ ಈ ಒಂಜಿ ವೇದಿಕೆಡ್ ಯಾನ್ ಮಸ್ತ್ ಕಿರಿಯಾಯ್ ಈ ವಿಚಾರಡು ಮಸ್ತ್ ಅನುಭವ ಎಲ್ಲ ಕಮ್ಮಿ ಅನ್ನ. ಅಂಚ ದಾದ ಪಾತಿರ್ನು ಒಂಜಾತ ವಿಷಯ ಅರ್ಲ ಪಂಡೇರು ಎನ್ನ ಧರ್ಮಪತ್ನಿಯನ ಸುದೀಕ್ಷಾ ಆರು ಎಮ್ ಎ ಮಂತೊಂದುಲ್ಲೆ ತುಳುಟು ಎಮ್ ಎ ಮಂತೊಂದುಲ್ಲೆ ಆರ್ಡ ಒಂಜಿ ಅರ್ಧ ಗಂಟೆ ದುಂಬಿ ಯಾನ್ ಕುಲ್ಲದು ಕಾರ್ಯಕ್ರಮ ಬರ್ನು ಒಂಜಿ ರಡ್ಡು ಐತ ಬಗ್ಗೆ ಒಂತೆ ಪನ್ಲ ಪಂಡದ ಅಲ್ಡಕ್ಕೆ ಅನ್ನಾಗ ಎಂಕಲ್ನ ಇಲ್ಲಡಿತ್ತಿನ ಮಂದಾರ ರಾಮಾಯಣದ ಬುಕ್ ಪತ್ತೊಂದು ಬತ್ತು ತೋಚಿಪೋಯರು ಎಂಕ್ ಖುಷಿ ಆಂಡ್ ಎಂಕಲ್ನ ಇಲ್ಲಡ್ಲ ಬೇರ್ನ ಕೇಶವ ಭಟ್ರೆನ ಮಂದಾರ ರಾಮಾಯಣ ಬುಕ್ ಉಂಡತ ಪಂಡ ಹಿಂಗೆ ಗೊತ್ತಿಜ್ಜಾನ ಇನಿ ಗೊತ್ತಾಂಡೆ. ಆ ಬುಕ್ಕದೊಂಜಿ ರಡು ಮೂಜಿ ವಿಚಾರನ ಅಲ್ಲೆನ್ ಎದುರು ದಿಯಲೆ. ತುಳುನು ಈ ತುಳು ಭಾಷೆದ ದಾಯೆ ಮಂದಾರ ಕೇಶವ ಭಟ್ರು ಸಾಧಾರಣ 5 ವರ್ಷ ದುಂಬು ಅನ್ನಡ ಪಾತೆರ್ನ ಪಂಡಿರು ಸಾಧಾರಣ 5 ವರ್ಷ ದುಂಬು ದಾದ ಯೋಚನೆಡು ತುಳುಡು ಬರೆತೇರು ಪನ್ಪುನ ಒಂಜಿ ದಾದ ಆದುಪ್ಪು ಪನ್ಪುನ ಒಂಜಿ ವಿಚಾರ ನಾಲ್ ಎನ್ನ ಎದುರು ದೀನಗಾಲ್ ಪಂಡಲು. ತುಳು ಸಂಸ್ಕೃತಿನ ತುಳು ಭಾಷೆನು ಒರಿಪುನಂಚಿನ ಪ್ರಯತ್ನ ಆರು ಮಂತುದುಪ್ಪೊಡು ನನಾತ್ ದುಂಬದ ಕಾಲಗು ನಮ್ಮ ಇತ್ತದ ಜವನೀರ್ ನನ್ನ ಫ್ಯೂಚರ್ ಜನರೇಷನ್ ಕೂಡ ಕನ್ನಡ ಇಂಗ್ಲೀಷ್ ಬತ್ತನ ತಪ್ಪಾಂಡು ಫ್ಯೂಚರ್ ಜನರೇಷನ್ ದಕ್ಲು ಐತ ಬಗ್ಗೆ ಪಾತೆರ್ನಾಗ ರಾಮಾಯಣನ ನಮ್ಮ ಕನ್ನಡಡು ಹಿಂದಿಡು ಟಿವಿಡು ಪೂರ ತೂವೊಂದುಪ್ಪುವ ಆಂಡ ಅವು ನಮ್ಮ ಪಂಡದ ನಮ್ಮ ಕಾಪುಜಿ ತುಳುಟು ಅವೇ ವಿಚಾರನು ನಮ್ಮ ತೂನಾಗ ಆರ್ ಎಂಚ ಬರೆತೇರು ಪಣ್ಣಾಗ ರಾಮಾಯಣ ಅಯೋಧ್ಯದ ವಿಚಾರ ಬರ್ಪುಂಡು ಆಂಡ ಆರ್ ಬರೆತಿನ ಆ ಮಂದಾರ ರಾಮಾಯಣ ಎಂಚ ಉಂಡು ಪಣ್ಣಾಗ ರಾಮಾಯಣ ಮೂಲೆ ಆತುಂಡು ಪನ್ಪುನಂಚಿನ ನಮಕ್ ಮನಸ್ಸಿಗೆ ಬರ್ಪುಂಡು ಪಂಡ ಮೂಲೆ ಆ ದೈವ ದೇವರನ ವಿಚಾರಲು ಅಂಚನೆ ಈ ತುಳಸಿದ ದೈಕ್ ನೀರು ಮೈಪುನಂಚಿನ ವಿಚಾರ ಉಂಡು ಅವು ಮೂಲೆ ಹೆಚ್ಚಾದ ನಡಪುನಂಚಿನ ಆಯುಧಲೇನು ಪೂರ ತುರುಟು ಕತ್ತಿ ಆ ವಿಚಾರ ಪೂರ ಇಟ್ಟು ಬರ್ಪುಂಡು ಬೇತೆ ಬೇತೆ ವಿಚಾರ ಇಟ್ಟು ಮುಲ್ತ ಪಕ್ಕಿ ಪಕ್ಕಿಲ್ಲದ ವಿಚಾರನ ಆರ್ ಪನ್ಪಿರು ಇಂದು ಪೂರ ಕೇನಾಗದ ಅದನ್ನ ಒಂಜಿ ಆ ರಾಮಾಯಣನ ನನಾತ್ ಕೇನುಗ ಕೇನುಗ ಅಧ್ಯಯನ ಮನ್ಪುಗ ಪನ್ಪುನ ಒಂಜಿ ಆಸೆ ನಂಗೆ ಬರ್ಪುಂಡು. ಅಂಚ ಖಂಡಿತವಾದ ಅರೆಗ್ ಮಾತ್ರ ನಮ್ಮ ಸೊಲ್ಮೆಲೇನು ಸಂದಾವಡು ಕೇಶವ ಭಟ್ರಿಗೆ ನಮ್ಮ ಮಹಾನ್ ಕವಿ ಕಿಂಜನ ರೈಕಲ್ಲ ಆ ವಿಚಾರನ ಪಂತಿರ್ಗೆ ಈ ಮಂದಾರ ರಾಮಾಯಣ ಪನ್ಪುನ ದಕ್ಷಿಣ ಕನ್ನಡದ ತುಳುವೇರ್ನ ಮಾತಿರ್ನ ಇಲ್ಲಾಡಿ ಒಂಜಿ ಭಗವದ್ಗೀತೆ ಇತ್ತಿಲಕ ಈ ಬುಕ್ಕುಲ ಉಪ್ಪೊಡು ಪನ್ಪುನ ಒಂಜಿ ಪಾತಿರ ಪಂತಿರಿ ಅನ್ನೆಲ್ಲ ಇನ್ನು ಪ್ರಾಸ್ತಾವಿಕ ನುಡಿ ಪಣ್ಣಾಗ ಇನ್ ಪಂಡೇರು ರಪ್ಪ ಅವಳ ನೆನೆಪಾಂಡೆ ಎಂಕ್ ಅಂಚ ಅದು ಈ ಒಂಜಿ ವೇದಿಕೆಡು ಎಂಕ್ ಬತ್ತದು ಕುಲ್ಲುದು ಒಂಜಿ ಪಾತಿರ್ನಂಚಿನ ಅವಕಾಶ ನಿಕ್ಲು ಕೊಡ್ತಾರೆ ನಿಕ್ಲೆ ಮಾತ್ರೆಗಳ ಯಾನು ಸೊಲ್ಮೆಲೇನು ಸಂದ ಒಂದು ಮಾತ ಮಾತ ಮೂಲ ಉಪ್ಪುನಂಜಿ ಮಾತ್ರೆಗಳ ಧನ್ಯವಾದ ಅರ್ಪಿಸೋ ನನ್ನ ರಡ್ಡು ಪಾತ್ರೆ ಉಂಟವೆ. ಜೈ ಹಿಂದ್. ಸೊಲ್ಮೆಲು ಕಿರಣನ್ನ ಲೇಸಿಡು ಕೆಬಿಕೊಂಡೆ ಮಲ್ತು ನಮ್ಮ ದುಂಬು ಪೋಂದುಲ್ಲ ತುಳುವ ನಿಧಿ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಗೊರಿಕರ್ ತುಳುವ ಬಳ್ಳಿ ದಯಾನಂದ್ ಜಿ ಕತ್ತಲ್ ಸರ್ ಮೇರ್ನ ಗೊರ್ಕರ್ರೆದ ಗೊರ್ಕಾರ್ಮೆದ ಒಂಜಿ ಎಡ್ಡೆಪ್ಪದ ಮದಿಪು. ನೂಲುದಾತ ನುಗುತೆ ಬಾರದಾತು ಕೋರೆದಂತ ನಲ್ಕ ಮೋವದ ಜಕ್ಕೆಲ್ಡು ಕುಳ್ಳಾದು ಅಮೂರ್ತದ ಸಿರಿಮಿರೆ ಕೊರ್ದು ಕಾಪುದೀದು ಕಾತೊಂದು ಬರ್ಪನಂಚಿತ್ತಿನ ಈ ನೆಲತ ಕಾರ್ಣಿಕದ ಚಿತ್ತುಳೆಗು ತುಳುವಪ್ಪೆಗೆ ನಮ್ಮ ತರೆತಗ್ಗಾವಡು ಮಂದಾರ ಕೇಶವ ಭಟ್ರು ಈ ನೆಲತ ಕಾರ್ಣಿಕನು ಆ ಪಟ್ಟಪುರಾಪುನು ಪ್ರತಿಯೊರ್ನ ಇಲ್ಲದ ದೇಬೇರನ ಕೋಣೆಡು ದಿಡ್ಡೊನುಡು ತನ್ಮುಖೇನ ತುಳು ಭಾಷೆದ ಯಗ್ಗೆ ಯಗ್ಗೆಲ ಆ ತುಳು ಭಾಷೆದ ಎಸಳು ಎಸಳುಲ ಜನಕುಲ್ನ ಉಡಲ ತಾಮರೆಡ್ಬೋದು ಕುಳುದು ತುಳುವಪ್ಪೆ ಆ ತಾಮರದ ಮಿತ್ತು ಕುಳಿದು ಮೆನ್ಕೊಡು ಪಣಪುನಂಚಿತ್ತನ ಮಲ್ಲ ಅಂಗಡಿ ಕಟ್ಟದು ಈ ನೆಲತ ಸಂಸ್ಕೃತಿದ ಹೊರಟು ಬರೆಯನಂಚಿತ್ತನ ಪೊರ್ಲ ಕಂಟದ ತುಳುವಪ್ಪೆನ ಪಾದಗುದೀನಂಚಿತ್ತನ ಪಾದ ಕಾಣಿಕೆ ತಂಡ ಅವು ತುಳುನಾಡದ ಮಂದಾರ ರಾಮಾಯಣ. ಅಂಚಿತ್ತಿನ ಈ ರಾಮಾಯಣದ 4ನೇ ದಿನಕ್ಕೂ ಪದ್ಯದಿ ಒಂದುಳ್ಳ ಈ 4ನೇ ದಿನಟ್ಟು ಸುಗಿಪು ದುನಿಪುಗು ಬಡಾದೆ ನಮ್ಮ ಬಾರಿ ಪೊರ್ಲುಡು ಕಾತೊಂದುಳ್ಳ ಈ ಇನ್ನೊಂಜಿ ಬಾರಿ ಖುಷಿದಾದ ಕೆಂಡ ಒಂಜಿ ಒವೇ ಒಂಜಿ ವಿಚಾರ ಅವು ಪಾಠ ಮಲ್ತು ಕಲ್ಪವು ನೀಡ್ದಲ್ಲ ಅವೇನು ನಮ್ಮ ಅನುಕರಣೆ ಮಲ್ತದ ಕಲ್ಪನೆಕಲ ವ್ಯತ್ಯಾಸ ಉಂಡು. ಒಂಜಿ ಅಪ್ಪೆ ಬಾಲೆಗೆ ಗುವೆಲ್ದ ನೀರು ಒಯ್ಪುಲ ಮಗ ಅಂದ ಪಣ್ಪಿ ನೀಡ್ದಲ್ಲ ಅಪ್ಪೆ ನೀರು ಒಯ್ತಂಡ ಬಾಲೆಲ ನೀರು ಒಯ್ಪೆರೆ ಕಲ್ಪುಂಡು ತುಳಸಿಗೆ ನೀರು ಮೈತಂಡ ಬಾಲೆಲ ನೀರು ಮೈಪೆರೆ ಕಲ್ಪುಂಡು. ಇನಿತ ದಿನತ ಭಾಗವತೇರಿ ಇನಿತ ಬೊಕ್ಕ ಬರಪುನಂಚಿತ್ತಿನ ಗಾಯಕಿ ಭವ್ಯಶ್ರೀ ಆರ್ನೊಂಜಿ ಬಾಲೆ ಉಂಡು ಏತು ಸೋಕುಡು ಚೆಂಡೆ ಬೊಟ್ಟು ಕೇಂಡ ಆರು ಪದ ಬಣ್ಣಗ ಆರ್ನೊಟ್ಟಿಗೆ ಆ ಬಾಲೆ ಇಪ್ಪುಂಡು ಆ ಬಾಲೆ ಆ ತಾಳಜ್ಞ ನಿಜವಾದ ತರಗತಿ ಪೋತಿರುಂದತ್ತು ದಾಯ ಪಣ್ಪೆಗೆಂಡ ಆರ್ನೊಟ್ಟಿಗೆ ಆ ಬಾಲೆ ಕುಳ್ಳೊಂಡು ಆರು ಪದ ಬಣ್ಪಿನ ಕೆಂಡು ಒತ್ತುದಕ್ಲು ಚೆಂಡು ಬಟ್ಟು ಚೆಂಡೆ ಬೊಟ್ಟುನಾಗ ಚೆಂಡದ ಕೋಲ್ ರೈಟ್ ಕೊಡ್ದು ಕೈಟು ಕೊಡ್ದಿಪ್ಪೇರು ಏಪ ಉಂತ ಉಂಡು ಅಪ್ಪಗ ಆ ಬಾಲೆ ಉಂತ ಉಂಡು ಏಪ ಸುರು ಮಲ್ಪೇರು ಅಪ್ಪಗ ಆ ಬಾಲೆ ಸುರು ಮಲ್ಪುಂಡು ಯಾನು ದಾಯ ಪಣ್ಪಿನ ಕೇಂಡ ಇನಿ ತುಳು ಭಾಷೆ ಪಾತೆರಿಂಗ್ಲೇ ಕಷ್ಟ ಆಪುಂಡು ಎಂಕ್ಲು ಕನ್ನಡಡೆ ಪಾತಿರ್ನು ಇಂಗ್ಲೀಷಿಡು ಪಾತಿರ್ನು ಅತ್ತು ಅಭ್ಯಾಸ ಮಲ್ಪಲೆ ಸುರುಕು ತಪ್ಪುಂಡು ಬೊಕ್ಕ ಸರಿ ಆಪುಂಡು ಇನಿ ಏರ್ಲ ಪುಟ್ಟುನಗನೆ ಸರ್ತ ಉಂತೊಂದು ನಡತು ಬತ್ತಿನಕ್ಲು ಏರ್ಲಜ್ಜಿ ಐಟ್ ಬಾರಿ ಪೊರ್ಲ ಕಂಟಿಡು ರಾಮ ಲಕ್ಷ್ಮಣ ರೇತ ಬುಳೆತಿರಂದು ಐಟ್ ಪೊರ್ಲುಡು ಬರತೀರು ಪುಂಡಿ ಬತ್ತದ ಕೊಂಬ ಬಿರಿಯನ್ನ ಬಾಯಿಗೆ ಬಾಡ್ ನಲ್ತರದ ಶುರುವಾದ ಅಕುಲು ಪಿಚ್ಚಿ ಪೊರೆಳೊಂದು ಒಪ್ಪಿನಲ್ತು ಶುರುವಾದ ನಡತೊಂದು ಒಪ್ಪಿನ ಶುರುವಾದ ಗೋಡೆ ಬತ್ತದ ಆದಿರ್ತದ ಉಂತು ನಡೆದು ಶುರುವಾದ ಅಕುಲು ಬಿರುಪಗರಿ ಪತ್ತುನವರೆ ಮುಟ್ಟೆಂಚ ಬಳತೇರು ಪಂಡ್ಪಿನ ಬಾರಿ ಪೊರ್ಲುಡು ಮಂದಾರದಾರೆ ಬರೆತೇರು ಅವೇ ಒರಟು ನಮ್ಮ ತುಳು ಬಾತೇರು ಗಂದಿಯಾನ ಪಣಪು ನಾವು ಇನ್ನೆಂಕ ಬಾರಿ ಖುಷಿಯಾಂಡದಾದ ಕೆಂಡ ಮತ್ತರ್ಮಿಡು ತಿರಂಚೇತನ ಮಾತಿರ್ಲ ಬಾರಿ ಪೊರ್ಲುಡು ನಮಕ್ ಎಡ್ಡೆ ಸಂದೇಶ ಕೊಡ್ತೇರು ಭರತಣ್ಣೆ ಇನ್ನಕ್ಕೆ ಎಂಕ್ ಬಾರಿ ತೃಪ್ತಿ ಆಂಡ್ ದಯಕೆಂಡ ಮಂದಾರ ಇಲ್ಲದ ಮಂದಾರದ ಕೇಶವ ಭಟ್ರಿನ ಮಂದಾರ ಪರಿಸರದ ಬಗೆಟ ಭಾರಿ ಪೊರ್ಲು ಚರ್ಚೆ ಅಂಡ್ ಐಕ್ ಒಂಜಾತ್ ಉಮೇದು ಕೊರ್ಪು ನಲ್ಕ ಮಾತೇರ್ಲ ಐತ ಬಗೆಟ ಪಾತೆರಿಯರು ಖಂಡಿತವಾದ್ಲ ನಮ ಎಂಚಿನಂದು ಕೆಂಡ ಒಂಜಿ ಪಾತೆರುಂಡು ನಮಕ್ ಒಂಜಿ ಪೊಣ್ಣಾಯಿನಾಲ್ ಮೂಂಕುತ್ತಿದ ಬಗ್ಗೆನೇ ಪಾತೆರಂದು ಒಪ್ಪಲ್ ಮೂಂಕುತಿದ ಬಗ್ಗೆ ಯಾನ ಮೂಂಕುತಿಗೆ ಆತ ಲಕ್ಷ ಕೊಡ್ತೆ ಈತ ಲಕ್ಷ ಕೊಡ್ತೆ ಅಂದ್ ಆಂಡ ಮೂಂಕುದ ಬಗ್ಗೆ ಗೇನ ಇಪ್ಪುಜಿ ನಂಗೆ ಏಪ ಇಪ್ಪೊಡು ಗೆಂಡ ಮೂಂಕುದ ಬಗ್ಗೆ ಗೇನ ಇತ್ತಂಡ ಮೂಂಕುತಿ ಮದೆ ಆಪುಂಡು ಅಪಗ ನಮ ಇಪ್ಪು ನಾವು ವಾ ನೆಲ ತುಳು ಭಾಷೆ ಸಂಸ್ಕೃತಿ ಮುಲ್ತ ಆಚಾರ ವಿಚಾರ ಬಗ್ ನೆತ್ತ ಬಗ್ಗೆ ನಂಗೆ ಜ್ಞಾನ ಇತ್ತಂಡ ನೆತ್ತ ಆಲಂಕಾರಿಕವಾಯಿನ ಇಡೆ ಬತ್ತಿನಂಚಿತ್ತನ ಬಾಕಿ ಓಲ ನಂಗೆ ಗಣ್ಯ ಆಪುಜಿ ಇನ್ನತೆ ಪೊರ್ಲ ಕಂಠದ ಲೇಸಿಗೆ ಬತ್ತದ ಎಂಕ್ಲೆಗ್ ಎಡ್ಡೆಪ್ಪುದ ಮದಿಪು ಕೊರ್ದು ಉದಿಪನ ಮಲ್ತನಂಚಿತ್ತನಂಗ್ಲ ಗೌರವಾನ್ವಿತ ಶಾಸಕರು ಭರತ್ ಶೆಟ್ಟರಿಗೆ ನಮ್ಮ ಮಾತಿರ್ನವ ತೀರ್ದು ಉಡಲದಿಂಜಿದೆ ಅನ್ನೋ ಸೊಲ್ಮೆ ಸಂದೈತ ತಂದುಳ್ಳೆ ಕೆ ಸಿ ನಾಯ್ಕರು ನಂಗೆ ನಿಜವಾದ್ಲ ಎಲ್ಲದಿನ ಅಟ್ಟೆಮಿ ಇನಿ ಕೃಷ್ಣ ಬತ್ತ ಎಂಕ್ಲೆಗ್ ವಾಲಗಾಯ್ತು ಲೆಕ್ಕ ಎಂಕ್ಲೆಗ್ ಸಂತೋಷ ಆತಂಡು ದಯಕೆಂಡ ಆರುಂಜಿ ಪಂಡೇರಿ ಎಲ್ಲ ದಿನ ಅಟ್ಟೆಮಿನ ನಿಕಲು ಗೌಜಿ ಗಮ್ಮತ್ತ ಮಲ್ಪೊಡೊಂದಿಜ್ಜಿ ಉಡಲದ ಗುಡಿತ ಕೃಷ್ಣಗ್ ಒಂಜಿಯ ಸಲ ತುಳಸಿ ಬಾಡ್ಲೆ ಬಿಂದು ಗಂಗೋದಕ ಪಾಡ್ಲೆ ತನ್ಮುಖೇನ ಕೃಷ್ಣನ ಸುಗಿಪುಲೆನ್ ಅಂಡ ಎಂಕುಲು ಎಲ್ಲ ಅಟ್ಟೆಮಿ ಮನ್ಪೂಜೆ ದಯಕೆಂಡ ಎಂಗುಲು ತುಳುವೇರು ಎಂಕ್ಲೆಗ್ ಆಟಿದ 31 ದಿನ ಎಂಕ್ಲೆಗ್ ಅಟ್ಟೆಮಿ ಆಚರಣೆ ಮಲ್ಪುಲೆ ಕಿಜ್ಜಿ ಎಂಕುಲ್ನ ಪೊಣ್ಣು ಬಾಲೆ ಪೆದ್ಯಾಲಂದಾಣ್ಲ 14ನೇ ದಿನ ತಾನೆ ಎಂಗುಲು ತೊಟ್ಲು ಬಾಡುಡು ಅಂಡ ಎಂಗುಲು 14ನೇ ದಿನ ತಾನೆ ಆಟಿಡು ತೊಟ್ಲು ಬಾಡುಜ ಎಂಗುಲು ಅಂತ ದುಂಬು ಬಾಡುವ ಅಂಜನೆ ಕೃಷ್ಣೆಯಲ್ಲೇನೆ ಪುಟ್ಟುನು ಅರ್ನ ಎಲ್ಲರಿಗೂ ತೊಟ್ಲು ಬಾಡುಜ ಎಂಕುಲು ಎಂಕುಲು ಒಂಜಿ ತಿಂಗಳು ಬುಡ್ದು ಬೊಕ್ಕದ ಅಟ್ಟೆಮಿದಾನೆ ಎಂಕುಲು ತೊಟ್ಲು ಬಾಡು ಅಂಡ ಎಲ್ಲಾರು ಪುಟ್ಟಿನ ಸಡಗರ ಎಂಕುಲ್ಲ ಮನಸ್ಸಿಡರಿಗೆ ಪೂಜೆ ಮಲ್ಪ ಅರಿಗೆ ಎಂಕುಲು ಆರಾಧನೆ ಮಲ್ಪ ಒಂಜಿ ತಿಂಗಳು ಎಂಕುಲು ಹಿರಿಯಾಕ್ಲೆ ಬುಡ್ತಾ ಎಲ್ಲದ ದಿನತ ಮಾತೆರಿಗ್ಲ ಕೃಷ್ಣನ ಒಂಜಿ ದಯಾಯಿನಲ್ ಕಾಂಡೆಂಗ್ಲ ಕೇಸಿ ನಾಯಕರ ಬತ್ತುಂತಿನ ಆರು ಬಾರಿ ಪೊರ್ಲುಡು ನಂಗೆ ಇನಿತ ದಿನ ಒಂಜಿ ಸಂಗತಿ ಕೇಸಿ ನಾಯಕರನ ಬಗೆಟ್ ಯಾನ ಪನುಡಾಪುಂಡು ಇನಿತ ದಿನ ಕೊರೋನಾದ ಸಂದರ್ಭ ಬದುಕೆರೆ ಕಷ್ಟ ಅಂಚೆಂಚ ಬಣ್ಪೇರ ಆಂಡ ಕೇಸಿ ನಾಯಕರ ರಬ್ಬರ್ದ ಪುಗೆ ತಿನ್ಪ ಒಂದಿತ್ತೇರು ಒಂಜಿತ್ತೆ ಇತ್ತೆ ಆರು ವಿದ್ಯೆದ ಗೇನದ ಪುಗೆಯನ್ನು ನಂಗೆ ಮಾತೆರೆಗ್ಲೆ ಎತ್ತ ಶಿಕ್ಷಣ ಸಂಸ್ಥೆ ಆತಂಡು ಐತೊಟ್ಟಿಗೆ ಸಾವಯವ ಕೃಷಿ ಮಲ್ತದೆ ಊರ್ದಾಗ್ಲಿ ತರಕಾರಿ ಬಟ್ಟು ಬಟ್ಟು ಎಂಚ ಬದುಕೋಡ ಬಣ್ಪಿನ ಪಾಠವನ್ನು ಕೇಸಿ ನಾಯಕರು ತನ್ನ ಶಿಕ್ಷಣ ಸಂಸ್ಥೆದೊಟ್ಟಿಗೆ ಆರು ಕಲ್ಪ ಒಂದುಳ್ಳೇರು ಐತೊಟ್ಟಿಗೆ ಎಡೆಡ್ಡೆ ಕಾರ್ಯಕ್ರಮ ಜೋಕ್ಲೆ ಯಕ್ಷಗಾನ ನನ್ನೊಂಜಿ ಬೊಕ್ಕೊಂಜಿ ಪೂರ ಮಲ್ತೊಂದು ಆ ಊರದ ಪ್ರತಿಭೆ ಊರ್ದಕ್ಲೆ ಬೇಲಿ ಕೊಡ್ತೇರಿ ಬೇಲೆ ಕೊಡ್ತೇರಿ ಬಾಕಿಗಡೆ ಒಲ್ತೊಲ್ತಕ್ಲೆ ಬೆನ್ಪಿನತೆ ಆರ್ನ ಶಿಕ್ಷಣ ಸಂಸ್ಥೆ ಊರ್ದಕ್ಕಲು ಬೇಲೆ ಮಲ್ತೊಂದುಳ್ಳೇರು ತುಳುವೆರೆಗೆ ಮಸ್ತ್ ಅವಕಾಶ ಕೊಡ್ತಾರೆ ಐಕ್ಯಬಾಡದು ಇರೆಗೆ ಮಲ್ಲ ಸೊಲ್ ಮೇಲೇನು ಸಂದಾಯ್ತ ತಂದುಳ್ಳೆ ಎಂಗ್ಲೊಟ್ಟಿಗೆ ಬಾರಿ ವಿಶೇಷವಾದ ಎಂಗಲ ಕಾರ್ಪೊರೇಟರ್ ಲತ್ ಜವಣೆ ಬಾರಿ ಪೊರ್ಲ ಕಂಟು ತುಳುಬಾತೇರಿ ಎಂಕ್ ಏಪಲ ಎನ್ನುನು ಮಾತೇರ್ಲ ಅಕುಲು ವೇದಿಕೆಡೆ ಪಾತೇರು ವೇರು ಪೋಪೇರು ಅಂಡ ಎಂಕ್ ಬಡಿದಿ ಬಂಡು ಕೊಡ್ತಲ್ಲ ಬಂಡ್ರಕ್ಲಿ ನಾಚಿಗೆ ಅಂಡ ಮೇರು ಧೈರ್ಯಡು ಬಂಡೇರು ಎನ್ನ ಬಡಿದಿ ಎಮ್ಮೆ ಮಲ್ ತುಳುಟು ಎಮ್ಮೆ ಮಲ್ ತಂದುಳ್ಳೇರು ಆರು ಎಂಕ್ ಪಂಡು ಕೊಡ್ತೇರು ಐತೊಟ್ಟು ಎಂಕ್ಲೆಲ್ಲ ಮಂದಾರ ರಾಮಾಯಣ ಉಂಡು ಎಂಕ್ ಬಾರಿ ಹೆಮ್ಮೆ ಆಪುಂಡು ಅವನ ಯಜ್ಞ ಬುಡುಪದೆನ್ನ ಬಡಿದಿ ತೊಚ್ಪಯಲನ್ ಅವೇ ಎಂಗ್ಲೊಂಜಿ ಸಮುದಾಯದ ಒಂಜಿ ಪದ್ಮಪಂಡೆ ಎಂದುಳ್ಳೇರು ಆರು ಬಂಡ್ಪೇರು ಯಾನಿನಿ ರಾಮಾಯಣ ಮಹಾಭಾರತ ಅಂದಿನಿ ಕಲ್ತೆಂದಂಡ ಆಯ್ತ ಕತೆ ಗೊತ್ತಿತ್ತಂಡ ಎನ್ನ ಬೊಡೆದಿ ಎನ್ನ ಕೈತಲ್ ಬೀಡಿ ಕಟ್ಟನಾಗ ಬೀಡಿ ಸುರುಂಟುನಾಗ ರಾಮಾಯಣ ಮಹಾಭಾರತದ ಪುಸ್ತಕನು ಸೂಪುಡುದಿದ್ದು ಆಲಿ ಎಂಕ್ ಕತೆ ಬಂಡಿನ ಎಂಕ್ ರಾಮಾಯಣ ಮಹಾಭಾರತದ ಕತೆ ಗೊತ್ತೊಂದು ಬಂಡ್ಪೇರು ಎಂಕಲ ಸಮುದಾಯದಂಜಿ ಪದ್ಮಪಣ್ಣೆ ಪಣ್ಪನಂಚಿತ್ತನ ನೇಮ ಕಟ್ಟುನಾರು ದ್ಯಾನ್ ದಾಯ ಪಣ್ಪೆಗೆಂಡ ರಾಮಾಯಣ ಮಹಾಭಾರತ ಎಂಚ ಓದೋಳಿಂದ ಅವಳ ಪಾಠ ಮಂದಾರದಾರನ ಪುಸ್ತಕನು ದೀದು ಬೀಡಿ ಸುರುಂಟುನಗಲ ಬನೋಲಿ ತರಕಾರಿ ಮೂರ್ನಗಲ ಬನೋಲಿ ಅಂಚ ಬಕ್ಕೊಂಜಿ ಆ ಕಾವ್ಯದ ಬಗ್ಗೆ ವಿಶ್ಲೇಷಣೆ ನಿರಂತರವಾದ ಕೇಣಗ ಐಕ್ಯಬೋಡಾದು ಎಂಗ್ಲ ಅಣ್ಣರೆಗ್ ಮಲ್ಲ ಸೊಲ್ ಮೇಲೆ ನನ್ನ ಸಂದಾಯ್ತ ಮಣ್ತಂದುಳ್ಳೆ ಈ ಕಾರ್ಯಕ್ರಮಕ್ಕೆ ಭಾರಿ ಪೊರ್ಲ ಕಂಠದ ಬೆರಿತಾಂಗ್ ಪೂರ್ಣ ರೀತಿಯ ಕೊರ್ನಕುಲು ಏರಿಕೆಂಡ ಮಂದಾರ ಕೇಶವ ಭಟ್ರನ ಕುಟುಂಬ ಯಾನಕ್ಲಿನ ಪುದರ್ವಣ್ ಪೂಜೆ ಪ್ರಮೋದ್ ಅಣ್ಣೆಲ್ಲರು ರಾಜೇಶ್ ತಪ್ರೆಲ್ಲರು ಬೊಕ್ಕ ಎಂಗಲ್ನ ಹಿರಿಯ ಅಮ್ಮ ಎಂಗಲ್ನ ಶಾರದಕ್ಕ ಅಕಲು ಪೂರ ಒಳ್ಳೆಯರು ಅಕಲ ಕುಟುಂಬ ಪ್ರತಿದಿನ ಬರ್ಪೇರು ಅಕ್ಲೇನ ಈ ಪೊರ್ತುಲ ನೆಂಪು ಮಲ್ಲಬೆ ಅಕ್ಲೆ ಮಲ್ಲ ಸೊಲ್ಮೆಲಿನ ಸಂದೈತ ಮಣ್ತಂದುಳ್ಳೆ ಬೊಕ ಈತ ಪೊರ್ಲ ಕಂಠದ ಭಾಗವತರ್ನಕಲು ಹಿಮ್ಮೇಳ ಪೂರ ಮಲ್ಪೊಡೊಂದಂಡ ಐತ ಪಿರೋದ ಬೆನ್ನಿಯರ್ನ ಕೆಂಡ ಐಕ್ ಬೊಳ್ಪು ಬುರ್ದಿನೇ ಭಾಸ್ಕರನ ಬೊಳ್ಪು ಆ ಭಾಸ್ಕರನ ಬೊಳ್ಪು ಬರ್ಜಿಂಡ ಆತ ಪೊರ್ಲ ಕಂಠದ ಸಂಘಟನೆ ಆಪುಜಿ ಐಕೆ ಬಡದ ಭಾಸ್ಕರ ರೈ ಕುಕ್ಕೋಳಿ ಮೆರೆಗಲ ಮಲ್ಲ ಸೊಲ್ಮೆಲಿನ ಸಂದೈತ ಮಣ್ತಂದುಳ್ಳ ಎಂಗಲ ಅಕಾಡೆಮಿದ ಗೌರವಾನ್ವಿತ ನಾಗೇಶ್ ಕುಲಾಲ್ರ ಬಾರಿ ಪೊರ್ಲ ಕಂಠಡ್ ಎದುಕೊಂಡೇರು ಅರೆಗಲ ಸೊಲ್ಮೆ ಎಂಗಲ್ನ ಕಡಬ ದಿನೇಶ್ ರೈಕಲು ಬಾರಿ ಪೊರ್ಲ ಕಂಠಡ್ ಸುಧಾರ್ತೇರು ಅರೆಗಲ ಸೊರ್ಮೆ ಅಂಚನೆ ಮಾಧ್ಯಮದ ಎಂಕಲ್ನ ಜವಣೇರು ಬಾರಿ ಪೊರ್ಲ ಕಂಟಿಡು ಸೀದಾ ಪ್ರಸಾರ ಈ ಪ್ರತಿ ಒಂಜಿ 1.5 ಸಾವಿರ 1.5 ಲಕ್ಷ 4,000 ನಾ ದಿನಕ್ಕೂ 4,000 ಜನ ವೀಕ್ಷಣೆ ಮಲ್ಪನಲ್ಕ ಭಾರಿ ಪೊರ್ಲುದ ಎಡಿಟಿಂಗ್ ಮಲ್ತೊಂದುಳ್ಳಿ ಎಂಕ್ಲ ರಡ್ಡು ಜವಣೇರು ಯಾನ್ ಪಂತೆ ಅಕೇರಿದಾನೆ ಅಕ್ಲಿನ ಗುರ್ತಿಸಾಯರು ಉಂಡೊಂದು ಖಂಡಿತ ಅಕ್ಲಿನ ಗುರ್ತಿಸವ ಭಾರಿ ಪೊರ್ಲುಡು ಎಂಕ್ಲೆ ಬೇಲೆ ಮಲ್ತೊಂದುಳ್ಳಿ ರೈತೊಟ್ಟಿಗೆ ಎಂಕಲ್ನ ಸ್ವರ ಬೊಕ್ಕ ಬೊಳ್ಪು ಕೊರ್ಪು ನಂಚಿತ್ತಿನ ಎಂಕಲ್ನ ಶೇಖರಣ್ಣೆ ಮೆರೆಗ್ಲ ಅಂಚನೆ ನಮಕ್ ಸಾರಂಗ್ ರೇಡಿಯೋದ ಅಣ್ಣೆರೆಗ್ಲ ಬೊಕ ಮಾಧ್ಯಮದ ಮಾತ ಮಿತ್ರರೆಗ್ಲ ಬೊಕ ಒಂದೇನು ಬತ್ತದ ತೂವಡು ಬಣ್ಣದು ಬಾರಿ ಪೊರುಳು ಕಾತೊಂದಿಪ್ಪು ನಂಚಿತ್ತನ ಎಂಕಲ ಮಾತ ಮಾಧ್ಯಮದ ಮುಖೇನ ತೂಪಿನಂಚಿತ ನೇರ ಪ್ರಸಾರದ ಮುಖೇನ ತೂಪಿನಂಚಿತ್ತನ ಮಾತ ಕಲಾಭಿಮಾನಿ ಬಂಧುಳೆಗಳ ಐದಲ ಮುಖ್ಯವಾದ ಎಂಕಲ ನಮ್ಮ ಟಿವಿದ ಮಾತ ನವೀನನ್ನೇ ನವೀನನ್ನೇ ಯಜಮಾನ್ದಿಳ್ಳೇರು ಅಂಚನೆ ಎಂಕಲ್ನ ಶೆಟ್ರುಲ್ಲೇರು ನಮ್ಮ ಕ್ಯಾಮರಾಮ್ಯಾನ್ ಅಂಚನೆ ಎಂಕಲ್ನ ಸಾರಥಿ ಉಳ್ಳೇರು ನಮ್ಮ ಟಿವಿದ ಮಾತ ತಂಡೊಗುಲ ಅಂಚನೆ ಎಂಕಲ್ನ ಸಿಬ್ಬಂದಿ ವರ್ಗಗಳ ನೆನೆಪಲ್ಪಡ ಪ್ರತಿ ಒಂಜಿ ಪೊರ್ತುಗಲ ಎಂಕ್ಲೇಕ ಪೊರ್ತು ಪೊರ್ತುಗೆ ಎಂಕ್ಲ ಅಕಾಡೆಮಿದ ಸಿಬ್ಬಂದಿಗಳು ಪೂರ್ಣ ರೀತಿ ಸಹಕಾರ ಕೊರ್ಬೇಕು ಅಕ್ಲ ಮಾತಿರಲ್ಲಿ ನೆನಪು ಬಲ್ತದೆ. ಏತು ಪೊರ್ಲುದ ಬಾಸೆ ನಮತುಳು ಸಾರ ಎಸಳುದ ತಾಮರೆ ಪಂಡಿ ಬಾಯಿಡು ಕೇಂಡಿ ಕೆಬಿಟ್ಟು ಉರ್ಕು ನಮುರ್ತದ ನುರೆ ನುರೆ ಪಣದ ಪಂಡೊಂದು ಒಂಜೇ ಪಾತೆರಡು ಮಾತೆರೆಗಳ ಕುಡರ ಸೊಲ್ಮೆ ಸಂದೈತ ತಂದು ಈ ಕಾರ್ಯಕ್ರಮಗೂ ಮುಗಿತಲದ ಚುಕ್ಕಿದೆಯೊಂದುಳ್ಳ ಮಾತೆರೆಗಳ ಸೊಲ್ಮೆ. ಗೊರ್ಕರ್ಮೆದ ಎಡ್ಡೆಪದ ಮದಿಪದೊಟ್ಟುಗು ರಾಶಿಗೆ ಪೊಳಿ ಪಾಡ್ಲೆಕ್ಕ ಒಂಜೇ ಪಾತೆರಡು ಪೂರ ಲೇಸುಗು ಮುಗಿತಲದ ಚುಕ್ಕಿದಿನ್ನ ನಮ್ಮ ತುಳುವ ನಿಧಿ ದಯಾನಂದ್ ಜಿ ಕತ್ತಲ್ ಸರ್ರೆಗಳ ಸೊಲ್ಮೆ ಸಂದೈತ ಮಲ್ತೊಂದು ಬಂದುಲೆ ನಮ್ಮೊಟ್ಟಿಗೂ ಮಿತ್ತಾರ್ಮಿಡಿತನ ಚಾವಡಿಲು ನಂಕ್ ಚಾವಡಿನ ಬಿಡ್ದು ಕೊರಡು ಅಂಚನೆ ತನುಕುಳು ಸಮಯ ಇತ್ತುಂಡ ತೀರ್ಥ ಚಾವಡಿಗೆ ಬತ್ತದು ಎಂಕಲ ಈ ಕಾವ್ಯ ಯಾನ ದೆನ್ನ ತೂವೋಡು ಕೆಬಿ ಕೊರಡು ಆ ಮೂಲಕ ಎಂಕ್ಲೆಗೆ ಪೂರ್ಣ ಪ್ರಮಾಣದ ಸಕಾಯ ಮಲ್ಪಣದು ತನುಕೊಳ್ಟ ವಿನಂತಿ ಮಲ್ತನ್ವ. ಆತ್ಮೀಯ ತುಳುವಪ್ಪನ ಜೋಕುಲೆ ಇನಿ ನಾಲೆನೆ ಅದೇ ಇನಿತ ಏಳದೆ ಮಂದಾರ ರಾಮಾಯಣಡು ಕಾವ್ಯ ಯಾನಡು ಇನಿ ಪುಗೆ ತೂಪಿ ಪಗೆ then ಸುಗಿಪು ಮಲ್ಪೆರ ಭವ್ಯಶ್ರೀ ಕುಲ್ಕುಂದ ಬೊಕ ಧೀರಜ್ ರೈ ಸಂಪಾಜೆ ನಮ್ಮೊಟ್ಟುಗುಳ್ಳೇರು ಅಂಚನೆ ದುಣಿಪುಗು ಯಕ್ಷಗಾನದ ಪೆರ್ಮೆದ ಕಲಾವಿದೆ ರವಿ ಅಲೆವೂರ್ ರಾಯ ವರ್ಕಾಡಿ ಮೇರ್ ನಮ್ಮೊಟ್ಟುಗುಪ್ಪೇರು. ನನ ದೊಂಬುಗು ನಿಖಲ್ನ ಎದುರು ನಿಖಲು ಕಂಟೆಲುದ್ದ ಮಲ್ತದ್ದು ಕಾತೊಂದಿಪ್ಪುನಂಚಿನ ಎಡ್ಡೆ ಕಜ್ಜ ತುಳು ಕಾವ್ಯಯಾನ ಏಲದೆ ಮಂದಾರ ರಾಮಾಯಣದ ಸುಗಿಪು ದೊಣಿಪು ಇನಿ ಪುಗೆ ತೂಪಿ ಪಗೆ. ಮಂದಾರ ಕೇಶವ ಭಟ್ ತುಳು ಬರವುದ ಲೋಕುಡು ಅಗಪರಾವಂದಿ ಮದಪರಾವಂದಿ ತಾಲ್ಪೆರಾವಂದಿನ ಮಾಮಲ್ಲ ಪುದರೆ ಮಂದಾರ ರಾಮಾಯಣ ಪನ್ಪಿನ ಬಾರಿ ಪುಗಾರ್ತಿದ ಕೃತಿನೆ ತುಳುವಪ್ಪಿನ ಸೆರಂಗಿಗೆ ಪಾಡದು ತುಳು ವಾಸಿದ ಮಟ್ಟೆಲಿನ ದಿಂಜಾಯಿನಾರು ಮಂದಾರ ಕೇಶವ ಭಟ್. ನಮ್ಮ ತುಳು ಭಾಷೆಗಳ ಸಾಂವಿಧಾನಿಕ ಮಾನಾದಿಗೆ ಮಿನಿ ಇತ್ತುದುಂಡ ಇನಿ ತುಳುವಪ್ಪಿನ ಕಾರ ಮುದೆಲಿಡು ಮಾಮಲ್ಲ ಬರವುಲೆಗು ಸಂದುನ ಜ್ಞಾನಪೀಠ ಪ್ರಶಸ್ತಿಲಾಯಿತ್ತುದು. ಆಂಡ ತುಳುವೆರಿನ ಸೋಲಾದಾದನ ತುಳು ಭಾಷೆಗೆ ಒಂಜಿ ಬಾಸೆಗೆ ತಿಕ್ಕೊಡಾಯಿನ ಸಾಂವಿಧಾನಿಕ ಸ್ಥಾನಮಾನ ಇನಿ ಮುಟ್ಟ ತಿಕ್ಕದಿಜಿ. ಅವ್ವೇ ಕಾರಣಗ್ ತುಳುವಪ್ಪೆ ಸಿರಿಸಂಪತ್ತುಡು ದಿಂಜಿದು ತಮೆಲೊಂದಿತ್ತಲಂಡಲ ತನ್ಕ್ ಹಕ್ಕಡು ತಿಕ್ಕೊಡಾಯಿನ ಮಾನಾದಿಗೆ ತಿಕ್ಕಂದೆ ಬಿಕ್ಕೊಂದುಲ್ಲಲಿ. ತುಳುವಪ್ಪಿನ ಕೊಡಿಯಡಿಟ್ಟು ಬೇಲೆ ಬೆಂಪಿನ ಮಾನಿಲೆ ತುಳು ಬರವು ಸರವುದ ಲೋಕೊಡು ಮದಪರಾವಂದಿನ ಕಜ್ಜ ಬೆಂದಿನ ಮಂದಾರ ಕೇಶವ ಭಟ್ರು ನಡತು ಬತ್ತಿನ ಸಾದಿನ್ಲಾ ಬುಡುಪಾದು ತೂಪಿನ ಅಗತ್ಯ ಉಂಡು. ಜನವರಿ ಆಜಿ 1919 ಇಸವಿಡು ಇತ್ತೆದ ಕುಡ್ಲ ತಾಲೂಕುದ ಕುಡುಪು ಗ್ರಾಮದ ಮಂದಾರಡು ಪುಟ್ಟಿನ ಕೇಶವ ಭಟ್ರು ಮಹಾರಾಷ್ಟ್ರದ್ದು ತುಳುನಾಡಿಗೆ ವಲಸೆ ಬತ್ತಿನ ಬೆರಮಣ ವಂಶಗು ಸೇರಿನಾರು. ಅಪ್ಪೆ ತುಂಗಮ್ಮ, ಅಮ್ಮೆರು ಲಕ್ಷ್ಮೀನಾರಾಯಣ ಭಟ್ರು. ಕುಡುಪು ಜಿಲ್ಲಾ ಬೋರ್ಡ್ ಶಾಲೆಡು 2 ವರ್ಷ ಪ್ರಾಥಮಿಕ ಬೊಕ್ಕ ಕೊಂಚಾಡಿದ ರಾಮಾಶ್ರಮ ಶಾಲೆಡು ಪ್ರಾಥಮಿಕ ಶಿಕ್ಷಣ ಓದಿನ ಕೇಶವ ಭಟ್ರು ಮದ್ರಾಸ್ಡು ವಿದ್ವಾನ್ ಪರೀಕ್ಷೆ ಪಾಸಾಪಿರಿ. ಬೊಕ್ಕ ಗುರುಪುರದ ಹಿಂದೂ ಹೈಯರ್ ಪ್ರೈಮರಿ ಶಾಲೆಡು ಶಿಕ್ಷಕರಾದ ಪಾಠ ಮಲ್ಪುವಿರಿ. ಅವೆಡ್ದು ಬೊಕ್ಕ ಕೂಳೂರುದ ಚರ್ಚ್ ಶಾಲೆಡು ಕನ್ನಡ ಅಧ್ಯಾಪಕರಾದ ಅಲ್ಪನೆ ರಿಟೈರ್ಡ್ಲ ಆಪಿರಿ. ತನ್ಕುಲೆ ಗೇನುದ ಭಂಡಾರ, ಬರವುದ ಅಭ್ಯಸೋ, ತೂಕದ ಪಾತಿರ, ಬೂಕುದ ಮಿತ್ತಿದ ಮೋಕೆರ್ದಾರ ಊರುದ ಜನಕ್ಲೆನ ಬಾಯಿಡು ಪಂಡಿತೆರು ಮಂದಾರದ ಮಾಸ್ಟರ್ ಪಂದು ಪುಗಾರ್ತೆ ಪಡೆವೊಂದಿತ್ತಿನ ಮಂದಾರದಾರನ ನಿವೃತ್ತಿದ ಜೀವನ ಭಾರೀ ತೂಕದವು. ತಾನು ಮಾಸ್ಟರ್ ಬೇಲೆಡ್ದು ಬುಡುಗಡೆ ಪಡೆಯನೇಡ್ದು ಬೊಕ್ಕ ಆಟೋಗು ಪೋಯಿರಿ, ತಾಳಮದ್ದಲೆಡು ಪಾಲು ಪಡೆಯಿರಿ, ಕತೆ ಕಬಿತೆಲೆನು ಬರೆಯಿರಿ. ಮಾತೇಡ್ದಿಲ ದುಂಬೊತ್ತಾದು ತನ್ನ ಜೀವಮಾನದ ಮಾಮಲ್ಲ ಬರವು ಐನ ಮಂದಾರ ರಾಮಾಯಣ ಪನ್ಪಿನ ತಾನು ಮಾಸ್ಟರ್ ಬೇಲೆಡ್ದು ಬುಡುಗಡೆ ಪಡೆಯನೇಡ್ದು ಬೊಕ್ಕ ಆಟೋಗು ಪೋಯಿ ತಾಳಮದ್ದಲೆಡು ಪಾಲು ಸುಗಿಪುನಕುಲು ರಡ್ಡು ಜನ ಖ್ಯಾತ ಮಹಿಳಾ ಭಾಗವತೆ ಯಕ್ಷಗಾನದ ಬೇತೆ ಬೇತೆ ಮರಗಿಲ್ಡ್ ಕೆಲಸ ಮಲ್ತನಂಚಿನ ಭವ್ಯಶ್ರೀ ಕುಲ್ಕುಂದ ಯಕ್ಷಗಾನದ ವೃತ್ತಿ ಮೇಳ ಬೊಕ್ಕ ಹವ್ಯಾಸಿಗಳನ್ನ ತಾಳಮದಲೆ ಆಟ ಒಂದಕ್ಕೆ ಮಾತ ಹಿಮ್ಮೇಳ ಕೊರ್ನಾರು. ಕಾರಣ ಬಾಲ್ಯೊಡ್ದು ಯಕ್ಷಗಾನನ ಅಭ್ಯಾಸ ಮಲ್ತೊಂದು ಬತ್ತಿನಾರು. ವೃತ್ತಿನ ಶಿಕ್ಷಕಿ ಆದಿತ್ತು ಐನು ಬುಡ್ದಿತ್ತ ಪೂರ್ಣಾವಧಿತ ಒಂಜಿ ಕಲಾವಿದ ಆದುಲ್ಲೇರು. ಆರೆಲ್ಲ ಯಾನ್ ಮೋಕೆಡಿದ್ಕೊಂದುಲ್ಲೆ ಅರೆಗ್ ಶಾಲದ ಪುಸ್ತಕದ ಮಾನಾದಿಗೇನು ಗುರುಕಾರ ಮಲ್ತೊಂದುಲ್ಲೇರು. ನನೊರಿ ಯುವ ಭಾಗವತಿ ಧೀರಜಿರೈ ಸಂಪಾಜೆ ಆರು ಯಕ್ಷಗಾನದ ಭಾಗವತಿಕೇಡು ಇತ್ತ ಕೆಲವು ವರ್ಷೊಡ್ದಿಂಚಿ ಎಡ್ಡೆ ಕಸುಬು ಮಲ್ತೊಂದು ಪುನಾರು. ಮೂಲದಾರು ಯಕ್ಷಗಾನದ ವೇಷಧಾರಿ ಸಂಪಾಜ ಶೀನಪ್ರೇಕ್ಲೇನ ಸಂಬಂಧಾರು. ಅಂಚಾದ ಅಂದ ಯಕ್ಷಗಾನದ ಒಂಜಿ ಆರೆಗ್ ನೆತ್ತೆರಡು ಬೈದಿನಂಚಿನ ಬೊಕ್ಕ ಅಕಾಡೆಮಿಡ್ ಇತ್ತದ ಎಂಕಲ್ನ ಗುರುಕಾರ ಬತ್ತಿನ ಅಪಗಪಗ ತುಳು ಯಕ್ಷಗಾನ ಅವೊಂದೇ ಉಪ್ಪುಂಡು. ಇತ್ತದ ಒಂಜಿ ಪರಿಸ್ಥಿತಿ ಅಕಾಡೆಮಿಡ ದಿಂಜ ಫಂಡ್ ಇಜ್ಜಿ ಆಂಡ ಒಂಜಿ ಸ್ನೇಹಾಚಾರುಡು ಧೀರಾಜರಂಚಿನಾರು ಕೋಡಿಕಲ್ದಾರನಂಚಿನ ಅಕ್ಲು ಬತ್ತದು ಎಂಕ್ಲಿಗೆ ಸಹಕಾರ ಕೊರೊಂದುಲ್ಲೆರ್. ಅಂಚ ಧೀರಾಜರ ಇನಿ ಈ ಒಂಜಿ ಸುಗಿಪುಡು ಪಾಲ್ದ ತೊಂದರೆ ಆರೆನ್ಲ ಮೋಕೆಡ್ ಎದ್ಕೊಂಡು ಇತ್ತೆ ಮಂದಾರ ರಾಮಾಯಣದ ಪುಗೆ ತೂಪಿ ಪಗೆ ಕಾವ್ಯ ಭಾಗನು ಕೇನ್ಗ. ಹಲೋ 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 ಶಾರ್ಪನ್ hello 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 sharp hello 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 volume ಕೊಲ್ಲುಚರು monitor hello ಚೂರು ಶಾರ್ಪ್ ಕೊಲ್ಲ hello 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 hello. ಐಗುಳಿಗೆ ತುಳುವಾಲ ಬಾಬ ಕುಮಾರಗಿಲ ಸೊಲ್ಮೆ ಆನೆಗೆ ಬಿದ್ದಡುಬೆ ಗಣಪತಿ ಗೇನೊಡು ಸುಖ ಪಡೆಬೇಗೆ ಗೇನೊಡು ಸುಖ ಪಡೆಬೇ ಗೇನೊದ ಬೀಜನು ಬಿತ್ತದ ಉಡಲದ ತಾಣುಡು ಧರ್ಮದ ಬುಳಿನಿ ಬುಳೆಪವೋ ಆನೆದಕ್ಕೆ ಬಿದಡುಪೇ ಗಣಪತಿ रामाय रामभद्राय रामचन्द्राय वेधसे रघुनाथाय रघुनाथाय नाथाय सीताय पतये नमः। आ आ आ ಮಾತಾ ತುಳುವಾಲ ಬಂದುಲೆಗ್ಲ ಎಂಕ್ಲ ಮೂವೇರ್ನ ಪರವಾದ ಸೊಲ್ಮೆ ಸಂದಾಂದುಲ್ಲ ಇನ್ನಿತ ವಾಚನ ಧ್ವನಿಪು ಈ ಕಾರ್ಯಕ್ರಮಗೂ ಇಕ್ಲ ಮಾತಾ ಸೇರಿದರು. ಅಂಚನೆ ಮಾಧ್ಯಮ ದುಂಬಿತರ ಮಿತ್ರರಿಗ್ಲ ಮಾತರಿಗ್ಲ ಸೊಲ್ಮೆ ಸಂದ ಒಂದು ಆನೆ ಮೋನೆದ ತಡಪೆಗೆ ಬಿತ್ತ ದೇವೇರ್ನ ಸುಗಿತೊಂದು ಈ ತುಳು ಭೂಮಿಡು ಎತ್ತ ಐಸಿರಿಗು ಏತೇತ್ ಮಾತ ಬೆರಿಸಾಯ ಗುಂತಿನ ದೈವ ದೇವೇರ್ನ ಮಾತ ನೆನತೊಂದು ಮಂದಾರ ಕೇಶವ ಭಟ್ರನ ಪುಗೆ ತೂಪಿ ಪಗೆ ಪನ್ಪಿನ ಯಜ್ಞ ನೀನಿ ನಿಕ್ಲ ದುಂಬು ಈ ದುನಿಪು ಬಕ ವಾಚನದ ಮೂಲಕ ಪನಿಯರೆ ಮತ್ತು ಸಂತೋಷ ಪಡೆಪ. ಮಂದಾರ ಕೇಶವ ಭಟ್ರು ಇನಿ ಎಂಕಲ್ನ ಈ ಭಾಗಡಂತೂ ಒಂಜಿ ಇಲ್ಲದ ಪೂರ್ಣ ಚಿತ್ರಣವನ್ನು ಕೊರ್ತೇರು. ಒಂಜಿ ಮೆಗ್ಗಿ ಪಲ್ಯ ಎಂಚ ಉಪ್ಪೇರು, ಅಕ್ಲ ಎಂಚ ಬದುಕೊಂದಿತ್ತೇರು, ತುಳು ಬದುಕು ಎಂಚ ಉಂಡು, ಅವಲು ಅಕ್ಲ ಇಲ್ಲಡು ಬಳಕೆ ಮಲ್ಪನಂಚಿನ ಶಬ್ದಲು ಬಾಜನ ಉಪ್ಪು ಆತನ ಇಲ್ಲದ ಬೇತೆ ಬೇತೆ ಜಾಗೆ ಚಾವಡಿ ಅಂತರ ಅಟಿಲ್ಲ ಇಲ್ಲ ಇಂಚ ಮಾತ ಬೇತೆ ಬೇತೆ ವರ್ಗ ಅಂದೇನು ಮಾತ ಭಾರಿ ಪೊರ್ಲ ಕಂಟಡು ಬರೀತೇರು. ಮಂದಾರದಾರೆಗ್ಲ ಎಂಕ್ಲ ತಿರುಗಾಟ ಉಂಡು. ಆರು ಯೇಸು ಕ್ರಿಸ್ತನ ಬಗ್ಗೆ ಒಂಜಿ ಕತೆ ಬರೆದಿತ್ತೇರು. ಐನ ಎಂಕ್ಲ ಇಂಗ್ಲೀಷ್ ಗೊಬ್ಬನಾಗ ಈಗ ಪ್ರಾಕ್ಟೀಸ್ಗೆ ಮಂದಾರ ಕೇಶವ ಭಟ್ ಎಂಗ್ಲಿ ಬತ್ತು ಪಣಗೋದಿತ್ತೇರು. ಎಂಕ್ಲ ಆರಿನ ತೂಪನ ಕಾಲಗು ಅರೆಗೆ ಒಂದು ಕೆಕ್ಕಿಲ್ದ ಗಂಟಲ್ದ ಸಮಸ್ಯೆ ಇತ್ತು, ಹೆಚ್ಚು ಪಾತ್ರೆಗ ಒಂದು ಆಂಡಲಾರು ಅವೇನು ಮಾತ ಬರಿಕದೀದು ಬತ್ತದು ಸಲಹೆ ಸಹಕಾರ ಕೊರೊಂದಿತ್ತೇರು. ಅಂಚಿನ ಒಂಜಿ ಮಹಾನ್ ವ್ಯಕ್ತಿನೊಟ್ಟಿಗೆ ಒಂಜಿ ಒಡನಾಟ ಇತ್ತದು, ಆರ್ನೊಟ್ಟು ತಿರುಗಾಟ ಮಲ್ತನ ಒಂಜಿ ಅನುಭವದ ಮಿತ್ತು ಆರ್ನ ಈ ಲೇಖನನ್ನು ಓದ್ನಾಗ ಆರ್ ಬರಿನ ಈ ಒಂಜಿ ಗ್ರಂಥದ ಭಾಗನ ತೂನಾಗ ನಮ್ಮ ತುಳು ಬದುಕು ನಮ್ಮ ಇಲ್ಲ ಜಾಲಡೇ ಕತೆ ನಡತಲೆಕ್ಕ ನಂಗೆ ಮನಸ್ಸಿಗೆ ಬರ್ಪು. ಅಂಚನೆ ಇನ್ನಿತ ಭಾಗ ವಾಲಿ ಸುಗ್ರೀವರನ್ಪಿನ ಅಣ್ಣಮೆಗ್ಗೇನಕ್ಲನ ಕತೆನು ಶಬರಿ ರಾಮದೇವರಿಗೆ ವರ್ಣನೆ ಮಲ್ಪನ ಒಂಜಿ ಭಾಗ ಪುಗೆ ತೂಪಿ ಪಗೆ ಆಯ್ತಾ ವಿಶ್ಲೇಷಣೆಯನ್ನು ಮಿತ್ರರಾಯನ ಧೀರಜರ ಈ ಸಂಪಾಜಿ ಒಕ್ಕ ಅಕ್ಕ ಭವ್ಯಶ್ರೀ ಮೇರು ಧ್ವನಿಪುಡು ಪನದುಲ್ಲೇರು ಯಾನ್ ವಾಚನ ಮಲ್ಪ. ಜಾಲಗಲ್ಚಿಡಿದೋಜು ಗುಡ್ಡೆದಾಗ ಮೇಟೋಜಿ ಊರವುಳು ಜಾಲಗಲ್ಚಿಡಿದೋಜು ಗುಡ್ಡೆದ ಮೇಟೋಜಿ ಊರವುಳು ಕಿಸ್ಕಿಲ್ದೆ ಪಳ್ಪಿ ಗೊತ್ತೋಜಿ ಮಲ್ಲ ಪುದರ್ ಪೋಯಿನ ಅವುಳಿತ್ತೆರೀರ್ವೆರು ಒಂಜಪ್ಪೆ ಬಾಲೆಲು ವಾಲಿ ಮಲ್ಲಾಯೈ ಸುಗ್ರೀವಿಯಲ್ಯಾಗೆ ದುಂಬಕೊಳು പേര് നീരിത്തിലെ കൈത്തേര് ആണ്ടല ഇത്തെണ്ണ സീകതകാതേക ಪೇರ್ದ ನೀರ್ದಲಕ್ಕ ಒಟ್ಟಾದಿತ್ತನಂಚಿನ ಅಣ್ಣಮೆಗ್ಗೆ ಅಲ್ಲ ಇನಿಕಾನಗ ಎಣ್ಣೆ ಸೀಗೆದ ಗಾದೆದಲಕ್ಕ ಪುರಂಡ ಪಗೆಟುಲ್ಲೇರ್ ಮಗ ನೇನು ಕತೆ ಪನ್ಪಿನಿ ರಾಮಲಚ್ಚಣರು ಶಬರಿನಲ್ ಪೊಪ್ಪನಾಗ ಅಪ್ಪೆ ಶಬರಿ ಅಕ್ಲೆ ಪನ್ಪಿನ ಕತೆ ಅಂದು ಅಲ್ಲ ಮಗ ದೂರಡೊಂಜಿ ಗುಡ್ಡೆ ತೂಜುಂಡತ ಐತ ಆ ಮಾರ್ಗಿಲ್ಡು ಮಲ್ಲ ಒಂಜಿ ಗುತ್ತುದ ಇಲ್ಲ ನಮ್ಮ ಕತೆಟ್ ರಾಮಾಯಣ ಬರ್ಪುಂಡು ರಾಜ್ಯ ಅಂದು ఆయన ಗುತ್ತುದ ಇಲ್ಲ ಅಂದೆ ಆ ಮಲ್ಲ ಗುತ್ತುದ ಇಲ್ಲದ ಭಾರಿ ಪುದರ್ ಪೋಯಿ ನಾವು ಬಿರ್ಸಾತಿಗೆದ ಜಾಗೆ ಐಕೆ ಕಿಸ್ಕಿಂದೆ ಎಂದು ಪುದರು ಅವಲಿತ್ತೇರು ಒಂಜಿ ಅಪ್ಪೆ ಜೋಕುಲು ಎರಡು ಜನ ಮೆಗ್ಗಿ ಬಲಾಯೆ ವಾಲಿ ಸುಗ್ರೀವೇರು ಎಂದು ಅಕಲ್ನ ಪುದರು ವಾಲಿ ಮಲ್ಲಾಯೆ ಸುಗ್ರೀವೆ ಎಲ್ಲಿಯಾಯೆ ಒಂಜಪ್ಪೆ ಜೋಕುಲು ಆತು ಪ್ರೀತಿಡು ಅರ್ತಿಡು ದಿನದ ತೊಂದಿತ್ತೇರು ಒಂಜಿ ಪರಂದು ಕೊಯಿಂಡಲ ಐನ ತಿನ್ನೋಡಂಡ ಮೆಗ್ಗೆ ಓಲ್ಲೆ ಎಂದು ಸುಗ್ರೀವನ ವಾಲಿ ನಾಡುವೆ ಅಂಡೆದಾನೆ ಉಣಸುಗ ಬೈದಿಜೆ ಎಂದು ಕಾತು ಕೊಲ್ಲುದು ಪಡಸಾಲೆಡು ಮೆಗ್ಗೆ ಅಣ್ಣಗೆ ಕಾತೊಂದಿಪ್ಪುವೆ ಅಣ್ಣನ ಬಿಡ್ದು ಮೆಗ್ಗಿ ಇಜ್ಜೆ ಮೆಗ್ಗಿ ಅನ್ನ ಬಿಡ್ದು ಅಣ್ಣ ಇಜ್ಜೆ. ಇಂಚಿನ ಒಂಜಿ ಆತ್ಮೀಯವಾಯಿನ ಅನ್ಯೋನ್ಯವಾಯಿನ ಸಂಸಾರದ ಕತೆಟ್ ದಾನಾ ಒಂಜಿ ಏರೋ ಪುಳಿ ಪುಂಟಿಯರು ಐಡ್ದಾವರ ಅಕಲ್ನ ಮಿತ್ತಿತ್ತೆ ಇರುವೆಗ ಇರುವೆಗಿತ್ತನ ಪ್ರೀತಿ ಪೋದು ಪುರಂಡ ಪಗೆ ಬರ್ಪುಂಡು. ರಾಮಾಯಣದ ಒಂಜಿ ಮಾಮಲ್ಲ ಒಂಜಿ ಗುಣ ಎಂಚಿನ ಅಂದ ಪಂಡ ರಾಮದೇವರು ಉಳ್ಳೇರೋ ಇಜ್ಜೋ, ರಾಮಾಯಣ ಸತ್ಯನ ಸುಳ್ಳೋ, ಇಂಚಿನ ವಾದಲು ಮಸ್ತುಂಡು. ನಿಕ ವಿತಂಡವಾದ ಅಂದಲ ಫನ್ಪೇರು. ಈ ವಾದಲು ಏತೇ ಇತ್ತುಂಡಲ ರಾಮದೇವರು ತನ್ನ ಅರಂತಡೆ ಪಂಡ ಅಯೋಧ್ಯೆ ಒಂಜಿ ಕುಟುಂಬ ಅಕಲ್ ನಾಲ್ ಜನ ಅಣ್ಣ ಮೆಗ್ಗೆ ಒಂಜೆ ಇಲಾರ್ದ ಕಂತಿನ ಪೊಂಜೋಕ್ಲು ಎಡಮ ಜನ ಒಟ್ಟುಗು ಸೇರಿದು ಮೆಗಿ ಪರಾಯ ಎಂಚ ಬದುಕೋಡು ಅಕ್ಕ ಮೆಗ್ಗೆಲ್ಲ ಎಂಚ ಇಪ್ಪೊಡು ತೋಜ್ಪಾದಕೊರ್ನ ಒಂಜಿ ಕುಟುಂಬ ಪನಿ ದುಂಬ ಬನ್ನಕ ಕಿಷ್ಕಿಂದದ ಈ ಕುಟುಂಬ ದಿಕ್ಕೊಂಡು ನರಮಾನಿಡ್ದು ಪನಿ ಬೇತೆ ಆಯಿನ ಕ್ರಮ ಉಂಡ ಕಲಡ ಒಂದು ವ್ಯತ್ಯಾಸ ಆಯಿನ ಜೀವನ ಪದ್ಧತಿ ಅಲ್ಪ ಅಕಲೆಂಚ ಬದುಕೇರು ಅಣ್ಣ ಮೆಗ್ಗೆ ಎಂಚ ಐತೇರು ಕಡೆಕನಗ ವಾಲಿಗ್ಲ ಸುಗುರಿವಾಗ್ಲ ಎಂಚಿನ ಸಂಬಂಧ ಬತ್ತನು ತೈನಾಗ ಮೆಗ್ಗೆನ ಕೈತಡಲೆ ಎತ್ತದು ಇಂಚೆಂಚ ಆವಡುದು ಪಂಡದ ಕೊರದು ಪೋಯಿ ಅನ್ನಿ ಕುಟುಂಬನ ಸರಿ ಮಲ್ತೇರು. ಮೂಜನೇ ಕುಟುಂಬ ರಾವಣನ ಕುಟುಂಬ ಅವ್ಲ ಅಂಚನೆ ಮೆಗ್ಗೆ ಬಲೆಯಲ್ಲು ಒರ್ತಿ ತಂಗಡಿ ಬೇತೆ ಬೇತೆ ಗುಣ್ಣೊಟ್ಟಿತ್ತೇರಲ್ಲ ಅಕ್ಲಿನ ಮಾತ ಒಟ್ಟುಗು ಮಲ್ತದು ಕಡೆಕಾನಗ ವಿಭೀಷಣ ರಾಮದೇವರ ಪನ್ಪೇರು ನಿಕ್ಕ ಆಪುಜಿಂದ ಅಂಡ ಎನ್ನಡ ಪನು ಯಾನ ಆಯನ ಪುಣನ ಪೊತ್ತವೆ ದಯಂದ ಪಂಡ ಶ್ರೇಷ್ಠ ಬ್ರಹ್ಮಜ್ಞೆ ಪನ್ಪೇ ರಾಮದೇವರು. ಅಂಚ ಆ ಕುಟುಂಬಲ್ಲ ಒಟ್ಟು ಮಲ್ತದೆ. ಇಡೀ ರಾಮಾಯಣದ ಪೊರ್ಲು ತೂನಾಗ ಮೂಜಿ ಕುಟುಂಬ, ಒಂಜಿ ರಾಜಾರಾಮನ ಕುಟುಂಬ, ಒಂಜಿ ಮಂಗೇರ್ನ ವಾಲಿಸುಗ್ರೀವರ್ನ ಕುಟುಂಬ, ಒಂಜಿ ರಾಕ್ಷಸರ್ನ ಕುಟುಂಬ. ಈ ಮೂಜಿ ಕುಟುಂಬನ ಒಂಜೇ ಸೂತ್ರಗೆ ಕಂತದ್ದು ಎಂಚ ಬದುಕಡುದು ತೋಜಾಯ್ದು ಕೊರ್ನ ರಾಮದೇವರು ಈ ಜಾಗೆಗೆ ಪ್ರವೇಶ ಮಲ್ಪೆರ ಉಲ್ಲೇರು. ಅಪಗಂಡ ಈ ಮಂಗ ಜಾತಿದ ರಡ್ಜನ ಈ ನಮನೆ ಪಗೆ ಸಾದಿಯರು ದಾಯೆ ಅಗ್ಲೊಲ ಇಂಚಿನ ಪುರಂಡ ಪಗೆದಾನೆ ಆಯನ ಪುಗೆ ತೋಡಪಿನ ಪಗೆದಾನೆ ಪನ್ಪೆರು ದುಂಬೆ ಪನೊರ ಮೋಸಗಾರೆ ಮಾಯಾವಿನ್ಪಿ ಮಲ್ಲರಕ್ಕಸೆ ಬತ್ತಿನಾಯೇ ಗುತುದ ಜಾಲುಡುಂತೊಂದು ಮೂಳು ವಾಲಿಂದಂಡ ಮಲ್ಲ ಜವಣೆಗೆ ಮಲ್ಲ ಜನಗೆ ಏರಾಯೇ ಮಲ್ಲ ಜನಗೆ ಏರಾಯೇ ಓಳುಳ್ಳೆಂದು ಗಗ್ಗೆಲುನ ಕೇಂಡಿ ಸಾತುಗ. ಈತ ಎಡ ಎಡ್ಡಡುಪ್ಪನಂಚಿನ ಆ ಕಾಲಗೂ ಮುಗಲ ಮಧ್ಯೆ ಕೈ ತಿಂದಾನೆ ಅಣ್ಣ ಮೆಗ್ಗೆ ಹೊರಿಗೆ ಕೊರಿ ಕತ್ತಿ ಮೀಸಲಂದಾನೆ ಅಪಗಣದಕ್ಕೆ ಸಾಧಿದಾನೆ ಕಾರಣದಾನೆ ಎಂದು ಕೆನ್ನಗ ಎರೋವರಿ ಮಾಮಲ್ಲ ರಾಕ್ಷಸೆ ಮಾಯಾವಿ ಇನ್ನನ್ಪಿನಾಯಿ ರಕ್ಕಸೆ ಒಂಜಿ ದಿನ ಕಿಸ್ಕಿಂದ ಜಾಲ್ಡ್ ಬತ್ತದು ಬಾಕಿ ಮಾರದಲ್ಪನೆ ಬನ್ನ ಬೊಬ್ಬ ಬಣ್ಣ ಬರಂದುಲ್ಲೆ ಮೂಲು ವಾರಿ ಇಂದಂಡ ಏರು ಬಾರಿ ಮಲ್ಲ ಜವನೆಗೆ ಬಾರಿ ಬಿರ್ಸಾತಿಗೆ ದಾಯೆಗೆ ಪಣೊಂದು ಗಗ್ಗೆಲೊಂದು ಬೊಬ್ಬೆ ಬಾಡೊಂದೇ ಬರ್ಪೆ ಆತು ದೂರೊಡ್ದು ಪಾರೊಂದು ಬನ್ನಾಗ ಆರ್ಬಟ್ಟೆ ಕೊರೊಂದೇ ಬರ್ಪೆ ಆಯನೆಂಕೊರ ತೂವಡು ಆ ವಾಲಿನ್ಪಿನ ಏರು ಮೂಲು ಆತಮಲ್ಲ ಜನ ಏರೈ ಎಂಕಾಯನವರ ತೂವಡು ಒಂದು ಆಯೆ ಮಾಯಾವಿ ಬೊಬ್ಬೆ ಬಾಡೊಂದುಲ್ಲೆ ಅಪಗ ಐನಕೇನಂಚಿನ ವಾಲಿ ವಾಲಿ ಜಾಲ ಜತದ ವಾಲಿಗೆ ರಾಡದಾನೆ ನಿಕಾವುಡಿಲ್ ಚಿನ ದುಂಬು ಪಣ್ ಬೊಕ್ಕ ಪಣ್ಪೆ ನಿಕಾವಾಲಿ ಏರಲ್ದು ಏರಿಯ ಉಳ್ತಾಯಿ ದಾಯೆ ಬಲ್ತಾಲ್ದು ಕೇಣುನೇನೆ ಬೊಕ್ಕಲಾತ್ ಗಟ್ಟಿಡು ವಾಲಿಗೇರಣ್ಪೆ ದುಂಬು ಯಾನೇರಿಲ್ದು ಪನುಡನ್ ಪಾಗ ಕೇಂಡಿನ ಅರ್ಥ ವಂದಿನಾಯಿ ವಾ ಮಂಗಿ ಬಗಳೆಡ್ಡಿ ವಾಲಿಗೇರು ಏತು ಮಲ್ಲ ಜನಗ ಯಾನು ತೂಪೆ. ಏರೋವರೆ ಮೂಯಂದ ಇಲ್ಲ ಬಾಕಿಲ್ ಬತ್ತದ್ದು ಬೊಬ್ಬೆ ಬಾಡುವೆ ಅಂದಾಂಡ ನಮ್ಮ ಬಾಕಿಲ್ದ ಮೊದಲು ಆಯನ ಕಾರ್ಬಾರ್ ಅಂದಾಂಡ ಉಲ ಇತನ ಯಜಮಾನ ಗೆಂಚ ಒಂದು ಪೇಸರಡು ಬಾರ್ ಒಂದು ಬತ್ತೆ ದಮ್ಮಗಟ್ಟೊಂದು ಬತ್ತಿನ ಏನೇ ಕೇನ್ವೆ ಎಂಚ ಆತ ಕಣ್ಣಡು ಕೋಪ ಬೈದನು ದುಂಬೆ ಮುಸುಂಟು ಮಲ್ಲ ಕಣ್ಣಲ ಕೆಂಪಾತಂದು ಬೀಲಾಡ ಒಂದು ಬತ್ತದಂತನೇ ಕೇನ್ವೆ ಏರಿಯಾಯಿ ನೀ ಕೇರು ಬೋಡಾಯಿನಿ ಬತ್ತಂತದ ಮೂಲ ವಾಲಿ ಬೋರ್ಡ್ ಒಂದು ಕೇನುವತ್ತ ವಾಲಿನ ಕೇನು ನಾತ ಮಲ್ಲ ಜನ ಏರಿ ನಿಕಾತ ತಂಕದಾನೆ ನಿನ್ನ ಬಿರ್ಸತಿಗೆ ಎಂಚಿನ ಅಂದ್ ಕೇನ್ವೆ. ಅತನಾಗ ಆಯ್ ಬನ್ಪೆ ಯಾನ ಬತ್ತ ಕೇನಿನ ವಾಲಿ ಏರು ಎಂದು ವಾಲಿನ ತೂಪಾವು ವಾಲಿನ ತೋಯ್ಪರ ಅಂದನೆ ಈ ಮಂಗೆ ಏರಿ ಅಂದ ತಿರುಗಿ ತಿರುಗದು ಕೇನ್ವೆ ಏರು ಈ ಮಾಯಾವಿ ಈ ವಾಲಿನ ತೋಯ್ಪಾವು ಒಂದು ಕೇನ್ನಾಗ ಎರಡನೇ ಕೇನ್ವಾಯಿ ಈ ಏರು ಬತ್ತನಾಯ ಎಂದು ಐಕ ಉತ್ತರ ಕೊರು ಒಂದು ಕೇನ್ವೆ. ವಾಲಿದಾನೆ ಪಿಲಿ ಕಟ್ಟೊಂದೆನ ಉಳ್ಳೆ ಓಳಾಗೆ ಲೆಪ್ಪಿಂಚೆ ವಾಲಿದಾನೆ ಪಿಲಿ ಕಟ್ಟೊಂದೆನ ಉಳ್ಳೆ ಓಳಾಯ ಲೆಪ್ಪಿಂಚಿ ಬರಡೆ ದುರುಗೆನ್ನಾಂದು ಪಂಡುದ ಒಡ್ಡಾಗ ಪೊಡು ಕುಂಬರೊಂದು ಪರುಗಡೆ ಒಂದು ವಾಲಿ ಪೋದೊಂಜಿ ಗೆಬ್ಬುಗುದೀದು ಮಂಗೇನ್ಪ ಮಂಗೆ ನಿನ್ನಮ್ಮೆ ಮಂಗೇನ್ಪ ಮಂಗೆ ನಿನ್ನಮ್ಮೆ ತುಕಪಣು ನನವೊರ ನಗ ಪಿರ ಉಡ್ದು ಸುಗ್ರೀವೇ ಪಿರ ಉಡ್ದು ಸುಗ್ರೀವೇ. ವಾಲಿ ಓಲ್ಲೆ ವಾಲಿದಾನೆ ಮಲ್ಲಜನ ಪಿಲಿ ಕಟ್ಟೊಂದೇನ ತುಕ ಬರಡೊಂದು ಕೆನ್ನಗ ಈ ಬನ್ ಪಾನಿಕ್ ಈ ಏರಿಂದು ಸುರೂಪನ್ನದಂದು ನಿನ್ನ ಕೆಂಡು ತಡೆಯರಾಜ ವಾಲಿಗೆ ಕೋಪ ಏರ್ಲು ಪರು ಕಡ ಒಂದು ಕೂಲಿನ ಕೂಲಿಗೆ ತಾಡ ಒಂದು ಶಬ್ದ ಕೇನ್ಲಕ್ಕ ಆ ಶಬ್ದ ನನ್ನವರೆಗೆ ಕೇನ್ಲಕ್ಕ ಆ ನಮ್ಮನೆ ಪರುಗಡೆ ಒಂದು ಬತ್ತದಂತೆಯೇ ಏರಂದು ಕೇನ್ ಬತ್ತ ವಾಲಿನ ವಾಲಿನ ಕೇನ್ನ ತಂಕ ನಿಕ್ಕದಾನೆಯ ಕೋಪಡು ಬಾತಿರುವೆ ಈ ಆತ್ಮಲ್ಲ ಮಂಗೆ ಎಂದು ನೋಡ್ಚಿ ಮಂಗೆ ಯಾನಾಂಡಲ ಎನಡೆತ್ತಿನ ಶಕ್ತಿ ಎಂಚಿನ ದಾದ ಅಂದ ತೋಜ್ಪಾವೆ ಎಂದು ಒಂಜೇ ಪೆಟ್ಟು ಗೆಬ್ಬು ಗುಲ್ಲಾವೆ ಇಂದೇನೆ ತೂಯಿನಂಚೆನೆ ಆಯನ ಪಿರವಡೆ ಬಾರು ಬರ್ತದೆ ಸುಗ್ರೀವೆ ಸುಗ್ರೀವೆ ಲಪಿದಾಡುವೆ ಅಣ್ಣನ ಕಜ್ಜಗು ಜಪ್ಪುವೆ ನಿಕ್ಕೇರು ಬೋಡುವೋ ಮಂಗ ಏರಣ್ಣೆ ಬೋಡಂಬೆ ಪಣು ಕಡಲ ತಿನಿಯರೆ ಕಾಸು ಬೋಡಾಂಡ ಮೆಲ್ಲ ಕೇನುಡು ಕಳುವ ಕಡಲೆ ತಿನೋಡಂಡ ಕಾಸು ಮೆಲ್ಲಕೆ ನೋಡು ಕಲುವ ಕಡಲೆ ತಿನಿಯರೆ ಕಾಸು ಬೋಡಾಂಡ ಮೆಲ್ಲ ಕೇನುಡು ಬೊಬ್ಬೆಡ್ರಲ್ಲಿ ಮೆಲ್ಲ ಕೇನುಡು ಕಳುವ ಅಣ್ಣೆ ತೂಪಿನಿದಾದ ದಾದಲ ಇದ್ದವಳು ತೂಲಾದ ಕೆಕ್ಕಿದ ಮುತ್ತುಗೊಲ್ ಚಿಕ್ಕುಳ್ಳಾಯಿ ಅಂದಪ್ಪ ಅಣ್ಣನ ಎದುರುಂತುದು ಈತ ಜೋರುಡು ಭಾತಿಯನ್ನ ಏರು ಈ ನಮನೆ ಸೊರಲಕ್ಕವೆಂದ ಅಂಡ ಆಗ ಆತಮಲ್ಲ ಶಕ್ತಿ ಎಂಚಿನವು ಪಿರವಡೆ ಬತ್ತೆ ಸುಗುರಿವೆ ಅಣ್ಣನೊಟ್ಟಿಗೆ ಅಣ್ಣಗ ಕೋಪ ಬರ್ಪುಂಡು ಕೋಪಡು ಮೈ ಮಾತ ನಡುಗೊಂದುಂಡು ಕಣ್ಣು ಕೆಂಪಾತಂಡು ಅತ್ತಂದೆ ಆಯಗ ಒಂಜಿ ಪೆಟ್ಟಲ ಕೊರ್ತೆ ಆ ಪೊರ್ತುಗು ಸುಗ್ರೀವೆಲ ಬತ್ತೆ ಕೇನ್ವೆ ದಾದಯ ದಾದ ಬಾತೇರನ್ನಲ್ಲ ಎರಡು ಬಾತೇರ್ನು ಅಣ್ಣ ದಾದ ತೋಪಿನಿ ಬಿಯಗ ಏರ್ ಬೋರ್ಡ್ಗೆ ಆಯಗ ಬೋಡೆ ನಮ್ಮ ಕೊರ್ಕ ವಾ ಕಳುವೆಯ ಇಂದು ಪಂಡದು ಕೆಕ್ಕಿಲ್ದ ಮುತ್ತುಗು ಒಂಜೇ ಪೆಟ್ಟು ದೀಪೆ. ಮಾಯಾವಿಗೆ ಪೆಟ್ಟು ಗುಳಿಗನನೆ ಪೆಟ್ಟಾಂಡು ಕಣ್ಣುಳೆಡು ಮೆಣ್ಪುರಿ ಪಾಂಡು ವಾಲಿಯ ಚಿಂಚಿತು ನಗ ಜಗಲಿದ ಬರಿಕ್ ಕದೆತು ದೊರೆಗಾದ ದೀದಿತ್ತಿ ಪಡಿ ತೋಜಿನೆ ತಟ್ಟು ಪೋದೈ ತೊಂಜಿ ಕಾರು ನುದೆ ತೊಂದು ಪಿರ ಪಿಜುರು ನೆನ ತೂದು ಮಾಯಾವಿ ಸುಗ್ರೀವೆ ಪತ್ತು ದಿನ ಪತ್ತು ತಪ್ಪಾದು ಪೀಂಕೊಂದು ರುಮು ಕಟ್ಟದು ತೂ వందే ಪಿರ ಮಗುರ್ ತೊಂಜಿ ಬರಬಲಿತೆ ಜೀವ ಇತ್ತುಂಡ ನಟದು ತಿನ್ಪೆಂದು ನಟದು ತಿನ್ಪೆಂದು. ಸುಗ್ರೀವೆ ಒಂಜೇ ಪೆಟ್ಟು ಕೊರ್ನೆ ಕೊರ್ನಿ ಈ ಪೆಟ್ಟು ಗುಳಿಗೆ ಹಾಕಿಲ ಕಾಂಡು ಗುಳಿಗನ ಪೆಟ್ಟದ ಲಕ್ಕ ದಾಲಜ್ಜಿ ಮೇಟ್ ಬಲಜ್ಜಿ ಅಂದ ಲಕ್ಕನೆ ಅದು ಪೋತೆ ಈ ಬತ್ತಿನಂಚಿನ ಮಾಯಾವಿ ಅವೆನ್ನು ತೂದು ವಾಲಿಗೂ ಕೂಡ ಬೆಚ್ಚಾಂಡು ಸುಗ್ರೀವೆ ಹಾಕಿನ ಪೆಟ್ಟಡು ಇಂಬೇನ ಸ್ಥಿತಿ ಇಂಚಾಂಡು ನನ್ನ ಅಂಬೆ ನಿಂಚನೇ ಬುಡಿಯರ ಬಲ್ಲಿ ಇಂದು ಆಲೋಚನೆ ಮಲ್ತದ ಅಂಚಿಂಚು ತೂಪೆ ಕೈಕ್ ತಿಕ್ಕನ ದಾನಾಂಡ್ಲ ಒಂಜಿ ಹಾಕೊಂಡು ಬನ್ನಾಗ ಕದೇಕ್ ಹೊರಗಾದ ಉಂತನ ಪಡಿದೋಜಿಂದು ಪಡಿನ ಮಾತ ಬೇಲೆ ಅದು ಬೆನ್ನಿ ಮುಗಿದ್ದು ಹೊರಗಾದಿತ್ತಿರು ರೊಯ್ಯ ಅಂದ್ ಹೋದು ಒಂಜಿ ಕೋಲ್ ಕೈತು ಬತ್ತ ಆಯ್ತು ಒಂಜಿ ಕಾರ್ ಪತ್ತೊಂಬತ್ತು ಕಾರ್ ಪತ್ತೊಂದು ಬತ್ತದು ಇಂದು ಬೀಜ ಒಂದು ನನ್ನ ಒಂಜೇ ಬೆಟ್ಟಡು ಮೆದ ನೆತ್ತಿಗೆ ಪಾಡ್ಗ ಅಂದು ಬನ್ನಗ ಮಾಯಾವಿ ದಾನೆಂಡ್ಲ ಮಲ್ತದು ಮುಲ್ತು ವರ ತಪ್ಪಾದು ಬಲ್ತಂದ ಬದುಕುದೋರಿಂಡ ಉಂತೋಡೆ ಪಾರ್ವ ನಿನ್ನಮ್ಮಡಿಗ ಮಂಗೆ ಏರಿಂದು ತೋಜಾವೆ ಉಲ್ತವುಳು ಪಾರಡಾಗ ಪಂಡುದಾಯ ಬೆರಿ ಪತ್ತಿರಿಗೆ ವಾಲಿ ಸುಗ್ರೀವಿರೊಟ್ಟುಗೂ ನಣದಾಲಜ್ಜಿ ಪಡಿತ ಕಾರದೆತ್ತದು ಒಂಜೇ ಪೆಟ್ಟಾಯನ ನೆತ್ತಿಗೆ ಪಾಡನೊಂದು ವಾಲಿ ಬಿರ್ಸಡು ಬಂದಾಗ ಬದುಕುದೋರಿಂದ ನಟ್ಟು ತಿನ್ನುವೆ ಅಂದು ಪನ್ಪಿ ಗಾದೆದ ಲಕ್ಕ ಎಂಚಾಣ್ಲ ಸುಗ್ರೀವನ ಪತ್ತಿಡ್ದು ತಪ್ಪಾದು ಬಲ್ತೆ. ಮಂಗನ ಪತ್ತಿಡ್ದು ಪಕ್ಕ ತಪ್ಪಾಯ ರಾಪುಜಿ ನಂಗೆ ಮಾತ ಗೊತ್ತುಂಡು ಮಂಗನ ಪತ್ತ ಬಣ್ಣಂಚಿನ ಬತ್ತದ ಬೊಂಡಗು ಕೈ ಪಾಡ್ದು ಆಯ್ತ ಬಾವೇನು ದೆಪ್ಪೆರೆ ಮಂಗೆ ಮಲ್ಲ ಕೈ ಮಲ್ತದು ಉಲಾಯಿ ಬಾಂಡು ದೆಪ್ಪೆರೆ ಬರ್ಪಜಿ ಬಾಯಿಯಲ್ಲಿ ಆತನು ಅಂಚಾದು ಮತ್ತ ಸರ್ತಿ ಕೈ ಪಾಡ್ನು ದೆಪ್ಪನು ಮಂಗಗೈನು ಬಾವಿ ದೆಪ್ಪೆರೆ ಬಾರಿ ಬಂಗ ಬಾಡು ಬುಡ್ರೆಲ್ಲ ಮನಸ್ಸು ಯಾಕೆ ಮಂಗ ಬತ್ತಂದು ಅಂಚ ಮಂಗ ಪತ್ತರು ಎಂಚ ಸುಗುರಿವೆ ಪತ್ತದಿತ್ತೇನ ಅವೇನು ಜಾರಾದು ಅವೇನು ಎಂಚನ ತಪ್ಪಾದು ಬಲ್ತೆ ಬಲ್ತನ ತೋದು ಮೆಗಲೆಗೆ ಬಿಡಿಯರ ಆಪಜಿ ದಯಿಂದ ಬಂಡ ಬೇ ಇನಿ ಬತ್ತದು ಮೂಲುಂತುದು ಕೇಂಡೆ ಎಲ್ಲ ನಾವು ಸಮಯ ಬೋದು ಪೂರ ಪಿರ ಗಟ್ಟಿಯಾದ ಬತ್ತದು ಕೂಡ ಗಗ್ಗೆಲ್ವೆ ಆಯ್ಕೆ ಬುಡ್ರೆ ಬಲ್ಲಿ ಅವಕಾಶ ಅಂದು ಎನ್ನಿದು ಅಣ್ಣ ಮೆಗ್ಗೆ ಎರಡು ಜನಲ್ಲ ಆ ಕಳುವನು ಆ ರಕ್ಕಸನು ಬೆರಿ ಬತ್ತೊಂದು ಪಿದಾಡಿಯರು ಅಪಗ ಊರ್ದಾಕ್ಲು ಮಾತ ಈ ನಮನೆ ಪನ್ನೆಸರು ಮಲ್ತೇರು. ಕಣ್ಣ ಸೀಮೆ ಮುಚ್ಚಂದೆ ತೂವೊಂದಿತ್ತಿ ಜನುಕುಲು ಇನಿಮಿನಿ ಮುಕುಳೆ ಕೈಕ್ ರಕ್ಕಸೆ ತಿಕ್ಕೆಂಡ ಒಂಜಿ ಲೆಕ್ಕ ಪೆಂದು ಪಾತಿರುಂದಿತ್ತಿರುಗೆ ಎಂಚಗೆ ಇನಿಮಿನಿ ಮುಕುಳೆ ಕೈಕ್ ರಕ್ಕಸೆ ತಿಕ್ಕೆಂಡ ಒಂಜಿ ಲೆಕ್ಕ ಪೆಂದು ಪಾತಿರುಂದಿತ್ತಿರುಗೆ ಮಾತಿಲ್ಲ ಪನ್ಪಿನೆನು ಕೇಣಗ ಮಾಯಾವಿ ಪಾರ್ದಿ ನೈಟಿನಿ ಮುಟ್ಟಲ ಪಂತಿ ಕೊಡಿತು ದುಪ್ಪಂದಂದು ತೋಜುಂಡು ಮಗ ತೋಜುಂಡು ಮಗ. ಬೇ ಪಾರ್ ಪೋಯಿನ ಜಾಗೆ ರುಮು ಕಟ್ಟದ ಪಾರಂದುಲ್ಲೆ ಮಗತು ತೂಪುಜೆ ಪೋಪುನ ಆ ಒಂದು ಪಾರಾಟಿಗೆಡು ತುಯಿನಾಕಲು ಮತ್ತ ಊರ್ದ ಜನಕುಲು ಕೈಗಟ್ಟು ತೂವಂದೇ ಉಲ್ಲೇರು ಮಾಮಲ್ಲ ಚೋದಿ ಅಂತ ತೂಗಿಲಕ ದಾಯಂದ ಬಂಡ ವಾಲಿ ಸುಗರಿವ ನಡುಕು ಬೋಯರಾಕಲಿಗೆ ಧೈರ್ಯ ಹೆಚ್ಚು ಅಂಚಾಂದು ಬತ್ತಿನಾಯವರಿ ದುರ್ವ್ಯಸನಿ ದುರ್ಮಾರ್ಗಿ ಆಯನ ಬೇರಿ ಬತ್ತಿರ್ಲಾಕ್ಲೆಗ್ ಆತ ಧೈರ್ಯ ಹೆಚ್ಚು నేను ತೂವೊಂದುಲ್ಲೇರು ದಾನ್ನ ವಿಶೇಷ ನಡಪುಣ್ಣದು ಬಂಡದು ಅಕ್ಲಕ್ಲ ಒಲೆ ಗುಸು ಗುಸು ಬಿಸು ಬಿಸು ಒಂದು ಬಾತೇರು ಬೇರು ಓಲ ಅಂಡಲ ಮಿನಿ ಇನಿ ಮೇ ಬೇಕಲ್ನ ಕೈಗೆ ತಿಕ್ಕೇಡ ಆಯನ ಮೇಯ್ತ ಎಲುಲ ವರಿಯಂದು ಆನವನೇ ಅದು ಪೋವೆ ಅಂಡ ಬಲಿಪುನ ಪೆಟ್ಟು ತೂನಾಗ ಆನಿ ಬಲಿಪೆರೆ ಸುರು ಮಲ್ತಿನ ಆ ಜಾಗೆಡ್ ಇನಿಲ ಪಂತಿ ಕೊಡಿ ಪೆರೆ ಸಾಧ್ಯಜಿ ಆ ನಮನೆ ಬಲ್ತದು ಪೋತೆ ಪಂಡದು ಮೆರು ಶಬರಿ ರಾಮದೇವರ ಪನ್ಪೇರು ಮಗ ಅಂಚ ಅದು ಅನಿದ ಅನಿದ ವಿಷಯ ಬುಡ್ಕ ಇನಿ ಮುಟ್ಟಲ್ಲ ಆ ಜಾಗೆಡ್ ಪಂತಿ ಕೊಡ್ದು ಪೆರೆ ಸಾಧ್ಯನೇ ಇಜ್ಜಿ ಎಂದು ಪನ್ಪಿನ ಆ ಒಂಜಿ ಚೋದ್ಯನು ತೂವೊಂದು ಊರ್ದಾಕ್ಲುಳ್ಳೇರು ಮೊಕ್ಕಲು ಗಿಡತೊಂದೇ ಪೋವೊಂದುಲ್ಲೇರು ಇಂಚ ಮರ್ಲನಾಗಿನ ಗಿಡಬೊಂದು ಪಾರುನ ಲೆಕ್ಕ ವಾಲಿ ಸುಗ್ರೀವೆರೀರ್ವೆರ್ಲ ಬೆರಿ ಪತ್ತೊಂದು ಬರ್ಪಿನೇನು ತೂದ ಮಾಯಾವಿಯೇ ಜೀವ ಕೈಟ್ ಪತ್ತುದೋ ಜಿ ಬಲಿಪಾಟ ಬಲಿತದು ಬಲಿತದು ಸಾಜಿಡೆದುರಿತ್ತಿನ ಮಲ್ಲ ಮಾಟೆದ ಮರ್ಗಿಲದ ಮಾಟೆಗೆ ಹುಗ್ಗಿಯೇ ಮಲ್ಲಪಾದೆದ ಮರ್ಗಿಲದ ಮಾಟೆಗೆ ಹುಗ್ಗಿಯೇ. ವಾಲಿ ಸುಗ್ರೀವೇರಿಗೆ ಹಿಡಿತೊಂದು ಬೋಪನಂಚಿನ ಬರ್ತಗು ಪೋಡ್ದು ಪೋತೆ ರಕ್ಕಸೆ ಮಾಯಾವಿ ಎಂಚೆಂಚ ಮಲ್ತಲ್ಲ ಮಕ್ಕಳು ಬಿಡುಪುಜರು ತೆನಕಾಯಿ ಪಾಡು ಬಡಕಾಯಿ ಪಾಡು ಅಂಚೆ ಪಾಡು ಇಂಚೆ ಪಾಡು ನಾಲ್ ಬರ್ ಮೇಲ ಮರ್ಲು ನಾಯಿನ ಗಿಡ ತಿಲಕ ಗಿಡ ತೊಂದುಲ್ಲಾರ ಮಕ್ಕಳು ಇರುವೇರು ತನ್ನ ದೇವಡತನ ದೊಕ್ಕೆನ ಪೂರಾ ಪಾಡ್ದು ಎಂಚಾಂಡ್ಲ ಮೆಕಲ ಕೈಡ್ ತಪ್ಪಾವಡೊಂದು ಪಾರೊಂದು ಪೋಂದುಲ್ಲೆ ಮೊಕ್ಕಲು ಬಿರಿಗಿಡ್ತೊಂದು ಬರಂದುಲ್ಲೇರು ಅಂಚಿಂಚಿ ತುಯ್ಯಪ್ಪನ ಪುರ್ಸೋತೆ ಇಜ್ಜಿ ಓಲ ಅಂಚಿಂಚಿ ತುಯ್ಯಡ ಅಂಚಿಡ್ದು ಸುಗ್ರೀವ ಬತ್ತನ್ವಿ ಪನಿ ನಿಧಾನ ಅಂಡ ಇಂಚಿಡ್ದು ವಾಲಿ ಬತ್ತನ್ವಿ ಏರ್ನಾಂಡ ಒರಿನ ಕೈಕ ತೆಗೆದು ಬರುಲ ತಾನು ತೈಪೆ ನಿಶ್ಚಯ ಅಂದ ಗೊತ್ತಾದ ಆತನು ದಯಂದ ಪಂಡ ಸುಗ್ರೀವನ ಪತ್ತು ಸುರುಕೊಂಜಿ ವಾಲಿ ಕೊರಂದಂಚಿನ ಪೆಟ್ಟು ನೆಟ್ ರಡ್ಡೆ ಟ್ಯಾಗ್ ತೇಕ ಮುರುಕ ಆತನು ನನ್ನ ಯಾನು ಒರಿಪೂಜಿಂದ ನಿಶ್ಚಯ ಆತು ಅಂಚ ಅಂದ ಬಲ್ತೊಂದುಲ್ಲೆ ಬಲ್ತೊಂದುಲ್ಲೆ ಅಂಚೆಂಚಿ ತೂನಗ ಓಲು ರಕ್ಷಣೆಗೆ ಜಾಗೆ ತನಗೆ ಅಡೆಂಗೆರ ಜಾಗೆ ಓಣು ತೂನಗ ಒಂಜಿ ಎಲ್ಲಿಯ ಮಾಟೆ ತೋಜುನಿಗೆ ಅಲ್ಪ ಆ ಮಾಟೆನ ತೋದು ನಣ ವರಯಾನ ತಪ್ಪಾಯಡ ಬೊಕ್ಕ ಹೊರ ತೊಂದರೆ ಜಕ್ಲು ಬೊಕ್ಕ ಓಲ ಸಾತ್ ಪೋಪೇರು ಅಂಚ ಮಲ್ಲೆ ಜಿನ್ನದು ಸೀದಾ ಮಾಟದಲೇ ನುರ್ಕುದು ಪೋಯೇಗೆ ಅಡೆಗೆ ಬತ್ತೇರು ಮಕ್ಕಳು ವಾಲಿ ಸುಗ್ರೀವೇರು ಬರಡ ಈ ಬರಡ ಮೂಳೆ ಉಂತು ಮೆಗ್ಗೆಡ ಬಂಡೆ ವಾಲಿ ಜೋಕೆ ತೂವಣುಪೆ ಯಾನು ತೂಪೆಂದು ಈ ಬರಡ ಮೂಳೆ ಉಂತು ಜೋಕೆ ತೂವಣುಪೆ ಉಂಬ್ಯನು ಯಾನು ತೂಪೆಂದು ವಾಲಿ ಮೆಗ್ಗೆಡ ಪಂಡುದ ಮಾಟೆ ಪೊಗ್ಗೆಗೆ ರಕ್ಕಸನ ಬೆರಿ ಪತ್ಯೆ ಬೆರಿ ಪತ್ತು ದತ್ತಂದೆ ಈತ ನೆಟ ಬಲಿತದ ಪಿನಂದಿನ ರಕ್ಕಸಗ್ ಪಾರ್ದು ಪಾರ್ದಾಲಿ ಬಚ್ಚಿಂಡು ಸೇಂಕೆ ಸುರುವಾಂಡು ಅಂದಪ್ಪ ಸೋಂಬುಡೆ ಜತಿನಂಗೆ ಜತೊಂದುಂಡು ಬೆಗರು ಎಂಚ? ಸೋಂಬುಡೆ ಜತಿನಂಗೆ ಜತೊಂದುಂಡು ಬೆಗರು ಮನಸೇತು ದುಂಬೋ ಆತೆ ಪಿರಕಾರಾಂಡು ಆತೆ ಪಿರಕಾರಾಂಡು ಬರಿಯರೆ ಬರ್ತದೆ ಮಾಟದಲ್ಲೇ ಇದ್ದಾಲ್ ತೋಜಿ ಕತ್ತಲ್ದ ಜಾಗೆ ದಾನ ಮಲ್ತ ನಮಗ ಬುಡುಪು ಜೇರು ನಮಗೆ ನಿಶ್ಚಯನೇ ಆತನು ಜೀವ ಕೈಟ ಬತ್ತೊಂದು ಬಲಿಪುನ ಬಲಿಪಾಟೋಡು ಐತವಲ ಈ ನುರ್ಕಿ ಬೊಕ್ಕ ಅಡೇಗೆ ಚೂರು ಮನಸ್ಸಿಗೆ ಸಮಾಧಾನ ಆತಂದು ಅಂಡ ಒಂಜಿ ಜೀವದ ಪೋಡಿಗೆ ಪೋತು ಜಿನಲ ಪೋಡಿಗೆ ಗರ್ಭೋಡು ಗುಲ್ದು ದಾನ ಮಲ್ತಲ್ಲ ಮೇಕಲು ಬುಡುಪು ಜೇರಂದು ನಿಶ್ಚಯ ಆತಂದು ಐಡ್ದು ಬೊಕ್ಕ ಉಲಾಯಿ ಪೋದಾನಗ ಬಲಿಪೆರೆ ಮನಸ್ಸುಂಡು ಕಾರಕೇನುಜಿ ಬಲಿಪುನ ಮನಸ್ಸು ದುಮ್ಮುಂಡು ಅಂಚನೆ ಬಲಿಪುನ ಕಾರ ಪಿರವರಿದು ಮನಸ್ಸುದಾತ ಮೇಕೈಕೇನುಜಿ ಆತ ಬೀಸ ಬೀಸ ಬಲಿಪೆರೆ ಗಾಪುಜಿ ಬಲಿಪಾಟಿಗೆದ ದುನ್ನ ಕಮ್ಮಿ ಆತಂದು ಅಂಚಾದು ಮಾಟದಲೈ ಸೇರ್ ನಡಗೆ ವಾಲಿ ಸುಗ್ರೀವರಿ ಎತ್ತಿಯರು ಗೊತ್ತಾಣ ಮೇಲೆ ತವಲೈ ಹೋತೇನು ಆತನ ಸುಗ್ರೀವಡ ಪನ್ಪೆ ವಾಲಿ ಈ ಮೂಳೆ ಉಂತು ಉಳಾಯಿ ಬರಡ ಯಾನು ಉಲಾಯ್ ಹೋದ ಪೋಯಿನಾಯಿ ದಾನಾಯಿ ಎಂಚಿನ ತೂದು ಆಯ್ ವ್ಯವಸ್ಥೆ ಮಲ್ತು ಬರ್ಪೆ ಆತನೆಟ ಮೂಲೆ ಕಾಪುಲ ಅಂದೆ ಮಾಟದೊಲೈ ವಾಲಿಲ ಪೊಗಿಪೆ ಬೆರಿಪತ್ತು ವಾಲಿರು ಮುಗಟ್ಟೊಂದು ಜೀದಿನಾನೆದ ಕಡಪಕಾರು ಕೊಲ್ಪಲ್ದಿ ನಲ್ಚಿನ ಮಲ್ಲ ಬಕ್ಕರು ದೀವೊಂದು ಬತ್ತಿಲೆಕನೆ ಪಿರ ಉಡ್ದೆ ರಕ್ಕಸನ ಜುಟ್ಟುನು ಪತ್ತು ದೊಯ್ತು ಉಂತಾದು ಓಡೆ ಪಾರುವ ಮಗ ಜುಟ್ಟು ನೊಯ್ತು ಬತ್ತದು ಓಡೆ ಪಾರುವ ಮಗ ಉಲ್ತು ತುಕ ಇತ್ತೆ ಪಾತೆರು ಇತ್ತೆ ಪಾರೊರ ತುಪೆಯಾನಂದ ಪಾರ್ ಪಾರ್ದ ಬೂರ್ದೆ ವಾಲಿ ಪಣ್ಣಗ ಪಿರ ಮಗುರ್ದುಲ್ತಿರ ಕಸನ ತರೆನೆದುರು ಬಗ್ಗಾದು ದುಂಬು ಪಿರ ಕುರ್ಕಾದು ಪುಳ್ಳಿ ಬಿಗಿತದು ಬೇರಿ ನಡುಕು ಮುಂಗೈಟು ಮುಟ್ಟು ಬೇರ್ದೊಲ್ಜಿ ಗುಲ್ದು ಗುದ್ದಿನೇನೆ ರಕ್ಕಸಗು ಮೂಜಿ ಲೋಕ ತೋಜಿಂಡಿಗೆ ಅಂದಪ್ಪ ಬಲ್ತ ಬಲ್ತ ಸೋತದು ಬೂರ್ದೆ ಮೇಟಿಡಿ ಬೆಗರ್ ಜತ್ತೊಂದುಂಡು ಸೋಂಬುಡು ನೀರು ಮರಿಯಲಡು ಪೋಯ್ಲಕ್ಕ ಪೋಂದುಂಡು ಮೇಯ್ದು ಬೆಗರು ಆತ ಸೋತದು ಬೂರ್ದೆ ಬತ್ತನಂಚಿನ ವಾಲಿ ನಾಡೊಂದು ನಾಡೊಂದು ಬರ್ಪೆ ಉಲಾಯಿ ಬತ್ತನ ಎಲ್ಲ ತಪ್ಪಾಯರೆ ಬಲ್ಲಿಂದು ಬೇರಿ ಪತ್ತನಗ ಏತೇತ ಮಲ್ಲ ಬಕ್ಕಾರ ದೀತೆಂದು ಪನ್ನಗ ಜೆ ಇದು ನಾನೇನು ಕಡಪು ಮಲ್ಲ ಬಕ್ಕಾರು ಒಂಜಿ ಆನೆ ಜೆತ್ತದಿತ್ತಂಡ ಅವೇನು ದಾಂಟೆರೆಗೆ ಏತ ಮಲ್ಲ ಬಕ್ಕಾರ ದಿಯೋಡವು ಆತ ಆತ ಮಲ್ಲ ಬಕ್ಕಾರ ದಿಯೊಂದು ಬರಂದುಲ್ಲೆ ದಾಯೆಂದು ಪಂಡ ಕತ್ತಲದ ಜಾಗೆ ಆ ಮಾಟೆದುಲ ಈ ಬೊಲ್ಪುಜ್ಜಿ ಸಾದಿ ದುಂಬೆ ಇಜ್ಜಿ ಸಾದಿ ಮಲ್ತೊಂದು ಮಲಮಲ್ಲ ಬಕ್ಕಾರ ದಿಯೊಂದು ಈ ಮಾಯಾವೆನ ಗಿಡ್ತೊಂದು ಬತ್ತದೆ ಬತ್ತದಾನಗ ಬೆರಿ ಬತ್ತದ ಬತ್ತನ ಪೊರ್ತುಡು ಮಾಯಾವಿಗ್ಲ ನನ್ನ ಒಡೆ ಬೋಪನದು ಗೊತ್ತಾಯ್ತು ಅಡೆಗೆ ವಾಲಿನ ಪತ್ತು ಒಂಜಿ ಪೆಟ್ಟು ಪತ್ತೆ ತರೆನ ಬಗ್ಗಾಯೆ ಬೆರಿತ ಮುಲ್ಲುಗು ಅಡೇಗೆ ಒಂಜಿ ಪೆಟ್ಟು ಕೊರಿಯೆ ಅಪಗ ಈ ರಕ್ಕಸಗ್ ಮೂಜಿಲೋಕಲ ವರೋನೇ ತೋಜಿನ ಕಣ್ಣು ಕತ್ತಲೆ ಬತ್ತನು ಮೇನ್ಪುರಿ ಪಾರ್ನ್ ಅಪಗ ಒಲ್ಲೊಮ್ಮ ಸೈತೆನೆ ದಮ್ಮಯಣ್ಣ ಎನ್ನ ತಪ್ಪಾಂಡು ವಾಲ್ಯಣ್ಣ ದಮ್ಮಯ್ಯ ಕೆರೊಡ್ಚಣ್ಣ ಆ ತೊಂಜಿ ಮಲ್ಪುನನ ಸೈನೇಟ ನಿನ್ನ ಸುದ್ದಿಗು ಯಾನು ಬರ್ಪುಜಣ್ಣ ಇತ್ತೆ ಗೊರ ಬುಡು ಬುಡಣ್ಣ ದಮ್ಮಯ್ಯ ನಂಕ್ ರಾಜಿ ದಮ್ಮಯ್ಯ ನಂಕ್ ರಾಜಿಯೇ ಅಂದಪ್ಪ ಪಗೆ ಬೊಡ್ಚಣ್ಣ ಸರ್ವ ತಪ್ಪಾಂಡಣ್ಣ ಇತ್ತೆ ಗೊರ ಬುಡು ಕಾರು ಪತ್ವೆ ನೋ ಪೊಡ್ಚಿಂದು ಅಡೆಗು ಬಗ್ಗದ ರಡ್ಡು ಕೈಟು ವಾಲಿನ ಕಾರುನು ಅರಾದು ಬಿಕ್ತು ಪತ್ತದ ಮೋನೆ ಬಾಡಾದು ಕಾರ ಮುದೆಲಿಡು ಬೂರ್ತು ವಾಲು ಕೊರನಂಚಿನ ಬೆಟ್ಟು ಬೆರಿತ ಮುಳ್ಳು ತುಂಡಾಂಡು ಅಲ್ಲದ ಎಲುಪೊಡಿ ಆಂಡು ಎನ್ನಿಯ ರಕ್ಕಸೆ ಆಯನ ಕರ್ಲು ಬಾಯಿಗೆ ಬತ್ತಂಡು ಪಾತೆರ್ರ ಶಬ್ದ ಶಬ್ದ ಬರ್ಪುಜಿ ದೊಂಡೆದ ಪಸೆ ಆಜಿದುಂಡು ಕಣ್ಣಡು ಕಣ್ಣ ನೀರು ಜತ್ತೊಂದುಂಡು ಮೇಯ್ಟ್ ಬೆಗರ್ ಜತ್ತೊಂದುಂಡು ಈ ಸೀತಿಟ್ಟು ಉಪ್ಪುನಂಚಿನ ಕಾಲಡು ದಾನೆಂಡ್ಲ ಮಲ್ತತ್ತು ಪ್ರಾಣವರಿತೋಡು ಅಲಚನೆ ಮಲ್ತೆ ಆ ಜುಟ್ಟು ಪತ್ತನಾಡೇಗೆ ಮೆಲ್ಲ ಬಗ್ಗಿ ಬಗ್ಗದು ವಾಲಿನ ಕಾರಪತ್ತಿ ಅಣ್ಣ ದಮ್ಮಯ್ಯ ತಪ್ಪಾಂಡು ಜೀವನೊಂಜಿ ಬುಡು ಆ ಕಡ ನನ್ನ ಆಕೆ ಅಂದ ತಡ್ತೊಂಡ ಶಕ್ತಿ ಇಜ್ಜಿ ಆತ ಯಾನು ಸೋತದು ಪೋತೆ ಏನಾಡ್ದು ನನ್ನ ನಿನ್ನ ಪ್ರತಿಭಟನೆ ಸಾಯರ ಆಪುನ್ಲ ಇಜ್ಜಿ ನಿನ್ನ ವಿರೋಧಲ ಮಲ್ಪೋಜಿ ಅಂಚಾದು ಪುನಗ ಎನನ ಈ ಮಾಪು ಮಲ್ಪು ಎಂಕ್ ರಾಜಿ ಇಂದು ಪಂಡೆ ಜೋಕುಲು ಇಲ್ಲ ಬಿರಲಿಂಚ ಬತ್ತೊಂದು ಕೋಪನ ರಾಜ್ಯ ಅಂದು ಬಕ ರಾಜಿ ಮಲ್ತೊಂದು ಬರ್ಪೇರು ಅಂಚ ಅಂಚ ನೆಂಬೆ ಬತ್ತೊಂದು ಕಾರ್ ಬತ್ತು ಅಣ್ಣ ರಾಜಿ ಮಲ್ಪುಗ ಕೋಪ ಒಡ್ಚಿ ಎನಡ ಎನಡ ನಿನ್ನ ಮಿತ್ತು ದಾಲ ಪಗೆ ಜಿಯಂಕ್ ಈ ಎನಮಿತ್ತ ಪಗೆ ದಿಯರ ಬಲ್ಲಿ ಪಂಡದು ವಾಲಿನ ಕಾರನು ರಡ್ಡು ಕೈಟ್ಲ ಅರಾದ ಪತ್ತದು ಅಂತಿ ಅಪಗ ವಾಲಿನ ಪೇ ತೆರಡು ರಕ್ಕಸಡ ಕಾರಿತೆ ಪತ್ಯದೆ ಈತೆ ಕಾರು ಪತ್ಯದೆ ಆಂಡ ಸಮಯ ಬಲ್ಲಗೆ ತೂದು ದಿರ್ತದು ನೆಲಕ್ ದರ್ಪುನ ಬಿರ್ಸತನ ತೋಜರ ಉಂಡಯ ನೆಲಕ್ ದರ್ಪುನ ಬಿರ್ಸತನ ತೋಜಾಗಿರುಂಡಯಾಂದು ಕೇಣುನೆ ವಾಲಿ ಇಜ್ಜಣ್ಣ ನಿನ್ನಡೆನ್ನದಾದಲ ಇಜ್ಜಿ ದಮ್ಮಯ್ಯ ಇಜ್ಜಿ ನಿನ್ನೊಪ್ಪ ಪುಟ್ಟಿ ಮೆಕ್ಕೇಂದೆ ನಾನು ತೆರಿದು ಬುಡೋ ದಾದನಗೆರೆ ಚಾರದ್ದೋಡು ದಾದನಗೆರೆ ಚಾರುಡೆನ್ನ ಸನಿ ಇಂಚಾಂಡು ಒಯ್ ತೊಲ್ದು ನಿಲ್ನ ಬಾಕಿಲಿಗೆ ನನ ಕೊಂಡ ತುಂಡು ಅತ್ತಂದೆ ಅತ್ತಂದೆ ಯಾನಿಂಚಿತ್ತಿ ಪೋಕನಾಟಿಕೆ ಗೀತಿ ಮಗಿನೇ ಅತ್ತೇ ಅತ್ತು ಪಣ್ಣಗ ಅಂದ ಅಂದಪ್ಪ ರಡ್ಡು ಕಾಲ ಅರಾದ ಭತ್ತದ ಬಿಗಿದ ಭತ್ತದ ಬನ್ಪೆ ದಮ್ಮಯ್ಯ ನನೊಂಜಿ ಬಗ್ಗೆ ಆಕಟ್ರಡ ಈ ನನ್ನ ಕೊರಂದ ಬೆಟ್ಟಿನ ತಿನ್ಪೂಜಾನ್ ತಿನ್ನಿಯರ ಶಕ್ತಿ ಇಲ್ಲ ಅಜ್ಜಿ ನನ್ನ ದಮ್ಮಯ್ಯ ಯಾನ ನಿನ್ನ ಬಗ್ಗೆ ರಡ್ಡು ಪಾತೆರ ದಾಲಪ ನಿನಡ ಎನ್ನ ದಾಲ ಅಜ್ಜಿ ನನ್ನ ಇಡೇ ಪೂರ ಮಗಿಂಡು ಸಂಪೂರ್ಣ ಸೋತು ಬೋತೆ ಯಾನ್ ಅಂಚಾದುಪ್ಪನಗ ನಿನ್ನನು ಯಾನ್ ಅಣ್ಣೆಂದು ಸ್ವೀಕಾರ ಮಲ್ಪ ಈ ನನ್ನ ಒಪ್ಪ ಬುಟ್ಟಿ ಮೆಗ್ಗೆಲಕ್ಕ ತೂಲ ಅತನಗ ವಾಲಿಗೆ ಪನಿ ಅಚ್ಚರಿ ಆಪು ಸೋತು ಸುಣ್ಣಾಯಿ ನಂಬಿ ಎನ್ನ ಮೆಗ್ಗೆಲಕ್ಕ ತೂಲ ಈಂಕ ಅಣ್ಣಲಕ್ಕ ಅಂದ ಪನ್ಪೆ ಅಂಡ ದಾಲ ಹೆಚ್ಚು ಕಮ್ಮಿಪ್ಪು ಇತ್ತ ಈ ಕಾರು ಪತ್ಯದೆ ತುಲೆ ಕವಿ ಏತ ಪೊಲ್ಲುಡು ಬರೆತೇರು ಈತೆ ಕಾರು ಪತ್ಯದೆ ಅವೇ ಕಾರ್ನ ಪತ್ತದು ಒಯ್ತು ಪಾಡ್ನ ಬುದ್ಧಿ ಮೀನಿ ಮಂಡೆ ಇಜ್ಜತ್ತ ಈ ಯೋಚನೆ ದಾಲ ತರಕ್ಕೆ ಬಲಿತಿಜತ್ತ ಕೆಲವರಿಗೆ ಎಡ್ಡೆಂದಿನಕ್ಕೆ ಮಂಡೆ ಬಲಿಪುಜಿ ಇಂದೆಕ್ಕ ಬೇಗ ಮಂಡೆ ಬಲಿಪುನು ಆಗಲೇ ಎಡ್ಡೆಂದಿನಕ್ಕೆ ಬಲಿಪುಡ ಆಯ್ನ ಮಂಡೆ ನೆಕ್ ಉಪಯೋಗ ಮಲ್ಪುವೇರು ಈ ಬೋಡ್ಚಾಂದನಿಗೆ ಅಂಚದಲ್ಲ ಬೋಡ್ಚಾಂದನ ಉಪಾಯ ಮಿನಿ ಮಲ್ತದಾನ ಇಜ್ಜಿ ಕಾಲಜಿ ಸರ್ವತಾ ಎನ್ನ ತಪ್ಪಾದ ಪೋಂಡು ಯಾನ ನೇನ ಮಾತ ಎಣ್ಣಿದಿನೇ ಇಜ್ಜಿ ದಾನ್ನ ಒಂಜಿ ಎನ್ನ ಸನ್ನಿಗ್ರಾಚಾರ ಒಯ್ತೊಂದು ಬರ್ತೀನಿ ಅಣ್ಣ ಇಜ್ಜನ ಯಾನಕ್ಕೆ ಬರ್ಪುನ ಏನತ್ತು ಎಂಕೆ ಈ ದುರಾಭ್ಯಾಸನೇ ಇಜ್ಜಿ ಯಾನ ಅಂಚಿನ ಪೋಕನಾಟಿಕೆದಾಯತ್ ತುಲ ಎಂಚಿನ ಶಬ್ದ ಬಳಕೆ ಮಲ್ತಿರ ಕವಿನ್ ಅಂಚಿನ ಒಂಜಿ ಪೋಕನಾಟಿಕೆದ ಅಭಿಪ್ರಾಯ ಇತ್ತನ ಏನೇ ಯಾನತ್ತು ಅಂಚಾಂದು ಈ ಏನನ ಇಡೆಗೆ ಬುಡು ಏನನ ಕ್ಷಮೆ ಮಲ್ಪೋಡು ಪಂಡದು ಕಾರು ಪತ್ತದು ದಮ್ಮಯ ದಕ್ಕಯ ಅಂದು ವಾಲಿನ ಕಾರ ಮುದಿಡು ತೆರಡು ತೆರಡದು ದಮ್ಮಯ ದಕ್ಕಯ ಪಾಡುವೆ ಅಪಗ ಎಂಚಲಾವಡು ಪೊರ್ತು ಕಂತೆರಾಡಿತ್ತೆ ರಾಜಿದಲೆ ಕೊಡೊಂಜಿ ಗಮ್ಮತ್ ಮಲ್ಪೊಡಿನಿ ನಂಕ್ ತುಡರು ಪತ್ತೊಂದು ಕುಪ್ಪಿದ ಬಾಯಿಗಿತ್ಪೊಡ್ಡ ಬಗ್ಗತು ಪತ್ತು ನೆನು ಕಣಪಾವೇ ಕೈಪಾದು ಕಡಲ ಕಂಚಲ ರೊಟ್ಟಿ ಪತ್ತಾದು ಕೋರಿ ಅಡ್ಪಾವೆ ಮಾಟೆದ ಬಾಗಿಲಿಡು ಕಾತುದು ಪುಮೆಗ್ಯನುಲೆ ತೊಂದಿತ್ತೆ ರುಮ್ಮನೆ ಬರ್ಪೆ ಯಾನಂದು ಪಿರಬತ್ತೆ ಬತ್ ಬತ್ತದ ಬಾಗಿಲಡ ಕಾದದಿತ್ತೆ ಸುಗ್ರೀವನ ಈ ಮಾಯಾವಿ ತೂದು ಹೋ ಉಳ್ಳ ಮೂಳೆ ಪೋಯನಾಂದಿತ್ತೆ ತುಕ ಇತ್ತೆ ಒರಪೋಗೆ ತುಕ ತೂಪೆಯಾನಿತ್ತೆ ಮೆಗ್ಗಿ ಪಳ್ಳ ಎಳ್ಳು ನಿಕುಳಿರುವೆರೆ ನನೇ ಬಾರಿ ಮಲ್ಲರಾಪುಗೆ ದಾನೆ ಊರು ಮಾತಲ ನಿಕಿಳೆಗಾದು ಪೋಂಡತ್ತ ಹಾಂಕಾರ ಪಣ್ಪಿನ ನಿಕಿಳೆ ನೆತ್ತಿಗೇಂಡುತ್ತ ಒರಿಯ ನೆನ ಜಪುಡಾದ ಗುರಿದೆತದ ಜಪುಡಾದೆ ನಿನ್ನ ಲೈಟೇ ದೀದ್ ನಿಕ್ಪೆಂದು ಕೊಟ್ಟು ಪಿಕ್ಕಾಸ ದಿಕ್ವೆಂದು ಲೆಕ್ಕಡದಾನೆ ಲೆಕ್ಕಡದಾನೆ. ನಿನ್ನ ಕೇಂದನಗ ವಾಲಿವಂತೆ ಚೌಲ್ಯಾಯ್ ಸೋತು ಕಾರ್ಭತ್ತೊಂದು ದಮ್ಮಾಯದಕ್ಕಂದು ತೆರಡೊಂದುಲ್ಲೆ ನನ್ನ ಪಿಂಬೆ ಪಿರ ಲಕ್ಕದುಂತುದು ದರ್ಪ ತೋಜಾರ ಸಾಧ್ಯಜ್ಜಿ ಮೇನ ಪೂರ ಉಂತು ನೊಂದು ಎನ್ಯೆ ಅತನಗ ಮೇನ ದುರ್ಬುದ್ಧಿ ಕೂಡ ಆಲೋಚನೆ ಮಲ್ತನು. ಹಾ ವಾಲಿ ಪನಿ ಚಪ್ಪೆ ಆಯತ್ತಾ ಅತನ ಮೇನ ಚಪ್ಪಡಿ ತೋಜಾರ ಬಿದಾಡಿ ಮೇವನ್ಪೆ ಅಣ್ಣ ನಂಕರಣ ರಾಜಿ ಪಗೆಜ್ಜಿ ಅಂಚಾಯಿನರ್ದವರ ಇನೀತ ನಮ್ಮ ರಾಜಾಯಿನ ಈ ಲೆಕ್ಕಾಚಾರಡು ಒಂಜಿ ಗಮ್ಮತ್ತು ಮಲ್ಪುಗ ಅಂದು ಪೊರ್ತುಗಂತನ ಪೊರ್ತಾಂಡು ಈ ಪೊರ್ತುಗಂತನ ಪೊರ್ತುಗು ನಮ್ಮಂತೆ ಕುಲ್ಲುದು ಎಡೆನೆ ಒಂಜಿ ಮೆಗ್ಗಿ ಬಲ ಲೆಕ್ಕ ವ್ಯವಹಾರ ಮಲ್ಪುಗ ದೆತ್ತೋನುಗ ಅಂದು ಎಂಚಿನ ಕುಪ್ಪಿದ ಮುಚ್ಚಲು ದೆಪ್ಪುನಾಗ ಬಗ್ಗ ಅಂದು ಸೂವತ್ತುನು ಬಂಜಿ ಪೋಯ್ಬೇಕು ಅವು ಎಡೆನೆ ಸೂಗೊರ್ಪುಂಡು ಅವೇನು ತರ್ಪಾಗ ಐಡ್ದು ಬೊಕ್ಕ ರೊಟ್ಟಿ ಬತ್ತಾವನು ಕಡಲ ಕಂಚಲ ಕಾಯವನು ಕೋರಿ ಅಡ್ಪಾವನು ಕೊರ್ರೊಟ್ಟಿ ಎಡ್ಡೆ ತೆಲುಪದ ಕೋರ್ರೊಟ್ಟಿ ಗಸಿ ಮಲ್ತದು ಕುಪ್ಪಿಲ ದೀದು ರೊಟ್ಟಿಲ ಭತ್ತೊಂದು ಕುಲ್ಲುಗ ನಮ್ಮ ಈ ಗಮ್ಮತ್ತನು ಒಂಜಿ ಈ ಸಂಬಂಧ ಎಡ್ಡೆ ಮಲ್ತವನುಗ ಈ ಪಗೆ ಬುಡ್ಚಿನಣ ಎಡ್ಡೆಡುಪ್ಪುಗ ಅಂದು ಈ ಕೆಲವು ಮಾತ ಉಪಾಯನ ಪನ್ಪೆ ವಾಲಿ ಒತ್ತೊಂದದೆ ಆ ಒಂದು ಏನ ಬುಡ್ಪೇನ ಹಾಕುಜಿಂದ ಪಂಡಿ ಬೊಕ್ಕ ಆಯ್ಕೆ ಬೊಕ್ಕ ಧೈರ್ಯ ಲಾಂಡ್ ಪನೀತ್ ಕುಸಿಟೆ ಈ ವಿಚಾರ ಪಂಡದು ಅಪಗಂಡ ಒಂಜಿ ಕೆಲಸ ಮಲ್ಪುಗ ಈಲ ಯಾನ್ಲ ಮಾತ್ರತ್ತು ಅಲ್ಲಿ ಬಾಕಿಲ್ಡು ಮಾಟದ ಬಾಕಿಲ್ಡು ಉಂತದ ಸುಗ್ರೀವೆ ಯಾನ ಪೋದು ಆಯನ ಲೆತ್ತೊಂದು ಬರ್ಪೆ ಲೆತ್ತೊಂದು ಬತ್ತಿ ಬೊಕ್ಕ ನಮ್ಮ ಮೂಜಲ್ನ ಕುಳ್ಳುದು ಗಮ್ಮತ್ತು ಮಲ್ಪುಗ ಯಾನ ಈ ಪಣ್ಣ ತೆನಸನ ಮಾತ ಸಿದ್ಧ ಮಲ್ತೊಂದು ಬರ್ಪೆ ಅಂದು ವಾಲಿನ ಅವಲೇ ಕುಲ್ಲಾದು ಈ ರಕ್ಕಸೆ ಮಾಟದ ಬಾಕಿಲ್ಗೆ ಬರ್ಪೆ ಬನ್ನಗ ಮೂಲ ಸುಗ್ರೀವೆ ಕಾತೊಂದುಲ್ಲೆ ಉಲಾಯ್ ಪೋಯಿನ ಹಾಕಲು ದಾನೆ ಬೈಜ್ಯರು ಇತ್ತೆ ಬರ್ಪೇರು ಇತ್ತೆ ಬರ್ಪೇರು ಅಂದು ಕಾತುಕೊಲ್ನ ಸುಗ್ರೀವನ ತುಯಿನ ಬೆಟ್ಟಿಗೆ ಮೇನ ಸ್ವರ ಪಗರ್ನ್ ದನಿ ಪಗರ್ನ್ ದಾನಮೆ ಬಾರಿ ಮಲ್ಲ ಬಿರ್ಸತಿಗೆ ದಾಯನ ಎಕಡೆ ಬಾರಿ ಮಲ್ಲ ಮಲ್ಲ ಫಾತೇರಿಯ ತುಕ ಇತ್ತೆ ಫಾತೇರು ಇತ್ತೆ ಬಗಲಿಗೆ ಅಲ್ಲ I ಒರಿಯ ನಿನ್ನೊಟ್ಟಿಗೆ ಎತ್ತತ್ತ ಆಯಾನವಲು ಗುಂಡಿದೆತ್ತದು ಜಪಡಾದ ಬೈದೆ ನೀನಲ್ಲ ಅವೇ ಗುಂಡಿಡು ಜಪಡಾದು ಮಣ್ಣು ಮುಚ್ಚಿದು ಬೊಕ್ಕ ಐಕ್ ಉಪಯೋಗ ಮಲ್ತನ ಕೊಟ್ಟು ಬೇಕಾಸು ದೆಕ್ಕದು ಪಿದಾಡುವೆ ಅಂದ ಬಂಡೆ ಬಾರಿ ಮಲ್ಲ ಜಂತಲಕ್ಕ ಫಾತೇರಿಯಾರು ಈವರಿ ನಿಕ್ಕೊಂಜಿ ಫಳೆಯಾಯ್ ಈ ಆಯ್ ಕೊಂಜಿ ಮೆಗ್ಗ್ಯನ ಬಾರಿ ತಂಕೊಂಡ ನಿಕ್ಲೆಗ್ ನಿಕ್ಲೆನ ಒಟ್ಟಿಗೆ ಜಪಡಾದು ಬೊಕ್ಕ ತೂವನ ಎಂದ ಬಣ್ಣ ಆಡೆಗ್ ಲೆಕ್ಕಡದಾನೆ ನಿನನಿತ್ತೇಂದು ಪಳ್ಳಗ ದಾದ ಬಗಿಳು ಕುಡವರ ಮರ್ಲ ನಿಲ್ಲ ತಿಗಲೆಗು ತೋರ್ತುದಿತ್ತೇನೆ ನೆತ್ತೆರುದ ಗಟ್ಟಿ ಕಕ್ಕಾಬಿ ಓ ಒಂಜರೆ ಕಾಸುದಾಗ ಸುಗ್ರೀವೇಂದು ಪಂಡಂಡ ದಾನಗಿ ತಿನ್ಪಿ ಕುದುಕೇಂದು ಲೆಕ್ಕೇನ ನಿನ್ನ ಕರ್ಲು ಬಿಚ್ಚಾದೊಂಜಿ ಮುಗುಳಿ ನೆತ್ತೆರು ಪರಂದಿಲ್ಲು ಪೊಗ್ಗಾಗಿಂದು ದೋಂಬೊಲ್ಜಿ ಗುತ್ತುಲಾಗಿದು ಜುಟ್ಟು ಗೊಲ್ಜಿ ಕೈ ಕೊರ್ದು ಮೂಗುದ ಮರ ಕೊಲ್ಜಿ ಕುಳ್ಳಾದು ಬೀಜಾದಲ್ಚೆನೆ ಕೆಬಿ ತಡೆಗೊಲ್ಜೆ ಪೆಟ್ಟು ಬುಡಿಗೇಗೆ ಮಾಯಾವಿ ಮತಿ ತತ್ತೇ ತೀರ್ಥ ಮಗರಿಯೇ ಮಗರಿ ಲೆಕ್ಕನೆ ತಿಗಲೆಗಡೆಯಿಡೋರ್ ಮೇಲ ನಿಗುಪ್ಪು ಬಲ ನಿಗುಪ್ಪು ತುಕ ತೂಪೆ ಯಾನುರ ನಿಗುಪ್ಪು ನೆಂಚಾದ ಲಕ್ ಬಲ ನಿಗು ಪೆರೆ ಬಲಾಂದು ಸೇಕೊಂದು ಪಂಡೊಲ್ ದೇರ್ದಿ ಕೋಪ ಪಿರಿನೆಟ್ಟಾಗ. ಓಹೋ ಉಲಾಯಿ ಪೋನಾಗ ಎಲ್ಲಿಯ ಇಲಿ ತೆಗಿನಿದ ಲೆಕ್ಕ ಪೋತಿ ಪಿದಾಯಿ ಬತ್ತನಾಗಿತ್ತ ಮಲ್ಲ ಪಿಲಿ ತೆಗಿಂದ ಲೆಕ್ಕ ಬಾತೆರಂದುಲ್ಲ ಅಂಚತ ನಿನ್ನ ಬಿರ್ಸಾತಿಗೆ ಅವಳು ಒರಿಯನು ಜಪಡಾದ ಬೈದ ಏನೆಲ್ಲ ಜಪಡ್ಯಾರ ವ್ಯವಸ್ಥೆ ಮಲ್ಪೆರೆ ಪಿದಾಡ್ದ ಅತ್ತ ತೂಕಾಂದ ಬೇಗ ಬಿಸ್ರಿ ಅಂದು ಸುಗ್ರೀವಾಗ ಅಪಗ ಆಯ ಪನ್ಪೆ ಆತ ಸುಲಭ ಜಿಯ ಸುಗ್ರೀವೆಂದು ಪಂಡ ಈ ದಾದಂದಿ ಎಂದ ಅಣ್ಣ ಲೆಕ್ಕನ ಎಂಕಲ ತಂಕ ಉಂಡು ಈ ಕಾಣಿತನ ತಿಕ್ಕಿನ ಕೈಗೆ ತಿಕ್ಕಿನ ಮುರ್ಗೋಳಿನ ಮಾತ ತಿನ್ಪಾತ ಅವು ಇಟ್ಟಂಜು ಕುದುಕೆಲ ಅಂದು ಕುದುಕಂದ ಮಾತ ಪಜಿ ಪಜಿ ತಿಂದದ್ದು ಬದುಕಿಲ ಕಂದ ಎಣ್ಯನ ಆತ ಸುಲಭತ್ತು ಸುಗ್ರೀವೆಂದ ಪಂಡ ಎನ್ನಡಿತನ ತಂಕ ಎಂಚಿನ ನಿಕ ಅರ್ಥ ಬಂದು ನಿನ್ನ ಕರ್ಲು ಬಿಚ್ಚಾದು ತಿಗಲೇನು ಪೋಲ್ತದು ಅಪ್ಪಗ ಬಸ್ಕಂದ ರಟ್ಟನ ಆ ನೆತ್ತೇರ್ನೊಂಜಿ ಮುಕ್ಕಳಿ ಪರ್ಜಿಂಡ ಯಾನು ಸುಗ್ರೀವೇನೆ ಆತು ಆತ್ಮಲ್ಪ ಎಂದು ಬುಡಾಯ ಎಂದು ಪಂಡದು ಆಯನ ಜುಟ್ಟು ಪತ್ತದು ಕೆಕ್ಕೆಲಿಗೊಂಜಿ ಗುದ್ದುದು ಬೇರಿಕ್ ಗುದ್ದುದು ತಿರ್ತು ಪಾಡ್ದು ತೊರ್ತುದು ಆನಗ ನೆತ್ತೆರು ಬಾಯಿಡೆ ಬತ್ತಂಡು ಕೆಬಿಟೆ ಬತ್ತಂಡು ಮಾತರಂದ್ರುಳ್ಳ ನೆತ್ತೆರು ಪೀರ್ಂಡು ಬಿಯನ ಬಲದಾಂತೆ ನಾಲಿ ಬಾರಿದ ಬಲ್ಲದಂಚೊಂಜಿ ಮೈ ಕಡ್ಡ ಮಗುರುಂಡು ಒಂಜಿ ಮೈ ಕಡ್ಡ ಮಗರುಂಡು ತೊರ್ತಿ ತೊರ್ಪುಗು ಮೂಂಕು ಬಾಯಿಡೆ ಪಿದಾಡು ನೆತ್ತೆರುಡಪ್ಪ ರಕ್ಕಸನ ದೊಕ್ಕೆಲ ತೆಕ್ಕುಂಡು ರಕ್ಕಸನ ದೊಕ್ಕೆಲ ತೆಕ್ಕುಂಡು. ಅಂದಪ್ಪ ಸುಗ್ರೀವೆ ಪಾಡ್ನಂಚಿನ ಬೆಟ್ಟದ ಪ್ರಕಾರ ಈ ರಕ್ಕಸಗೆ ತಡತನ್ರಾಯ್ಜಿ ಈ ನಮ್ಮ ನೆತ್ತೆರ ಪೀರೊಂದು ಬೂರ್ನ ಪೊರ್ತುಡು ಕೆಕ್ಕಿಲು ಮಾಲುಂಡು ಬಾರದ ಬಲದಲ ಕಾಂಡು ಜೀವಡಿತನ ದೊಕ್ಕೆ ಆಜಿದು ಆಜಿದು ತನ್ನ ಶಕ್ತಿನ ಕಲೆ ಒಂದು ಪ್ರಾಣ ಬುಡಿಯ ರಕ್ಕಸೆ ಕಣ್ಣು ಅಡಿಮೇಲಾಂಡು ಬಲದ ಅಂತೆ ಬೂರ್ದು ಈ ಲೋಕನೇ ಬುಡಿಯೆ ಅಪಗ ಚಿತ್ತಿ ಕೊಟ್ಟ ಸಂತಾನಗು ಮಾಟೆ ತುಂಬೆ ಫಲ ತಿಕ್ಕೆರಾಬಲ್ದು ಪಂಡದಲ್ಚಿಲ್ಚಿ ತೂದೊಂಜಿ ಗುಂಡು ಕಲ್ಲನು ಮಾಟೆಗಮರುನೆನು ಭಾರಿ ಬಂಗೊಡು ಪೊರೆಲ್ ತೊಲ್ದು ಬತ್ತದು ಮೆಲ್ಲ ನೂಕು ನೂಕುದು ಮಾಟೆದೆದುರುಡು ದೀದು ಇಡಕ್ಕೆ ತಕ್ಕದ ತುಂಡು ಕಲ್ಲೆನು ಜಡಿತದು ಪಿರ ಪಿಜಿರಿಯಗೆ ಪಿರ ಮನಸ್ಸಿಡಾಮಿಗೆ. ಅಪಗಂಡ ವಾಲಿನ ಜಪ್ಪಡಾದ ಬೈದೆ ಅಂದ ಪನ್ಪ ತುಕ ಆ ಗುಂಡಿಡಿ ಅನ್ನದೀದು ನಿಗುಪು ಅಂದ ಪಂತ ನಿಗುಪುವನ ತೂ ನಿನ್ನ ನಿಪುಣ ತಂಕ ಇಂಚಿನ ತುಕ ಅಂದ ಪಂಡದು ಕೂಡ ನಾಳೆ ಕೊರ್ದಾನಾಗ ಸುಗುರಿಯ ಗೊತ್ತಾಂಡು ಮೇನ ದೊಕ್ಕೆ ಮುಗಿಂಡು ನನ್ನ ಬೇಡ ಶಕ್ತಿ ಇಜ್ಜಿ ಮೇನ ಕತೆ ಆಂಡು ಐದು ಒಕ್ಕ ದಾನೆ ಬಲ್ಪನು ಮಾಟದ ಬಾಕಿಲ್ಡು ಮೇನ ಕೆರ್ದು ಬೂರ್ನ ಪುಣ ಉಂಡು ನನ್ನ ಇಂಚಿತ್ತಿ ಕೊಟ್ಟ ಬತ್ತಿ ಸಂತಾನಲು ಕೂಡ ಪುಟ್ಟುದು ಬರ್ರೆ ಬಲ್ಲಿ ಅದಕ್ಕೋಸ್ಕರ ಆ ಕೋಟ್ ಮಾಟದ ಬಾಕಿಲಿಗೆ ಸರಿಯಾಯಿನ ಒಂಜಿ ಕಲ್ಲು ಅಲ್ಪ ನಾಡುವೆ ಸುಗರಿವೆ ಒಂಜಿ ಕಲ್ಲು ತೋಜಿನ ಆ ಬಾಕಿಲಿಗೆ ಸರಿಯಾದ ಹೆಚ್ಚು ಕಮ್ಮಿ ಸರಿಯಾ ಒಂದು ಎಣ್ಣದು ಬಾರಿ ದುನ್ನೊಂಡು ಮೆಲ್ಲ ಮೆಲ್ಲ ಪುರೆಲ್ ತೊಂದು ಬತ್ತದು ಆ ಮಾಟದ ಬಾಕಿಲಿಗೆ ದೀಪೆ ಅಣ್ಣನ ಪನಿ ಹೆಚ್ಚಿಗೆ ಮೇವಕ್ಕೆ ಬೇಕು ಕೂಡ ಪುಡಿರ್ರೆ ಬಲ್ಲೆತ್ತಾ ಅದಕ್ಕೋಸ್ಕರ ಕೆಲವು ಕೆಲ್ಲು ಕೊರ್ಪೆ ಕಲ್ಲದ ಕಲ್ಲದ ಕೆಲ್ಲು ಕೊರ್ದು ಬಾಕಿಲ್ನ ಗಟ್ಟಿ ಮಲ್ತದು ನಣಂಬಿ ಕೂಡ ಮಗತ್ತು ತೂಪೆ ಸರಿ ಉಂಡ ಅಜ್ಜ ಅಂದು ತನ್ನ ಬುಗೆಲ್ ರಡ್ ಸತಿ ಗುದ್ದುವೆ ಎಂಚಾಂಡ ಕಲ್ಲು ಸರಿ ಕುಲ್ದುಂಡ ಅಜ್ಜ ಅಂದು ಸರಿಯಾತಂದು ನನ ತೊಂದರೆಜ್ಜಿ ನನ್ನ ಇಂಚಿ ಸಂತಾನ ಗೊಟ್ಟಪತ್ತಿ ಸಂತಾನ ಊರ್ದಂಚಿ ತರೆಪಾಡ್ ಜಪ್ಪೆರೆ ಬಲ್ಲಿ ಇಂದ ಆಲೋಚನೆ ಮಲ್ತದು ಅಲ್ಪ ಗಡಿ ಪಾಡ್ದು ಪಿದಾಡಿಯೇ ಅಣ್ಣನ ಆಲೋಚನೆ ಆಪುಂಡು ಪಾಪ ಅಣ್ಣಗ ದಾನೆ ಅಣ್ಣಂಬೆ ಪಂಡಿಲಕನ ಅಣ್ಣಗ ಅಣ್ಣ ಅಂದ್ ಎನ್ನೆ ಒಂದು ಪಿರ ಪಿರ ಮಗರು ಮಗರ್ದು ತೂವೊಂದು ದುಃಖದ ಆ ದುನ್ನೊಡು ಊರ್ದಂಚಿ ಸುಗ್ರಿವೆ ಪಿದಾಡ್ವೆ ಆ ಪೊರ್ತು ಗೋಲಾಯಿ ಯಾನಿತ್ತೆ ಬತ್ತೆ ಕುಳ್ಳೀಂದ ಕುಳ್ಳಾದು ಪೋದಿತಿ ಮಾಯಾವಿನ ವಾಲಿಕಾ ತೊಂದಿತ್ತೆ ಬರ್ಪೆ ಬರ್ಪೇಂದೆದುರು ಸಾದಿ ತೂತೂದು ಬಚ್ಚಿಂಡಾಯ ಕಣ್ಣಂಚಿ ನಿಲ್ಕು ನಿಲ್ಕುದು ನಾಲಿ ದುಂಬೂರ್ದು ರಡ್ಡು ಪಾಲುದ್ದಾಂಡು ಮನಸ್ಸು ಕುರ್ಲುದು ಪೋಂಡು ಸಾಕಾಂಡು ಕಾತು ಕಾತದು ಯಾವು ಒವ್ವಾಂಡಲಂದು ಕಾಪುನ ಬೇರ ಅತ್ತಂದು ಲಕ್ಕೇಗೆ ಉಲಾಯಿಡಿತ್ತಿನ ವಾಲಿ. ಕಾಪುನ ಬೇರ ಅತ್ತಂದು ಲಕ್ಕೇ. ವಾನಿಗಾಲೋಚನೆ ಬತ್ತನು ಮಸ್ತ್ ಬೊರ್ತಾಂಡು ಬೋದಂಬಿಯ ರಕ್ಕಸೆ ತಾನಿ ತೋಜ್ಜೆ ಇತ್ತೆ ಬರ್ಪೆ ಬೊಕ್ಕ ಬರ್ಪೆ ಅಲ್ಪ ಬರ್ಪೆ ಮುಲ್ಪ ಬರ್ಪೆ ಎಂದು ಸಾದಿ ತೂದು ತೂದು ಮೇನ ನಾಲಿ ಎಕ್ಕಲೆಕ್ಕಲ್ದು ಉದ್ದಾಂಡು ದುಂಬುಡ್ದು ರಡ್ಡು ಪಾಲಾಂಡು ಎಕ್ಕಲ್ದು ತೋಜನೆ ಇಜ್ಜೆ ಇತ್ತೆ ಬರ್ಪೆ ಮೆಗ್ಗೆನ್ಲ ಬರ್ಪೆ ಅಂತ ಬಂದು ಪೋಯಿನಾಯೇ ವಾ ಕಾರಣುಗ್ಲ ದಾನೆ ತೋಜ್ಜೆ ಕಾತು ಕಾತದ ಬಚ್ಚಿಂದು ಬೊಡಿದು ಬೋಂಡು ನನ್ನ ಕಾಪೆರೆಗೆ ಸಾಧ್ಯನೇ ಜಿನಿಪಿ ನಾಯನ ತಾಳ್ಮೆಲ್ಲ ಸೈತಂದು ಅತೊರ್ತುಗ ಆಲೋಚನೆ ಮಲ್ಪೋಯ್ ತಾನೇ ಅಂಡು ದಾದ ವಿಷಯ ಅಂಡ್ ನನ್ನ ಕಾಪುನಿಟ್ಟ ಪ್ರಯೋಜನ ಇಜ್ಜಿ ಕಾಪುನ వంಡ ಪುಣ ಕಾತಿ ಲೆಕ್ಕನೆ ಆತನು ಮೇನ ಪುಣ ಬೂರ್ದು ನೆಂತು ಪಿದಾಯಿ ಮಾಯಾವಿನ ಉಲಾಯಿಂಬಿಯ ಕಾತುಕೊಂಡ ಅವೇ ಸ್ಥಿತಿ ಆತನು ಬೆಕ್ಕಾಸಂದು ನನ್ನ ಕಾತುಕೊಂಡ ಒಂದೊಂದು ಎಣ್ಣದು ಮೆಲಾನೆ ಲಕ್ಕುವೆ ಅಂಡ ಲಕ್ಕದು ದಿಡ್ಕ ನಮ್ಮ ಸಾದಿ ನಡ್ತಂ ಭೋಬಿ ಲೆಕ್ಕ ನಡ್ತೊಂದು ಬರೆಯಲ್ಲ ಸಾಧ್ಯಜಿ ದಾಯೆಂದು ಕೇಂಡ ಉಲಾಯಿ ಅಂಚಿನ ಪರಿಸ್ಥಿತಿ ಉಂಡು ಇಂಬಿಯ ಮುಚ್ಚಿನೆಡ್ದವರ ಕತ್ತಲೆ ಆತಂಡು ಪೋನಗ ಸಾದಿಡೆದುರು ಸಾದಿ ತಿಕ್ಕಂದು ತಿಕ್ಕೆಡ ಬೊಕ್ಕ ಎಂಚಾಡಲ ಮಲ್ತೊಣೆಲಿಂದು ಮನಸ್ಸಿಡೆಳ್ಳಿದು ಬತ್ತೆ ಕರ್ಗಂಡ ಕತ್ತಲಿಡು ಪಿರ ಹುಟ್ಟಿನೇಡ್ದೀತಿನೆಟ್ಟಲೊರಲ ಬರಲ್ದಿನ ಸಾದಿಯಾದಿತ್ತಿನೇಡ್ದು ಪೋಡಿದು ಪೋಡಿದೆಜ್ಜೆದೀನಗ ಕಾರುದಿರ್ತು ಪಾಡೊಲ್ದು ಬನ್ನಗ ಮಾಟದ ನಡೆಟದಿತ್ತಿನ ಗುಂಡು ಕಲ್ಲದ ಮುನೆಪು ಲಟ್ಟಲ್ದು ಮುಂಡಗೊಲ್ಚೆ ಪೆಟ್ಟು ತಾಂಟಿನ ಅಯ್ಯೋಂದು ಕೈಯೊತ್ತು ಬತ್ತೊಂದು ಬತ್ತಿಯೇ. ಸಾದಿ ಪೊಸತ್ತು ಪೋಪುನ ಆ ಅರ್ಬುಡು ಅಮಸರಡು ಸಾದಿ ತೂತುಜಿ ಅದು ಏರ್ಲ ತೂಪುಜರು ದಯಂತ ಪಂಡ ಆನಿ ಬೆರಿ ಬತ್ತನ ಒಂಜೇ ಒಂಜಿ ಉದ್ದೇಶ ಇತ್ತಿನ ಆಡ ಆ ಮುಖ್ಯ ಉದ್ದೇಶ ಗಿಡಪು ನಡೆದವರ ಸಾದಿ ಅಂಚ ಉಂಡು ಪೋಪು ಸಾದಿ ಅಂಚ ಬರಿಯರ್ನಕ್ಕಿ ಸಾದಿ ಬೋಡಾವನ್ಪೆ ಆಲೋಚನೆ ಮಲ್ಪಂದೇ ಪೋ ರಬಸಡು ಬೋತಿನಿ ಪೋಪಿನ ಬರೋಟು ಸಾದಿ ಓಲು ಎಂಚಿನ ಅಂದು ಗೊತ್ತಿತ್ತಿಜಿ ಇತ್ತೆಲ್ ದಿಡ್ಕ ಲಕ್ಕದ ಬಿದಾಡ್ನಾಗ ದಾಲ ತೋಜ್ಜಿ ಎಕಡ ಮಾಟದ ಉಲಾಯಿ ಪೊಗ್ಗಿನ ಬರ್ತರು ಒಂತಾಂಡ್ಲ ಬೊಲ್ಪು ಇತ್ತು ಐತೆ ಮಾಟೆಗೆ ಕಲ್ಲು ಮುಚ್ಚಿ ನಡೆದವರ ಚೂರ್ಲ ಬೊಲ್ಪುಜ್ಜಿ ಗರ್ಗುಂಡಿ ಕತ್ತಲೆ ಕಣ್ಣನ್ನು ಕುಟ್ಟುಂಡಲ ತೋಜ್ಜಿ ಕಣ್ಣು ದೆತ್ತನ ತೋಜಿ ಕಣ್ಣು ಮುಚ್ಚಿನ ತೋಜಿ ಕಣ್ಣನ್ನು ಕುಟ್ಟು ಒಂಜಿ ಪಾತ್ರೆ ಉಂಡು ಕಣ್ಣು ಕುಟ್ಟುಂಡ್ಲ ತೋಜುಜ್ಜಿ ಅಂಚಿನ ಗರ್ಗುಂಡಿ ಕತ್ತಲೆ ದುಂಬೆ ಕತ್ತಲೆ ಕುಡ ಕತ್ತಲೆ ಐತ ಒಟ್ಟುಕು ಕತ್ತಲೆ ಸೇರ್ಂದ ಆತ ಮಲ್ಲ ಒಟ್ಟು ಕತ್ತಲೆದ ರಾಶಿ ಆಯನ ಕಣ್ಣದ್ದು ಮುಂಡು ಬೇದ್ದಾಲ ತೋಜಿ ಆಯಕು ಅತ್ತಂದೆ ಮಾಟದಲ್ಲೆಲ್ಲ ಸಾದಿ ಮಲ್ತ ಇತ್ತಲ್ಲ ಅಜ್ಜಿಯರು ನರಮಾನಿ ನಡಪನಲ್ಪ ಸಾದಿಯಾವು ಈ ಮಂಗೇರ ಮಾತ ಪೋನಲ್ಪ ಸಾದಿಯ ಸಾಧ್ಯನೇ ಇಜ್ಜಿ ಆಂಡಲ ಬತ್ತೆ ಬಾರಿ ಬಂಗೋಡು ಒಂತೆ ಬನ್ನಗ ಮನಸ್ಸುಗೊಂತೆ ಅಲ್ಕಲಾಂಡು ಪೋಡಿಗೆಲಾಂಡು ಬಜಿ ಕತ್ತಲೆದ ಜಾಗೆ ಈ ಬೋ ಜಾಗೆಡು ದಾದನ ದಾನ್ನ ನಂಕಲ ಅವರವರು ಅಂಚನೆ ಆಪಂಡು ಮಸ್ತ್ ಕತ್ತಲೆ ಗೊತ್ತು ಜನ ಜಾಗೆ ಅಂದಾನಾಗ ಒಂಜಿ ಮನಸ್ಸು ಪೋಡಿಗೆ ಸಾತತ್ತನ ದಾನ್ನ ಸಾ ತಪ್ಪುಂಡ ದಾನ್ನ ಬೊಕ್ಕ ಕೆಲವು ಪೋಡಿಗೆ ಅನ್ಯನ್ನ ಕಾರಡಿತ ಪ್ರಾಣಿಲ ಪೋಡಿಗೆ ಆತನ ಗಿಡತಂಬರ್ಪುನ ಪ್ರಾಣಿಲ ಪೋಡಿಗೆ ನಮ್ಮ ತೈಪುಣ ಅಂಚನೆ ವಾಲಿಗಳ ಅವೇ ಅನುಭವ. ದಯಂದ ಬಂಡ ಕವಿ ಬರೆನಾಗ ತಾನು ಈ ಒಂಜಿ ತುಳು ಮಣ್ಣದ ನರಮಾನಿ ಲೆಕ್ಕ ಆಲೋಚನೆ ಮಲ್ತದ್ದು ಕತೆ ಬರೀತೀರು. ಅಪಣ ಅತಿ ಶ್ರೇಷ್ಠ ವಾಲಿ ಆತೊಂಜಿ ಬುದ್ಧಿವಂತಿಗೆ ಇತ್ತನಾಯೇ ಜಾಣಮೆ ಇತ್ತನಾಯಗ ಈ ಪೊರ್ತುಗು ಮನಸ್ಸು ಅಲ್ಕಣ್ಣಂದು ಬಣ್ಣಗ ಅಂಚಿನ ಗರ್ಗುಂಡಿ ಕತ್ತಲೆಡು ಸಾಧ್ಯ ತಿಕ್ಕಾಂದ ತಿಕ್ಕಾಂದೆ ಬತ್ತೆ ಮೆಲ್ಲ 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 ದುಂಬು ಎಕಡೆ ಬಲಿಪುನಗ ಎಂಚ ಬಲ್ತದೆ ಆನೆ ಜೆತ್ತುಂದ ಅವೇನು ದಾಂಟದು ಭೋಪುನಾಥಮಲ್ಲ ಬಕ್ಕಾರ ದಿಯೊಂದು ಇತ್ತನಾಯೆ ಇತ್ತೆ ಪಜ್ಜದ ಮಿತ್ತೆ ಪಜ್ಜೆ ದಿಯೊಂದು ನಾಡು ಒಂದು ಬರಂದುಲ್ಲೆ ಒಂಜಿ ಪಜ್ಜೆ ದಿಯದ ಕೊಡಂಜಿ ಪಜ್ಜೆ ದಿಯರ್ನಾಗ ಗುಂಡಿ ಉಂಡ ಗೊತ್ತುಜಿ ಕುಡ ಕಲ್ಲದ ಎತ್ತರ ಉಂಡ ಗೊತ್ತುಜಿ ಮುಳ್ಳುದ ರಾಶಿ ಉಂಡ ಗೊತ್ತುಜಿ ಮರಮಟ್ಟು ಉಂಡ ಎಂಚಿನ ಅಂದಲ ಗೊತ್ತುಜಿ ಪರಡು ಒಂದು ಪರಡು ಒಂದು ಬನ್ನಾಗ ಮುಂಡಗೊಂಜಿ ಲಟಕ್ಕ ಅಂದ ಹಾಕಿಲ ಕಂಡು ಎಂಚಿ ನಾವು ಅವು ಸುಗ್ರೀವ ದೀದು ಬೋತನ ಕಲ್ಲುದ ಬಂಡೆ ಆಯನ ಮುಂಡಗು ಲಟ್ಟ ಹಾಕಂಡು ಹಾಕದು ಏತ ಮಲ್ಲ ಮರಂಪೆ ಬತ್ತನು ಬಜ್ಜೈದಾತ ಮಲ್ಲೆ ಮೋಡಿನ ಬಚ್ಚಿರೆದಾತ್ ಮಲ್ಲೆ ಮೂಡಿನ ಮುರುಂಡೊಲೆನು ಒತ್ತು ಪತ್ತುದು ಅಂಚಿಂಚಿ ಪರಡುದು ಸಾದಿ ತಿಕ್ಕಂದು ಬೇನೆಡುಲ ಪಿಸಿರುಡುಲ ಮಾಯಾವಿ ನಂಚಿತ್ತಿ ನೈವರಕ್ಕ ಸೆರೆ ನೊಂಜೆ ಬಾಯಿ ಮಳ್ಪು ಗರುವೊಡು ಕಟಕಟಂದು ಪರು ಕಡೆ ಒಂದು ರಡ್ಡು ಕೈ ಕೊರ್ದು ಕಲ್ಲಗ ಕಾರು ದುಂಬು ಪಿರದೀದು ಬಲ ಪಾಡ್ದು ನೂಕುನೆ ಕಲ್ಲು ನುಗುರು ನುಗುರುದು ಮೆಲ್ಲ ನಡಿ ಪಂದು ಪಂದು ಎಂಚಲ ಕಲ್ಲು ನೂಕಾಟ ಗೊಂಜಿ ಗೊತ್ತು ಪಿದೈ ಪೊರೆಲುಂಡು. ಅಂದಪ್ಪ ಇಡೆ ಬತ್ತದೆ ಬತ್ತದ ಬಾಕಿಲ್ಗೆ ಮುಟ್ಟನಾಗ ತೋಜ್ಯತೆ ಆ ಕಲ್ಲು ಹಾಕಿನ ಪೆಟ್ಟು ಮಂಡ್ಯಡ ಈತ ಮಲ್ಲ ಮೊರಪೆ ಬತ್ತನಿಗೆ ಏತ ಮಲ್ಲ ಮೊರಪೆ ಬಜ್ಜೆಯ್ದ ಆತ ಮಲ್ಲ ಮೊರಪೆ ಬತ್ತದು ಹಬ್ಬ ಅಂದ ಅಡೆಗೆ ಬೇನೆ ಹಾಪುಂಡು ತರೆಟ್ ಒಂಜಿ ಕೈಟ್ ತರೆನ ಆ ಗಾಯನು ಮೊರಂಪೆನ ಒತ್ತು ಬತ್ತೊಂದು ತಿಕ್ಕೊಂದು ತಿಕ್ಕೊಂದು ಆತನಗ ಕಣ್ಣಲ್ಲಿ ಎಲ್ಲಿ ಅಂಡು ಕುಡ ಕತ್ತಲೆ ಅಂಡು ದುಂಬೆ ಗರ್ಗುಂಡಿ ಕತ್ತಲೆ ತೋಜುಜಿ ಕುಡ ಕಣ್ಣು ಕತ್ತಲೆ ಬತ್ತಲ ಕಂಡು ಈ ಬೂರ್ನ ಪೆಟ್ಟುಡು ಅಚಾನಕ್ ಬೂರ್ನಿ ಗೊತ್ತು ಈತ ಏತೇ ಬಲಶಾಲಿ ಅಂಡಲ ಅವು ಆ ಪೊರ್ತುಗಾಯಿನ ತಕ್ಷಣದ ಕೆಲಸ ಗೊತ್ತಾಯಿ ಅಂಚಿನ ಅಂದು ಆಕಸ್ಮಿಕ ಅಂಚ ಹಾಕಿ ನಡೆದವರ ಗಾಯದ ಆ ಒಂದು ಬಜ್ಜೆದ ಮೊರಂಪೆಲ್ಲ ಒತ್ತು ಬತ್ತೊಂದು ಪರಡೋಂದು ಪರಡೊಂದು ಉಲ್ಲೆ ದಾದ ತಿಕ್ಕೊಂಡು ತೂನಾಗ ಅಂದು ತೂನಾಗ ಕಲ್ಲು ಆಯನ ಕೈಗೆ ತಾಗಂಡು. ಓ ಅಪಂಡ ಈ ಕಲ್ಲೇ ಮೂಲ ಅಡೆಪ ನೀತಿ ನ್ಯಾಯ ಈ ಮಾಟೆದ ಬಾಯಿಗಿಂದ ಪಂಡದು ಮೆಲ್ಲ ಮೆಲ್ಲ ರಡ್ಡು ಕಾರನ್ನ ದುಂಬು ಪೀರ ದೀದು ರಡ್ಡು ಕಾರು ಒಟ್ಟಿಗೆ ದಿಯರನ್ನ ಮೈಗೆ ಶಕ್ತಿ ಯಾವ್ಜಿ ನೂಕೆರೆಗೆ ಒಂಜಿ ಕಾರು ದುಂಬು ಒಂಜಿ ಕಾರು ಪಿರದೀದು ಈ ದುಂಬು ಉದ್ದ ಲೈಪುನಾಕ್ಲೆಗ್ ಉದ್ದ ಜಿಗಿತ ಲಾಯ್ಪುನಾಕ್ಲು ಉಂತನಪದ ಲಾಗಿಂಡ ಹೆಚ್ಚು ದೂರ ಲಾಗ್ಯರೆ ಗಾಪುಜಿ ಹಾಕ್ಲಿ ಓ ಆತ ದೂರ ಹೊಡೆದು ಪಾರೊಂದು ಬತ್ತನ ಲಾಗಿಂಡ ಮಸ್ತ್ ಲಾಗ್ಯರೆ ಗಾಪುಂಡು ಅಂಚೆನಂಬೆ ಬಕ್ಕಾರು ದೂರ ದೂರ ದೀದು ರಡ್ಡು ಕೈಟ್ಲ ಬಲ ಪಾಡ್ದು ಪಾಡ್ದು ಆ ಮಾಟೆಗೆ ದೀನಂಚಿನ ಕಲ್ಲುನು ನೂಕು ನೂಕು ನೂಕುದು ಆ ಕೊರ್ನ ಕಲ್ಲುಲು ತಾಲುಡು ಫಸ್ಟ್ ಇದು ಕೆಲ್ಲು ಕೊರ್ತನತ್ತೆ ಕೆಲ್ಲು ತುಂಡು ತುಂಡು ಕಲ್ಲು ಒಬ್ಬರ ಜಾರಿ ಬೊಕ್ಕ ಅಂತೆ ನುಸುಲಾಂಡು ಅಂತೆ ಬಲ ಪಾಡ್ನಾಗ ಕಲ್ಲು ಪೊರುಲೊಂದು ಪೊರುಲೊಂದು ಪಿದಾಯಿ ಬೋರುಂಡು ಅಪಗ ತುಯಿನ ದೃಶ್ಯ ಕಲ್ಲು ಗುರ್ದುಂದು ಮಾಟಿದ ಬಾಕಿಲಿಗೆ ಬತ್ತದ ವಾಲಿ ಅಲ್ಪನೆ ಪಿದಾಯಿತು ನಗಾಯ್ ನಾಲಿ ಒರ್ದಾದ ಕಣ್ಣು ಮುಚ್ಚೊಲ್ದು ಬಾಯಂಗಾದ ನಾಲಾಯಿತು ಚೊಲ್ದು ತರೆ ಕುಜಲು ಬಿರ್ಕೊಂದು ಕಾರರ್ಧ ಮಡಿದು ಕೈ ಬುಡ್ದು ಮರಂಕಣೆ ಪಲ ಎಡ್ಡ ಬೂರ್ದಿತ್ತಿಲೆಕ ಮಾಯಾವಿ ರಕ್ಕಸನ ಕುದೆವಾಲಿ ಮುಟ್ಟಪೋದ ಪುಣಗು ಗಾಬರಿಡುತ್ತುದು ಪುಣನು ಗಾಬರಿಡುತ್ತುದು. ಪಿದಾಯಿ ಬತ್ತಿನಂಗೆನೆ ಹೊಸ ದೃಶ್ಯ ತೋಜುನ ಬ್ಯಾಗ ವಾಲಿಗೆ ಇತನೇಟ ಕತ್ತಲೆಡ್ ಕಣ್ಣು ಹೊಂದಾಣಿಕೆ ಆದಿತ್ತಂದು ಕತ್ತಲೆಗೆ ಕತ್ತಲೆಗೆ ಒಂತೆ ಬರ್ತಾನ ಕಣ್ಣೊಂಜಿ ನಮೂನೆ ಕತ್ತಲೆಗೆ ಅಡ್ಜಸ್ಟ್ ಆಪು ಹೊಂದಾಣಿಕೆ ಆಪು ಇತ್ತೆ ರಪ್ಪ ಬೊಲ್ಪು ತೂಜಿನಾಗ ಈ ಬೊಲ್ಪುಗೊಂತೆ ಹೊಂದಾಣಿಕೆ ಒಂತೆ ಹೊರತು ಬೋಡಾಪು ತೂನಗ ಮಲ್ಲ ಕುದೆ ಕುದೆತಲಕ ಬೂರ್ದು ಏನ ಮಲ್ಲ ಜೀವ ರಕ್ಕಸನ ಕಣ್ಣು ಅರಾಳ್ತು ದೂಪೆ ಅಂತಂದು ಸೈತ ಬುರ್ನ ರಕ್ಕಸನೆ ಎಂದು ನಿಶ್ಚಯ ಕೆಕ್ಕಿಲ ಅಡ್ಡ ಅದು ಮುಂಕಟ ಬಾಯಿಡ ನೆತ್ತೇರು ಹೋಂದು ಜೀವದ ದೊಕ್ಕೆ ಮುಗಿದು ಎಂಚನೋ ಬೋರ್ದುಂಡು ದಾಯಿಯಿಂದ ಪನ್ನಂಡ ಮುಲ್ಪ ನಡತನ ಲಡಾಯಿ ಅತರ ಒಂಜಿ ಪೊರಂಬಾಟಿಗೆ ಅವು ನಾಗರಿಕರ ಮಧ್ಯೆ ನಡತನ ಯುದ್ಧ ಅತ್ತವು ಲಡಾಯಿ ಅತ್ತು ಒಂಜಿ ಬಜಿ ಮಂಗೆಲ ಒಂಜಿ ಬಜಿ ರಕ್ಕಸೆಲ ಮೆಗಲ ಮಲ್ತನ ಒಂಜಿ ಎಲ್ಲಿಯ ಪೆಟ್ಟು ಹಾಗೆ ಯುದ್ಧ ಅಂದ್ ಪನ್ಪುಜಿ ಒಂಜಿ ಎಲ್ಲಿಯ ಪೆಟ್ಟು ಕೈಗೆ ದಿಕ್ಕಿನ ಮರನ ಕೈಗೆ ದಿಕ್ಕಿನ ನೆಟ್ಟ ಪೆಟ್ಟು ಒಟ್ಟು ಪಾಡೊಂದು ಪೆಟ್ಟು ಕಲ್ಲಡ ಗುದ್ದೊಂದೇರ ಅಂಚ ಒಟ್ರಾಸಿ ಬೂರ್ದಿನ ಈ ಪುಣನು ತೂದು ವಾಲಿಗೆ ಆಶ್ಚರ್ಯ ಏರ್ನ ಈ ಬೇಲೆ ಎಂಚಿನ ಅಂತೂಪೆ ಸುಗ್ರೀವನತ್ತಿ ಬೇಲೆ ಸುಗ್ರೀವನಾದೊಪ್ಪೊಡುಂದು ಎಣ್ಣಿದಿ ಸಂಗತಿದ ಕೊಡಿ ಮುದೆಲು ನಾಡ್ದು ಪತ್ಯರಾವಂದಿತ್ತೆ ಒಯ್ಕುಲ ದುಂಬಿಲ್ಲಡೆಗು ಪೋವೊಡ್ದು ಐದು ಬಕ್ಕನೆ ಮಾತ ಸಂಗತಿನ ಪಿಂದೊಣೊಲಿಯಾಂಡ ಸುಗ್ರೀವೆ ಮೂಳಿತ್ತುದೊಡು ಇಲ್ಲಡೆಗು ಪೋತೆಡೆಂಚಿನ ಪಂಡುದುಪ್ಪೆ ಮಾಯಾವಿನೆಂಚಲ ಕೆರಿಯೆ ಪೋನಗಿ ಮಾಟೆಗ್ ಕಲ್ಲಡ್ಡ ಜಡಿತು ದಡೆತದು ದಾಯೆ ಪೋಯೆ ಒಯ್ಕಾದು ದಾದನ ಮಲ್ಲ ಗೊಬ್ಬು ಉಳಾಯ್ದೊಂಜಿ ಗುಟ್ಟು ಉಪ್ಪೊಡುಂದಿಲ್ಲಡೆಗು ಪೋಯೆ. ಮಯ ಮಯ ತಿಂಗೊಳುದ ಬೊಳ್ಪುಗೆಂಚೆಂಚಿನ ಎಣ್ಣೊಂದು. ರಕ್ಕಸನ ಪುಣನ ತೂದಲ ಎಂಚೆಂಚ ಎಣ್ಯರ ಬಿಯಾದ ಕೈಕಾರ ಮುದ್ದೆ ಅದು, ಕೈಕಾರ ಚೊಟ್ಟೆ ಅದು, ತರೆ ಕುಜಾಲ ಬಿರ್ಕಡು ಬಾಡ್ದು, ಕಣ್ಣದ ಬೊಂಬೆಲು ಪಾಂಪೆಲು ಬೂರ ಓಲೋಲು ಬೂರೊಂದು ನೆತ್ತೆರ ಕಕ್ಕೊಂದು ಬೂರು ದಿನ ಪುನಃ ಆತ ಜಾಗೆನ ಆಕ್ರಮಣ ಮಲ್ದು. ವಾಲಿನ ಕೈಯಿಟ್ಟು ಸಯ್ಯಾಂದನ ಈ ರಕ್ಕಸೆ ಮೂಲಂಚ ಸೈತೆ ಕುಡ ಪುಣತ ಮುಟ್ಟಬಹುದು ತೂಪೆ ಅಂದ ಆಯನೆ ನೊನಿಗಂಟು ಮಾಟದ ಬಾಕೆಂಡು ಈ ನಮನಿ ಪುಣ ಬೂರ್ದುಂಡು ಕೆರ್ತಿನೇರು ಬೈದನೆ ಎಂಕುಲಿರುಬೇರೆ ಸುಗ್ರೀವನೇ ಕೆರ್ದುಪ್ಪೆನಾ ಸಂಶಯಗೂ ಸಾಧ್ಯ ರಡ್ಡು ರಡ್ಡು ಸಾಧ್ಯ ಉಂಡು ಮೇನ ಕಣ್ಣೆದುರುಡಿತ್ತೆ. ಸುಗ್ರೀವನೇ ಕೆರೆದುಪ್ಪೆರೆ ಸಾಧ್ಯ ಉಂಡಾ? ಸುಗ್ರೀವೇ ಕೆರಿಯರೆ ಸಾಧ್ಯ ಜಿ ಆಡ ಆತ ಶಕ್ತಿ ಇತ್ತು ಮಾಯಾವಿಡ ದಯ ಪಂಡ ಸುಗ್ರೀವೇ ಪತ್ತನ ಪತ್ತಾಟಿಗೆನ ತಪ್ಪದು ಪರಮ ಎಂಬೆ ವಾಲಿನ ಕೈಟ ಪೆಟ್ಟು ಪೂರ್ಣಗ ಅಣ್ಣ ದಮ್ಮಯ್ಯ ಅಂದು ಒತ್ತೊನ್ನೈ ಸುಗ್ರೀವೇ ಕೆರ್ದು ಕೆರಿಯರೆ ಸಾಧ್ಯ ಜಿ ಸುಗ್ರೀವನ ಬಲ ಯಾವಂದು ಮೇನೆ ಕೆರಿಯರೆ ಆ ಶಕ್ತಿ ಇರ್ತದೆ, ಹೆಚ್ಚಿನ ಶಕ್ತಿ ಮೇಡ ಉಂಡು. ಅಪ್ಪ ಗಂಡ ಏರಿ ಕೇರ್ನಿ ಸುಗ್ರೀವ ಮಾಡುವೆ ಅಥವಾ ಸುಗ್ರೀವನ್ನ ಹಾಕದು ಈ ರಕ್ಕಸನ್ನ ಹಾಕದು ಒರಿ ಮೂಜಂದ ಬೊಕೊರಿವುಲ್ಲೇನಾ ಆ ಪೊರ್ತುಡು ಬತ್ತನ ಸಂಶಯ ದಾಯಂದ ವಿಷಯ ಗೊತ್ತು ಜಾಯ ಮನಸ್ಸಲ್ಲಿ ಮಸ್ತ್ ಸಂಶಯ ಬರ್ಕೊಂಡು ಸುಗ್ರೀವನೇ ಕೆರ್ನಿ ಅಂದಂದಾಂಡ ಸುಗ್ರಿ ಅವಲಿತ್ತು ದೊಡತ ಕುಲಾಯಿ ಪೋಯಿನ ಅಣ್ಣೆ ಬರುವೆ ಎಂದು ಏನು ನಿಮಗೆ ಕಾತು ಕುಲ್ಲೊಡತ್ತ ಮೇಡ ಪಂತೆಂಚ ಈ ಉಂತವಳೆ ಉಳಾಯಿ ಬರಡ ಯಾನು ಉಳಾಯಿ ಹೋದು ಬರ್ಪೆ ಅಂದ ಮೆಗ್ಯಾನು ಉಂತಾದ ಪೋಯಿನಿ ಅಂದಂದಾಂಡ ಉಳಾ ಪೋಯಿನ ಅಣ್ಣೆ ಬರಂದೆ ಮೆದಾಯಿ ಪೋಯಿ ಆ ಪೋಯಿ ಎಡಂದೆ ದಿಯನುಗ ರಕ್ಕಸನ ಕೆರಿಯೆ ಸಂತೋಷಾಂಡು ಎಂಚನ ಅಂದ್ ಗೊತ್ತುಜಿ ಈ ಸುದ್ದಿನ ಪನೇರೆ ಇಲ್ಲಡ ಪೋಯಿ ಇಂದೆ ದಿರೋಣಗ ಮಾಟದ ಬಾಯಿಗೆ ಕಲ್ಲದ ಇದೆಯೇ ಕಲ್ಲದೀನಿ ಅಂದಂದಾಂಡ ದಾನ್ನ ಒಂದೆಟ್ಟೊಂಜಿ ಗೊಬ್ಬು ಉಪ್ಪೋಡು ದಾನ್ನೊಂಜಿ ಎಲ್ಲಿಯ ಕೆಣಿ ಗೊಬ್ಬ್ಯಾರ ಈ ಆಲೋಚನೆ ಮಲ್ತೀನಿ ಇಜ್ಜಿಂದಾಂಡ ಕಲ್ಲದೀದು ಬೋಪಿನಾಂಡ್ಲ ಓಡಿಗೆ ಉಲೈಡು ದಾನ್ನ ಗೊಬ್ಬು ಉಪ್ಪೋಡು ಒಂದು ಪನ್ಪಿನ ಒಂಜಿ ಸಂಶಯದ ಬೀಜ ಆಯನ ಮನಸ್ಸುಡು ಬೂರ್ನು. ಏಪ ಈ ಸಂಶಯ ಸಂಕಬಾಸನ ಆಂಡ ಐಡ್ದು ಬೊಕ್ಕ ಇಡೀ ಅಡಿಮೇಲ ಆಂಡಂದೇ ಲೆಕ್ಕ ಬೇನ ತರೆಟ್ ನಾನಾ ಪ್ರಶ್ನೆ ಮೂಡಿರ ಸುರುವಾಂಡು. ಅಯ್ಯೋ ದೇವರೇ ರಕ್ಕಸೆ ಸೈತಿನ ಒಂಜಿ ಕುಶಿತ ವಿಷಯನೇ ಐಟು ಕೇಂದ್ರಜ್ ಅಂಡ್ ಸುಗ್ರೀವಿದಾಯೆ ಕುಡ್ದು ಪೋಯೆ ಅಂಡ್ ಮುಲ್ತು ಪೋಯಿಂದೆ ದಿಯೋನುಗ ನನ್ನ ಪೋಯಿನವೇ ತಾನು ಊರುಡು ಬೋದು ಈ ಮಾಯಾವಿನ ಎಂಚೆ ಕೆರಿಯೆ ಅಂದು ಕತ್ತೆ ಕಟ್ಟದು ಪನಯನ ಪನ್ನಗ ಜನಕುಲು ಬರ ಎನ್ನು ದುಪ್ಪೇರು ಪಾಲಿ ದಾಲಾತ್ ಸುಗ್ರೀವನ ಪೂರ ಮಲ್ತರದೆ ಎಂದು ಅಪಗಂಡ ಎನ ಬಗ್ಗೆ ದಾನ್ನ ಊರುಡು ಬೇತೇನೆ ಪಣಿಯರೆ ಆತನ ಎನ್ಯರೆ ಇಂಚ ಮಾತ ಒಂಜಿ ಉಪಾಯ ಮಲ್ತದು ಒಂಜಿ ಗೊಬ್ಬು ಗೊಬ್ಬುದು ಸುಗ್ರೀವೆ ಮಾಟೆದ ಬಾಯಿಗೆ ಕಲ್ಲದೀದು ಪೋತೆ ಎಂದು ಮೇನ ಮನಸ್ಸು ಎಣಿಕೆ ಬರ್ತದೆ. ಹೊರಗು ಹೊರ ಎನ್ನುವೆ ಅಂಚ ಮಲ್ಪೆರ ಸಾಧ್ಯ ಇಜ್ಜ ಎನ್ನೆ ಮೆಗ್ಗಿ ಅಂಚ ಮಾತ ಮಲ್ಪನ ಎತ್ತೈ ಎಂಕಾಯಿ ಗೊತ್ತನ ಸುಗ್ರೀವ ಬಂಡೆ ಎಂಚ ನಾನು ಅಂಚ ಮಲ್ಪ ಎಂದು ಹೊರ ಎನ್ನುಂಡು ಕುಡೋರ ಗಾಪುಂಡು ಇಜ್ಜಿ ಮಾಯಾವಿದಾಲ ಮಲ್ತ್ರಿಯನ ಇಂಚ ನಾನಾ ಆಲೋಚನೆ ಎನ್ಯೊಂದು ಎನ್ಯೊಂದು ಊರ್ಗು ಪೋದು ತೆರಿಯೋನುಗ ಊರುಡು ಪೋದು ಮೇವೆ ದಾದ ಪಂತೇನು ಪಿನೇನು ಕೇಂದು ತೆರಿದು ಐದು ಬೊಕ್ಕ ಆಲೋಚನೆ ಮಲ್ಪಗ ಅನ್ಪಿನ ಬೊಕ್ಕೊಂಜಿ ಆಲೋಚನೆ ಬರ್ತನು. ಇಂಚ ಮನಸ್ಸುಡು ನಾನಾ ರೀತಿದ ಆಲೋಚನೆಯನ್ನು ಮಾತ ಮಲ್ತೊಂದು ಮಲ್ತೊಂದು ಮಿಣಿ ಮಿಣಿ ದೇವೇರ್ನ ತಿಂಗೊಲ್ ದೇವೇರ್ನ ಬೊಲ್ಪು ಬೂರ್ನ ಆ ಪೊರ್ತುಡು ನಿಧಾನಗು ಕಿಸ್ಕಿಂದೆಗೆ ಬರ್ಪೆ ಅವಳು ಆ ನಿದಾಯ್ നടീരതക ಚಾವಡಿದ ನಡು ಜಲ್ದಿಗ ಕಿಡ್ದಿ ತೂಕು ತುಡರದ ಬೊಳ್ಪುಗಾನೆ ಬಾಕಿಲು ನಡ್ಡ ಪುಂದಾದ ಏಪ ಆನಿ ನಡೀರ್ದ ರಾತ್ರಿ ತುಡರದ ಬೊಳ್ಪುಗಾನೆ ಬಾಕಿಲು ನಡ್ಡ ಪುಂದಾದ ಉಳಗಿದ ಮೊಗಳ್ಡೆದ ಪೀಪೆದಾಯ್ ಪಲಾಯಿಡು ಪಲಯಿಡು ತಾರೆ ಸುಗ್ರೀವಿರು ಈರ್ವೆರು ಕುಳ್ದು ಎತೆ ಪಾತೆರೊಂದು ತರೆ ಕಲ್ತ ಪಾಡ್ದು ಒಲ್ತೆ ಪುರ್ತುಕೊಳ್ಳುದು ಪಾತೆರೊಂದರೆ ಮೋಣೆ ಮೋಣೆ ತೂವೊಲ್ದು ವಾಲಿನ ಸಂಗತಿನ ಮನಸ್ಸುಡೆಂಚಿನ ಎಣ್ಣೊಲ್ದು ಪಾತೆರೊಂಡೆರು ಬೊಕ್ಕಲ ಬೊಕ್ಕಲ ದುಂಬು ಪಾತೆರೊಂದಿನೇನು. ವಾಲಿ ಮನಸ್ಸುಡು ನಾನಾ ಆಲೋಚನೆ ಮಲ್ತೊಂದು ಬತ್ತೆ ಊರು ಬನ್ನಾಗ ಸರಿ ಇರ್ಲ ಆತನು. ಆ ಪೊರ್ತುಡು ಆನೆ ಬಾಕಿಂಡು ಬತ್ತ ತೂಪೆ ಉಲಾಯಿ ಬಗ್ಗೆರಗು ದುಂಬು ಉಲಾಯಿಡ್ದು ಪಾತೆರನ ಕೆಂಡು ಗುಸು ಗುಸು ಒಂದು ಉಲಾಯಿಡ್ದು ನಡತನ ದೃಶ್ಯ ಅಲ್ಲ ಅವ್ವೆ ಎರಡು ಜನ ಪಾತೆರೊಂದು ಉಲ್ಲೇರು ಮೊಗಂಟೆದ ಪಲಾಯಿದ ನೆಟ್ ತಾರೆಲ್ಲ ಸುಗುರಿವೆಲ್ಲ ಕುಲೊಂದೇರು ಎದುರೆದುರು ಕುಲೊಂದೇರು ಪಾತೆರ ಎದುರೆದುರು ಕುಲೊಂದೇರು ಒಂಜಿ ಎಲ್ಲಿಯ ದೀಪದ ಬೊಲ್ಪುನ ಅಕ್ಕಡದೇರು ದೀಪ ಪೊತ್ತೊಂದು ಮಾಯ ಮಾಯ ದೀಪ ಪೊತ್ತೊಂದು ಪುನಃ ಆ ಪೊರ್ತುಡು ಮೊಕ್ಕಲು ಇರುವೆರ್ಲ ಕುಳೊಂದು ಪಾತೆರೊಂದುಲ್ಲೇರು ವಾಲಿನ ಕತೆ ಎನ್ನೊಂದು ಎನ್ನೊಂದು ಮೆಕ್ಲು ಪಾತೆರ್ನ ವಂಚಿನೇನು ಹೊರ ಪಾತೆರ್ನೇ ಕೂಡ ಪಾತೆರ್ನು ಹೊರ ಪಾತೆರ್ನೇ ಕೂಡ ಪಾತೆರ್ ಅಣ್ಣಗಿಂಚ ಯಾರ ಬಲ್ಲಿತ್ತು ಆಯ್ ಬನ್ಪಿನಿ ಎನ್ನ ಕಂಡನಿಗೆ ದಾದಪ್ಪು ಅಂದ ಆಲು ಎತ್ತೆದೆಪ್ಪು ಅತ್ತ ಅಕ್ಲಾಕ್ಲೆ ಸಮಾಧಾನ ಪಂಡೊಂದು ಅಂಚ ಏತ ಸರ್ತಿ ಅಕ್ಲಾಕ್ಲು ಪಾತೆರುಂಡೇರ ಮಗತು ಮಗತದ್ದು ಕೂಡ ಅಂತ ಬರ್ತಾಪಣ್ಣ ಅವನೇ ಪಾತ್ರ ಅಯ್ಯೋ ದೇವರೇ ಅಣ್ಣಗಿಂಚ ಯಾರೇ ಬಲ್ಲಿತ್ತು ಅಲ್ಲ ಅವೇ ಅನ್ಪಿನ ಅಯ್ಯೋ ದೇವರೇ ಇಂಚ ಮಾತಾಂಡತ್ತ ಎನ್ನ ಬದುಕಿಂಚಾಂಡ ಆಲು ಬಾತೇರು ಅಂಚ ಕುದೊಂದು ಆ ದೀಪದ ಬೊಲ್ಪುಡು ಅಕ್ಲ ಎರಡು ಜನ ಪಾತೆರೊಂದು ಬಾತೆರೊಂದು ಬೊಕ್ಕಲ ಬೊಕ್ಕಲ ಅವೇನೇ ಮಗತೆ ಮಗತೆ ಪಾತೆರೊಂದು ಕುಲೊಂದು ಉಪ್ಪುನ ಪೊರ್ತುಡು ಏರಾಂಡಲ ಕೊಡಿ ಮುದೆಲ ತೆರಿಯಂದಿ ಸಂಗತಿಡು ಪಂಡಿನೆನೆ ಪನೊಡಾತೆ ಅತ್ತ ಮಗ ಏರಾಂಡಲ ಕೊಡಿ ಮುದೆಲು ತೆರಿಯಂದಿ ಸಂಗತಿಡು ಪಂಡಿನೆನೆ ಪನೊಡಾತೆ ಅತ್ತ ಮಗ ಅಂದಜ್ಜೆ ಅದು ಮಗ ಅವೇನು ಶಬರಿ ಬಂದ್ಬಿನಿ ರಾಮಡ ಬಲೆ ಕತೆ ಗೊತ್ತುಜಿ ಬೊಕದಾನ್ನು ಹೊರ ಪಂಡಿನ ಕೂಡ ಬನ್ಪಿನಿ ಕೂಡ ಪನ್ ತಿರ್ಗಾದ ಪನ್ಪಿನಿ ಅಂಚನೆ ಪನೊಂದಿತ್ತೇರು ಅಂಚತ್ತ ಮಗ ಅಂದ ರಾಮದೇವರಡ ಪನ್ಪೇರು ಶಬರಿ ತಾರೆ ಮೈದು ನಡ ಆಂಡಲಿ ಒಲ್ಜಿ ಬೇಲೆ ಮಲ್ದುಳಿಗೆ ಎಂಚಿನ ಬೇಲೆ ನಮ್ಮ ಒಕ್ಕಿಲದ ಜವಣೆರೆಡು ಬೋಡಿ ತಿನಗಲೆಡ ಲೆತೊಲ್ದು ಪೋದು ಹೋದು ದಾದಾಂದು ತೂ ತುಂಡಾತು ದಾದಾಂಡು ತೂ ತುಂಡಾ ತೆಂಕು ತೋಜುಂಡು ಇನಿದೆಂಚಲಾಂಡೆ ಈತ ದಿನ ಕರಿಂಡು ಪುಲ್ಯಾಯಿ ಬೊಕ್ಕಾಡಲ ಪೋದು ತೆರಿಯಲ್ದೆ ಬಲ್ಲೀಂದು. ಅಂದಪ್ಪ ತಾರೆ ಪನ್ಪೋಲು ಮೈತ್ನಾಡ ಅಂದ ಮಾರಾಯ ಈ ಯಾರೇ ನಾವು ಲಂಚನೆ ಬಿಡುದು ಬತ್ತ ಮಾಟದೊಲೆ ಪೋಯಿನ ಮಾಯಾವೈ ಪಿರಬತ್ತೆ ಅಣ್ಣೆ ಬೈಜೀರು ಅಣ್ಣೆ ಬೈಜೀರು ನಾನಾಗ ಈ ಊರಿಗೂ ಬತ್ತನಾಯೇ ಅಕಡ ಮಕ್ಕಳ ನಮ್ಮ ನಾಲ್ ಜವನ್ನೆರಡ ಪಂಡದು ಅಗ್ಲೇನು ಕೂಟು ಪಾಡೊಂದು ಪೋದು ತೂದು ಬೈದೊಲೆ ಅತ್ತ ಅಣ್ಣಗೆ ದಾನೆ ಅಣ್ಣ ತೆರಿತು ಅತ್ತ ವಿಷಯ ಅವಲ ಮಲ್ತಯ್ಯ ಅರಿಯ ಮುರಿಯ ಪಾಡೊಂದು ಬತ್ತ ಕುಲ್ದ ಅಂಡ ಇತ್ತ ರಾತ್ರಿದ ಹೊರ್ತು ಇತ್ತ ಸರಿ ಆಪುಜಿ ಇತ್ತ ಬುಡ್ಚಿ ಎಲ್ಲ ಅಂಡಲ ಈ ನಣ ಕೆಲವರ ಮಾತಲ್ಲಿ ಎತ್ತೊಂದು ಪೋದು ಅಣ್ಣನ ವಿಷಯ ಪಿಂದದು ಬರಡು ಒಂದು ಎಂಕ್ ತೋಜುಂಡು ಒಂದು ತಾರೆ ಪನ್ಪೋಲು ಅಪ್ಪಗ ಆತು ಸುಲಭೊಡು ಅಣ್ಣ ಡೇರೆಗಲ ಬಲ್ಲಿ ರಕಸೆರೆ ಸುಳಿಗುಂಡಿಡೆಂಚಂದ ಪಣಿಯರ ಬಲ್ಲಿ ಅಣ್ಣಗಂಚ ಒಂದು ಬೆರ್ಮೆ ಬರೆತಿನ ಬರವು ಓದಿನ ಕುಳಿರುಂಡು ಎಂಚ ಬೆರ್ಮೆ ಬರೆತಿನ ಬರವು ಓದಿನ ಕುಲೇರುಂಡು ತರೆ ಬೆಚ್ಚ ಮಲ್ತೊ ನಡಗ ನುಪ್ಪು ಕುಂಟುಗು ರಡ್ಡ ಸೇರರಿಕ್ ಊರ್ಯಾಯ ಬಾಗಿಲಿಗೆ ಪೋದು ಬೆನೋಡೂಂದಿಜ್ಜಿಯೇ ಅಣ್ಣನ ದಿನೊಟ್ಟೆಂಚ ದಿನದೈದ ನಂಚನೆ ಮಿತ್ತುಗುಲ ಗುತ್ತುದಾಳು ಆದಿಪ್ಪೆರೆ ಅಡ್ಡಿಜ್ಜಿಯೇ. ಅಂದಪ್ಪ ಈತ ಪನ್ನಗ ಸುಗುರಿಯಾಗಿ ತೋಜನು ಆಯ್ ಬಂದ್ಪೆ ಅಂದ ಈರ್ ಪನ್ಪುನ ಮಾತ ಸಮ ಅಣ್ಣಗದಾಲ ಅಂಚ ಅವಂದು ದಾಯಂತ ಬಣ್ಣ ಅಣ್ಣೆ ಮಾ ಶಕ್ತಿಶಾಲಿ ಮಾ ಬಲೈ ರಟ್ಟೆಡು ಬಲ ಇತ್ತನಾಯ್ ವಾ ಪೆಟ್ಟುಗ್ಲಾಯಿ ಬಗ್ಗುನ ಎತ್ತು ಅವೆನ್ನ ಅಣ್ಣೆ ಎಂಕು ಗೊತ್ತುಂಡು ಅಣ್ಣ ಗಂಚಾಯ ರೆಜ್ಜಿ ಆಂಡು ಒಂಜಿ ಪಕ್ಷ ದಾನ್ನೋ ಅಣ್ಣನ ಬಗ್ಗೆ ನಂಗೆ ಒಂಜಿ ಕೆಟ್ಟ ಸುದ್ದಿ ತಿಕ್ಕಂಡೆ ದಿಯೋನುಗ ದಾನೆ ಮಲ್ಪುನು ಬ್ರಹ್ಮೆ ಬರೆತನ ಬರೆವನು ಏರೆಗಾಂಡ್ಲ ಒಚ್ಚರೆ ಸಾಧ್ಯ ಉಂಡಾ? ಹನ್ನೆಟ್ಟು ಬರೆಯನೆ ಇರೆಟ್ಟು ಒಚ್ಚರೆ ಕಾಪುಚಿ ಮನೆಟ್ಟು ಹಾಕದು ಒಚ್ಚರೆ ಕಾಪುಚಿ ಎಂಚಿನ ಬರ್ಪುಂಡ ಇನ್ನು ಸ್ವೀಕಾರ ಮಲ್ಪೋಡು ಪಾಲಗ ಬರ್ತದೆ ಪಂಚಾಮೃತ ಅಂದ್ ಗೆತ್ತು ನೋಡು ನಮ್ಮ ಅಂಚನೇ ಒಂಜಿ ವೇಳೆ ಆಂಡುಂದೇ ದಿಯೋನುಗ ನಮ್ಮ ಗುತ್ತುಡು ಒಂಜಿ ಪೊರ್ತುದನ ಉಪ್ಪುಗ ಅಥವಾ ದಿನ ಕರಿಪೇರ್ನ ನಾಳಿರಡಬಹುದು ನಟ್ಟುಡ ఆయన ಪರಿಸ್ಥಿತಿ ಬರಂದು ನಮ್ಮ ಗುತ್ತು ಮಲ್ಲವು ಬಾರಿ ಪುಗಾರ್ತೆದ ಗುತ್ತು ಕಿಸ್ಕಿಂದದ ಈ ಗುತ್ತು ಆತ್ಮಲ್ಲ ಪುದರುಂಟು ದಿನದೆಪ್ಪೆರೆಗೆ ಬಂಗ ಒಂದು ನಾಲಿಲ್ಲಡಬಹುದು ಅಣ್ಣ ಅಕ್ಕಂದು ಏರ್ನ ಕೈಯೆಡ್ಡೆ ಏರ್ನ ಬಾಯೆಡ್ಡೆ ಅಂತೂದು ನಟ್ಟುನ ಪರಿಸ್ಥಿತಿ ಬರಂದು ನಟ್ಟು ತಿಂಪಿ ಕಾಲ ನಂಗೆ ಉಪ್ಪಂದು ಅಂಚಾದು ಇದಾಲ ಎತ್ತದೆಪ್ಪಡ ಐಕ್ ಮಾತ ವ್ಯವಸ್ಥೆ ಆಪುಂಡು ಚಿಂತೆ ಎತ್ತದೆಪ್ಪಂದೆ ದಿನದೆಪ್ಪುನ ಎಂಚ ಅಂದ ನಮ್ಮ ಆಲೋಚನೆ ಮಲ್ಪುಗ ಅಂದ್ ಸುಗ್ರೀವ ಬನ್ಪೆ. ನಾನನಿಲ್ಲ ಮಗನೊರಿಯನೆತೆ ನಿಕ್ಕು ಬುಡ್ಚಿ ದೇವಿರು கைபுடாயராயனு தேவிரு கைபுடாயிரு ஆயனு ஒல்தே மல்லாவடு அம்மர்து தேவரே தயட்டுல்ஜி ಬಣ್ಣುಗೆ ಮಿತ್ತುಂತು ನಾಗಿ ಯಾನಿಂಚೆನೆ ಬದುಕುದುಳ್ಳಡ ನಿಕ್ಕಯತೆ ಬೊಡ್ಚಿ ಎಲ್ಲೆಗಾನಗ ಮಾತ ತಿರಿಯುಣುಗ ಮನಸ್ಸು ಕಿಲ್ಚೆನೆ ಚಿಲ್ದಿನ ಪತಾಬುದು ನಿದ್ರೆಲಾ ಕಜ್ಜೆರುಂಡ ಎಲ್ಲೆ ಮರ್ಲು ಸುರುವಾಯರುಂಡಂಚಾದು ಜೆಪ್ಪುನನೋ ಜೆಪ್ಪುನನು ಗೆಡ್ಡೆ ಯಾಬುನನ ಪೋದು ಜೆಪ್ಪುಗಾಂದು ಮೈತೇದಿಡ. ಅಣ್ಣೆ ಇಜ್ಜೇರೊಂದು ಎತೆ ಮಲ್ಪೊಡ್ಚಿ ಅಣ್ಣೆ ಇಪ್ಪನಾಗ ಎಂಚ ದಿನದ ಇದ ಅಂಚಿನ ದಿನ ಪೇರ್ ದಿಕ್ಕದ ತೊಂದರೆ ಅವನು ಈ ನಿನ್ನ ಕುಟುಂಬ ನಾಲಿಡಬಹುದು ಬೆಂದದು ಬಂಜಿಂಜವನ ಅಗತ್ಯ ಬರಂದು ಅಂಚಿನ ಸ್ಥಿತಿ ಇಜ್ಜಿತ್ತೆ ಬೊಕ ನಿನ್ನ ಮಗೆ ಇನಿ ಎಲ್ಲಿಯಾಯೆ ಎಲ್ಲ ಮಲ್ಲಾಪೆ ಮಲ್ಲಾಯಿ ಬೊಕ್ಕ ಅಮ್ಮನ ಮೀರ್ಸಾವನ ಬಿರ್ಸಾಪೆ ಇದೆಲ್ಲ ಪೊಡಿಚೇಕು ಎಂಗ್ಲೆಗಾಯನ ಲಕ್ಷಣ ತುನ ಗೊತ್ತಾಪುಂಡು ಎಡ್ಡೆ ಈತ ಎಲ್ಲಿ ಎಪ್ಪಡು ಎಡ್ಡೆ ಕಾರ್ಯ ಮಾತ ಮಲ್ತನಾಯೆ ಬೇಲೆ ಮಲ್ತನಾಯೆ ಎಲ್ಲ ಅಮ್ಮನ ಮೀರ್ಸಾವನ ಬಾಲೆ ಆಯರ ಸಾಧ್ಯ ಉಂಟು ಇದೆಲ್ಲ ಪೌಡರ್ಚೆ ಅಂಚಾದು ಈ ವ್ಯಥ ಮಲ್ಪಡ ಇತ್ತದ ಈ ಪೊರ್ತು ನನ ಜೆಪ್ಪುನ ಪೊರ್ತು ಪೊಕ್ಕಾಡೆ ನಿದ್ರೆ ಹಾಲು ಮಲ್ತೊಂದು ಬೇತೆ ಬೇತೆ ವಿಚಾರ ಆಲೋಚನೆ ಮಲ್ತದ್ದು ಮಂಡೆ ಹಾಲು ಮಲ್ತದ್ದು ಎಲ್ಲ ಮರಳು ಭತ್ತಾವು ನಡೆದು ಜೆತ್ತು ನಾನೇ ಎಡ್ಡೆ ನಿದ್ರೆ ಕೇಡು ಬುದ್ಧಿ ಕೇಡು ಒಂದೊಂಜಿ ಪಾತ್ಯಾರ ಉಂಡು ಅಂಚ ನಿದ್ರೆ ಬಿಡ್ದು ಮಂಡೆ ಹಾಲು ಮಲ್ತೊನ್ನ ಬುಡ್ಚಿ ನಮ ಈ ವಿಚಾರ ಎಲ್ಲ ಆಲೋಚನೆ ಮಲ್ಪುಗ ಎಲ್ಲೆ ಪುಲ್ಯಾವಡು ನೇಸರ ದೇವರು ಭಾಸ್ಕರ ದೇವರು ಮಿತ್ತು ಬತ್ತಿ ಬೊಕ್ಕ ಎಂಚಿನ ಅಂದ ಮಾತ ನಮ್ಮ ಕೂಡ್ದು ಸೇರ್ದು ಊರ್ದಾಕ್ಲು ಹಿರಿಯಾಕ್ಲು ಮಾತ ಇತ್ತೊಂದು ಒಂದು ಪಾತ್ಯಾರ ಕತೆ ಮಲ್ತದು ಅಣ್ಣನ ಸ್ಥಿತಿಯ ಬಗ್ಗೆ ಆಲೋಚನೆ ಮಲ್ಪುಗ ಜತನುಗ ಅಂದು ಪಂಡದು ಸುಗ್ರೀವೆ ಅತ್ತಿಗೇಡ ಪನ್ನಗ ಆ ಪೊರ್ತುಡು ಗಜಕಮ್ಮನು ಪುಡತೊಂದು ನರಸಿಂಹೆ ಬತ್ತುಂತೆ ನಾನ್ ಪಿಲೆಕ ಗಜಕಮ್ಮನು. ಕೀಲಿನ ತೊರ್ತುದ ಎದುರುಡು ಬತ್ತುದುಂತಿನ ಎಂಚೆ ಬತ್ತೆ ಗಜಕಮ್ಮನು ಪುಡತೊಂದು ನರಸಿಂಹೆ ಬತ್ತು ತುಂತೆ ನಾನ್ ಪಿಲೆಕ ಬಾಕಿಲಿನ ತೊರ್ತುದು ಎದುರುಡು ಬತ್ತುದುಂತಿನ ವಾಲಿಯೇ ಮೆಗ್ಗನು ಕಣ್ಣು ಮಲೆದು ತೂ ಒಂದು ಕೋಪೊಡು ಕುಂಬರೊಂದು ಈ ಉಳ್ಳ ಪೋತುಜ ನಿದ್ರೆ ಬರು ನಿಕ್ ಎತೆದಾಂತೆ ಜೆತ್ತುಂಡ ನಿಕ್ಕೆನ ನಿನ್ನಮ್ಮಗು ಬರಂದ ಯಾನು ಪೋ ಎಡದಾನೆ ನಿದ್ರೆ ಬೂರಂದೆ ನಿಕ್ಕರ್ಪಡನ ಜರನ ಎನ್ನೀ ಬುಡೆದಿ ಬಾಲೆಲೆನು ಎಡ್ಡೆಡಿ ತೂಪಿನಾಯನ ಅಂದವೋ ದಗಡಿ ಮಗ ದುಂಬುಡೆನೆ ಕಡಪುಡುದು ಪಿರಾವುಡೆ ಕೆಕ್ಕಿಲಿಗ ಕತ್ತಿದೀಯತ್ತ ಇನಿ ಮುಟ್ಟ ಗೊಂಜಿ ಕುತ್ಪೆದ ನುಪ್ಪು ತಿಂತಿನತ್ತಿಡ ಇತ್ತೆ ನಿನ್ನೊಂಜಿ ಮುಕುಳಿನೆತ್ತೆರು ಪರ್ತ್ವೆ ನಿಕ್ಕಿತ್ತೆ ನಿತ್ರೆನಾ ಜೆಪುಡಾವೆ ಮಗ ನಿನನು ಇತ್ತೆ ಜೆಪುಡಾವೆಂದು ತಿಗಲೆ ಗೊಂಜೆ ಪೆಟ್ಟು ತೊರ್ತೆ. ಅಬ್ಬಾ ಮುಲ್ಪದ ದೃಶ್ಯ ಮಂದಾರ ಕೇಶವ ಭಟ್ರು ಬಾರಿ ಪೊರ್ಲು ಬರೀತೇರು. ಒಂಜಿ ಇಲ್ಲಾಡ ಅಣ್ಣೆ ಮೆಗ್ಗೆ ಎಂಚ ಕಂಟೆನ್ಯೂರ್ ತುಚಿದು ಬುರುವೇರು ಅವೇ ರೀತಿ ಅವೇ ಶಬ್ದಲ ಆತ ತಿರ್ತದ ಭಾಷೆ. ಇತ್ತಲ ಕೆಲವು ಹಳ್ಳಿ ಪ್ರದೇಶಕ್ಕೂ ಪೋನಾಗ ತಾಳಮದ್ದಲೆ ಮಾತ ಆನಾಗ ಇಂದುವೇ ಸ್ಥಿತಿ ಉಂಟು. ನಾನಿಕ್ ರಣವೀಳ್ಯ ಕೊರತೆ ಅಂತ ಕೌರವ ಬಚ್ಚಿರ ತಟ್ಟೆನ ಆಗ ಕೃಷ್ಣಗೆ ದಕ್ಕುನು. ಕೆಲವರು ಸೂಬತ್ತಾನಾಗ ಬೀಡಿ ಬತ್ತಾವ ಮತ್ತೆ ಇತ್ತೆಲ್ಲ ಉಂಡವು. ಅಂಚಿನ ಒಂಜಿ ನೈಜ ಬದುಕುನು ಕವಿಕುಲು ಮೂರು ಬಾರಿ ಪೊರ್ಲು ಧ್ವಜಪಾದೇರು. ನಮ್ಮ ಜಪ್ಪುಗ ನಿದ್ರೆ ಬಿಡುದು ಮಂಡೆ ಹಾಲು ಮಾಲ್ತನ್ನು ಬೋಡ್ಚಿ ಪನ್ನಗನ್ನೆ ಮೇಕಲ ಮಂಡೆ ಹಾಲು ಸುರುವಾಂಡು ಎಂಚ ಮೋಕುಲು ಕುಲೊಂದು ಪಾತರಂದುಪ್ಪನ ಪೊರ್ತುದು ಆನೆ ಬಾಕಿಲ್ದ ತಡ್ಡಿ ಅಡುಂತದು ಬಾಕಿಲಿಗೆ ಒಂಜೇ ಪೆಟ್ಟು ತೊರ್ಪುವೆ ವಾಲಿ ಪ್ರಹ್ಲಾದ ರಾಯರಿಗೆ ನರಸಿಂಹದೇವರು ಕಮ್ಮ ಬುಡಾದ ಬತ್ತಲ ಕಾಂಡಿಗೆ ಉಗ್ರ ನರಸಿಂಹದೇವರನ್ನು ತೂಯಿನಂಚಿನ ಹಿರಣ್ಯ ಕಶ್ಯಪನ ಪರಿಸ್ಥಿತಿ ತಾರೆಗೆಲ್ಲ ಸುಗ್ರೀವಾಗಲ ಆತನು ಇರುವೆಲ್ಲ ದಡ್ಕಲ್ ಹಾಕದು ಅಂತಾರೆ ಎಂಚಿನ ಆಂಡಂದೇ ಗೊತ್ತು ಜಾಗ್ಲಿ ಓರನ್ನೇ ತೆಡ್ಲು ಹಾಕಿಲಕ್ಕ ಆತನು ಅಜಪ್ಪುಡು ಅಡೆಗೆ ಬಾಕಿಲ್ ತೂವೊಂದುಲ್ಲೇರು ನರಸಿಂಹದೇವರು ಕೋಪುಡೆಂಚ ಉಗ್ರರಾದು ಉಂತುದೇರ ಅವೇ ರೀತಿ ಇತ್ತನಂಚಿನ ವಾಲಿನ ತೂದು ವಾಲಿ ಬುಡದಿಡ ಮಾತೇರ್ಜಿ ಸುಗ್ರೀವಡಕೇನ್ವಿ ಅಂದಮೆ ಓ ದಗಡಿ ಮಗ ಎನ್ನ ಸಂಸಾರನ ಈ ತೂಪಿನ ಎನ್ನ ಬುಡೆದಿನ ಎನ್ನ ಮಗನ ಈ ಉದ್ಧಾರ ಮಲ್ಪೋನ ಅಕಲ್ನ ಎಡ್ಡೆಪ್ಪು ಹಾಲು ಪೊರ್ಲು ಬೋಲಿಕೆ ಬರೋ ತೂಪನಾಯನಯಿ ಆತ ಆತನಡ ಧೈರ್ಯ ಉಂಡ ಆತಿತ್ತನಾಯ ಅಂದಂದಾಂಡ ಈ ಮೂಲು ಬತ್ತದ ಎಂಚ ಬತ್ತ ಪಿರ ಬತ್ತ ಎನ್ನ ಬುಡದಿನ ಚಕ್ಕಂದ ಬಾತಿರಂದಿಲ್ಲ ಜಾನಿ ಕಡ್ಪನ ಜ್ವರನ ಪಂಡದು ఆయన ಕೆಕ್ಕೆಲಿ ಒಂಜಿ ಪೆಟ್ಟು ಕುಲ್ಲಾವೆ ಕುಲ್ಲಾಯಿ ನಂಗೇನೆ ಕೂಡ ಪನ್ಪೆ ನಮ್ಮ ಈತನೇಟ ಒಂಜೇ ನೆತ್ತ ನೊಪ್ಪು ತಿಂತ ಕುದುಪೆದ ಆಯ್ನಟ್ಟು ಬುಡಿಯೆ ಓಲಾಮಿನಿ ಮೂಜೆಂದಯ ಆತು ನನ್ನ ಐತೋತು ನಿನ್ನ ಪುಣಬೂರ್ದು ಮಗ ಈ ಒಂಜಿ ಒಪ್ಪ ಪುಟ್ಟಿನ ಒಂಜಿ ಆ ಸಂಬಂಧ ಉಂಡತ್ತ ಐಡ್ದ ಅವರ ನೀನು ಈಡೆಗೆ ಬುಡಿಯೆ ಅತ್ತಂದಾಂಡ ನಿನ್ನನ್ನು ಕೆರೆದು ಒಂಜಿ ಮುಗುಳಿ ನೆತ್ತೇರು ಪರ್ದೇ ಸುದ್ದ ಆತನಟ ಯಾನ ಬಿಡ್ತೋಯೆ ಪಂಡದು ಸುಗ್ರೀವನ ವಿಷಯಡುಕೇನು ನಿಕ್ಲಿತ ಜೆಪ್ಪೆರೆ ಬಿದಾಡ್ನಿ ಅತ್ತ ನಿದ್ರೆ ಬರುವ ನಿಕ್ಲೆಗ್ ನಿದ್ರೆ ಬೂರು ಅತ್ತ ಎನ್ನಾನು ಈ ನಮನೆ ಮಲ್ತದ ಬತ್ತ ನಿಕ್ಲೆಗ್ ನಿದ್ರೆ ಬರುವ ಪಂಡದು ಕುಡೊಂಜಿ ಬೆಟ್ಟ ತೋರ್ಪುವೆ ಅಪಗ ನಿಕ್ಕಿಂಚತ್ತು ಪಂಡದು ಅಲ್ಚಿನುಚಿ ಕಣ್ಣಲೆ ಪಾದು ತೂದು ಮಾಡಿದ ಬಣ್ಣಟಿಗಿಡು ತಿಕ್ಕಾದಿ ತಾರಿದ ತಂದಿಲಿಗೆ ಪೋದು ಕೈಪಾಡು ನೀನು ತೂದು ಸುಗ್ರೀವೆ ಎಂಚಲಕದೆಂಚ ಬಲಿತೇನ ದೇವರಿಗೆ ಗೊತ್ತು. ದೇವರಿಗೆ ಗೊತ್ತು, ದೇವರಿಗೆ ಗೊತ್ತು ಇಲ್ಲಾದ ಬದುಕೊಂಡೇ ಅಂದಪ್ಪ ಕೋಪಡುವಾಲಿ ಉಗ್ರುಡು ಅರುಪ ಭಾಗ್ಯೊಂದುಲ್ಲೆ ಮೆಗಿಡಿ ಕೋಪಡು ಕುಂಬಾರನನ್ನು ದಾದಾ ಮಲ್ಪನು ಮೆಗ್ಗಿಯಾದ ಪುಟ್ಟನೆಟ್ಟು ಸೋತಾಯಿ ಮಗ ಇಜ್ಜನ ನನಗೆ ಬಿಡ್ತು ಆಯ್ತು ಹೊರತು ಪಂಡದು ಅಂಚೆಂಚು ಕೈಕ್ ತಿಕ್ಕನೆಟ್ಟು ಅಪಗದ ಕ್ರಮ ಅಂಚೆನೆ ಕೈಕ್ ತಿಕ್ಕನೆಟ್ಟು ಹಾಕನು ಲೆಕ್ಕ ಅಂಚ ಇಂಚ ತೂನಾಗ ತಾರದ ಸಂದೋಲಿಗೆ ಅಲ್ಪ ಮಾಡಿ ಅಕಡ್ದಿತ್ತನು ಹೋಯ್ತದೆ ಅತ್ತೆ ಒಂಜೇ ಪೆಟ್ಟು ಹಾಕದು ಮೆಗ್ಗೆನು ಮುಗೀತು ಬುಡ್ಕ ಒಂಜಿ ದುಂಬುಕಾಯಿ ಕೊರ್ಕ ಅಂದ ಆಲೋಚನೆ ಮಲ್ಪುನಾಗ ಎಂಚ ಅಲ್ಪಡ್ದು ಸುಗ್ರೀವೆ ಬಲಿತದೆ ಎಂದು ದೇವರಿಗೆ ಗೊಂತು. ಬಹುಶಃ ಅರ್ನ ಭಾಷೆದ ಪ್ರಕಾರ ಈ ಈ ಗೊತ್ತು ಪನ್ಪನ ಶಬ್ದಗಾರು ಗೊಂತು ಒಂದು ಸೇರ್ಸ ಇಂಚಿನ ಕೆಲವು ಶಬ್ದಗಳು ಅಲ್ಪ ಸುಮಾರು ತಿಕ್ಕೊಂಡು ಗ್ರಾಮ್ಯ ಭಾಷೆಲು ಅವು ಒಂಜೊಂಜಿ ಪ್ರದೇಶಕ ವ್ಯತ್ಯಾಸ ಒಂದು ಪ್ರಾದೇಶಿಕವಾರ ವ್ಯತ್ಯಾಸ ಒಂದು ಪೋಪುಂಡು. ಆರು ಪನ್ಪೇರು ಸುಗ್ರೀವೆ ಆ ಇರ್ಲದ ಪೊರ್ತುಗು ಸಾದಿ ತೋಜಾಂದುಪ್ಪನ ಆ ಪೊರ್ತುಡ್ಲ ಎಂಚ ಬಲಿತದೇನಾ ಆ ದೇವರಿಗೆ ಗೊಂತು ಒಂದು ಪಂಡದು ಆರು ಬರೆತೇರು. ಅಂಚನೆ ಈ ಇರ್ಲಾಯಿನ ಪೊರ್ತುಡು ಪೋಯಿ ನಡೆದವರ ಬದುಕೊಂಡೆ ವಾಲಿಗ್ಲ ಆತ ಗೊತ್ತಾಯ್ತು ಓಲು ಮೊರಂಟಲಕ್ಕ ಜಾರದು ಬೋತೆ ಓಲು ಬೋತೆ ಎಂದೇ ಗೊತ್ತಾಯ್ತು ಕಿರಿಕಿಲಿಟ್ಟು ಪೋಯ್ಲಕ್ಕ ಆತನು ವಾಲಿಗೆ ವಾಲಿನ ಮಲ್ಲ ಜೀವದಿರಟಂಬಿಯೇ ಸಿರ್ಕದು ಎಲ್ಲಿ ಆದು ಓನೋ ಬೋತೆ ಅಂಚಾದ ಮೇಗ ತುಯರ ತಿಕ್ಕಜೆ ದುಂಬಗು. ಮನದಾನಿ ಬಯ್ಯದಗ ಸುಗ್ರೀವ ಬುಡೆದಿರುಮೆ ಬತ್ತಳು ಬನ್ನಗನೆ ಕೆಡ್ಡ ಸದ ಪೊತು ದಿನರಿ ಕುಡು ಕಡಲೆ ಪೇರ್ಪದೆಂಗಿದ ಪೊದಿಕೆ ನೊಂಜಿ ಬೆಲ್ಲದ ಕಟ್ಟ ನೊಂಜಿ ಜಂಬುಲಿಡ್ ಅಪ್ಪೆ ದಿಂಜಾದು ದೀತಿ ನೆನ ಕೈಟು ನೇಲ ಒಂದು ಕಣತದು ಅಡ್ಪಿಲ್ಲು ಡಂಚನೆ ತುತ್ತು ಮಾತದು ಬತದು ಕಟ್ಟ ಬಿಚ್ಚಾದೊಂಜಿ ಬೆಲ್ಲ ಪೊಳ್ತುದು ಬಾಲೆ ಓಳುಳ್ಳೆ ಬಾಲೆ ಓ ಬಾಲೆಂದು ಲೆತ್ತಿನೆನು ಕೇಂಡಿನ ಅಂಗದೆ ಅಂಗದೆ ಗಟ್ಟಿಡೋ ಬತ್ತೆ ಓ ಬತ್ತೆ ಬತ್ತೇಂದು ಬತ್ತಿನಾಯಗು ಪೊತ್ತಿ ಧಾನ್ಯ ಬೆಲ್ಲೊನು ಕೊರ್ದು ಪುಚ್ಚೆಗೆ ಕಂದಿ ತಿಕ್ಕಂದಿ ಲೆಕ್ಕ ಪಗನೆಗೆ ಜಂಬುಲಿನ ಮಿತ್ತದ ಬಳೊಟ್ಟು ದಿಯಳಿಲ್ಲ ಬೇಲೆ ತೂವೊಳಲು ಇಲ್ಲ ಬೇಲೆ ತೂವಂಡಲು ಇರ್ಲೊನಸು ಮಲ್ಪುನಗ ದುಂಬುನಾನಿದೆನು ಮೆಗ್ದಿನ ಕೆಬಿಕ್ ಪಾಡ್ಯಳು ಪಣಿಯೇ. ಸುಗ್ರೀವೆ ಬಲ್ತು ಪೋಯೆ ಅಡೆಗೊಂಜಿ ಗಂತಾಂಡು ಕತೆಕ್ ಮುಕುಡು ಪಾಡ್ದು ವಾಲಿ ಇಲ್ಲೋಲೇ ಪೋಯಿ ಆಂಜ ರಾತ್ರಿ ಕರೆಂಡು ಮನದಾನಿ ಒಂಜಿ ತಿಂಗಳು ಪೋಯಿ ಇಜ್ಜಾಂದಿತ್ತನ ರುಮೆ ಕೆಡ್ಡೇಸದ ತಿಂಡಿ ತೆನಸು ಬತ್ತೊಂದು ಬರ್ಪಾಲ್ ತುಲೆ ತುಳು ಗ್ರಾಮೀಣ ಬದುಕದ ಒಂಜಿ ಪೊರ್ಲುನು ಕವಿ ಏತ್ ಪೊರ್ಲು ಬರತೇರನ್ ಪಂಡ ಅಲ್ಲ ಕಂತಿನ ವಸ್ತುಲು ಮಾತ ಕೆಡ್ಡಸದ ಪೊತಿ ದಿನರಿ ಕುಡು ಕುದುತಿನರಿ ಕುಡು ಕಡಲೆ ಕಡಲೆ ಪೆರ್ಬದೆಂಗಿದ ಪೇರು ಪದೆಂಗಿದ ಪೊದಿಕೆ ಪೊದಿಕೆ ಒಂಜಿ ಬೆಲ್ಲದ ಕಟ್ಟ ಐಟು ಬೊಕ್ಕೊಂಜಿ ಬೆಲ್ಲದ ಕಟ್ಟ ಒಂಜಿ ಜಂಬುಲಿ ಡಪ್ಪೆ ದಿಂಜಾದು ದೀತಿನೇನು ಕೈಟು ನೇಲ ಕೆಡ್ಡೇಸದ ತಿನಸನ ಮಾತ ಒಟ್ಟು ಮಲ್ತದು ಬನ್ನಗ ಪತ್ತೊಂದೇ ಬೈದ ಪೇರು ಪದೆಂಗಿ ಕಡಲೆ ಕುಡು ಬೊದಿತ್ತು ನಾವು ಅರಿಬೊದಿತ್ತು ನಾವು ಅತ್ತಂದು ಬೊಕ್ಕೊಂಜಿ ಬೆಲ್ಲದ ಕಟ್ಟ ನಿನ್ನ ಮಾತ ಒಂಜಿ ಜೋಳಿಗೆಡು ಪಾಡ್ದು ಪತ್ತೊಂದು ಬತ್ತದು ಅಡ್ಪಿಲ್ ಬೋಯಲು ಅಡ್ಪಿಲ್ ದೀದಾಯಿ ಬೊಕ್ಕ ಬೆಲ್ಲದ ಕಟ್ಟಡು ಒಂದು ತುಂಡು ಬೆಲ್ಲ ಪೊಲ್ತೋಲು ಬಾಲೆ ಅಂಗದೆ ಏಪಲ ಬಾ ಪಾರ್ ಬರ್ಪೆ ತೋಜ್ಜೆ ದಾಲೆ ಬಾಲೆ ಓಲ್ಲ ಓ ಅಂಗದ ಅಂದು ಜೋರ್ ಲೆಪ್ಪುವಲ್ ಈ ಮಲ್ಲ ದುನಿಪುನಕ್ಕೆ ಎಂದು ಪಾರೊಂದು ಬರ್ಪೆ ಬಾಲೆ ಓ ಬತ್ತೆ ಪರೊಂದು ಬತ್ತಿನ ಏನೇ ತಿದ್ದಪ್ಪೆ ನಾಡೆ ಬರ್ಪೆ ఆయన ಬಾಯಿಗೊಂತುಂಡು ಬೆಲ್ಲ ಪಾಡುವಲು ಇಂಚ ಖುಷಿ ಟುಪ್ಪುನ ಈ ಪೊರ್ತುಡು ರಾತ್ರಿ ಆಂಡ್ ರಾತ್ರಿ ಆದ ಅಕ್ಕ ಮೇಗಿದ ಎತ್ತೊಂದು ಪುನಗ ತಾರೆ ಮೆಲ್ಲ ಅಣ್ಣ ಮೆಗ್ಗೆ ನಡುತ್ತ ಸುದ್ದಿನ ಮೆಗ್ದಿನ ಕೆಬಿಕ್ ಪಾಡುವರು ಮೆಗ್ಲು ಜೊತೊಂದು ಪಾತೇರು ರಾತ್ರಿ ಇಂಚ ಇಂಚ ಸಂಗತಿ ಇಂಚ ಮಾತ ಆತನಿಗೆ ಎಂಚ ಅಂದು ಒಣಸಾದು ಜಿಪ್ಪುನದೆ ಸೇರ್ದು ಪಜೆ ಬುಡ್ಪಾದು ಬೊಳ್ಪುದ ನಿನೆತ ಕರಿಯಿರ್ಕಾದು ಬೊಳ್ಪೆಳ್ಯ ಮಲ್ತುದಾರುಮೆ ಬಾಕಿಲಿಗೆ ಚೀಪು ತಿಕ್ಕಾದು. ತುಲೆ ಏತು ಸೋಕು ಬರಿತೇರೆ ಕವಿ ದೀಪ ಪೊತ್ತೊಂದಿತ್ತು ಲೆಕ್ಕನೆ ಕರಿ ಕಟ್ಟುಂಡು ಮೊಲ ಅಡೆ ಪೋದು ದೀಪದ ಎರ್ಕ ಪೋದು ಐತ ಕರಿನ ಅಡೇಗೆ ಒಂಜಿ ಕಡ್ಡಿಡು ದೆತ್ತದು ದೀಪದ ಬೊಲ್ಪುನು ತಗ್ಗಾದು ಪಂಡ ಎಲ್ಲಿಯೇ ಮಲ್ತದು ಬೊಳ್ಪುದ ನಿನೆ ಇರ್ಕಾದು ಬೊಳ್ಪೆಳ್ಯ ಮಲ್ತುದಾರುಮೆ ಬಾಕಿಲಿಗೆ ಚೀಪು ಚೀಪು ತಿಕ್ಕಾದು ಪೊದೆಪು ಪೊದೆತದು ಜೆತ್ತಿನಾಳೆಗಾಗ ತಾರೆ ಪಳ್ಳಿನನೆ ತರೆಟಿಡಿ ಸುತ್ತೊಳ್ದು ಆ ಮರ್ಗಿಲು ಈ ಮರ್ಗಿಲು ಆ ಮರ್ಗಿಲ್ ಈ ಮರ್ಗಿಲು ಅಡಿಕಿದ ಕುಲ್ಟು ಮುದ್ದೆ ಕಟ್ಟೋದು ಅಂಚಿಲ್ಚಿ ಕೈಕಾರದ ಕೊಲ್ದು ಪೊರೆಡುಂಡಲ ಪೊರೆಡುಂಡಲೆಂಚಲ ಎಲ್ಚ ಮಲ್ತುಂಡಲ ನಿದ್ರೆ ಬರಲ್ದೆ. ಅಂದಪ್ಪ ಎಂಚ ನಿದ್ರೆ ಬರು ನಿದ್ರೆ ಬರಿಯರೆ ಸಾಧ್ಯನೇ ಇಜ್ಜಿ ಪಜೆ ಬಿಡ್ಪಾಯರು ಅಕ್ಕ ತಂಗಡಿ ಜೊತೊಂಡೇರು ಆ ಹೊತ್ತುಗೂ ತಾರೆ ಸುದ್ದಿ ಪೂರ ಕೆಬಿಕ ಪಾಡಿಯರು ಛೇ ಇಂಚಾಂಡ ತಾಂದು ಎನ್ನಿ ಎನ್ನಿದು ಕುಡ ಜೆಪ್ಪೆರೆ ಪ್ರಯತ್ನ ಮಲ್ತಾನು. ರುಮೆ ಕಣ್ಣುಗೆ ನಿದ್ರೆ ಬತ್ತುಜಿ. ಅಂಚಿ ಪೂರೋಲಿಯಲು ಇಂಚಿ ಪೂರೇಲಿಯಲು ಆಮೇಕ್ ಈಮೇಕ್ ಕೈಕಾರ ಮುದ್ದೆ ಮಲ್ತಿ ಜೆತ್ತೊಂಡಾಲು. ಅಪ್ಪೆನ ಬಂಜಿ ಇತ್ತನ ಬಾಲೆ ಲೆಕ್ಕ ಮುಸ್ಕುಬಾಡು ಜೆತ್ತಾಲು ಚುರುಂಟುದು ಆಯಿಜಿ ಕಾರ್ ಅಂಚಿದಾಕ್ಯಾಲ ಕಾರ್ ಇಂಚಿದಾಕ್ಯಾಲ ಪೊದೆ ಪೂತು ಬಾಡ್ದಿನ ಅಡಿತ ಕುಂಟು ಪೂರ ದಾನಕ್ಕೆ ದಾನೆ ಮುದ್ದೆಗಿದ್ದೆ ಅದು ಬೋಂಡು ಏತೇತ ಆಲೋಚನೆ ಮಲ್ತಂಡಲ ತನ್ನ ಕಂಡನಿ ಬೊಕ ಬಾವೇರನ ವಿಷಯನೇ ಎನ್ನಿ ಎನ್ನಿದು ಜೆತ್ತಿನಾಲೆಗು ವಾ ಕಾರಣಗುಲ ನಿದ್ರೆ ಬೋರುಜಿ. ಪೇರು ಕೊಂಜಾಗಾದು പേര് നീരെത്തിലെ കൊഞ്ചാത് ഒഞ്ചി ബട്ടലിടും പീയെ തിന്ത് ദിനി മുട്ടൊരിയ നൊരി ബെരി ബുടന്തിന കുളൊഞ്ചി ಒಂಜಿಗಳಿಗೆಡು ಇಂಚ ಓಡ ದಾದನ നടತದು ಪೋಡುವೋ. ಅಂದಪ್ಪ ಏತಿ ಎಡ್ಡೆ ಪುಡಿತಾರೆ ಅನ್ಯಮಗ್ಗೆ ಎಂದ ಬಂಡ ಈ ಸಂಸಾರದ ಒರಿನಾಗಲು ಕಲ್ಪೋಡು ಅಂಚಿನ ಪಾಠಮಯ ಜೀವನ ಮಕ್ಕಳನ್ನ ದಾನ್ಯಾಂಡ ಇಂಚ ಇಂಚ ಅವಡ್ಡ ದಾನಾವಂಜಿ நடத்தது போಡು. ತನ್ನ ಮೆಗ್ಗೇಂದು ದಾದನ நடத்துದು ಪೊಡು ತನ್ನ ಮೆಗ್ಗೇಂದು ಪಂಡ ಜೀವದ ಗಂಟಲ್ದೆ ತೆರಿಯೊಂದಿತಿ ಬಾವಿರು ಮೆಗ್ಗ ಪುಗೆ ತೂಪಿ ಸಾಧ್ಯೊಡ್ಡ ಮೆಗ್ಗ ಪುಗೆ ತೂಪಿ ಪಗೆ ಸಾಧ್ಯೊಡ್ಡ ಮೆಗ್ಗೆನ ಪುಗೆ ತೂಪಿ ಪಗೆ ಯಾನೊಲ್ಜಿ ತಿಂಗೊಳಿಜ್ಜ ದಿನ ಪಗನಿ ಇಂಚಾಂಡತ್ತ ದುಂಬುಡ್ದಳ್ಳ ಅಣ್ಣ ಬಟ್ಟಲಿಗೆ ಮಡೆ ಪಾರ್ದು ಪೊಡಿ ಮೆಗ್ಗೆ ಅಣ್ಣ ಬಟ್ಟಲಿಗೆ ಮಡೆ ಪಾರ್ದು ಪೊಡಿ ಮೆಗ್ಗೆ ಅಂಚಾದ ಬಾವೆರೆಗೆನ್ನ ಕಂಡಾನ್ಯನ ಮಿತ್ತದ ಮನಸ್ಸು ತುಂಡಾದು ಪೋದು ಪೋಡು ಮನಸ್ಸು ತುಂಡಾದು ಪೋದು ಪೊಡು ಯಾನೆಲ್ಲ ಕಂಡಾನ್ಯ ಬೆರಿ ಪತ್ತದು ಇಲ್ಲ ಜತ್ತದು ಪೋಯಡಾ ಯಾನೆಲ್ಲ ಕಂಡಾನ್ಯ ಬೆರಿ ಪತ್ತದಿಲ್ಲ ಜತ್ತದು ಪೋಯಡಾ ಆರೆ ಮರ್ಲಡು ಯಾನ್ ಸಾದಿಡೆ ಬೋರ್ದು ಸೈಪಿನ ಕಾಲ ಬರು. ಒಂಜಿ ತಿಂಗೋಲು ಯಾನಿಜ್ಜಾಂಡು ಊರುಡು ಆ ಪೊರ್ತುಡು ದನ್ನ ಹೆಚ್ಚು ಕಮ್ಮಿ ಆತನು ಇಜಿ ನನ್ನ ಬಾಬಾಗ ಮೆಗ್ಗೆನ ಮೆತ್ತಿ ಈತ ಕೋಪ ಬರ್ರೆ ಸಾಧ್ಯ ಇಜ್ಜಿ ಆತೊಂಜಿ ಒಪ್ಪ ಪುಟ್ಟಿ ಮೆಗ್ಗೆ ಏತು ಪೊರ್ಲುಡಿತ್ತೇರು ಎಂಚಿನ ಸಂಸಾರ ಎಂಕಲ್ನ ಈತನೇಟ ಒವ್ವೇ ಒಂಜಿ ರೀತಿದ ಭಿನ್ನ ಅಭಿಪ್ರಾಯನೇ ಬೈದಜಿ ಇನಿ ಇಂಚ ಆವಡು ನಾಂಡ ದಾನ್ನ ಒಂಜಿ ಅಣ್ಣನ ಬಟ್ಟಲ್ಗ್ ಮೆಗ್ಗೆ ಮಡೆಬಾಡ್ದೇನೋ ಪನ್ಪನ ಸಂಶಯ ರುಮೆನ ಮನಸ್ಸಿಗೆ ಬತ್ತಂಡು ತನ್ನ ಬೊಡ್ಚಂದಿನ ಅಣ್ಣ ಗಾವಂದಿನ ಮನಸ್ಸಿಗೆ ಪಿತ್ತಿ ಏರ್ನಂಚಿನ ವಿಷಯ ದಾನ ಮಲ್ದೇರು ಅಂಚಾಂದಿ ಎನ್ನ ಕಂಡ ನೀ ಮೂಲು ಊರುಡು ಇಜ್ಜಿಯರು ಬಲ್ತು ಬತ್ತೇರು ಯಾನ್ಲ ಆರ್ನ ಸಾದಿಯೇ ಪತ್ತೆಯಂದಾಂಡ ಸಾದಿಡು ಬೂರ್ದು ಮರ್ಲು ಬತ್ತದು ಸಯ್ಯೋಡಾವು ಐಕೋಸ್ಕರ ಬಡುನು ಕಡ್ತಂಡ ತುಂಡಾಪಿನತ್ತಂದೆ ನೀರು ಕಡ್ತಂಡ ತುಂಡಾ ಒಂದು ಬಡುನು ಕಡ್ತಂಡ ತುಂಡಾವು ತುಂಡಾಪಿನತ್ತಂದೆ ನೀರು ಕಡ್ತಂಡ ತುಂಡಾ ಒಂದು ತೂಕ ಒಂಜಪ್ಪೆ ಬಾಲೆಲೆ ಕೋಪ ಪೆರಿಯಂದೆ ಕುಳ್ಳಂದು ಯಾನು ನಿಟ್ಟು ರೊಗು ತಿಕ್ಕಂದೆ ಮೂಳೆ ಎಡ್ಡೆಡಿತ್ತೊಂದು ದಿನದೆ ಪುನನೆ ಸುಖಾಂದು ಎಣ್ಣಿದಡೆಗೆ ಜೆತ್ತಳ್ ಇಲ್ಲ. ಅಂದಂದು ಯಾನ್ಲ ಎನ್ನ ಕಂಡನೊಟ್ಟಿಗೆ ಪೋಯನ್ನಂಡ ಎಂಕ ಅದೋಗತ್ಯಾವು ಕೋಲು ತುಂಡು ಮಲ್ತಂಡರಡ್ಡ ತುಂಡಾವು ನೀರ್ನ ಕಡಿಪೆರೆ ಸಾಧ್ಯ ಹೆಚ್ಚಿ ವಂಚನೆ ಒರಿವು ಅಂಚ ಅಂದು ಒಂಜಿ ಪೊರ್ತುಗು ಇತ್ತ ಮೇಕಲ್ನ ಮನಸ್ಸು ಕಡಿದಿಂಡು ಕೋಲ್ ತುಂಡಾತಂದು ಅಂಡ ಕೋಲ್ದ ಲಕ್ಕ ಇತ್ತನ ಮನಸ್ಸು ಹತ್ತು ಮಕ್ಕಳನ್ನ ನೀರ್ದ ಲಕ್ಕ ಇತ್ತನೇ ಸಂಸಾರ ನಮ್ಮವು ಇನಿ ಅತ್ತೆಲ್ಲ ಎಣ್ಣೆ ಮೆಗ್ಗೆ ಕೂಡ ಒಂಜಾವೇರು ಅಕಲೆ ಮಧ್ಯೆ ಎಡ್ಡೆಪ್ಪು ಬರು ಈ ಮನಸ್ಸು ಬತ್ತಿನ ಈ ದುಷ್ಟಭಾವನೆ ಪೋಯರೆ ಸಾಧ್ಯ ಉಂಡು ಅಂಚ ಅದು ಯಾನ ಮೂಲೆ ಇತ್ತೊಂದು ಎಲ್ಲದಾನಿಗೆ ಎಡ್ಡೆಪ್ಪುನು ಬಯಕೆ ಬಯಕುವೆ ಎಂದು ಪಂಡದು ಮೂಲುಪ್ಪುನ ಪೊರ್ತುಗು ಪಿದಾಯಿ ಪೋನೆ ಸುಗುರಿವೆ ಊರೂರು ಸುತ್ತೊಂದುಲ್ಲೆ. ಇಲ್ಚಿಡಿರ್ಲಿರ್ಲು ಜತ್ತದ ಪೋದಿತ್ತಿ ಸುಗ್ರೀವೇ ಪೋಡಿದೆ ವಾಲಿಗೊರ ಪರವೂರುಡಿತ್ತಿ ಗೆರಸ್ತೆರೆ ಕೈ ತಳಿ ದೂರು ಕೊಣೋದಿತ್ತೆಡಲ ವಾಲಿನೊಲ್ಜೆ ಮುರ್ಕಾಟಿಗೆದ ಪೊರ್ತುಗಾದೆ ವಾಲಿನೊಲ್ಜಿ ಮುರ್ಕಾಟಿಗೆದ ಮೂರ್ತ ಪೊರ್ತುಗಾದ ಮಾತೆರ್ಲ ಪೋಡಿದು ಪಂಡೆ ಈ ರೀತಿ ಬೇತೆದಾಲ ಸುದ್ದಿತ್ತಂಡ ಪಣಗ ವಾಲಿನೊರಿಯನು ಮಾತ್ರ ಪಾತೆರಡೆಂಕ್ಲೆರಡೆಲಾವಲ್ದು ಎಂಕ್ಲೆ ಮಿತ್ತುದಾಲ ಬೇಜಾರು ದೀವಣೆರೆ ಬಲ್ಲಿಂದು ಮಾತೆರ್ಲ ತರೆ ತಗ್ಗಾದು ಮಾತೆರ್ಲ ಕುಡ್ತೇನು ತೂದು ಸುಗ್ರೀವೆ ಮಲ್ಲ ಮಲ್ಲಕ್ಲೆಗೀ ಜೋ ಕುಳಿನಿ ಒರಿಯನತ್ತಾಡಲ ಸುಗ್ರೀವೆ ಮಲ್ಲ ಮಕ್ಕಳ ಕ್ಲೀತ್ ಜನಕುಳಿ ಓರುಡಿತ್ತಂಡಲ ಎಂಕ್ಲೇನೊಂಜಪ್ಪೆ ಬಾಲೆಲನ ನ್ಯಾಯನೊಂಜೇನು ಕೇಣೆರೊರಿಯಾಂಡಲ ಬರ್ಪುಜಿருந்து ಒರಿಲ ಬರ್ಪುಜಿருந்து. ಈ ಸುಗ್ರೀವಾಗ ಬೇತೆ ದಾಲ ಸಾಧಿಜ್ಜಿ ಅಣ್ಣೆ ಪಣ್ಣ ಕೇಳುಜ್ಜೆ ಇಂಚೆಂಚಾಂಡ ಅಣ್ಣ ಅಂದ ಪಂಡಿಯರ ಅವಕಾಶ ಕೊರ್ಪಜೆ ಪಾತೆರ್ನ ಗೆಬ್ಬು ಕೊರ್ಪೆ ಬೆರಿಮಲ್ಲು ಬೊಲ್ಪುವೆ ಅಪಗಂಡ ಏರ್ನೇನು ಸರಿ ಮಲ್ಪಡೊಂದು ಆಲೋಚನೆ ಮಲ್ತನ ಸುಗ್ರೀವೆ ಊರ್ದ ಮಲ್ಲ ಮಲ್ಲಾಕ್ಲಾಡೆ ಮಾತ ಪೋಯಿ ಊರು ಬೊಕ್ಕ ಪರವೂರು ಬೇತೆ ಊರಿಲ್ಲ ಪೋತನಕ ಸಕಾಯ ಕೆಂಡೆ ಬಲೆ ಎಂಕಲೊಂಜಿ ನ್ಯಾಯ ಉಂಡು ಅಣ್ಣ ಮೆಗ್ಯನ ಅನ್ನಜ ಪರಿಹಾರ ಮಲ್ತು ಕೊರ್ಲಿ ಎಂದು ಕೆಂಡೆ ಏರೇರೇ ನಾಕ್ಲು ಮೆಕಲನ ವ್ಯನ ವ್ಯಾಜನ ಕೇಂಡೇರ ಅಕಲು ಒಂಜೆ ಬನ್ಪಿನಿ ವಾಲಿನ ಸುದ್ದಿ ಒಂಜಿ ಬುಡು ಬೇತದಾಲ ಇತ್ತನ ಪಾತೆರ್ಗ ನಮ್ಮ ಬಲ ಕುಲ್ಲು ಒಂದು ಲೆಪ್ಪುವೇರು ಅತ್ತಂದೆ ವಾಲಿನ ಸುದ್ದಿ ಬಂದಾಗ ಮಾತೆರ್ಲ ಜಾರುವೇರು ಆಯನೊಂಜಿ ವಿಷಯ ಬುಡ್ಚಪ್ಪ ಬೇತೆ ಏರನ್ಲಾವು ಅಂಚ ತಿರುಗಿ ನಂಬಿಯನ ಮನಸ್ಸಿಗೆ ಎನ್ನುಂಡು ಅಪಗಂಡ ಊರು ಡಿಡಿ ಈತೀತ ಮಲ್ಲಾಕ್ಲು ನ್ಯಾಯ ಪನ್ಪುನಾಕ್ಲು ತೆರಿದನಾಕ್ಲು ಮಾತೆರ್ಲ ಉಲ್ಲೇರು ಅಂಡ ಎಂಕಲ್ ಒಂಜಿ ಅಣ್ಣ ಮೆಗ್ಯನ ಈ ಮಧ್ಯೆ ಮತ್ತಿರ ಪರಿಹಾರ ಸಮಸ್ಯೆಗೆ ಪರಿಹಾರ ಕೊರ್ಪುನಾಕ್ಲು ಏರ್ಲ ಇಜ್ಜೇರತ್ತ ಈ ಊರುಡು ಈತಿತ್ತಲ್ಲ ಪ್ರಯೋಜನ ಇಜ್ಜತ್ತ ಅಂತ ಎನ್ನೋದು ವ್ಯತೆ ಬಡಪೆ. ಸತ್ಯೊಡಿತ್ತಿನ ಬಡವೆ ಬದುಕುನನೆ ಬಾರಿ ಬಂಗಾಂಡಂದ ಕೊರ ಕೊರಗ ದಣ್ಣ ಕಣ್ಣದ ದಿಟ್ಟಿಗೆದುರು ಬೂರಂದೆ ತರೆ ತಪ್ಪಾದ ದಿನ ದಿನ ಕೊಂಜೊಂಜಿ ಕೋಡಿಡೊರಿ ಕೋಡಿಡು ಒರಿಯ ನೊರಿಯನಿಲ್ಲಾಳು ದಿನ ದೆಪ್ಪೇದೆ. ಅಂಚಾಂದ ಬೇಂದ ನ್ಯಾಯನ ಮಾತಿರಲ್ಲ ಕೇನ್ವೇರತ್ತಂದೆ ಒರಿಲೆ ಪರಿಹಾರ ಕೊರ್ಪು ಜೀರ್ದಾನಾಗ ಸುಗ್ರೀವ ಗೊಟ್ಟು ತರಬೆ ಚಾಪ್ ಅಣ್ಣನಾಡೆ ಪೋಯರೆ ಗೊತ್ತುಜಿ ಅಣ್ಣನ ಜನಕ್ನಾಡೆ ಪಾತೆರ್ರೆ ಗೊತ್ತುಜಿ ಅಣ್ಣದಾನ ಬೇತೆ ಎನ್ನಿ ಎಂದು ಪೋದು ದಿನ ಕೊಂಜೊಂಜಿ ಇಲ್ಲಾಲು ಕುಲ್ಲೊಂದು ದಿನದಿತ್ತೊಂದು ಉಪ್ಪುನ ಪೊರ್ತುಗು ಬೇನ ಮನಸ್ಸು ಕೊಂಚ ನಿಗಂಟಂಡು ದಾನೆಲ್ಲ ಮಲ್ತದ ಅನ್ನಡೊಂಜಿ ಮಲ್ಲಾಕಂಡ ಪಾತೆರ್ ಪಾವಡೊಂದು ಎನ್ನುದು ಬಿದಾಡುವೆ. ತಾನು ಪುಟ್ಟಿನ ಮಲ್ಲ ಗುತ್ತುದಿಲ್ಲ ಅಳುಪು ಗುತ್ತುದಿಲ್ಲ ಅಳುಪು ನಂಚಿ ಯೋಗ್ಯತೆನೆ ಎಂಕಿಚ್ಚಿಡಲವು ಪೋವಡಾಣೆಂಚ ಬದುಕು ನಿನ್ಪಿನ ದಾಲಯತೆ ಇಜ್ಜಿಯನ್ನ ಮೋಕೆದ ಬುಡದಿ ನೊಟ್ಟುಗಾಡಲ ಕಡಪುಡು ಕೊರ್ದು ಬೊಕ್ಕಾಯೆ ದಾದಲ ಸೈಯಡ್ ಇಲ್ಲಾಯನ ತಿಗಲೆಗು ಬೋಡದೀವು ನಡು ಒಟ್ಟಾರೆ ಸೋತು ಪೋಂಡಿತ್ತೇಂದು ಮನಸ್ಸಿಡೆದೆತ್ತೊಂದು ಸುಗ್ರೀವೆ ತನ್ನ ತಂಗಡಿ ನಿಲ್ಲಡಿಗೆ ಪೋದು. ಮಸ್ತ್ ಮಸ್ತ್ ಕೋಡಿಗೆ ತಿರುಗಿ ಓಲ್ಲ ಆಯ್ಜಿ ದಿನಕ್ಕೊಂಜಿ ಇಲ್ಲಡ ಕುಲ್ಲಿ ಆಂಡ ನ್ಯಾಯ ಪರಿಹಾರ ಆಪುಜಿ ಆ ಇತ್ತೆ ಒಂಜೇ ಕೇನ್ನು ತನಕ ಆತ ಮಲ್ಲ ಗುತ್ತುದಲ್ಲಾಡ ಬದುಕೆರ ಅವಕಾಶ ಅಣ್ಣೆ ಕೊರ್ಪುಜಿನ ಬೋಡ್ಚಿ ಮಲ್ಲೇಜ್ ಏನ ಬುಡದಿನ ಅಣ್ಣ ಕೊರಡು ಅವೇನ ಅಣ್ಣಜು ಕೊರಿಪಾದ ಕೊರ್ಲೆ ಕೆನ್ಪಾದ ಕೊರ್ಲೆ ಎಂದು ಕೇಂಡ್ಲ ಆಯ್ಜಿ ಕಡೇಕ್ ತನ್ನ ಮೆಗಿದ್ದೀನಿ ಇಲ್ಲಡೆ ಹನುಮಂತನ ಇಲ್ಲಡೆ ಬರ್ಪೆ. ಬಾರಿ ಕಲ್ಪಾದಿಲ ಬಾರಿ ತೆರಣದ ಮಲ್ಲ ಜವಣೆಲಾದಿತ್ತೆ ಹನುಮಂತಡಿ ಸುದ್ದಿ ಮಾತಿನ ಏ ಸುದ್ದಿ ಮಾತಿನ ಪಂಡುದಾಯನಲ ಬೊಕ್ಕಂಚನೆ ಜಾತಿಡುಲ ನೀತಿಡುಲ ಮಾನ ಮರ್ಯಾದಿಡುಲ ಮಲ್ಲ ಹಿರಿಯೊತ್ತುಡಿತ್ತೆ ಜಾಂಬವೆರೆನುಲ ಒಟ್ಟು ಕೂಡ ಒಂದು ವಾಲಿ ನಡೆನೇ ಪೋಯೆ. ಅಂದಪ್ಪ ಹನುಮಂತನ ಮಾತ ವಿಚಾರನ ಪನ್ಪೆ ತೆರೆದಿತ್ತನಾಯ ಹನುಮಂತೆ ಅಪ್ಪಣದ ಕೊಂಚ ನ್ಯಾಯ ಇತ್ಯರ್ಥ ಮಲ್ಪುಗ ಒಂಜಿನ ಕೊಂಚ ಪರಿಹಾರ ದಿತ್ತನುಗ ಇದನ್ನ ಇಂಚನೆ ಉಂಟು ಒಂಜಿ ಅಂತ್ಯ ಆವಡು ಪಂಡದು ಆಲೋಚನೆ ಮಲ್ತದು ಬುದ್ಧಿಡ್ಲ ಜ್ಞಾನೊಡ್ಲ ಪ್ರಾಯೋಗಲ ಮಿತ್ತಿತ್ತನಾಯರಂಚಿನ ಜಾಂಬವೆರಲ್ನ ಕೂಟು ಪಾಡೊಂದು ಮೊಕಲೊಂಜಾತು ಜನ ವಾಲಿನಾಡಿಗೆ ಬರ್ಪೇರು. ಸುತ್ತುಮದಿಲಿದ ಗುತ್ತುದಾನೆ ಬಾಕಿಲಿದ ತಡ್ಯೋನು ಕಡತದಲ್ಪಣೆ ಮೊಗಲ್ಟೆದ ಪಲಾಯಿಡೊರಗಿದು ಕುಳ್ದಿನೇನು ಈ ವಾಲಿ ಚಾವಡಿಡಿತ್ತಿ ಬಣ್ಣಾಟಿಗೆದ ಕಲಂಬಿದ ಮಿತ್ತು ಜತಿದಿತ್ತಿ ಜತಿದಿತ್ತಿನಾಯೇನೆ ಪಕ್ಕನೆ ತೂದು ತಿಡ್ಕಲಕ್ಕದು ಮುಕುಳೆಡ ಬತ್ತದರೋ ಓಹೋ ಅಜ್ಜೇರು ಪಾರಿಯ ಪರ್ಪುಡು ಬತ್ತದರು ಎಂಚ ಉಳ್ಳರೀರು ಎಂಚ ಮಾತಿಲ್ಲಾಳು ಸಜ್ಜನ್ ಸವಾರ್ಕೆನಾಯ. ಮಕ್ಕಳು ಈ ಜನ ಬಂದಾಗ ಕಲಂಬಿಡಿ ಜೊತೆ ಒಂದಿತ್ತೆ ವಾಲಿ ದೂರಡದೆ ತುಯ್ಯೆ ದುಡುಕಲಕ್ಕದು ಕೊಲ್ಲಿಯೆ ಬತ್ತನಾಗ್ಲೆ ಮಾತ ತೂದು ಲೇ ಉಲಾಯ್ ಬಂದಾಗ ಅಜ್ಜರೇ ಜಾಂಬವರ್ನ ಪಾತ್ಯಾರಪ್ಪ ಭಾರಿ ಅಪರೂಪದಾರು ಎಂಚ ಉಲ್ಲಾರು ಸೌಕಾಸತ್ತೆ ಎಂದಕ್ಕೆ ಎಂದು ಮರ್ಮಯನಂಚಿ ತಿರುಗು ಹನುಮಂತನಂಚಿ ತಿರುಗನಾಗ ಅರುವತ್ತೆ ದಾನೆ ಮನಿ ಪೂಜೆ ದಾನೆ ಅರುವತ್ತ ಮನಿ ಪೂಜಾ ಅರುವತ್ತೆ ದಾನೆ ಮನಿ ಪೂಜೆ ದಾನೆ ಅರುವತ್ತ ಇಲ್ಲಾಳು ಮಾತೆಲ್ಲ ಸೌಕೆಡುಳ್ಳೇರತ್ತ ಅಪ್ಪೆ ದಾನ್ವಾಳು ಉಸಾರುಳ್ಳಲತ್ತ ಇಂಚೊಗೀಲ ಅಪರೂಪ ಅದು ಬೋಯ. ಇಂಚೊಗೀಲ ಅಪೂರ್ಪ ಈತೂ ಎರನೆ ಇಜ್ಜ ದಾನೆಂಬೆ ಮಾಮಣ್ಣೆ ಪನ್ಪಿನ ನೆಂಪು ನಿತ್ತೆನೆ ಮದರ್ತು ಬುಡಿಯ ನಂಬೆ ದಾನೆ ಎಂಕೊರಿ ಅರುವತ್ತೆ ನಿಕ್ಕು ಯಾನೊರಿ ತಮ್ಮಲೆಂದುಂಡ ದೇವರೇ ಜತೆ ಮಲ್ತುದಿನಿ ನಿಕ್ಕು ಯಾನೊರಿ ತಮ್ಮಲೆಂದುಂಡ ದೇವರೇ ಜತೆ ಮಲ್ತುದಿನಿಗೆ ನಿಕ್ಕು ಮದಿಮೆನೆ ಬೊಡ್ಚಾಂದಿನೆಕ್ಲ ನಿನ್ನ ಮೋಕೆದ ಮಾಮಿ ಪೊಣ್ಣು ಪೆದ್ದಂದಿನೆಕ್ಲ ಜತೆ ಸಮಾತುಂಡು ದಾನನ್ ಪೆರು ಅಜ್ಜೆರಂದ. ಮರ್ಮಯೆ ಹನುಮಂತೆ ಸಲಿಗೆ ಉಂಡು ಎಲ್ಲಿ ಪ್ರಾಯದಾಯ ಜವನೆ ದಾನೆಯ ಮರ್ಮಾಯ ಭಾರಿ ಅಪರೂಪಾದ ಪೋಯತ್ತ ನಿಕ್ಕಿಂಚಿ ಬರಿಯರ ಪುಸೋತಿ ಕುಜಿ ಹಾ ಇಲ್ಲ ಮಲ್ಲೆ ಅದು ಪೋಯ ಇವರಿ ಮದ್ಮೆ ಬೊಡ್ಚಿಂದು ಕುಲ್ದಿನಾಯೆ ಎಂಚ ಸೌಖ್ಯತ್ತ ಮೆಗಿದಿ ಎಂಚ ಉಳ್ಳಾಳು ನಿನ್ನಪ್ಪೆ ಸೌಖ್ಯತ್ತ ಮಲ್ಲೆತ್ತು ದಾದ ಮಲ್ಪುರ ಪಣ್ಣು ನಿಕ್ಕೊಂಜಿ ಮದುವೆ ಬೊಡ್ಚಿಂದು ಈ ಕುಲ್ಯ ನಂಕೊಂಜಿ ಜೊತೆ ಮಲ್ತುಕೊರ್ನೆ ದೇವರು ಯಾರೊಂಜಿ ಮಾಮಣ್ಣೆ ಈ ಎಂಕೊಂಜಿ ಅರುವತ್ತೆ ನಮ್ಮಂಜಿ ತಮ್ಮಲ್ಲಿ ಅರುವತ್ತನಾಗ್ಲು ಹಾಂ ದಾನ ತೆಲ್ತೊಂದು ಬನ್ಪೆ ವಾಲಿ ದಾನ ಮಲ್ಪುನು ನಿಕ್ಕೊಂಜಿ ಪೊಣ್ಣು ಕೊರಿಯರೆ ನಿನ್ನ ಮಾಮಿ ಪಂಡ ವಾಲಿನೇ ಬುಡದಿ ಒಂಜಿ ಪೊಣ್ಣುಲ ಪೆದ್ದಿ ಜಾಲು ಆಣೆ ಪೆದ್ದಿನಿ ಇದನ್ನ ನೀಕ ಬಲ ಮಲ್ತ ಬಲಂತಿಗೆ ಮಲ್ತಾನ ಮದ್ವೆ ಮಲ್ತೋಲಿ ಅವ ಆಯ್ಜಿ ಬಿಡು ನಿಕ್ಕ ಕೊರ್ಪುನ ಪೊಣ್ಣು ಎರಡಲ್ಲ ಇಜ್ಜಿ ಹಾಂ ದಾನ ಅಜ್ಜರೆ ಮತ್ತೆ ಎಂಚಲ್ಲ ದಾನಂಚ ಬತ್ತಾರಂದು ಕೇನುವೆ. ಓ ಬಾಲೆ ಒಳ್ಳ ಮಗ ಅಂಗದಡ ಆನೋಡೆ ಪೋತೆ ಉಳಾಯಿತು ನಗ ತಾರೆ ಚಾವಡಿಗು ಬತ್ತು ಆಳಿನು ತೂದು ಬಿಣ್ಣೆರೆಗೊಲ್ತೆ ಬಾಜೇಲಿಗು ಕಣಲಾದು ಪಂಡದು ಬತ್ತಿ ಬಿನ್ನೇರಿಗೆ ಬಾಜೇಲು ಕಣ ಹೊಡ್ಚ ಚಾವಡಿಗೆ ಪೋಯಿ ಬಲೆ ಮುಳ್ಪ ಬುಡ್ಚಿ ಮಿತ್ತೆಡ್ಡೇಂದಿಲೆ ತೊಂದು ಪೋದು ಚಾವಡಿಗು ಪಜೆ ಬುಡ್ಪಾಯೇ ಹನುಮಂತೆ ಜಾಂಬವೆರಡಪ್ಪ ಸುಗ್ರೀವೆಲ ನರ್ಗ ನರ್ಗದ ಪಿರ ಉಡೆ ಪೋಯೇ ಮಾತೆರ್ಲ ಕುಳ್ಳದಾನಗ ತಾರೆ ಚಾವಡಿಗು ಬತ್ತದು ಕೈಡಿದ್ದಿ ಚೊಂಬುಡ್ದು ಮುಂಚಿ ನುರ್ತಿದಿನಳೇನು ಅಂಗದನ ಕೈಟಿತ್ತಿನಂಜೇನು ಒಂಜೊಂಜೆ ಬಾಜನನು ದೆತ್ತೊಂದು ಅಂದಪ್ಪ ಬತ್ತರ ಬಿನ್ನೇರೆ ಬಾಜೇಲ ಹೊಡ್ಚ ತಮೆತು ತಮೆತದು ಕೊರಿಯೆ ನಂಗದೆ ಕೊಣೋದು ಕೊಣೋದು ಕೊರೊಲ್ದು ಸುಗ್ರೀವ ಕೈ ತಡೆ ಬಲ್ಲಗ. ಅಜ್ಜರೇ ಮೂರು ಕುಲ್ಲು ಬಡ್ಚಿ ಅವಳು ಕುಲ್ದು ಪಾತಾರೆ ಬಲ್ಲೆ ಚಾವಡಿ ಪೋಯಿನ್ಲೆ ತೊಂದು ಪೋಯೆ ವಾಲಿ ಮಾತೇರಲ್ಲ ಪೋದು ಪಜ್ಜೆ ಬುಡ್ಪಾದು ಮಾತೇರನ ಕುಲ್ಲಬಾಯ್ ಕುಲ್ಲಬನ ಗಂಬಿಯ ಒಲ್ಲೆ ಬಾಲೆ ಹಂಗದ ನಮ್ಮ ಇಲ್ಲಡ ಬಿನ್ನೇರು ಬೈದಾರೆ ಓಡೆ ಬಾಯ ಲೆಪ್ಪನ ಮೆಲ್ಲ ತಾರೆ ಬತ್ತ ನಿಲ್ಕೋಲ್ ಏರು ಬೈದಾರೆ ಅಂಚೆ ನಾನು ಪನ್ಪೆ ಬನಿ ಬಾಜಾಲೆ ಬತ್ತಂಬಲ್ಲ ಅಂಗದನಿಗೆ ಮಾತಾರಲ್ಲ ಬೋಡು ಅಂಚ ಅಂದು ಕುಲಾಬೈನ ತಾರೆ ಬಾಜಲ್ ಬತ್ತೊಂದು ಬರ್ಪಾಲು ಆ ಪೊರ್ತುಗು ಮೊಗಲು ಮಾತ ಬತ್ತ ಪಜೆಟ ಕುಲ್ದೇರು ಸುಗ್ರೀವಾಗ ಮನಸ್ಸಿಗೆ ಅಡೆಗೆ ಪೋಡಿಗೆ ಅಣ್ಣೆ ದಾನ ನೆನಪೇನ ದಾನ ಮೆಲ್ಲ ಆಯಲ ಇಡೇಟ್ ಅಕಲ ಅಡ್ಡಡ್ಡ ಬತ್ತ ನುರ್ಕುದು ಮೆಲ್ಲ ಕುಲ್ಲಿ ಅಣ್ಣಗ ಪೋಡಿದು ದಾನ ಅಲ್ತರೋನ ಅಣ್ಣೆ ದಾದ ಪಾತೇರೋನ ನಡಪ ಮೊಲ್ತಂದು ಪನ್ಪೇನ ಪೋಡಿ ತೊಂದಿಲ್ಲ ಮನಸ್ಸು ರಾಣ್ಲ ಅಕಲ ಅಡ್ಡಡ್ಡ ಬತ್ತ ಕುಲ್ಲಿಯೇ ತಾರೆ ಅಂಗದನ್ ಲೆಪ್ಪಲು ಮುಂಚಿ ನೂರ್ತಿನ ಅಳೆ ಎಡ್ಡೆ ಕೊಡಕ್ಕೆನ ರುಚಿ ಪುಳಿತ ಅಳೆನು ಬಗ್ಗಾದ ಬಗ್ಗಾದ ಕೊರಿಯಲು ಅಂಗದೆ ಮಾತೆರೆಲ್ಲ ಕೊರೊಂದು ಬತ್ತೆ ಸುಗ್ರೀವನಾಡೆ ಬನ್ನಾಗ ಸುಗ್ರೀವೇ ದಾನೆಂಬೆ ಗೊಬ್ಬೆರ ಮಿನಿ ಒಂಚಿಲ ಪೋಯರಿಜ್ಜಾಂದು ಕೇಣುನೆ ಗೊಬ್ಬೆರೆ ಬಾಬು ಜನಂಬೆ ನಿಗುಳು ಮಾತಾ ಬತ್ತಾರಂದು ಇಜ್ಜಿಡಿ ತೊರ್ತೆ ಪೋಪಿನ ಒಂತೆ ತೆರಿದು ಪೋವೊಡು ಒಂತೆ ತರಿದು ಪೋವೊಡು ಪಂಡುದು ಅವುಳಿತ್ತಿ ಬಾಜನೊಳೆನು ಪಂತ ಪತೊಂದುಳಾಯಿ ಪೋನಗ ವಾಲಿ ಕಣತೆದುರುದಿಯೆ ಬಚ್ಚಿರೆ ಪೂಳು ದರಿಯಣೋನು ಅಜ್ಜೇರೆ ಗೆಂಚ ಪೂಳಗ್ಯೊಲಿಯ ಗುದ್ದೊಡ ವಾಜಿಡ್ಡೆ ಬೋಡಾವ ಮಿನಿ ಪಲ್ಲೆ ಬೋಡಾಂಡ ಕಣಕ ಜಾಕಿನ ಮಲ್ಪಡೆ ನಗ ಜಾಂಬವೆರು ಪೂಳು ಬುಡು ಸಾಂತಾಣಿ ಸೈತುಂಡು ಕಾಯಾದಿ ಪುಣ್ಕಟೆ ಪುಳುಕೋಟೆ ಕಣ್ಣು ಮುಚ್ಚಿದು ಬುಳ ಒಡ್ಡ ಪೊಡಿ ಪೊಡಿ ಮಲ್ತು ದಿತ್ತೆಲ ಬುಡ್ಪೆಂಬೆ ಸೆರ್ತುಂಡ ಇತ್ತೆದ ಕುಲೆಂಚಿ ಜವಣೆರುಂಬೆ ಜವಣೆರುಗೆ ಜವಣೆರುಗೆ ಏ ರಂಚಿ ಮಲ್ಲ ಜವಣೆರು ಇತ್ತೆ ನಮ ಮೈಟ್ ಬೀಲದೆ ಎತ್ತುದ ಸಮೊಟಂಬಿ ಪಾಡೆರೆ ತೀರು ಜವನೊರ ತೋಜಾಲ ತುಕ ಎಂಕ ತುಕ ಎಂಕ್ ಕಣ್ಣುಡೊರ ತೂಪೆ ತೋಜಾಲಂದು ಪಂಡಿನ ಅರಿಯಣನು ಮುಟ್ಟ ಒಯ್ತೊಂದು ಹನುಮಂತೆ ತೂಪಿನಿದಾನೆ ಬಲ ಮುಟ್ಟ ಕುಳ್ಳು ಕೈಪಾಡಂದು ಪಣ್ಣಗ. ಅಂದಪ್ಪ ಲೆಪಡಾಯರು ಮಾತ ಕುಲ್ಲಾದಾಂಡು ಅಳೆ ಬರ್ದಾಯಿ ಬೊಕ್ಕ ವಾಲಿ ಬಚ್ಚಿರ ತಟ್ಟೆನು ಅಜ್ಜರ ನಾಡೆ ಕಡಪುಡು ಅಜ್ಜರೇ ಬಚ್ಚಿರ ಬಾಡ್ಲೆ ಎಂಚ ಪೂಲು ಗುದ್ದುದು ಕೊರಡ ಜಿಡ್ಡೆ ಬೋಡಾವ ಅದಕ್ಕೇನು ಏ ಬುಡಿಯ ವಾ ಲೆಕ್ಕ ಬಜ್ಜಿರೆ ಬಜ್ಜಿರೆ ಬಿಡು ಸಾಂತಾಣಿ ಕೊರ್ಪನ ಸಾಂತಾಣಿ ಬಡು ಪುದುತನ ಪುಳುಕೊಟ್ಟೆ ಕೊರ್ಪನ ಅವುಲ ಬುಡು ಅವೇನು ಮಾತ ಇತ್ತೆ ಕಟ ಕಟ ಅಂದು ಕೂಲಿಡು ಒಂಜೇ ಗಲಿಗೆಡು ಪೊಡಿ ಮಲ್ಪನ ತ್ರಾಣ ಇತ್ತೆಲ ಉಂಡ್ಯಾ ಎನ್ನ ಕೂಲಿ ಆತ ಗಟ್ಟಿ ಉಂಟು ತುಕ ಏರು ಜವನೇರು ಇತ್ತ ಜವನೇರು ತೀರ ಅಡುಗೆ ತುಕ ಅಂಚಿನ ಜವನ್ಯರು ಏರುಂಬೆ ಏರು ಜವನ್ಯರು ಅಕಡ ತ್ರಾಣ ಇಜ್ಜಿ ಬಾಯಿಡು ಮಾತ್ರ ಯಾವನ್ ಯಾನ ಅಂಚ ಮಲ್ತೆ ಇಂಚ ಮಲ್ತೆ ದಾಲಜಿ ಇತ್ತೆಲ್ಲ ಸೇರ್ತುಂಡ ನಿನ್ನ ಎನ್ನಡ ಪಂತ ಪಾಡುವನ ಅಂಚಿನ ಜವನ್ಯರು ಉಲ್ಲೇರ ನಿನ್ನಡ ಸೇರ್ತುಂಡ ಅಂದಕ್ಕೇನು ಜಾಂಬವೇರು ಒಂಜಿ ಇಡೀ ಬಜ್ಜೆಯಿನ ಬಾಯಿಗೆ ಬಾಡ್ದು ಕೂಟು ಕೂಟೊಂದು ಅಗ್ಗೆರಸರು ಮಲ್ತೇರು ಐಡ್ದೊಕ್ಕ ಹರಿಯಾಣದ ತಟ್ಟೆನು ಹನುಮಂತನ ಅಡೆಗೆ ನೋಕುವೆ ಹನುಮಂತೆ ಬನ್ಪೆ ಎಂಕಾಯ್ತು ಅಭ್ಯಾಸ ಅಜ್ಜಿ ಎಂಕು ಬಡ್ಚಿ ಬನ್ಪೆ ಅಜ್ಜೇರು ಒಂಜಿ ಕವಳೆ ಬಚ್ಚರನ್ನ ಇಡೀ ಬಾಯಿಗೆ ತಲ್ಲದು ತಾಂಬೂಲ ತಿಂದ್ರ ಶುರು ಮಾಲ್ತೇರು. ಅಲ್ಚಿಲ್ಚಿ ತೂದು ಜಾಬವಿರು ವಾಲಿಡ ಪಂಡೆ ರೊಂಜಿ ಸಾಂಗತಿನ ನೀನೆಡ ಪಾತೆರಿಯರಾದಿತ್ಯ ಬತ್ತ ದಾದಾಂದಡ ನಿಕಳೆ ಗೊಂಜಪ್ಪೆ ಬಾಳೆಳಿಂಚಿಗ ಎಲ್ಚನ ಸಮದಾತೆ ಪೋದಿತ್ತೆ ಸುಗ್ರೀವೆ ಸೊಲ್ತ ನಿಲೆದಾಂತೆ ಪಾಡರಿಲೆಕಾತೆ ಏರೇರ ಇಲ್ಲು ಬಾಕಿಲಿಡಂದಪ್ಪ ಪೋಪುನೇನು ತೂಯರೆಂಕ್ಲೆ ಗಾವಂದೆ ತೋಜಿಜಿ ಬೊಕ್ಕೈ ಮಲ್ಲ ಗುತ್ತುಗೊಂಜಿಯ ಪಕೀರ್ತಿ ಲೋಕೊಡೆಡ್ಡೆ ಪುದರ್ ಕೇಂಡಿನೆತ್ತಡ ನಿನ್ನ ಗುತ್ತು ಗುತ್ತುದೆ ಜಮಾನಿಕೆಗೆ ಬಾರಿ ಸುಮಾರು. ಈತ ಮಾತ ಒಂದು ಪುನಃ ಬರ್ತಗು ಸುಗ್ರೀವನ ಮನಸ್ಸು ಎಲ್ಲಿಯ ಆಸೆ ಉಂಟು ತನ್ನ ಬುಡದಿ ರುಮೆ ಮೂಲೆ ಉಲ್ಲೋಲು ಓಲಾಂಡ ಒಂಜಿ ಕಂಡಿದ ಸೆರೆಟ ಬಾಕಿಲ್ದ ಸೆರೆಟ ಮಿನಿ ಬತ್ತದು ಏನನ್ನ ತೂಪಲ ಅಂದು ಇಂಬಿಯ ಅರಂಟನು ತನ್ನ ಬುಡದಿ ಓಲಾಂಡ್ಲ ತೋಜುವಲ ಅಂದು ಆಂಡ ಮಕ್ಕಳು ಮಲ್ಲಾಕಲು ಪಾತೇರ್ನು ಈ ವ್ಯಾಜ್ಯದ ವಿಷಯ. ಜಾಂಬೆವೇರು ಬಾಡಿ ನಿಲಿಕೆ ಬಚ್ಚಿರದ ನೀರು ಹೊರ ಒಬ್ಬಿಯರು ಒಬ್ಬಿದ್ದು ಸುರು ಮಾಲ್ತಾರೆ. ಎಂಕ್ಲ ಇತ್ತ ಇನಿ ಬತ್ತಿನ ದಾನ್ಯ ಪಂಡ ಬೇತದಾಲತ್ತು ನಿಕ್ಲ ಅಣ್ಣ ಮೆಗ್ಗನ ಒಂಜಿ ಎಲ್ಲಿಯ ವಿಷಯ ಆಂಡ ಗುತ್ತುದ ವಿಷಯ. ನಮ್ಮ ಮಾಮಲ್ಲ ಕಿಸ್ಕಿಂದೆ ಗುತ್ತುಡು ಇನಿ ಇಂಚಾಪುಂಡು ಒಂದು ನಾಲ್ ಜನ ಬಾಯಿಡ್ ಪಾತೆರೊಂದು ಬಿರಲ್ ತೊಯ್ಪಾದ ಚೀತು ಒಂದು ಉಬ್ಬಿಪಿಲ ಕಾಯರ ಬಲ್ಲಿ ಮಾರಾಯ. ಈ ಒಂಜಿ ತೆರಿದಿನಾಯೆ ಈ ಗುತ್ತು ನಡಪವನಾಯೆ ನಿನ್ನ ಮೆಗ್ಗೆ ನಡಪಾಯ ರಾವನ್ ಇಂಚ ಮಲ್ತ ಅಂದ ಪಂಡ ಇತ್ತಿನಟ ಈ ಆಲ್ದು ಬಾಲ್ದು ಬತ್ತಿನ ಕೀರ್ತಿಗಿಲ ಅಪಕೀರ್ತಿ ವಂಶೋಗೆ ಅಪಕೀರ್ತಿ ಅಂಚ ಮಾತ ಆಯರೆ ಬಲ್ಲಿ ನನ್ನ ಸಮದಾರಿಕೆ ಮಲ್ತೊಂದು ನಿನ್ನ ಮೆಗ್ಗೆ ಮಲ್ತನ ತಪ್ಪುನು ಸರಿಯಿಂದ ಈ ಒತ್ತೊಂದು ಸರಿ ಮಲ್ತೊಂದು ಬೊಂಡಾಂಡು ಆತ ಮಲ್ತನ ಅಡಗೆ ಗಲಾಟೆನೆ ಇಜ್ಜತ ಜನ ತಿಳಿಪಿಲ ಕಾಯರ ಬಲ್ಲಿ ಎಂದು ಅನ್ಪೆ. ಕುಟುಂಬದ ಮಾನಗಲ್ಲೋದು ಜಾದಿಗಿತ್ತಿನ ನಮ್ಮ ಮರ್ಯಾದಿಗಿಂದೊಂಜಿ ಒಟ್ಟ ಅಂಚಾದು ದುಂಬುದೆ ನೆಚ್ಚಿ ಕಡಮೆಲೆನು ಪೂರ ಮದತದು ಮಿತ್ತುಗಿರುವೆರ್ಲ ರಾಜಿಡುಪ್ಪೊಡು ದುಂಬುದಂಚನೆ ಪೊರ್ಲುಡೊಂಜೇರ ತೊಟ್ಟುಂದು ಎಂಕುಳು ಪನ್ಪಿನಿತ್ತೆಂದು ಜಾಂಬವೆರು ಪಣ್ಪಿಚ್ಚಿ ಪಾತೆರೊನು ಕೇಣಗಲ ತರೆ ಕಂತ ಪಾಡ್ದು ಸುಗ್ರೀವೆ ಕುಳ್ದಿತ್ತಿನೆನು ತೂನಗಲ ಪಂಚಾತಿಗೆಗು ಮುಕುಳು ತನ್ನರುವತ್ತೆ ಬತ್ತೆನ್ಪಿನೆನು ಒರಡ್ದೊರ ಕೋಪ ನೆತ್ತಿಗೆ ರೊಂದುವಾಲಿಗ ತನ್ನ ಮೈ ಇಡಿ ಒಟ್ಟು ಗುರಿ ಲಕ್ಕೆರನೆ ಸುರುವಾಂಡ. ನಿಖಲಿರುವೆರ್ಲ ವಿಷಯ ಎಂಚಿನ ಅಂದು ಸರಿ ಪಿಂದೋನಂದೆ ಮನಸ್ಸು ಕೈಪೆ ಮಲ್ತೊಂದಾರ್. ಈರು ಪನ್ಪಿನ ಮಾತು ಅಂದಂದೆ ಅಜ್ಜರೆ ಆಂಡ ಈ ತೀರು ಬುದ್ಧಿನ ಆಂಡ ಈ ತೀರ್ ಬುದ್ಧಿನ ಪಂಡುದೀರೇ ನಾಲಾಯಿ ಸೆಟ್ಟ ಓಂಡರಿತ್ತೆ ನಿಕುಳು ಮಾತಾಯ ನೊಯ್ಸಲಡು ಪಾತೆರುನ ಬೋಡಿತ್ತಿನ ಕುಳುಪ್ಪುನಗ ಕುಳ್ಳೆರ ಒಂಜಿ ಇಲ್ಲಾಯ ಗಿಜ್ಜಿಂದದಾದ ಗುತ್ತುದ ಮಾನ ಮರ್ಯಾದಿ ನೊರಿಪಾಯೆರೆನಿ ಮುಟ್ಟ ಜೀವ ಕೊರ್ತಿನ ಕುಲೇರ್ಲಾ ಇಜ್ಜಿ ನಿಕುಳು ಎಂಕ್ ಪನ್ಪಿನನೆ ಬೊಡ್ಚಿ ನಿಕುಳಿಂಬ್ಯಡನೆ ಪೆಟ್ಟು ತಾಂಟುಡ ತಾಂಟೊಲಿ ದೆಂಗುದುಂತೊಂದು ದೂರೊಡ್ದು ತಡ್ಪೆ ಬೊಟ್ಟುದು ಪಿಲಿಗಿಡ ಒಡ್ಚಿಗೆ. ಅಂದಪ್ಪ ಇಂಚ ಮಾತ ಪರಿಸ್ಥಿತಿ ಉಪ್ಪುನಗ ನಮ್ಮ ಕುಟುಂಬದ ಮಾನನ ಬೀದಿಗೆ ಬಾಡ್ರೆ ಬಲ್ಲಿ ಅಂಚಾದ ನಿಕ್ಲು ಇರುವೆರಲ್ಲ ಒಂಜೇ ರತ್ತೊಟ್ಟು ದುಂಬ ಇಂಚ ಇತ್ತರ ಅಂಚನೆ ಉಪ್ಪೋಲಿ ಬನ್ನಾಗ ವಾಲಿಗೆ ಪಿಸರು ಏರ್ನು ಕೋಪ ಒಲ್ತೋರ್ತ ನೆತ್ತಿಗೆ ಏರ್ನು ಉಂಗುಷ್ಟೊಡ್ದು ನೆತ್ತಿ ಮುಟ್ಟ ಆ ಬೆಚ್ಚಡು ಬನ್ಪೆ ನಿಕ್ಲಿತ್ತ ಈತ ಜನ ಮಾತ ಒಟ್ಟಿಗೆ ಬೈದಾರತ್ತ ಆಗ ಜಾಗಿಜ್ಜಿ ಒಂಥರ ಇಲ್ಲಿಜ್ಜಿ ಒಂಜಿ ಅಡಿ ಓಡೊಂದು ಕೇನ್ ಬರತ್ತ ನಿಕ್ಲು ಒರಿ ಒರಿ ಒಂಜಿ ನಿನ್ನೆ ನಿಕ್ಲು ಇಲ್ಲಡ ಕುಲ್ಲಲೆ ಮಲ್ಲ ಮಲ್ಲ ಹಾಕಲಿ ಮಲ್ಲ ತರೆತಾಕ್ಲು ಇಜ್ಜಾರ ನಿಕ್ಲು ನಿಕ್ಲು ಮಾತ ಉಪ್ಪುನಾಗ ಆಯ್ ಇಂಚ ಮಾತ ಅಲೆವಡ ಇಂಚ ಮಾತ ಓಲೋಲು ಪೋದು ಏರ್ ಇಲ್ಲಡ ಅಣ್ಣ ಎಂಕ್ ಇನ್ನು ಉಪ್ಪು ಬಾಡ್ಲಿ ಅಣ್ಣ ಏರ್ನ ಕೈ ಅಡ್ಡೆ ಏರ್ನ ಬಾಯಿ ಅಡ್ಡೆ ಅಂತ ತಿರುಗುನ ಅಗತ್ಯನೇ ಇಜ್ಜಿ ನಿಕ್ಲು ಈತ ಜನ ಗಟ್ಟಿದಾಕ್ಲ ಆಯನ ಬೆರಿಸಕಾಯಗುಲ್ಲರು ಆಯನ ತೂವನ್ಲೆ ನಿನ್ನ ಮಾತ ಈಡೆ ಪತೊಂದು ಬರಚಿ ಬೊಕ ಒಂಜಿ ಗುತ್ತುನು ಎಂಚ ಆಲಿಯೋಡು ಎಂಚ ನಡಪಾಡುದು ಎಂಕ್ ಕಲ್ಪ ಆಯರ್ ಬರ್ಪುನ ಬೊಡ್ಚಿ ನಿಕ್ಲು ಮಾತ ಎಂಕ್ ಗೊತ್ತುಂಡು ಪಂಡದು ಉಂತನಾಡೆಗೆ ನಿಕುಳೆನ್ನಿನಲ್ಚೆನೆ ಬಜಿ ಸುಲಭೊಡುಂದು ಬಲಿ ಪೆರೆ ಬುಡ್ಪುಜೀಗಿ ಬುಡಿಯರೆ ಯಾನ ದಾನೆ ಚಟ್ಟೆ ಪಿಲಿಯತ್ ತೆರಿಯೊಣಿ ಇತ್ತೆ ದಾನೆ ಮಲ್ಪುನಿ ಬಣಿ ಬತ್ತಿನ ಕುಳೆಡೆಡ್ಡೆಡಿ ನಿಕುಳಾದು ಪೋಯರು ಎಲ್ಲಮ್ಮಗಿ ಪುಟ್ಟಿನಲ್ದಾಂಡಲ ಈ ಲೌಡಿ ಮಗನ ಉಣೋನು ಏತು ಮಾತ್ರ ಗುಲಾಜೆ ಪುಡ ಬೆಲ್ದೆ ಕುಳ್ಳಾಯೇ. ನಿಖಲಿತ್ತೆ ಬತ್ತದು ನ್ಯಾಯ ತೀರ್ಮಾನಕ್ಕೆ ಬಿದಾಡ್ದಾರ ಸುಗ್ರೀವನ ಮೇಕ್ ಮಾತೆರ್ಲ ಮಾಲ್ದಾರ್ ಎನ್ನ ಎಂಚಿನ ಆಯನ ಎಂಚಿನ ತೆರಿಯೊಂದಿಜಾರ್ ಆಯ ಬಣ್ಣ ಒಂಜಿ ಮೇಟ್ ಕೇಂಡರ್ ಯಾನ್ ಪನ್ಪುಲನೆ ಕೇಂದ್ರ ನಿಕ್ಲು ತಯಾರಜ್ಜಾರ್ ಆಯಗ ಅನ್ಯಾಯ ಆತಂದು ಆಯಗ ನಿಲೆ ಇಜ್ಜಿ ಆಯಗ ಜಾಗ ಮಾಲ್ತು ಕೊರದು ಕೇನ್ ವರ ತಂದ ನಿಕಲು ಎನ್ನಡ್ದ ಎಂಚಿನ ಆತಂದು ಆಯಡ್ದ ಎಂಚಿನ ನಿಕ್ಲೆ ಸರಿ ಗೊತ್ತುಜಿ ನಿಕ್ಲು ನ್ಯಾಯ ತೀರ್ಮಾನಕ್ಕೆ ಬೈದಾರ್ ನೆನ ಮಾತ ಕ್ಯಾನ್ಯರೆ ಯಾನು ಬಜಿ ಚೊಟ್ಟೆ ಪಿಲಿಯಾತ್ ಯಾನು ಪುರುಷ ಸಿಂಹ ಎಂಕ ಶಕ್ತಿ ಉಂಡು ಎನ್ನ ಒಪ್ಪ ಬುಟ್ಟಿ ಮೆಗ್ಗಿ ಐನೇಟಿ ಇತ್ತಿನಟ ಆಯನ ದೆಪ್ಪಂದೆ ಬಿಡುತ್ತೆ ಇಜ್ಜಿನ ದಾನಕ್ಕೆ ದಾನೆ ಅದು ಪೋತೊಂದು ಪಂಡನಾಗ ಇಂಬೆಯಿತಿಲ್ಲಡೆಗ ಬೇತೆ ಗುದ್ದೊಲಿ ಬೊಡ್ಚಿ ಇಂಬೆಯಿತಿಲ್ಲಡೆಗ ಬೇತೆ ಗುದ್ದೊಲಿ ಬೊಡ್ಚಿ ಅಂಬಿ ಅಪಶಕುನ ಅಂಬೆ ಇತ್ತಿಲ್ಲಡೆ ಬೇತೆ ಗುದ್ದೊಲಿಯೇ ಬೊಡ್ಚಿ ಅಪಶಕುನವು ಈ ತೇಕ್ಕೆ ಬೈದಿನಿಂದ ಆಂಡ ಪೋವೊಳಿ ಬೋಲೆ ನಿಕುಳು ಎಂಕ್ ಪನ್ಪರು ಬುದ್ಧಿ ಆಯಮಲ್ ತಿನೆನು ಕೇಂಡರ ಎನನು ತಪ್ಪುಗಾರೆಂದು ಪಣ್ಪಾಯರೆ ನಿಕುಳು ಪಿದಾರ್ದಿನಿ ಯಾವು ಈ ಸುದ್ದಿನೊಂಜಿ ಪಾತರೆಡೆಂದೆ ಪಂಡೆವಾಲಿಡಮೆಲ್ಲ ಹನುಮಂತೆ ಅಂಚತ್ ಮಾಮಣ್ಣ ನಿಕುಳೇರ ಈತ ಪನ್ನಗ ವಾಲಿ ನಿರ್ಣಯನ ಕೇಳದು ಅಂಚತ್ ಮಣ್ಣ ನಿಕುಳೇರ ಎಂಕುಳೇರೊಂಜತ್ತ ನಮ ನಮನೆ ಕಂಟ್ಯೊಂಡ ಮಂಡೆ ನೂರಾಯೆ ಊರ್ಯಾಯ ಗಿಡೆ ಮಲ್ತಿ ಲೆಕ್ಕ ವಂದ ಮಂಡೆ ನೂರ್ಯಾ ನೂರಾಯರೆಗ್ ಊರ್ಯಾಯ ಗಿಡೆ ಮಲ್ತಿ ಲೆಕ್ಕ ವಂದ ನಮ ನಮನೆ ಕಂಟ್ಯೊಂಡ ಈ ಇಲ್ಲದ ವ್ಯಾಜ್ಯನ ತೂದು ಮೂಜಂದಾಗಿ ಪ್ರವೇಶ ಮಲ್ಪರ ಅವಕಾಶ ಆಪುಂಡು. ಅಜ್ಜೇರು ನಮ್ಮೆಡ್ಡೆಗತ್ತಂದಿನೆನು ಪಣಾಯೆರು ಎಡ್ಡೆಗೆರೆ ತಾಡ ಈರೆಗೆ ತೆರಿಯಂದ ನನ ಮಿತ್ತು ಗೆಂಚಂದು ಈರೆ ಒಂಜಾಲೋಚನೆನು ಮಲ್ತುದಿತ್ತೆ ಪಂಡುಂಡಡೆ ಮುಗೀಂಡತ್ತೆ ಈ ರೀತಿ ತೆರಿದಿನ ಊರಿಡಿ ನಾದು ಲೆಕ್ಕ ಗೆಜಲೆರ ಬುಡಡೆ ಈ ನಾಯೊನೊಂದು ಪಂಡದ ಬಾಯಿ ಮುಚ್ಚೋಡಾಗ. ಹನುಮಂತೆ ಪಾತೆರುವೆ ಜಾಂಬವೇರ್ನಾಂಡು ಜಾಂಬವೇರ್ನ ನ್ಯಾಯ ನಡತಿಜಿ ಹನುಮಂತೆ ಬನ್ಪೆ ಮಾಮಣ್ಣ ನಮ್ಮ ಒಂಜಿ ಈತನ ಟೆಂಟೆ ಪುದರ್ಗಂತಿನಾರ್ ಇನಿ ಈ ನ್ಯಾಯನ ಮೂರು ಮಲ್ತು ಗೆಜಾಲ್ತದು ಊರಿಡಿ ಹೇಸಿಗೆ ಮಲ್ಪುನ ಹಿಡ್ದು ನಮ ನಮನೆ ಕುಲ್ದು ಫಾತಿರ್ದು ಮುಗಿಪುನ ಎಡ್ಡೆತ್ತ ಈರೆ ಜ್ಞಾನ ಪನಡೊಂದಿಜ್ಜಿ ಇರು ತೇರಿನಾರು ಪಂಡದು ಎಂಬಿಯೆ ಬಾಯಿ ಮುಚ್ಚೇನ ಇಜ್ಜ ವಾಲಿ ದಿಡ್ಕಲಕ್ಕೆ ಬಾಯಿ ಮುಚ್ಚಿನ ಒಂಜಿ ಶಬ್ದ ಮಿನಿದೆತ್ತಡ ಪರುಪೂರ ತಲ್ಪೆ ಪರು ಕಡೆದು ಕಣ್ಣು ಮರ ತುಳ್ದು ಬೊಕ್ಕಲ ವಾಲಿಗಿ ಎಣ್ಣ ಕಣ್ಣೆದುರು ಕೋಮಣ ಕಟ್ಟೊಣೆರೆ ಕಲ್ತಿನಾಯಿ ಎಂಕಿತ್ತೆ ಬುದ್ಧಿ ಪಣಿಯರೆ ತಕ್ಕಲಾಯ ನಂಬೆ ಪಿರಾಯೋಡು ಎಂಕೆಲ್ಲೆಗೇತೋ ಕೂಟೊಡು ಬಾರಿ ಕೂಟೊಡು ಬಾರಿ ಶಾಸ್ತ್ರ ಮಿನಿ ಕಲ್ತಿನ ಎಂದೆಂಗ್ಳು ಮಾತೆರ್ಲ ಮಿತ್ತು ದೀನಾಂಡ ತರೆತ್ತ ಮಿತ್ತಿಡೇ ಕೊಳ್ಳುವೆರೆ ಬತ್ತ ನಂಬೆ ಈ ಕಲ್ತಿನ ಶಾಸ್ತ್ರ ನಿನಡೊಪ್ಪಡು ಅವೆನು ಮಿನಿ ಮಿಕ್ಕಿನ ಶಾಸ್ತ್ರ ಎನಡುಂಡು ಗುಜಿಗೆ ಶಾಸ್ತ್ರದ ಪಿಂಬಿನ ಯಾನವೆನು ಮಂಗ ಸಲಿಗೆ ತಿಕ್ಕಿ ನಾಯಿ ನೆಸಲು ನಕ್ಕು ನೆನ್ಪಿ ಗಾದೆ ಆಂಡತ್ತ ನಿಕ್ಕು ಕೊರಿ ಸಲುಗೆ ಹೆಚ್ಚಾಂಡು ಜಾಗೃತೆ ಮಲ್ತಾಂಡೊಂಜಿ ಇತ್ತೇನೆ ನಿನ್ನ ಬೆರಿ ಪೊಡಿ ಮಲ್ತು ಗೊತ್ತುಂಡಾಗ. ಹನುಮಂತೆ ನಮೆ ಈ ಇನಿ ಕೊಡದೆ ಮುರಾಣಿ ಮುರಾಣಿ ಪುಟ್ಟುದು ಎನ್ನೆದುರು ಬತ್ತದ್ದು ಹೆಂಗೆ ಶಾಸ್ತ್ರ ಬಂದು ರವಿದಾಡುವನ ಓವು ಶಾಸ್ತ್ರ ನಿನ್ನ ನಿನ್ನ ಶಾಸ್ತ್ರದ ಮಲ್ಲ ಮಲ್ಲ ಗುದಿಗೆ ಶಾಸ್ತ್ರ ಬರ ಹೆಂಗೆ ಗೊತ್ತುಂಡು ಪೋದು ಪೋದು ಮುರಾಣಿ ಮುರಾಣಿ ಎನ್ನೆದುರು ಕೋಮಣ ಕಟ್ರೆ ಕಲ್ತನಾಯೆ ಎಂಕ ಬುದ್ಧಿ ಬಂದ್ರೆ ಬಿದ್ದಾಳು ನಿಕ್ ಬಾರಿ ಗೊಂತುಂಡ ಎಂಕ ಗೊಂತಿತ್ತು ನಾತ ಶಾಸ್ತ್ರ ನಿಕ್ಕು ಗೊತ್ತುಂಡ ಲಕ್ಕ ನಡಪು ಒಂದು ವಾಲಿ ಜೋರು ಮಲ್ಪೆ ಕೆಳಗೆ ಬನ್ನಿ. ನಿಕ್ಕೆನ್ನ ಪಿತ್ತಂದು ಪಂಡಿನೆನು ಕೇಂಡಿನ ಜಾಂಬವೆರೆ ಮೋನೆ ಕಪ್ಪಾಂಡು ತನ್ನ ಕೋಪನು ತನ್ನ ಮನಸಡೆ ನಿಂಗೊಂದು ಎಂಕ್ಲೆ ಮಿತ್ತಿಂಚ ಈ ದಾಯಲಾಗಿದು ಪೂರ್ವ ಮರಾಯ ನಿಕ್ಕಿತ್ತೆ ಪಂಡಿರೇರು ನಿಕ್ಕಿತ್ತೆ ಪಂಡೆರು ಅತ್ತಂದಿನೇನು ನಿಕ್ಕುದಾನೆ ಪೊಸಬೆರೆ ನಿಕ್ಕುದಾನೆ ಪೊಸಬೆರೆ ಒರಪಣ ನಿನ್ನ ಕತೆನ ತೆರಿವುಜತ್ತ ನಿನ್ನ ಕತೆನೇ ತೆರಿವುಜತ್ತ ನಿಕುಳು ಒಂಜಪ್ಪೆ ಬಾಲೆಲು ಜುಟ್ಟು ಜುಟ್ಟು ಪತಣುನ ಪೊರ್ಲು ತೂಪಿನ ಕುಳೆಂಕುಳ ತುಂಡ ಈ ಪೇ ಚಾಟ ಬೋಡ ಈ ಮಲ್ಲ ಗುತ್ತುಡು ಮೂಜಿ ಪೊರ್ತು ಬೈಯೊಂದಿತ್ತೆ ಕುತ್ಪೆರಡ್ಡಾಯ ರಾವಂದ ಬಯಕು ನಕುಲು ಆಯ್ ನೆಡ್ದು ನಿನ್ನ ಬಾಯಿಡಿನಿ ಮುಟ್ಟ ಕೇಣಂದಿನೇನು ಕೇನೊಡಾಡಿತೆ ಕೇನೊಡಾಡಿತೆ. ಛೇ ಎಂಗ್ಲಿತ್ತೆ ಬತ್ತದು ಬಜೆ ಹೇಸಿಗೆ ಈತ ಪ್ರಾಯ ಅಂಡ ಪುಟ್ಟುದು ಏರ ಬಾಯಿಡಲೊಂಜಿಕಿ ಬೊಡ್ಚಾಂದನ ಕೇಣನಾಕ್ಲತ್ತೆ ನೀ ನಿನ್ನ ಜಾಲ್ಡು ಅಂತೊಂದು ನಿನ್ನ ಬಾಯಿ ಹಿಡ್ದು ಬೊಡ್ಚಾಂದನ ಕೇಂಡ್ಲ ಕಾಂಡೆ ಎಂಕ್ಲೆ ಮಲ್ಲ ಒಂಜಿ ಗಂಜಿದ ಕರ್ರಂದು ಏತು ಬೆಯ್ಯೊಂದಿತ್ತನ ಮೂಲು ಏತು ಜನ ಅವತ್ತು ಉಂಡು ತಿಂದು ಪೋಯರು ಐಕ ಕಾರಣ ನಿಕ್ಲ ಅಣ್ಣ ಮೆಗ್ಗೆ ನಾವು ಇನಿ ನಾಯಿ ಪುಚ್ಚಲೆಕ್ಕ ಕಂಟಂದು ಬೋರಿಯಾರ ನಾಂಡ ಅವು ಎಲ್ಲ ಎಡ್ಡೆಗತ್ತು ಪನ್ಪಿನ ತಿರ್ಪಾರ ಬತ್ತನ ಎಂಕ್ಲೆಗ್ ಇಂಚ ಮಾತ ಪಂಡತ್ತಾಯಿ ಮಸ್ತ್ ಮನಸ್ಸಿಗೆ ಬೇಜಾರ ಅಂಡೊಂದು ಜಾಂಬವೇರು ಪನ್ಪೆ ಅವು ಮಳ್ಳತ್ತು ಏ ರಾತೆರೆಡ್ಡೆ ಈ ಗರ್ವ ಪತ್ತೊಂದು ಪಣು ಈ ಕೋಪ ಈ ದರ್ಪು ಈ ಚದಿಪು ಸೊರ್ಕು ನಿಕ್ಕೆ ಪೊಗುಲ ಕೇಡು ತೆರಿಯೋಣು ನಿನ್ನ ಮೆಗ್ಗೆ ನಿಕ್ಕಾ ಪುಜಿಡ ಬುಡ್ಚಿ ಆಯಗು ಸಂದೊಡಾಯಿನೇನು ಕೊರ್ದು ಆಯಗು ಸಂದೊಡಾಯಿನೇನು ಕೊರ್ದು ಬುಡು ತಾನೆ ಬೇಪಾದ ತಿನೊಡುಂದಿಜ್ಜಿ ಎಂಚಲ ಬುಡೆದಿ ಉಳ್ಳಲು ಈ ಮನಸ್ಸು ಬುಡುದು ಎಡ್ಡೆಪ್ಪುಲೇ ಪಂಡುದೀರ್ ವೆರೆನು ಕಡಪುಡುದು ಕೊರಿಯರೆಂಡಾಂಚಾಂಡಲ ನಿಕುಳೇರ್ವೆರೆ ಮನಸ್ಸು ದುಳಾಯಿದ ಬೇನೆ ಮಾಯೊಡುತ್ತಿತ್ತೆ ಪಣ್ಪಿನ ಯಾನು ನನ ಎನ್ನವಾ ಪಾತೆರೆಲಾಯಿಜಿ ಮುಗಿತೆ ಯಾನಿಂದಿಡೆಗೆ ಪೊರ್ತುಲಾಡಿತೆ ನಿನ್ನ ಪಣ್ಪಿನೇನು ಪಳ್ದು ಮುಗಿಪು ಬೇಗ ವರದಾಯೆ ಪಾತೆರುವ ನಿಡೀ ದಿನ ಚಿರಿ ಚಿರಿಂದೆನ್ನದು ಕೆದೆ ಪೇರೆ ಬುಡ್ಚಿಂದು ಪಂಡಿರ ಪಗನೇ. ಜಂಬವೇರ್ ಪಂಡೇರ್ ಮಸ್ತ್ ಪೊರ್ತಾಂಡ್ ನಾವು ಬತ್ತದು ನಂಗೆ ಪೊರ್ತುಲ ಆಂಡ್ ಜಿಲ್ಲ ಈ ಪೊರ್ತಾಯಿನ ಪೊರ್ತುಡು ನಾವು ಚಿರಿ ದಾಯ ಪಾತೇರ್ ಬಕ್ಕಡೆ ಬಡ್ಚಂದನ ಮಾತ ನಿನ್ನ ಮೆಗ್ಗೆಗ್ ನಾಲೂರು ನಾಲಿಲ್ಲಡೆ ಬೋದು ತಿಂದು ತಿರುಗುದು ತಿನ್ಪಿನ ಅಗತ್ಯ ಇಜ್ಜಿ ಬೇಪಾದ ಬಾಡ್ರೆ ಬುಡದಿಂಡು ಆಯಾಗೆ ತಾವಡು ಇಂಚಿನ ಅವಡು ಅಥವಾ ಏತ ಆಗ ಕೊರ್ಪನಾಥ್ ನಿನ್ನಡ ಉಂಡು ಆತನ ಹಾಗೆ ತಿಕ್ಕೋಡು ಅವನು ಕೊರ್ದು ఆయన ಬುಡದಿನ ಕಡಪುಡುದು ಬೊಡದಿ ಉಲ್ಲಾಲ ಪಂಡ ಆಯ್ತು ಅರ್ಥ ಬುಡದಿನ ಕಡಪುಡುದು ಕೊಡುಂದೇ ಕೇಂಡ್ಲ ಕಾಂಡವು ಅಂಚೆ ಅದು ಆಯನ ಬೊಡದಿಲ್ಲ ಆಯಲ ಒಟ್ಟಿಗೆ ತಂದು ಅಕ್ಲು ಕುದುಪೆ ಬೇಪ ಅಂದು ಕುಲ್ಲಾಡು ವ್ಯಾಜ್ಯ ನಡೆಗಾಡಿ ಮುಯ್ಪುಗ ಅಕ್ಲೆ ಬುಡ್ದು ಬುಡು ಕೊರ್ಪನ ತಿನ ಕೊರು ನಾನು ಎನ್ನ ಮುಗಿಂಡು ನನ್ನ ಯಾನ ಪಾತ್ಯ ರುಜಿ ಎಂಕ್ ನನ್ನ ಹೆಚ್ಚಿನ ನಡ ಈ ಬೊಡ್ಚಂದನ ಮಾತ ಕೇನ್ಯರ ಇಷ್ಟ ಅಂದ್ರೆ ಪಾತ್ಯ ರುಜಿ ನಿನ್ನದಾದಂದು ಉತ್ತರ ಕೋರುಂದು ಕೇನ್ಯರ ಜಾಂಬವೇರು ಯಾನು ನಿಕುಲೆನು ದಾಲಲೈದು ಜಿಡೆ ಪೋಪುಂಡ ಪೋಲೆ ಪೋಲೆ ನಡಪಿ. ನಿಕುಳಿತ್ತೆ ಕೊರಡೂನ್ ಪರದೆ ಏರೆ ನಮ್ಮನ ಪಾಲು ಪಾಲು ಕೊರೋಡ ಮಾತ ಬದುಕಿಂದು ಏರ್ನ ಅಂಬ್ಯ ನಮ್ಮನನ ಎನ್ನಮ್ಮ ಗಿಂಬ್ಯ ಪುಟುದೆನ ಈರೇ ಮುದಿ ಬೆರಂತನು ಎನಡಪಾ ತೆರಡೆ ಇಂಬ್ಯ ಬುಡೆದಿನ ಯಾನ ಕಡಪುಡುಜಿ ತೀರುಂಡಲೆತ್ತೊಂದು ಪೋವಡಿ ಕಳುವೆ ಒಂಜರೆ ಕಾಸು ದಾಯ ನಿಂಬ್ಯನ ಎನ್ನ ಮೆಗ್ಯಂದಿ ತೊರ್ತು ಪಂಡಿನನೆ ಆಂಡ್ ನನ ಮಿತ್ತು ಪಂಡುಂಡ ಮಿನಿ ಜಾಗರ್ತೆ ನನ್ನ ಮಿತ್ತಿನಿ ಪಂಡುಂಡ ಜಾಗರ್ತೆ ನೆನೆ ಕೇನ್ನೆ ವಾಲಿ ಉತ್ತರ ಕೊರ್ಪೆ ತಾನೆ ಬೇಗ ಕೊರಡುನ್ ಬರ್ತಾನೆ ಇಕ್ಲು ಮಾತೈತೆ ಒಟ್ಟಿಗೆ ಬತ್ತದು ಯಾನೈತೆ ಮೂಲ ವರ್ಕುಂಬೆ ಒರಿಯನೆ ಉಲ್ಲೆ ಎರಡನೇ ನಾಲ್ಕನೇ ಸೇರಿದು ವ್ಯಾಜ್ಯ ಬತ್ತು ನಾತ ಮೇಗ ಕೊರಡುನ್ ಬರ್ತ ಒಲ್ತು ಕೊರಡಿ ಯಾನ್ ಎಂಚಿನೆನ್ನು ಕೊರಡು ಕೊರಡು ಅಂಡ ಏರ್ ನಮ್ಮನ ಗೊರ್ಪಿನ್ ಬಿ ಎನ್ನ ಅಮ್ಮೇರ್ ನಮಗೆ ಎತ್ತು ಮೇಗ್ಲಿಗೆ ಅಮ್ಮೆ ಬೇತೆ ಬೇತೆ ಎರಡು ಜನಕ್ಲ ಅಂಚ ಬಿ ಎನ್ನ ಅಮ್ಮೇರ್ ನಮಗೆ ಎತ್ತು ಅಂಚ ಅದು ಬೇಗ ಬಾಲಿಜ್ಜಿ ಕೊರ್ಪುನ ಪ್ರಶ್ನೆನೇ ಇಜ್ಜಿ ಬೊಕ ಬುಡದಿ ಬುಡದಿನ ಕೊರ್ಪುಜಿ ರುಮೆ ಮೂಲೆ ಎಪ್ಪಾಡು ಆಪುರ ಮಲ್ಪುನ ಮಲ್ತಾನ ಗೊತ್ತಾಂಡದ ಒಲೆ ಅನ್ಪೆ ದೂಬಿತೆ ಮೆಗ್ಗೆಯಂಕೊರಿ ಆಯೆ ಸೈದೆ ದೂಬಿಲ್ಚಿಗೊರ ರಕ್ಕಸನು ಬೆರಿ ಪತ್ತು ದೋಲ್ದಿ ಮಾಟೆಗು ನೂರ್ದು ಜುಟ್ಟು ಪತ್ತದು ರಡ್ಡು ಸೇಕ ಕುಳ್ಳಾಯಿನಿಟ್ಟು ದಮ್ಮಯ್ಯಣ್ಣ ಕೆರಡ ಕೆರ್ಪುಂಡಲಿಯೇ ಕಾಪುಂಡಲಿಯೇ ದೊಂಜೇಲೆಕ್ಕ ಉಳಿಪುರೆನು ತೂದು ಈ ಸೈಲಾಂದ ಬುಡಿನೆ ಮೆಗ್ಗೆಲ ಬೋಡು ರಾಜಿ ಇಂದಿತ್ತೇನೆ ಲೆತ್ತೊಂದು ಬರ್ಪೇಂದು ಬತ್ತಿನ ರಕ್ಕಸನ ಕೆರಿಯರೇ ಬೇ ಅಣ್ಣೆ ಅಣ್ಣೆ ಅಂದ್ ನಿಕ್ಲೆ ಆಯನ ಲೆತ್ತೊಂದು ಬತ್ತದು ಮೆಗ್ಗೆ ಗೊರ್ಪುನ ಕೊರಡೊಂದು ಕೇನುವಾರು ಏರು ಮೆಗ್ಗೆ ಇತನಟ್ಟ ಪನ್ನಾಂಡು ನನ್ನ ದುಂಬಾಗ ಏನನ್ನ ಅಣ್ಣೆ ಮೆಗ್ಗೆ ಸಂಬಂಧ ಕಟ್ಟುಬಾಡ್ರ ಎರಡ ಜಾಗ್ರತೆ ಹೆಂಗೆ ಮೆಗ್ಗೆಜ್ಜೆ ಸೈದೆ ದುಂಬಿತ್ತೆ ಏಪೈತೆ ಆನಿ ಮಾಯಾವಿನಿ ಗಿಡತಂಬೋನಾಗ ಇತ್ತೆ ಮೆಗ್ಗೆ ಪಿರಬನ್ನಾಗ ಎಂಕೆ ಮೆಗ್ಗೆಜ್ಜೆ ಏನನ್ನು ಕೆರಡೊಂದು ಮೇ ಮಾಡ್ತಾನ ಉಪಾಯ ಅಣ್ಣನ ವಿತ್ತ ದೀನ ಭಕ್ತಿಯ ಪಾತೆರ್ರ ಬಲ್ಲಿ ಸುದ್ದಿದೆ ಪೆರಬಲ್ಲಿ ಎನ್ನ ಮೆಗ್ಗೆ ಇಜ್ಜೆ ಆಪಜಿ ನಡಪಲೆ ಅನ್ಪೆ ಕೆರ್ತೊಲಿಯ ಓಳೊರಿಂಡೆನ್ನ ಬಾಸೆ ಪೋವಡು ರಕ್ಕಸನು ಕೆರ್ತಿನಿಂದೇ ದೀವೊಣುಕ ಕೆರ್ಪುಂಡಲ ಆಣು ಮಗೆ ಅಂದಾಂಡ ಕೆರ್ಪಿನಿಂಚನ ಬಜಿ ಪಕ್ಕ ಕಳುವೆರೆ ಲೆಕ್ಕ ದೆಂಗುದುಂತುದ ಬತ್ತಿನಾಯ ಯಾನುಂದೆಣ್ಣಿದೆ ಮಲ್ತಿ ಜಂಬರತ್ತ ಯಾನು ಪಂಡುಂಡ ಸತ್ಯ ತಿಕ್ಕಂದು ನಿಕಿಳೆಗ್ ಎನ್ನ ಆವುಸದ ಬಲಿಮೆ ಎಡ್ಡೆ ಇತ್ತುಂಡು ರಕ್ಕಸನ ಎಣ್ಣೆಗುಲ ಬತ್ತಿಗುಲ ಅಡೆಗಡೆ ಸಮಾತುಂಡು ಇತ್ತೆ ಗುಮ್ಮೆದ ಲೆಕ್ಕ ಬಾಯ್ ಮುಚ್ಚಿದುಳ್ಳೆ ಪಾತೆರಿಯರೆ ಉಂಬ್ಯಗದಾಲ ಅರ್ಪಡಲ ಮೀರ್ದು ಜತ್ತಂದೆ ನಾಲಾಯಿ ಒಯ್ತಿರ್ದು ಪೋತುಜಿ ನಿಕುಳು ಬುಡಿ ಎನ್ನ ಪುಟ್ಟಾಯಿ ನಮ್ಮೆನೆ ಬತುಂಡಲ ಒಂದು ಕರ್ಲುಗಾತಿನ ಪೆಟ್ಟು ಮಾಜಂದು ಮದ ಪಂದು ಪೋಲೆ ನಿಕುಳು ಒಂತೆ ಬೇತೆ ಜಂಬರ ಉಂಡು ಎಂಕು ಬೇತೆ ಜಂಬರ ಉಂಡು. ಅಂಚಾಂದು ಬೇ ಮಲ್ತನ ಬೇಲೆ ಎಡ್ಡೆಗತ್ತು ಅಂಚಾದ ಎಂಕ್ ಮೆಗ್ಗೆ ಅತ್ತು ಬಿ ಎನ್ನ ಕೆರಿಯರೆಗೆಂದೇ ಮಲ್ತನ ಉಪಾಯ ಇನಿ ಜ ಪಾಲು ಬೋಡೊಂದು ಕೇರೊಂದು ಬರ್ಪನ ನಿಕ್ಲ ನ್ಯಾಯ ಅವಳು ಉಪಾಯ ಮೂಲು ನ್ಯಾಯ ಮಾತಾಡಪಂದು ಆಯ್ನ ಅಂಡತ್ತ ಪೋಲೆ ಬಗೆ ಬಗೆನೆ ಎಂಕ್ ಬೆ ಜಂಬರ ಉಂಡು ಬೇ ಲಕ್ಕನಾಗ ಸುಗ್ರೀವೆ ಮೆಲ್ಲ ಅಂದಾಜು ಮಲ್ಪೈ ಗುಮ್ಮೆದ ಲೆಕ್ಕ ಕುಳ್ದಿತ್ತ ಐತ್ ಹೊರ್ತು ಆಯ್ದಾಯ ಪಾತೆರು ಎಂದು ಮೇ ಕೇಣ್ಣಾಗ ಕಡೆಗೆ ಮೇ ಗೊತ್ತಾಂಡು ಉಪಾಯ ಜಂದೆ ಅನೇ ಪಾತೆರಡು. ಅಲ್ಚತ್ತು ಪಣ್ಪೆಯಾನಂದು ಸುರುಮಲ್ಪುನಗನೆ ವಾಲಿ ದಗಡಿ ಮಗ ಇತ್ಯತಿಗಳಿಗೆ ತೋರ್ಪೆ ವಾರಕ್ಕಸನ ಕತೆನು ಪಳ್ಪ ನಿಲ್ಲಮ್ಮನೆನ ಲಕ್ಕುಪೋ ನಡಪು ಕೆಕ್ಕಲಗ ಕೈ ಪಾಡ್ದಿತ್ತ ನಿನನು ನೋಕು ನೀನು ಕೇಳುನ ಕುಳೇರಿಲ್ದು ಪೋದೊಂಜಿ ತೋರ್ತುದು ಮುಸುಂಟು ದೆರ್ತುದೊಂಜಿ ಜುಟ್ಟುನು ಪತ್ತದು ದುಂಬು ಪಿರ ಕುರ್ಕಾದು ಇರುವೆರ್ಲ ನಾಲ್ ಕೈ ತೆಡ್ಡೆಡು ಬೂ ಬುಡೊಂಡಿರ ಬಗಾಗ ಅಂದಂದು ರಕ್ಕಸನ ಕೆರ್ತಿನ ಏರ್ ಏರಿಂದ ಕೆರ್ತಿಂದ ಜನ ಅಲ್ಪ ಅಮ್ಮತ ಬೊಡ್ಚಿ ಮೂರು ಪಾಲ್ಗೆತ್ತು ಬಂದ್ರಿ ಅಮ್ಮನತ್ತು ಗೊತ್ತಾಂಡತ್ತ ದಗಡಿ ಮಗ ಅಂದ್ ಬತ್ತದ ಲಕ್ಕದು ಸುಗ್ರೀವನ ಜುಟ್ಟು ಪತ್ತದು ಸಮ ಕುರ್ಕಾದು ಒಂಜೇ ಪೆಟ್ಟು ದಿಯೇ ನಾಲ್ ನಾಲ್ ಕೈತೊಂಡೆ ರಡ್ಜನ್ಲ ಮೆಗಲ್ನ ಉರ್ಡಾಟಿಗೇನು ಮಂದಾರದಾರ್ ಬಾರಿ ಪೊರ್ಲು ಬರೆತೇರು ಕೇನ್ಲೆ ಮೊಕುಳೆ ಉರ್ಡಾಟ ತೂದು ಹನುಮಂತೆ ಜಾಮವೇರು ಲಕ್ಕದು ಬುಡ್ಲೆ ಬುಡ್ಲೇಂದು ಬುಡ್ಪಾವ್ನ ಗಡಿಬಿಡಿಗಿಲ್ಲ ಗಡಿಬಿಡು ಗಲಾಟೆಡು ಪಾರ್ದಿ ಪತೆ ಪಜೆ ಮಾತ ಓಳೋಳು ಬಚ್ಚಿರೆ ದರಿಯಣ ಕಂಕಣೆ ಬೂರ್ದು ಪೂಳು ಸುಣ್ಣದ ಕರಂಡೆಲು ಜಾಲುಡೋ ಆತು ದೂರ ರಟ್ಟಿಂಡು ಎರ್ಲೆನ ಕಿದೆತ್ತಡಿಕ್ ಪಾರ್ದಿನ ತಪ್ಪುದಂಚ ಚಾವಡಿಡು ಬಿರ್ಕು ದಿನ ಬಚ್ಚಿರೆ ಕವಳೆ ಕವಳೆ ಮೆಲಿಯೊಂದುಂಡು ಮುಕುಳೆ ಕಾರು ದಡಿಟ್ಟು ತಾಂಟಿನೇ ತಾಂಟಿನೇರೆನ ಕಾರ ಗೊಂತಿಜ್ಜಿ ಗೊತ್ತುಜ್ಜಿ ಉಬ್ಬಿದುಬ್ಬಿದು ನಿಲ್ಕೆ ದಿಂಜಿನ ಪಿಕ್ದಾನಿ ಅಡ್ಡ ಬೂರ್ದುಬ್ಬಿ ಉಪ್ಪಿ ಗುತ್ತೊಂದು ಪೊರೆಲೊಂದು ಪೊರೆಲೊಂದು ಜಗಲಿಗು ಪೋದು ಜಾಲುಗೆತ್ತದು ಬೂರ್ದಳ್ತು ಜಾಲುಗೆತ್ತುಂಡು ಮಾತೆರೆ ಕುಂಟು ಗಳಿಯಂದಿ ಗುರ್ತಾಂಡು ಹನುಮಂತ ಜಾಂಬವೆರ ವಾಲಿ ಸುಗ್ರೇವೆರೆನ ಪೊರ್ಮಾಟೊಡೆಂಚಲ ಉಂತಾಯರಕುಳು ಜೀವದಾಸೆನು ಬುಡ್ದು ಒರಗಕುಳು ಜೀವದಾಸೆನು ಬುಡ್ದು. ಎಂಚಾಂಡು ಪೆಟ್ಟಂದು ಕೇಂಡ ಭಾರಿ ಒಂಜಿ ಹಳ್ಳದ ಸೊಗಸದ ಭಾಷೆವು ಮೆಗ್ಲಾಗೊಂದ ಪೆಟ್ಟಿಗೆ ಪಾಡ್ದಿ ಪಜೆ ಓಲೋಲಾಂಡ್ ಬಚ್ಚಿರದ ತಟ್ಟೆದ ಪೂಲು ರಟ್ಟದು ಪತ್ತದು ಒಂತ ಜಾಲುಗಳ ರಟ್ಟದು ಬಚ್ಚಿರದ ಕವಳೆ ಕವಳೆ ತಟ್ಟದ ಮಿತಿ ಇತ್ತಂದು ಮೆಗಲ ಕೈಕಾರಡಿಗೆ ಬೂರ್ದು ಪೆತ್ತಲ ಕಿದೆಕ್ಕೆ ತಪ್ಪು ಕಾಂಡಿ ಉಬ್ಬಿದಿನ ಪೀಕ್ದಾನಡ ನಿಲೀಕೆ ಆ ಉಬ್ಬಿ ನೀರಿತ್ತನು ತಮ್ಮ ಬಚ್ಚಿರದ ಆ ತಮ್ಮಂತರದ ನೀರು ಏರ್ನ ಕಾರು ತಾಂಟುಂಡ ಗೊಂತುಜಿ ಕವಿ ಏತು ಪೊರ್ಲು ಬರ್ತಿರ್ತಲ್ಲ ಮೆಗ್ಲ ಲಡಯಾನ ಈ ಉರ್ಡಾ ಬತ್ತ ಪೊರ್ತುಡು ಏರ್ನ ಕಾರು ತಾಗಂಡೋ ಗೊಂತುಜ್ಜಿ ಮಗರ್ ನಂಚಿನ ಪೀಕ್ದಾನಿ ಪುರೆಲು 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 ಹೋದು ಜಾಲ್ದ ತರೇಕೆತ್ತಂಡು ಪುರೆಲೊಂದು ಪೋನಗ ಐಟಿತ್ತಿನ ಉಬ್ಬಿದ ಕೆಂಪುದ ನೀರು ಮಾಂತೆರ್ನ ಕುಂಟುಗು ರಟ್ಟದು ಮಾತೆಲ್ಲ ರಂಗಮಯ ಆಯಿರು. ಪ್ರತಿಯೊರಿನ ಕುಂಟ್ಲೊಂಜಿ ಕಲೆ ಉಂಡು ಹೋಯ್ತಾ ಬಚ್ಚಿರ ಉಬ್ಬಿದಿನ ನೀರು ದಮೆ ಏರ್ನ ಕಾರ ದಂಟುಂಡೋ ಗೊಂತುಜ್ಜಿ ಬತ್ತನಾಕ್ಲಿಗೆ ಮಾತಂಜಿ ಗುರ್ತಾಂಡು ಮೆಕ್ಲೆ ಪೆಟ್ಟಿಡಿತ್ತೇರಿಂದು ಆಂಡು ಜೋರು ಜೋರು ಆಯ್ನ ತೋಂಡು ಜಾಂಬವೇರು ಹನುಮಂತೇರು ಪಾರ್ವತಿಯರು ಬುಡ್ಲೆಣ್ಣ ಬುಡ್ ಅವು ಈ ಗಲಾಟೆ ಜೋರನ್ನಾಗ ಕೆಲವರಿಗೆ ಅಭ್ಯಾಸ ಈ ಬುಡ್ಡಿಯ ಯಾನ್ ಬುಡ್ಪುಜಿ ಈ ಬುಡ್ಡಿಯ ಅಂದು ಈ ಈ ಒಂಜಿ ಚರ್ಪಿ ಬರ್ಪಿನ ಆಗಲಿ ಓ ಆಯಮ್ಯ ಬತ್ತಂಬಿ ಈ ಬುಡ್ ಲಕ್ಕಲೆ ಹನುಮಂತ ನೂಕು ನಿಂಚಿದ್ದು ಅಜ್ಜೇರು ನೂಕು ಅರ್ಜನ ಆಮೆ ಟೀಮ್ ನೂಕು ಒಟ್ಟಾರೆ ಕಡೆಗೆ ದಾನ ಉರುಡ ಬತ್ತಾದು ಕಡೆಯಕ್ಕೆ ಲಡಾಯಿ ಬಿಡುಪ ಇದು ಸುಬ್ಗ್ರಿಯನ್ನು ಒಯ್ತೊಂದು ಬತ್ತೀರು. ಸುಗ್ರೀವಗಲ್ದಿರಿ ಪೋ ಪಾತೆರೆ ಬಲ್ಲಿ ಪಾತೆರೆ ಬಲ್ಲಿ ಬೆರಿಕು ಕುಳ್ಳಾದು ಬರ್ಪಾಲ್ದು ಮಣಿಪಲ್ದೆ ಸುಗ್ರೀವಿ ನಡತೆಗೆ ಮುಕುಳನತ್ ಪಿಜುರಿನೇನು ವಾಲಿಯಡ ಸುದ್ದಿ ಪಾತಿರೋದೆನೆ ವಾಲಿ ಜಾಲಿದ ತರೆಟುಲ್ತುದು ಓಡೆ ಪೋಪವೇ ಬೊಡೆದಿನ ಬುಡ್ದು ಓ ಮಂಗ ಬೊಡೆದಿ ಬೊಡ್ಚಂಬೆ ಬಲ ಕೊರ್ಪೆ ಪೋಪಿನೆನೈ ಪೋ ಒಯ್ಕಲೆಲ್ಲಂಜಿ ದೋಪದ ಬಲಿ ತೊಂಜಿ ಗೌಜಿ ಮುಗಿಯು ನಡು ಬೊಕ್ಕ ಬಾಕಿ ಮಾರಡೆ ನಿಕ್ಕೊಲ್ಜಿ ಮದಿಮೆ ಮಲ್ಪುವೆ ಆವ ನಿಕೇತ್ ಅಮ್ಮಲ್ಲುಳ್ಳೆರು ನಿಕ್ಕೇತ್ ಅಮ್ಮಲ್ಲು ಉಳ್ಳೆರಗಳೇನು ಮಾತಲೆತ್ತೊಲ್ದು ಬಲ ತೂಪೆ ತಾನೆ ಮದಪಡ ನೆನೆಪುದಿಲಾದ. ವಾಲಿ ಸುಗ್ರೀವೇರ್ನ ಬೊಂಬಾಟಿಗೆ ತನ್ನಡುಟು ಅಜ್ಜೆರ್ಲ ಹನುಮಂತೆಲ್ಲ ಮೆಲ್ಲ ಬುಡುಪಾಯರು ಸುಗ್ರೀವಾಡ ಪಂಡ್ಯರು ದಮ್ದ ಪೆರವಲ್ಲಿ ನನ್ನ ಈತನಡ ಪಾತೇರ್ನ ಯಾವ್ ಮೂಲ ಆಯಿನ ಈ ರಂಬ ರೊಟ್ಟಿ ತೂದನಗ ಕಣ್ಣಾಲಿ ಬಚ್ಚಿನ ಮಾರ ಯಾವ್ ನಿಕ್ಲ ಪೆಟ್ಲ ಯಾವ್ ಮಾತ ಯಾವ್ ನಿಕ್ಲ ನೋತೊನ್ನ ಮಂಗೇರ್ ನೋತೊನ್ನ ಒಟ್ರಾಸಿ ಹೆಂಚಿನಂದೆ ಪೊರ್ಲುಜ್ಜಿ ರಡ್ಡಡು ಕೊರೋನ ಗೊಂಜಿ ಕ್ರಮಟು ಕೊರ್ದು ಏನಾಯ್ತು ಒಟ್ಟು ಮಂಗೇರ್ನ ಪೆಟ್ಟೊಂದು ಪುಣ್ಯಗಲ್ಪದಲ್ಲ ಗೆಲ್ಲು ಮೆತ್ತ ಇಜ್ಜಾಂಡು ಇದು ಐಟ್ಲ ಕೊರೊಂದು ಬೇರು ಬೇ ಗೆಲ್ಲು ನಾರು ಬೇರು ಮತ್ತೊಂದುಲ ಹಾಕೊಂದು ಬೇರು ಇನ್ನು ಮಾತ ಬೊಡ್ಚಿ ಎಡ್ಡೆಗತ್ತು ಈ ಗುತ್ತದ ಚಾವಡ್ಡು ಈ ನಮೂನಿ ಮಂಡೆ ಕೈ ನೋತೊಂದು ನೋತೊಂದು ಮಾತ ಬೋಡ ಈ ದೃಶ್ಯ ಮಾತ ಎಲ್ಲ ತೂಪನಾಗ್ಲ ನಾಲ್ವಾಯ್ಡು ಇಂಚಿನ ಅಂದ ಫನ್ ಬೇರು ಬಡ್ಚವು ಆಯನ ಮೆಲ್ಲ ಬುಡ್ಪಾದು ಬರಿ ಕೊಯ್ತೊಂದು ಬತ್ತೇರು ಬೈಗೊತ್ತ ತರೆಕಂತ ಬಾಡ್ದು ಪೋಯೆ ಸುಗ್ರಿಯ ಪಾಪ ರಡ್ಡು ನಷ್ಟ ಅನ್ನಡ್ದು ತಿಕ್ಕಿನ ನಾಲು ಡುಮ್ಸ್ಗಾಯಿಲ್ಲ ಬುಡದಿ ತತ್ತನ ಬೇಜಾರ್ಲ నేను ರಡ್ಡೆಲ್ನ ತುಂಬೊಂದು ತರೆಕಂತ ಪಾಡಂದು ದುನ್ನೋಡು ಪಾರು ಒಂದು ನಡ್ತೊಂದು ಪೋಯೆ ಜಾಲ್ದ ತರೆಕ್ಕೆ ಎತ್ತದೇನಾ ಇಜ್ಜ ಮುಲ್ತು ವಾಲಿ ನಂಬೆ ಓ ಮಂಗ ಓಡೆ ಬಲಿಪುವ ಮೆಗ್ಗೆಗೆ ಮೆಗ್ಗೆ ಈಗ ಬುಡದಿ ಬೋಡ್ಚಾ ಬುಡದಿ ಬೋರ್ಡ್ ಒಂದು ಕೇಂದ್ರ ಬತ್ತ ಬುಡದಿ ಬೋರ್ಡು ಜಾಗ ಬೋರ್ಡು ಪಾಲು ಬೋರ್ಡು ಒಂದು ಕೊರ್ಪೆವಲ್ಲ ನಿಕ್ಕ ಕೊರಂದಿನ ಜಾಗಿದಾಯ್ ಕೊರ್ಪೆವಲ್ಲ ದಾನೆ ಮಲ್ಪುನ ಪಾನು ಒಂಜಿ ಒಪ್ಪ ಬುಟ್ಟಿ ಮೆಗ್ಗಿ ಅದು ಬೋಯ ಇದನ್ನ ಇತೊರ್ತು ನೀಕೊಂದು ಸಮಾಧಿ ಮಲ್ತದು ಯಾರ್ ಓ ಈಕಲ ಎಲ್ಲ ಅಂಜಿ ಎಂಜಿನ ದೊಂಪದ ಬಲಿ ದೊಂಪದ ಬಲಿಯದ ಗೌಜಿ ಒಂಜಿ ಮುಗ್ಗೆಡ ಒಂಜಿ ಉಂಡು ಐದು ಬೊಕ್ಕ ಬಾಕಿ ಬಾರ್ದ ಮಲ್ಲ ಕಂಡೊಡು ನಿಕ್ಕೇ ಯಾನೊಂಜಿ ಪೊಸತ್ತು ಮದ್ಮೆ ಮಲ್ಪ ಕಾತುದು ಕೊಲ್ಲು ನಿಕ್ ಬುಡದಿ ಎತ್ತ ಬೋಡಾಯಿನಿ ನೀಕೊಂಜಿ ಪೊಸ ಮದ್ಮೆ ಮಲ್ಪುಗ ನೀಕೊಂಜಿ ಗೌಜಿಡು ಮದ್ಮೆ ಮಲ್ತು ಕೊರ್ಕ ದಾಲ ಬಂಡೆ ಪೋ ಪೋ ಬೊಕ್ಕ ಇತ್ತ ಇನಿ ಮೊಕ್ಕಲೆಲ್ಲ ಎತ್ತೊಂದು ಬೈದತ್ತ ಎಲ್ಲಂಜಿ ನನ್ನ ಬನ್ನಾಗ ಪಂಚಾಯತ್ಗೆ ನಿಕ್ ಏ ತಮ್ಮಲ್ಲು ಲೇರು ಪೂರಲೆತ್ತೊಂದು ಬಲ ಅಕ್ಲೆ ಮಾತೆ ಯಾನ್ ವ್ಯವಸ್ಥೆ ಮಲ್ಪ ಅಂದು ಜೋರು ಆರ್ ಬೈ ದೀಪೆ ದಾಯ ಮೊಕಲು ದೊಂಪದ ತಾರೆಗೆ ಜಾಲದ ತಾರೀಕು ಆ ಬಾಕಿ ಮುಟ್ಟ ಮುಟ್ಟ ತಾರೆದ ಸಾಲ್ದ ಪೋಂದುಲ್ಲೇರು ಮೀ ಮೂಲ ನೆರವೊಂದುಲ್ಲೆ ಫರಂಚೊಂದೇ ಫರಂಚೊಂದೇ ಉಲ್ಲೆ ಈತ ಬಂದಾನಗ ಶಬರಿಯಮ್ಮ ತಿಂಗೊಲು ತರೆಕಾಯರಾಂಡು ಅಂಚ ಕಣ್ಣು ತೋಕುಂಡು ಮಗ ಕತೆ ಪಣ ಒಂದಿತ್ತಲ್ಲ ಶಬರಿ ಅಪ್ಪೆಗೆ ಕಣ್ಣು ತೋಂಗುಂಡು ಕತೆನು ಉಂತಾಕತ್ತ ಒರಿದಿನೇನು ಎಲ್ಲೆ ತೂಕಾವಂದ ಕತೆ ಉಂತಾಗತ್ತ ಒರಿದಿನ ಎಲ್ಲ ತೂಕತೆ ಅಂದ್ ಶ್ರೀರಾಮದೇವರಡ ಶಬರಿ ಪನ್ಪೊಲು ಇನಿಕ್ ಯಾವಿ ತಿಂದ ಶಬರಿ ಪಂಡಿನೆ ರಾಮೆ ಎಂಚಲಾ ಉಂದೆ ಲಚ್ಚಣೆ ಬೇಗ ಅಂದಜ್ಜೆ ವಾಲಿ ಸುಗ್ರೀವೆ ರುಂಜಮ್ಮ ಬಾಲೆಲು ಅತ್ತ ಅಪ್ಪೆಲ್ಲು ಬೇತೆ ಬೇತುಪ್ಪುನವು ಮೆಗ್ಗಿ ಪಲಯಲ್ಲೆಗ್ ಪೊಸತತ್ತು ಅಮ್ಮಲ್ಲುಲ ಬೇತೆ ಬೇತೆನ್ನಗವು ಮಲ್ಲ ಇಸ್ಮಯದ ಸಂಗತೀಂದಾಂಡ್. ಕತೆ ಉಂತಾಗ ಪೊರ್ತಾ ಒಂದು ಬತ್ತಂದು ಈ ಜಪ್ಪುನ ಹೊರ್ತಳು ಕಣ್ಣದು ಕತೆ ಕೇನೋ ಇತ್ತಲ್ಲ ಅಡೆಗೆ ಕಣ್ಣಾಲಿ ಬಚ್ಚುನು ನಿದ್ರೆ ಬರ್ಪುಂಡದತ್ತು ಕಣ್ಣು ತೂಂಕುನು ಬೊಡ್ಚಿ ಬೊಡ್ಚಿ ಬಂಡ್ಲ ಕಣ್ಣದ ಪಾಪೆ ಮುಚ್ಚೋಂದು ಮುಚ್ಚೋಂದು ಬರ್ಪಿನಿ ಜೋಕಲೆ ಕೈಟು ಬೂಕು ಬತ್ತನಾಗ ಅವೇ ಆಲೋಚನೆ ಆಪಿನಿ ಬಾಕಿ ಬರ್ತು ಎಡಿಯನಾಗ ಒಬ್ಬೊಂದಿಪ್ಪುವರು ಪುಸ್ತಕ ಆಗಿ ತಿಕ್ಕಿರಡೆ ಕಣ್ಣು ಬಚ್ಚ ಹೆಸರು ಆಪಿನಿ ಅಡೆಗೆ ಕಣ್ಣು ಮುಚ್ಚಿದ ನಿದ್ರೆ ಹತ್ತಾಗಲು ಮನೆ ನಿದ್ರೆ ಅಲ್ಪನ ಹತ್ತವು ಅವು ಬಾಯ್ಪಾಟ ಮಲ್ಪನ ಒಂದು ಅಂಚೆ ಅಡೆಗೆ ಕಣ್ಣು ಬಚ್ಚಿದ ಹೋಪಿನಿ ಕಣ್ಣು ಬಚ್ಚಿ ಒಂದು ಬತ್ತನತ್ತ ಮಗ ಕತೆ ಉಂತಾಗನ ಇಡೀಗ ಎಲ್ಲೇ ಮುಂದೆ ಎಲ್ಲದ ಯಜ್ಞಕ್ಕೆ ಕೂಡ ತುಂಬು ಪೋಯರ ಅವಕಾಶ ಉಂಟು ನಂಗೆ ಎಲ್ಲೇ ಪೋಯತ್ತ ಅಂದ ಅಜ್ಜಿಗೆ ಎಂದಾಗ ಲಕ್ಷಣೆ ಲಕ್ಷಣ ದೇರ್ ಪನ್ಪೇರು ಅಂದಜ್ಜಿ ಭಾರಿ ಸಂತೋಷ ಉಂಟು ಒಂಜಿ ಅಪ್ಪೆನ ಯುವಕರು ಅಮರಾದ ಉಪ್ಪೆರ ಸಾಧ್ಯ ಉಂಟು ಅತ್ತದಾಂಡ ಒಂಜಿ ಅಮ್ಮೇರೆಗೆ ರಡ್ಡು ಬುಡದೆ ಅಲ್ಲಿ ಇತ್ತಂದ ರಡ್ಡು ಜೋಕುಲು ಬೇತೆ ಬೇತೆ ಆದ ಉಪ್ಪೆರ ಸಾಧ್ಯ ಉಂಟು ಅಮ್ಮೆ ಒಂಜಿ ಅಪ್ಪೆಲ್ಲ ಮಾತ್ರ ಬೇತೆ ಬೇತೆ ಏತೋ ಘಟನೆ ಉಂಟು ಇಂಚಿನ ಮಾತನಾಡ್ತಾ ಇಂಕ್ಲ ಕೇಂದ ಆಂಡ ವಾಲಿ ಸುಗ್ರೀವೇರ್ನ ಅಮ್ಮೆಲ್ಲ ಬೇತೆ ಬೇತೆ ಎಂದ ಆಂಡತ್ತೆ ಮತ್ತು ಅಚ್ಚರಿ ಆಂಡು ಎಂದು ಬಂಡೆ ಅವು ಎಲ್ ಚಜ್ಜಿ ಯಾನೀತು ನೆಟ್ಟ ಕೇಳ್ಪಿನಾಲ್ ಪಲ್ಡಿನೆ ಸಬರಿ ಈ ಊರುಡೊಲ್ಜಿ ಕಟ್ಟುಂಡು ಮಗಾಯ್ ಪೊಳ್ಳ ಗುರ್ತಿಗು ಮದಿಮೆ ಆದೊಲ್ಜಿ ರಡ್ಡು ಪೆದ್ದಿನಿ ತನ್ನ ಕೈಪತ್ತಿ ಕಂಡಾನಿ ತೀರ್ಯೇಳ್ಡಾಯ್. ಅಲ್ಚೆನೆ ಬೊಡೆದಿ ತೀರ್ದಿನಾಯನ ನಾಡ್ದು ತೂದಕ್ಳೆನ್ ಒಟ್ಟು ಕೂಡಾವಿರು ಈರ್ವೆರಿಗೆ ತಮರಿಲು ಸೇರ್ದು ಮೂಳಿಂದು ಕಟ್ಟು ಕೈಪತ್ತಾವು ನೀಂದು ಮಗ ಏರಾವೊಡಿಲ್ ಚಾಯ್. ಅಂದು ಮಗ ಈ ಕೆನ್ನ ಪ್ರಶ್ನೆ ಎಡ್ಡೆ ಉಂಡು. ಅಮ್ಮೇರು ಒಂಜಿ ಉಪ್ಪುಂಡು, ಅಪ್ಪೆ ಬೇತೆ ಬೇತೆ ಅದು ಉಪ್ಪೆರ ಸಾಧ್ಯ ಅಂಡ ಕೆಲವು ಊರುಡು ಒಂಜಿ ಕಟ್ಟುಂಡು. ಎಂಚ ಅಂದ ಕೆಂಡ ಒಂಜಿ ಪೊಂಡು ತಾನು ಮದ್ಮೆ ಆದ್ರ ಜೋಕ್ಲನ್ನು ಪಡಿಬೇಕ ಕಂಡಾನೆ ತೀರ್ದು ಪೋಂಡ ಬೊಕೊಂಜಿ ಮೇಯ್ಟ್ ಬುಡದು ತೀರ್ ಪೋಯಿನ ವಿದುರಾನು ಮದ್ಮೆ ಮಲ್ತು ಕೊರ್ಪನ ಕ್ರಮ ಐಕ ಕೈ ಬತ್ತಾವನು ಒಂದು ಪುದರ್ ಅಂಚಿನ ಒಂಜಿ ಕ್ರಮ ಉಂಡು ಮಗ ಒಂಜಿ ಕಟ್ಟು ಪ್ರಕಾರ ಅಂತ ಪನ್ಪೇರು. ಏರಾವೊಡಿಂಚ ಕೈಪತ್ತಾದಿ ನಾಳೊರ್ತಿ ಪೆದ್ದಿ ಬಾಲೆಲೆಗಮ್ಮೆ ಬೇತೆ ಬೇತಂದಾಪಿನುಂಡು ಮಗ ಪೆದ್ದಿ ಬಾಲೆಲೆಗಮ್ಮೆ ಬೇತೆ ಬೇತೆಂದಾಪಿನುಂಡು ಮಗ ಆಂಡಲಂಚಿತ್ತಿಂದು ಆಂಡಲ ಅಂಚತ್ತು ಒಂದು ಬೇತೆನೆ ಕತೆ ಮುಕುಳೆನವೋ ಕೇಣಿ ಪಣ್ಪೆ ಯಾನವೆನಿತೇಗೆ. ಮೊಕುಲು ಇರುವೇರು ಸಂಸಾರ ಮತ್ತು ದುಪ್ಪನ ಕಾಲವು ಜೋಕುಲು ಪುಟ್ಟಿ ಅಂದ ಅಂಡ ಅಮ್ಮೆ ಬೇತೆ ಬೇತೆ ಆಂಡತ್ತ ಸ್ವಾಭಾವಿಕ. ಬನ್ನಗರಡು ಜೋಕುಲು ಇಪ್ಪುಂಡು, ಆಯಗ್ಲರಡು ಜೋಕುಲು ಉಪ್ಪೆರ ಸಾಧ್ಯ ಉಂಡು. ಮತ್ತೆ ಮಾಯಿ ಬೊಕ್ಕ ಜೋಕುಲಾಪ ಆ ಜೋಕುಲು ಈ ಜೋಕುಲು ಮೆಗ್ಗಿ ಪಲ್ಲೆಯ ಆಂಡಲ ಅಮ್ಮೆ ಬೇತೆ ಬೇತೆನೆ ಅಂಚ ಅದು ಇಂಚಿನ ಆಪನ ಉಂಡು ಲೋಕೊಡು ಇಂಚಿನ ಪದ್ಧತಿಲ ಉಂಡು. ಆಂಡ ಮುಲ್ಕುಲ್ನ ಕಥೆನೇ ಬೇತೆ ಮಗ ಆ ಮಸ್ತ್ ವಿಸ್ತಾರ ಉಂಡು. ಅವನ ಎಲ್ಲೆ ಪನ್ಪ ಅಂದ ಪಂಡದು ಇನಿತ ಈ ಪಗೆಧೂ ಬಗೆ ಪುಗೆಧೂಪಿ ಬಗೆ ಪನ್ಪಿನ ಈ ಭಾಗನು ಇಡಗೆಂಕಲು ಮುಗಿತಲ ಮಲ್ತೊಂದುಲ್ಲ, ರಾಮದೇವನ ಚರಣೆಗೆ ಅರ್ಪಣೆ ಮಲ್ತೊಂದುಲ್ಲ. ಮಂದಾರದಾರ ಬರೆಯಿನ ಈ ಪೂರ್ತಿ ಮಂದಾರ ರಾಮಾಯಣಡು ಈ ಭಾಗಡು ನಮ್ಮ ಹಳ್ಳಿ ಜೀವನಗು ಅತನ ಗುತ್ತುದ ಇಲ್ಲದ ಸುತ್ತಮುತ್ತ ಎಂಚಿನ ಕಥನಡ ಪುನ್ಪಿನ ಭಾರಿ ಪೊರ್ಲು ತೆರೆಯಲು ಸಾಧ್ಯ ಉಂಟು. ಆ ಭಾಷೆನ ಆತ ಪೊರ್ಲು ಬೇತೆ ಬೇತೆ ಭಾಷೆದ ಬೇತೆ ಬೇತೆ ಪೊರ್ಲುನು ಆತ ಆರು ಜೋಡಿಸಾದ ಮೂಲ ಈ ಎಗ್ಗೆಡು ದೀತಿರು. ಅಂಚಾದು ನಮ್ಮನ್ನು ಓದುಪಾ ಬಂದು ಪೋಪುಂಡು ನಮಕ್ ಪುರಾಣ ಪ್ರವಚನ ಮಲ್ಪರ ಅವಕಾಶ ಮಲ್ತು ಕೊರ್ಪನ ಈ ಕಥೆಟ್ ಮಸ್ತ್ ತಿರ್ಲುಂಡು. ಎಲ್ಲ ಎಲ್ಲ ಅಜಿದ ಎರಡು ದಿನದ ಭಾಗ ಬರಿದುಂಡು ಅವೇನು ಮುಂದುವರೆಸಾಯರೆ ಅವಕಾಶ ಎಲ್ಲೆಡ್ದು ಉಂಡು. ಅಂಚನೆ ಇನಿತ ಈ ದಿನೊಟ್ಟು ಭವ್ಯಶ್ರೀ ಮೇರ್ನ ಭಾಗವತಿಗೆ ಪ್ರವಚನ ಅಂಜನೆ ಧೀರಜ್ರ ಈ ಸಂಪಾಜೆ ಮೇರ್ಲ ಕೂಡ ಒಂಜಿ ಎಡ್ಡೆ ಕಲಾವಿದರು ಆರು ಮಹಿಳಾ ಭಾಗವತಿ ಎಡ್ಡೆ ಜಾಗೆ ಪಡೆಯಿನಾರು ಪೋಯಸಲ ಈ ಕಾರ್ಯಕ್ರಮ ಭಾಗವಹಿಸಾದರು. ಆರೆಗ್ ಬೊಕ್ಕ ಯಾನ್ ರವಿಯಲಿವರ ವರ್ಕಾಡಿ ಎಂಕ್ಲು ಇನಿ ಈ ಕೊರ್ನಂಚಿನ ಈ ವಾಚನ ಪ್ರವಚನಡು ತಲೆ ಹೆಚ್ಚು ಕಮ್ಮಿ ಇತ್ತಂಡ ಹಂಸಕ್ಷೀರ ನ್ಯಾಯದ ಲಕ್ಕ ಎಡ್ಡೆಂತನೆಗೆ ತಂದು ಹಾಲಿನ ಎಂಕ್ಲೆಗೆ ಬುಡ್ದು ಕತೆಕ್ ಮಂಗಲಾಚರಣೆ ಮಲ್ಪರೆ ನಿಕ್ಲ ಅನೂಕೇನೊಂದುಲ್ಲ. ರಾಮದೇವರೇ ಅಯ್ಯನೋನು ರಾಮದೇವರೇ ಅಯ್ಯನೋನು ಬರೆಗಿನ ಸಿರಿ ಕೃಷ್ಣ ನೆಲೆಯಾಯಿನ ಮಂದಾರ ದೂರದ ಬರೆಯಿನ ಸಿರಿ ಕೃಷ್ಣ ನೆಲೆಯಾಯಿನ ಮಂದಾರ ದೂರುದ ಕೇಶಗವಾಗ ಜಯ ಮಂಗಲ ಮಂದಾರದ ಕೇಶವಗ ಜಯ ಮಂಗಲಂ ಸಿರಿ ಸೀತೆ ನರಸಗ ಜಯ ಮಂಗಲ ಸಿರಿ ಸೀತೆ ನರಸಗ ಜಯ ಮಂಗಲಂ ಶ್ರೀರಾಮೇತಿ ರಾಮೇತಿ ರಮೇ ರಮೇ ಮನೋರಮೇ ಸಹಸ್ರನಾಮ ತತ್ತುಲ್ಯೋ ಶ್ರೀರಾಮ ನಾಮ ಪರಾನನೇ. ಶ್ರೀರಾಮ ರಾಮ ರಾಮೇತಿ ರಮೇ ರಾಮೇ ಮನೋರಮೇ ಸಹಸ್ರನಾಮ ತತ್ತುಲ್ಯಂ ರಾಮನಾಮ ವರಾನನೆ. ಶ್ರೀರಾಮಗೆ ಜಯ ಮಂಗಳೋ ಸೀತಾರಾಮಗೆ ಶುಭ ಮಂಗಳೋ. ಶುಭಮಂಗಲಂ. ಮಂದಾರ ಕೇಶವ ಭಟ್ ತುಳು ಬರವುದ ಲೋಕುಡು ಅಗಪರಾವಂದಿ ಮದಪರಾವಂದಿ ತಾಲ್ಪೆರಾವಂದಿನ ಮಾಮಲ್ಲ ಪುದರೆ. ಮಂದಾರ ರಾಮಾಯಣ ಪನ್ಪಿನ ಬಾರಿ ಪುಗಾರ್ತಿದ ಕೃತಿನೆ ತುಳುವಪ್ಪಿನ ಸೆರಂಗಿಗೆ ಪಾಡದು ತುಳು ವಾಸಿದ ಮಟ್ಟೆಲಿನ ದಿಂಜಾಯಿನಾರು ಮಂದಾರ ಕೇಶವ ಭಟ್. ನಮ್ಮ ತುಳು ಭಾಷೆಗಳ ಸಾಂವಿಧಾನಿಕ ಮಾನಾದಿಗೆ ಮಿನಿ ಇತ್ತುದುಂಡ ಇನಿ ತುಳುವಪ್ಪಿನ ಕಾರ ಮುದೆಲಿಡು ಮಾಮಲ್ಲ ಬರವುಲೆಗು ಸಂದುನ ಜ್ಞಾನಪೀಠ ಪ್ರಶಸ್ತಿಲಾ ಇತ್ತುದು. ಆಂಡ ತುಳುವೆರಿನ ಸೋಲಾದಾದನ ತುಳು ಭಾಷೆಗೆ ಒಂಜಿ ಬಾಸೆಗೆ ತಿಕ್ಕೊಡಾಯಿನ ಸಾಂವಿಧಾನಿಕ ಸ್ಥಾನಮಾನ ಇನಿ ಮುಟ್ಟ ತಿಕ್ಕದಿಜಿ. ಅವ್ವೇ ಕಾರಣಗ್ ತುಳುವಪ್ಪೆ ಸಿರಿಸಂಪತ್ತುಡು ದಿಂಜಿದು ತಮೆಲೊಂದಿತ್ತಲಂಡಲ ತನ್ಕು ಹಕ್ಕಡು ತಿಕ್ಕೊಡಾಯಿನ ಮಾನಾದಿಗೆ ತಿಕ್ಕಂದೆ ಬಿಕ್ಕೊಂದುಲ್ಲಲಿ. ತುಳುವಪ್ಪಿನ ಕೊಡಿಯಡಿಟ್ಟು ಬೇಲೆ ಬೆಂಪಿನ ಮಾನಿಲೆ ತುಳು ಬರವು ಸರವುದ ಲೋಕೊಡು ಮದಪರಾವಂದಿನ ಕಜ್ಜ ಬೆಂದಿನ ಮಂದಾರ ಕೇಶವ ಭಟ್ರು ನಡತು ಬತ್ತಿನ ಸಾದಿನ್ಲಾ ಬುಡುಪಾದು ತೂಪಿನ ಅಗತ್ಯ ಉಂಡು. ಜನವರಿ ಆಜಿ 1919 ಇಸವಿಡು ಇತ್ತೆದ ಕುಡ್ಲ ತಾಲೂಕುದ ಕುಡುಪು ಗ್ರಾಮದ ಮಂದಾರಡು ಪುಟ್ಟಿನ ಕೇಶವ ಭಟ್ರು ಮಹಾರಾಷ್ಟ್ರದ್ದು ತುಳುನಾಡಿಗೆ ವಲಸೆ ಬತ್ತಿನ ಬೆರಮಣ ವಂಶಗು ಸೇರಿನಾರು. ಅಪ್ಪೆ ತುಂಗಮ್ಮ, ಅಮ್ಮೆರು ಲಕ್ಷ್ಮೀನಾರಾಯಣ ಭಟ್ರು. ಕುಡುಪು ಜಿಲ್ಲಾ ಬೋರ್ಡ್ ಶಾಲೆಡು 2 ವರ್ಷ ಪ್ರಾಥಮಿಕ ಬೊಕ್ಕ ಕೊಂಚಾಡಿದ ರಾಮಾಶ್ರಮ ಶಾಲೆಡು ಪ್ರಾಥಮಿಕ ಶಿಕ್ಷಣ ಓದಿನ ಕೇಶವ ಭಟ್ರು ಮದ್ರಾಸ್ಡು ವಿದ್ವಾನ್ ಪರೀಕ್ಷೆ ಪಾಸಾಪಿರಿ. ಬೊಕ್ಕ ಗುರುಪುರದ ಹಿಂದೂ ಹೈಯರ್ ಪ್ರೈಮರಿ ಶಾಲೆಡು ಶಿಕ್ಷಕರಾದ ಪಾಠ ಮಲ್ಪುವಿರಿ. ಅವೆಡ್ದು ಬೊಕ್ಕ ಕೂಳೂರುದ ಚರ್ಚ್ ಶಾಲೆಡು ಕನ್ನಡ ಅಧ್ಯಾಪಕರಾದ ಅಲ್ಪನೆ ರಿಟೈರ್ಡ್ಲ ಆಪಿರಿ. ತನ್ಕುಲೆ ಗೇನುದ ಭಂಡಾರ, ಬರವುದ ಅಭ್ಯಸೋ, ತೂಕದ ಪಾತಿರ, ಬೂಕುದ ಮಿತ್ತದ ಮೋಕೆರ್ದಾರ ಊರುದ ಜನಕ್ಲೆನ ಬಾಯಿಡು ಪಂಡಿತೆರು ಮಂದಾರದ ಮಾಸ್ಟರ್ ಪಂದು ಪುಗಾರ್ತೆ ಪಡೆವೊಂದಿತ್ತಿನ ಮಂದಾರದಾರನ ನಿವೃತ್ತಿದ ಜೀವನ ಭಾರೀ ತೂಕದವು. ತಾನು ಮಾಸ್ಟರ್ ಬೇಲಿಡ್ದು ಬುಡುಗಡೆ ಪಡೆ ನೀಡ್ದು ಬೊಕ್ಕ ಆಟೋಗು ಪೋಯಿರಿ, ತಾಳಮದ್ದಲಿಡು ಪಾಲು ಪಡೆಯಿರಿ, ಕತೆ ಕಬ್ಬಿತೆಲೆನು ಬರೆಯಿರಿ. ಮಾತೇಡ್ದಿಲ ದುಂಬೊತ್ತಾದು ತನ್ನ ಜೀವಮಾನದ ಮಾಮಲ್ಲ ಬರವು ಐನ ಮಂದಾರ ರಾಮಾಯಣ ಪನ್ಪಿನ ಕೃತಿನ ತುಳುವಪ್ಪಿನ ಮಟ್ಟೆಲುಗು ಪಾಡಿಯರು. ತುಳು ಸಾಹಿತ್ಯ ಲೋಕಗು ಪೊಸ ತಿರ್ಲಿನು ಕುರಿನಾರು ಮಂದಾರದಾರು. ತುಳು ಬಾಸೆಡು ಸುರೂಕು ಮಾಮಲ್ಲ ಕಾವ್ಯನು ಬರೆಯಿನಾರು ಮಂದಾರದಾರು. ತುಳು ಬಾಸೆನು ಸಾಹಿತ್ಯ ಲೋಕುಡು ಮಿತ್ತರ್ಮೆಗು ಕೊನೊಯಿನಾರು ಮಂದಾರದಾರು. ಅಂಚಿತ್ತಿನ ಮಂದಾರ ಕೇಶವ ಭಟ್ರನ ಸುಗಿಪು ದುನಿಪುನು ಮಲ್ಪೆರಪಿದಾರ್ದಿರು ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಬೊಕ್ಕ ತುಳು ವರ್ಲ್ಡ್ ರಿಜಿಸ್ಟರ್ಡ್ ಕುಡ್ಲ.